Cantera de mate plantando sanidade. ಸಿಗಲಿಕ್ಕಿಲ್ಲ ಅದು ಕುಂಬಾರನ
ಆಪುನಂಚಿನ ಪೊರ್ಲ ಏಲ್ಯಗಲಿಗೆಡಿ ಈ ಒಂಜಿ ಮಣ್ಣೆಡೆ ನೂದೇಕಲ ಮಿತ್ತೆ ಭಜಕೆರೆನೆ ಸೇರ್ಪಾದೆ ಭಜನೋತ್ಸವ ಮಲ್ಪೊಡು ಪನ್ಪಿ ಅಂಗಲಾಪಡು ಇನ್ನಿತ್ತ ದಿನ ಈ ಒಂಜಿ ಜಾಗಡೆ ಭಜನೋತ್ಸವನು ಆರಂಭ ಮಲ್ಪರ ತುಡರ ಬೊಲ್ಪು ಉದಿಪನ ಮಲ್ತೊಂದುಲ್ಲೇರಿ ಮಾತ ಭಜಕ ಬಂದುಲು ನಮ್ಮ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮಗೂ ಸಾಕ್ಷಿ ಅವೊಂದುಲ್ಲ. ಪ್ರಾರಂಭದ ಬೊಕ್ಕ ಒಂಜಿ ಗಂಟೆದ ಕಾಲ ಬಾರಿ ಪೊರ್ಲದ ಭಜನೋತ್ಸವ ಕಾರ್ಯಕ್ರಮ ಈ ಒಂಜಿ ಪುಣ್ಯದ ಮಣ್ಣೆಡೆ ನಡಪಡು ಮಾತ ಭಗವತ್ಭಕ್ತ ಬಂದುಲು ನೆಕ್ಕೆ ಸಾಕ್ಷಿ ಅವನ್ಗ ಪಂದೆ ನಿಗಳ ಮಾತಾಡ ವಿನಂತಿನ ಮಲ್ತೊಂದು ಭಜನೋತ್ಸವನು ಪ್ರಾರಂಭ ಮಲ್ಪರ ನಿಗಳ ಅನುವನಕ್ಕೇನೊಂದಿಲ್ಲ. ಭಕ್ತಿಯ ಪಥದಲ್ಲಿ ನಾವೆಲ್ಲ ಜೊತೆಯಾಗ್ತಾ ಇದ್ದೇವೆ. ಈ ಮುಖೇನವಾಗಿ ಸಲ ಸಾನ್ನಿಧ್ಯದ ದೇವದೇವರುಗಳಿಗೆ ನಮಿಸಿಕೊಳ್ಳುತ್ತಾ ಮಂಡಳದ ಮಧ್ಯಭಾಗದಲ್ಲಿ ದೀಪ ಪ್ರಜ್ವಲನೆ ಮುಖೇನವಾಗಿ ಹಿರಿಯರ ಹಸ್ತದಿಂದ ಈ ಭಜನೋತ್ಸವ ಕಾರ್ಯಕ್ರಮ ಸಾಗಿ ಬರಲಿಕ್ಕಿದೆ. ಬಂದಿರುವಂತ ಎಲ್ಲ ಭಜನಾ ಮಂಡಳಿಯ ಸದಸ್ಯರು, ಬಂದಿರುವಂತ ಎಲ್ಲ ಅತಿಥಿ ಗಣ್ಯರಿಗೆ ಮತ್ತೊಮ್ಮೆ ಮಗದೊಮ್ಮೆ ಎಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಾ ಭಜನಾ ಮಂಡಳಿಯಲ್ಲಿ ಭಜನಾ ಮಂಡಳದ ಇರುವಂತ ಎಲ್ಲ ಸದಸ್ಯರು ಒಮ್ಮೆ ಓಂಕಾರಕ್ಕೆ ಕುಳಿತುಕೊಳ್ಳಬೇಕಾಗಿ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. 3 ಬಾರಿ ಓಂಕಾರ. ದೇವರಿಗೆ ನಮಸ್ಕರಿಸಿಕೊಳ್ಳುತ್ತಾ ಮೊದಲ ಭಜನೆಯತ್ತ ಮುಂದೆ ಸಾಗುವ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶಾಂಕುಶಧರ ಜಿಯ ಜಯ. ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶಾಂಕುಶಧರ ಜಿಯ ಜಯ. ಪಾಶಾಂಕುಶಧರ ಜಿಯ ಜಯ. ಪಾಶಾಂಕುಶಧರ ಜಿಯ ಜಯ. ಜಯ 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 ಜಯ
ಸ್ಮರಿಸುವೆ ನಿನ್ನನು ಮುರಹರ ಹರಸುತ್ತ ಸ್ಮರಿಸುವೆ ನಿನ್ನನು ಕರುಣದಿ ಮತಿಗಳ ನೀಡೋ ಜಯ ಕರುಣದಿ ಮತಿಗಳ ನೀಡೋ ಜಯ ಮುರಹರ ಹರಸುತ್ತ ಸ್ಮರಿಸುವೆ ನಿನ್ನನು ಮುರಹರ ಹರಸುತ್ತ ಸ್ಮರಿಸುವೆ ನಿನ್ನನು ಕರುಣದಿ ಮತಿಗಳ ನೀಡೋ ಜಯ ಕರುಣದಿ ಮತಿಗಳ ನೀಡೋ ಜಯ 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 ಬದರಾಯನ ಸುತ ಭಾರತ ಲೇಖಕ ಬದರಾಯನ ಸುತ ಭಾರತ ಲೇಖಕ ಭಾವಿಪೆ ನಿನ್ನನು ಜೀಯ ಜಯ ಭಾವಿಪೆ ನಿನ್ನನು ಜೀಯ ಜಯ ಬದರಾಯನ ಸುತ ಭಾರತ ಲೇಖಕ ಬದರಾಯನ ಸುತ ಭಾರತ ಲೇಖಕ ಭಾವಿಪೆ ನಿನ್ನನು ಜೀಯ ಜಯ ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶ ಕುಶಧರ ಜಯ ಜಯ ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶ ಕುಶಧರ ಜಯ ಜಯ ಸುಂದರ ಗಣಪತಿ ವಿಘ್ನವ ಕಳೆಯುತ್ತ ಸುಂದರ ಗಣಪತಿ ವಿಘ್ನವ ಕಳೆಯುತ್ತ ಇಂದಿರೇಶನ ತೋರೋ ಜಯ ಇಂದಿರೇಶನ ತೋರೋ ಜಯ ಸುಂದರ ಗಣಪತಿ ವಿಘ್ನವ ಕಳೆಯುತ್ತ ಸುಂದರ ಗಣಪತಿ ವಿಘ್ನವ ಕಳೆಯುತ್ತ ಇಂದಿರೇಶನ ತೋರೋ ಜಯ ಇಂದಿರೇಶನ ತೋರೋ ಜಯ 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 ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶ ಕುಶಧರ ಜಯ ಜಯ ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶ ಕುಶಧರ ಜಯ ಜಯ ಪಾಶ ಕುಶಧರ ಜಯ ಜಯ ಪಾಶ ಕುಶಧರ ಜಯ ಜಯ ಬಂದಿರುವಂತಹ ಎಲ್ಲ ಭಕ್ತಾದಿಗಳಿಗೆ ವೇದಿಕೆ ಎಡಭಾಗದಲ್ಲಿ ಆಸನದ ವ್ಯವಸ್ಥೆಯನ್ನು ಮಾಡಿರ್ತೇವೆ. ಅದರಿಂದ ಎಲ್ಲ ಭಕ್ತಾದಿ ಮನೆಗಳು ವೇದಿಕೆ ಎಡಭಾಗದಲ್ಲಿರುವ ಆಸನವನ್ನು ಸ್ವೀಕರಿಸಿ ತಾವು ಕೂಡ ಈ ಭಜನೆಯ ಒಂದು ಭಾಗ ಆಗಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ.
ಭಜನೆ ಅನ್ನೋದು ಭಜಕರು ಕುಣಿತಿದ್ದರೆ ಇಲ್ಲಿ ವೇದಿಕೆಯಲ್ಲಿ ಇವರು ಭಜನೆಯನ್ನು ಹೇಳ್ತಾ ಇದ್ದಾರೆ. ಆದ್ರೆ ಉಳಿದವ್ರ ಕಾಲ ಓಂ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ. ಭಜನೆ ಎನ್ನುವಂಥದ್ದು ದೇವರಿಗೆ ಅದು ಸಲ್ಲಬೇಕಂತೆ. ಬಹಳ ಅರ್ಥಪೂರ್ಣವಾದ ಭಜನೋತ್ಸವದಲ್ಲಿ ನಾವೆಲ್ಲ ಸಾಗಿದ್ದೇವೆ. ಕಲಿಯುಗದಲ್ಲಿ ದೇವರು ಒಂದು ಕಡೆಯಾದ್ರೆ, ಕಲಿಯುಗದಲ್ಲಿ ನಾವು ನಂಬಿಕೊಂಡಿರುವಂತ ದೈವದವರು ಒಂದು ಕಡೆ. ಇವತ್ತಿನ ದುಂದಿಕೋಲದಲ್ಲಿ ಕೊರಗಜ್ಜ ದೇವರು ಮತ್ತು ಮಂತ್ರದೇವತೆ ದೈವದ ಕೋಲ ನೆರವೇರಲಿಕ್ಕಿದೆ. ಬಹಳ ಒಂದು ಸೊಗಸಾದ, ಒಂದು ಆನಂದಕರವಾದ ಭಜನೋತ್ಸವ ಸಾಗಿ ಬರ್ತಾ ಇದೆ. ಮತ್ತೊಮ್ಮೆ ಬಂದಿರುವಂತ ಎಲ್ಲ ಅತಿಥಿ ಗಣ್ಯರಿಗೆ, ಭಜಕ ವೃಂದದ ಎಲ್ಲ ಪುಟಾಣಿ ಮಕ್ಕಳಿಗೆ, ಅಕ್ಕಂದಿರಿಗೆ, ಶ್ರದ್ಧೆಯ ತಾಯಂದಿರಿಗೆ ಮತ್ತೊಮ್ಮೆ ನಲ್ಮೆಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. रामाय रामभद्राय रामचन्द्राय वेदसे रघुनाथाय नाथाय सीताय पतये नमः सीताय पतये नमः। ಅಂಗಳದುಳು ರಾಮನಾಡಿದ ಚಂದ್ರಬೇಕೆಂದು ತಾಟ ಮಾಡಿದ. ಅಂಗಳದುಳು ರಾಮನಾಡಿದ
ಬೇಕೆನ್ನುತ್ತಾ ಹಠ ಮಾಡಿದ ಚಂದ ಬೇಕೆನ್ನುತ್ತಾ ಹಠ ಮಾಡಿದ ಚಂದ ಬೇಕೆನ್ನುತ್ತಾ ಹಠ ಮಾಡಿದ ಚಂದ ಬೇಕೆನ್ನುತ್ತಾ ಹಠ ಮಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ತಾಯಿಯ ಕರೆದು ಕೈ ಮಾಡಿ ತೋರಿದ ತಾಯಿಯ ಕರೆದು ಕೈ ಮಾಡಿ ತೋರಿದ ಮುಗಿಲ ಕಡೆಗೊಮ್ಮೆ ದೀಟಿಸಿ ನೋಡಿದ ಮುಗಿಲ ಕಡೆಗೊಮ್ಮೆ ದೀಟಿಸಿ ನೋಡಿದ ತಾಯಿಯ ಕರೆದು ಕೈ ಮಾಡಿ ತೋರಿದ ತಾಯಿಯ ಕರೆದು ಕೈ ಮಾಡಿ ತೋರಿದ ಮುಗಿಲ ಕಡೆಗೊಮ್ಮೆ ದೀಟಿಸಿ ನೋಡಿದ ಮುಗಿಲ ಕಡೆಗೊಮ್ಮೆ ದೀಟಿಸಿ ನೋಡಿದ ಚಿನಿಕೋಲು ಚೆಂಡು ಬಗಲಿಗೆಲ್ಲವ ಚಿನಿಕೋಲು ಚೆಂಡು ಬಗಲಿಗೆಲ್ಲವ ಚಿನಿಕೋಲು ಚೆಂಡು ಬಗಲಿಗೆಲ್ಲವ ಚಿನಿಕೋಲು ಚೆಂಡು ಬಗಲಿಗೆಲ್ಲವ ಬೇಡ ಬೇಡ ಎಂದು ತಾವಿ ಸಾಗಿದ ಬೇಡ ಬೇಡ ಎಂದು ತಾವಿ ಸಾಗಿದ ಅಂಗಾಳಗಳು ರಾಮನಾಡಿದ ಚಂದ್ರ ಬೇಕೆನ್ನುತ್ತಾ ಹಠ ಮಾಡಿದ ಅಂಗಾಳಗಳು ರಾಮನಾಡಿದ ಚಂದ್ರ ಬೇಕೆನ್ನುತ್ತಾ ಹಠ ಮಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಕಂದಾವ ಎಂದು ತಾಯಿ ಕರೆದಳು ಕಂದಾವ ಎಂದು ತಾಯಿ ಕರೆದಳು ಮಮ್ಮ ಉಣ್ಣೆಲ್ಲೋ ಬಣ್ಣಿಸುತ್ತಿದ್ದಳು ಮಮ್ಮ ಉಣ್ಣೆಲ್ಲೋ ಬಣ್ಣಿಸುತ್ತಿದ್ದಳು ಕಂದಾವ ಎಂದು ತಾಯಿ ಕರೆದಳು ಕಂದಾವ ಎಂದು ತಾಯಿ ಕರೆದಳು ಮಮ್ಮ ಉಣ್ಣೆಲ್ಲೋ ಬಣ್ಣಿಸುತ್ತಿದ್ದಳು ಮಮ್ಮ ಉಣ್ಣೆಲ್ಲೋ ಬಣ್ಣಿಸುತ್ತಿದ್ದಳು ತಾಯಿ ಕೌಸಲ್ಯಗಳ ಒಳಗೊಂಡಳು ತಾಯಿ ಕೌಸಲ್ಯಗಳ ಒಳಗೊಂಡಳು ತಾಯಿ ಕೌಸಲ್ಯಗಳ ಒಳಗೊಂಡಳು ತಾಯಿ ಕೌಸಲ್ಯಗಳ ಒಳಗೊಂಡಳು ಕಂದ ಕಂದಿದನು ಎನ್ನುತ್ತಿದ್ದಳು ಕಂದ ಕಂದಿದನು ಎನ್ನುತ್ತಿದ್ದಳು ಅಂಗಾಳದೊಳು ರಾಮನಾಡಿದ ಚಂದ್ರ ಬೇಕೆನ್ನುತ್ತಾ ಹಠ ಮಾಡಿದ ಅಂಗಾಳದೊಳು ರಾಮನಾಡಿದ ಚಂದ್ರ ಬೇಕೆನ್ನುತ್ತಾ ಹಠ ಮಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಕಣ್ಣಾಡಿಯೊಳು ಬಿಂಬ ನೋಡಿದ ಕಣ್ಣಾಡಿಯೊಳು ಬಿಂಬ ನೋಡಿದ ಚಂದ್ರ ಸಿಕ್ಕಿದನೆಂದು ಕುಣಿದಾಡಿದ ಚಂದ್ರ ಸಿಕ್ಕಿದನೆಂದು ಕುಣಿದಾಡಿದ ಕಣ್ಣಾಡಿಯೊಳು ಬಿಂಬ ನೋಡಿದ ಕಣ್ಣಾಡಿಯೊಳು ಬಿಂಬ ನೋಡಿದ ಚಂದ್ರ ಸಿಕ್ಕಿದನೆಂದು ಕುಣಿದಾಡಿದ ಚಂದ್ರ ಸಿಕ್ಕಿದನೆಂದು ಕುಣಿದಾಡಿದ ಈ ಸಂಭ್ರಮ ನುಡಿಯಾಗಿ ಪ್ರೀತವ
ಕೇಶವ ಈ ಸಂಭ್ರಮ ನೋಡಿ ಆದಿಕೇಶವ ರಘುವಂತ ಬನ್ನಿ ರಘುವಂತ ಬನ್ನಿ ಕಂಗಾಳಗಳು ರಾಮನಾಡಿದ ಕಂಗಾಳಗಳು ರಾಮನಾಡಿದ ಚಂದ್ರಬೇಕೆಂದು ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ ಆಡಿದ ರಾಮನಾಡಿದ. ಸ್ವಯಂ ಸೇವಕರು ನೀರಿನ ವ್ಯವಸ್ಥೆಯನ್ನು ಮಾಡಿಕೊಳ್ಳಬೇಕು. ಕೃಷ್ಣನು ನೀನೆ, ರಾಮನು ನೀನೆ, ಶಿವನು ನೀನೆ, ಎಲ್ಲ ದೇವರನ್ನ ಸುಗಿಪುವ ಮೂಲಕ ಭಕ್ತಿಯ ಪಥದಲ್ಲಿ ನಾವೆಲ್ಲ ಸಾಗಿದ್ದೇವೆ. ನೋಡುಗರ ಕಣ್ಣಿಗೆ ಭಗವಂತನ ದರ್ಶನ ಪ್ರತ್ಯಕ್ಷವಾಗ್ತಾ ಇದೆ. ಸರ್ವರಲ್ಲೂ ಭಗವಂತನ ಇದ್ದಾನೆ ಎನ್ನುವ ಮಾತು ಅದು ನಿಜವಾಗಿಯೂ ಸತ್ಯ. ಸರ್ವಂತಾಮಿ ಯಾರು ಅಂತ ಕೇಳಿದ್ರೆ ಭಗವಂತ ಶ್ರೀಮನ್ನಾರಾಯಣ. ಕೃಷ್ಣನು ನೀನೆ, ಅಚ್ಯುತನು ನೀನೆ, ಕೇಶವನು ನೀನೆ, ಮಾಧವನು ನೀನೆ, ವಾಸುದೇವನು ನೀನೆ, ಶ್ರೀಹರಿಯು ನೀನೆ, ಎಲ್ಲ ನಾಮಗಳನ್ನಿತ್ತವ ಶ್ರೀ ವಿಷ್ಣು ಪರಮಾತ್ಮ. ಎಲ್ಲ ಭಜನೆಗಳು ಭಗವಂತನಿಗೆ ಸಮರ್ಪಣೆ ಮಾಡಿದಾಗ ಭಗವಂತ ನಮಗೆ ಉಳಿಯುತ್ತಾನೆ. ಆ ನಿಟ್ಟಿನಲ್ಲಿ ನಾವೆಲ್ಲ ಇವತ್ತು ಜೊತೆಯಾಗಿದ್ದೇವೆ. ನಮ್ಮ ನಮ್ಮ ಭಜನಾ ಮಂಡಳಿಯಲ್ಲಿ ನಾವು ಶ್ರದ್ಧೆಯಿಂದ ಭಜನೆಯನ್ನ ನಿರಂತರವಾಗಿ ಸಾಗಿಸಿಕೊಳ್ತಾ ಬಂದಿದ್ದೇವೆ. ಮಾಲದ ಈ ಭಾಗದಲ್ಲಿ ಸರಿಸುಮಾರು ಭಜನೋತ್ಸವಗಳು ಸಾಗಿ ಬಂದಿದೆ. ಆ ಸಾಗಿ ಬರುವ ಕಾರಣ ನಿಮ್ಮೆಲ್ಲರ ಸಹಕಾರ ಬಹಳ ಅತ್ಯುತ್ತಮವಾಗಿರುತ್ತದೆ ಎನ್ನುವ ಮಾತಿನೊಂದಿಗೆ ಮುಂದಿನ ಭಜನೆಯತ್ತ ಸಾಗಿ ಬರೋಣ. ಪತ್ ಅವತಾರಿ ಶ್ರೀಕೃಷ್ಣ ಪರಮಾತ್ಮನೇ ನಮ್ಮ ಸುದಿತ. ಪತ್ತು ಅವತಾರಿ ಏರೆಂದು ಕೇಂಡ ವಿಷ್ಣು ಪರಮಾತ್ಮ ದೇವರಿಗೆ ನಮ್ಮನ ಕೈತಳ್ಳು ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಟು. ಪತ್ತು ಅವತಾರಿ ನಮ ನಮನ ಉಲತ್ತಲ ಉಲ ಇದೆ ನಮ ನಮ ಒಂಜಿ ಪುದರ್ದಿ ಉಂಡ. ಯಾನ ಕೃಷ್ಣೆ, ಯಾನ ಅಚ್ಯುತೆ, ಯಾನ ಮಾಧವೇ, ಯಾನ ಕೇಶವೇ, ಯಾನ ವಾಸುದೇವೇ, ಯಾನ ಶ್ರೀಹರಿ ಅಂಡ ಕೃಷ್ಣನ ಪುದರ್ ಶ್ರೀ ವಿಷ್ಣು ಪರಮಾತ್ಮನ ಪುದರ್ ನಮಕ್ ಅವು ಏಪಲ ಅಚ್ಚಲಿಯಾದ ಉರಿಯೋಡು ಭಜನದ ಶಕ್ತಿ ಅಂಚನೆ. ವಿಷ್ಣು ಪರಮಾತ್ಮನ ಶಕ್ತಿ ಅವು ಭಗವಂತಗ ಅವು ಸಲ್ಲಿಸವಡು ಪಂಪುನಂಚಿನ ನಿಲೆಟ್ ನಮನ ಪತ್ತು ಅವತಾರದ ಭಜನೆ ನಿಗಲ ದುಂಬು ದಿಪ್ಪುದಿ ಒಂದುಲ್ಲ. ಅವತಾರಲೆನು ಪತ್ತು ಅವತಾರಲೆನು ದೆರ್ತು ಪತ್ತಿನೇರಿಯೇ ಸತ್ಯ ಪಂಪೆ ಕೇಳೆ ಸತ್ಯ ಪಂಪೆ ಕೇಳೆ ವಿಷ್ಣು ಪರಮಾತ್ಮ ದೇವರತ್ತಯೇ ಸತ್ಯ ಪಂಪೆ ಕೇಳೆ ವಿಷ್ಣು ಪರಮಾತ್ಮ ದೇವರತ್ತಯೇ ಲೇ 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 ಗ ಲೇ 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 ಗ ಲೇ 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 ಲೇ
रक्कसन किर्क भूमि देती नेरगा रक्कसन किर्क भूमि देती नेरगा रक्कसारी भूवरा देवे रत्तेगा रक्कसारी भूवरा देवे रत्तेगा रक्कसन किर्क भूमि देती नेरगा रक्कसन किर्क भूमि देती नेरगा रक्कसारी भूवरा देवे रत्तेगा रक्कसारी भूवरा देवे रत्तेगा कल्लमाल कंटेलिड धरिति नेरगा कल्लमाल कंटेलिड धरिति नेरगा वल्लभानि शूरे नर सुम्मे रत्तेगा ले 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 लेगा ले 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 चक्रवर्ती बलिट भूमि नट्टी नेरगा चक्रवर्ती बलिट भूमि नट्टी नेरगा चक्रधारी अदिति पुत्रे वामनन्देगा चक्रधारी अदिति पुत्रे वामनन्देगा चक्रवर्ती बलिट भूमि नट्टी नेरगा चक्रवर्ती बलिट भूमि नट्टी नेरगा चक्रधारी अदिति पुत्रे वामनन्देगा चक्रधारी अदिति पुत्रे वामनन्देगा क्षत्रियरन बाल सर्ति कीर्ति नेरगा क्षत्रियरन बहळ शक्ति कीर्ति नेरगा बल पे केले परशुराम रत्तेगा ले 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 लेगा ले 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 लेगा ले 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 लेगा ले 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 लेगा
ನೀರು ಕುರ್ಪುನ ಸ್ವಯಂ ಸೇಕರೆ ನೀರಿನ ಐನಾತು ಬೇಗ ಪದ ಭಿನ್ನ ಜಗಿಂದು ಬಂಡ ಮಸ್ತ್ ಸೆಕೆ ಉಂಟು. ಮಾಳದ ಒಂದು ಮೂಜನೆ ಭಜನೋತ್ಸವ ಮಾಳೊಂದು ಭಜನೋತ್ಸವ ಒಂದು ವಿಶೇಷ ಉಂಟು. ದಾದೊಂದು ಬಂಡ ಫಸ್ಟ್ಗೆ ಬರ್ಸ ಬೊಕ್ಕ ಭಜನೋತ್ಸವ ಒಂದು 3ನೇ ಸರಿ ಎಂಗ್ಲು ಮಾಳಗ್ ಬರ್ತನೆ ಮೂಜಿ ಕಡೆ ಅಂಚನೆ ಸುರುಕು ಬರ್ಸ ಬರ್ಪು ಅವೆಡ್ ಬೊಕ್ಕ ಎಂಗ್ಲ ಭಜನೋತ್ಸವ ಒಂದು ಮಾಳದ ಒಂಜಿ ಪ್ರತೀತಿ. ಒಂದು ಮೂಜಿನೇ ಕೋಡಿಡುಲ್ಲ 2 ಕೋಡಿದ ಭಜನೋತ್ಸವ ಅತ್ಯಂತ ಯಶಸ್ವಿಯಾದ ಬಾರಿ ಪೊರ್ಲುಡು ಆತಡು ಒಂದು 3ನೇದ ಅಂಚನೆ ನಿರಂತರವಾದ ಭಜನೆ ಎಡ್ಡೆಡು ಪೋವೊಂದುಂಡು. ಓದಿನ ಭಕ್ತಾದಿಮನೆಲ್ಲ ಈ ಭಜನೆ ಪಣೊಂದು ಬಾಯಿಡು ಪಣೊಂದು ಕೈಟ್ ತಾಟಿನ ಬಿಟ್ಟೊಂದು ಭಜನದ ಸ್ತುತಿನ ಮಲ್ಪೋಡು ಭಗವಂತನ ಸ್ಮರಣೆಯನ್ನು ಮಲ್ಪೋಡು ಬಣ್ಣ ಭಿನ್ನ ಎದೊಟ್ಟಿಗೂ ಅಂಡೆ ದುಮ್ಮದ ಭಜನೆ ಹಚ್ಚಿ कृष्णाय वासुदेवाय हरये परमात्मने प्रणतक्लेशनाथाय गोविन्दाय गोविन्दाय नमो नमः। गोविन्दाय नमो नमः। हरे मणा तुम्हें गोविंद मणा तुम्हें गोपाल मणा हरे नारायण। हरे मणा तुम्हें गोविंद मणा तुम्हें गोपाल मणा हरे नारायण। हरे मणा तुम्हें गोविंद मणा तुम्हें गोपाल मणा हरे नारायण। हरे मणा तुम्हें गोविंद मणा तुम्हें गोपाल मणा हरे नारायण। गोविंद गोपाल हरे नारायण। गोविंद गोपाल हरे नारायण। गोविंद गोपाल हरे नारायण। गोविंद गोपाल हरे नारायण। हरे मणा तुम्हें गोविंद मणा तुम्हें गोपाल मणा हरे नारायण। हरे मणा तुम्हें गोविंद मणा तुम्हें गोपाल मणा हरे नारायण। श्याम मणा गण श्याम मणा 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 श्याम मणा आत्मराम मणा गण श्याम मणा
ಗೋವಿಂದಮಣ ತುಮಿ ಗೋಪಾಲಮಣ ಹರಿ ನಾರಾಯಣ ಗೋವಿಂದ ಗೋಪಾಲ ಹರಿ ನಾರಾಯಣ ಗೋವಿಂದ ಗೋಪಾಲ ಹರಿ ನಾರಾಯಣ ಹರೇ ಮಣ ತುಮಿ ಗೋವಿಂದಮಣ ತುಮಿ ಗೋಪಾಲಮಣ ಹರಿ ನಾರಾಯಣ ಹರೇ ಮಣ ತುಮಿ ಗೋವಿಂದಮಣ ತುಮಿ ಗೋಪಾಲಮಣ ಹರಿ ನಾರಾಯಣ ದತ್ತಮಣ ಗುರು ದತ್ತಮಣ ದತ್ತಮಣ ಗುರು ದತ್ತಮಣ ಪಾದಮಣ ಗುರುದೇವಮಣ ಪಾದಮಣ ಗುರುದೇವಮಣ ದತ್ತಮಣ ಗುರು ದತ್ತಮಣ ದತ್ತಮಣ ಗುರು ದತ್ತಮಣ ಪಾದಮಣ ಗುರುದೇವಮಣ ಪಾದಮಣ ಗುರುದೇವಮಣ ಈಶಮಣ ಜಗದೀಶಮಣ ಈಶಮಣ ಜಗದೀಶಮಣ ಈಶಮಣ ಜಗದೀಶಮಣ ಈಶಮಣ ಜಗದೀಶಮಣ ಸರ್ವೇಶಮಣ ಪರಮೇಶಮಣ ಸರ್ವೇಶಮಣ ಪರಮೇಶಮಣ ಹರೇ ಮಣ ತುಮಿ ಗೋವಿಂದಮಣ ತುಮಿ ಗೋಪಾಲಮಣ ಹರಿ ನಾರಾಯಣ ಗೋವಿಂದ ಗೋಪಾಲ ಹರಿ ನಾರಾಯಣ ಗೋವಿಂದ ಗೋಪಾಲ ಹರಿ ನಾರಾಯಣ ಹರೇ ಮಣ ತುಮಿ ಗೋವಿಂದಮಣ ತುಮಿ ಗೋಪಾಲಮಣ ಹರಿ ನಾರಾಯಣ ಹರೇ ಮಣ ತುಮಿ ಗೋವಿಂದಮಣ ತುಮಿ ಗೋಪಾಲಮಣ ಹರಿ ನಾರಾಯಣ ನಾರಾಯಣ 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 ಗೋವಿಂದ ಗೋವಿಂದ ಅಂದು ಪಂಡ ಗೋವಿಂದ ಗೋವಿಂದ ಪಂಡ ನಮ್ಮನ ಆಯಸ್ಸು ಹೆಚ್ಚುಡು ಒಂದು ನಮಕ ದೇವೇರ್ ಬಂದ್ಪೇರೆ ದೇವೇರ್ಲ ಬಂದ್ಪೇರೆ ತಂತ್ರಜ್ಞಾನೇರ್ಲ ಬಂದ್ಪೇರೆ ಪುರಂದರದಾಸರ ನಕಲು ಗೋವಿಂದ ಗೋವಿಂದ ಅಚ್ಯುತ ಅಚ್ಯುತ ಶ್ರೀಹರಿ ಶ್ರೀಹರಿ ಪನಂದು ಇಡೀ ಕೇರಿ ಕೇರಿ ತಿರುಗಿರು ವ್ಯಾಸರಾಯರದು ಪತ್ತಿನ ಪುರಂದರದಾಸರು ಕನಕದಾಸರು ವಿಜಯ ವಿಠಲದಾಸರು ಪ್ರಾಣೇಶ ವಿಠಲದಾಸರು ಮಸ್ತ್ ಜನ ದಾಸ ಪರಂಪರೆ ದಗಲು ಶ್ರೀ ಹರಿನ ನಾಮಸ್ಮರಣೆ ಮಾತೊಂಡೆರು ನಮ್ಮನ ಕುಟುಂಬದ ಪದ್ಧತಿಗೆ ಬಂದಾಗ ನಮಕ್ ಮೂಜಿ ಜನ ಅಪ್ಪನ ಗುಲಿಗೆ ಅವು ಏರಪ್ಪ ಅಂದ ಕೇಂಡ ಒಂಜಿ ಅಣ್ಣಪ್ಪೆ ಒಂಜಿ ನಾಗಪ್ಪೆ ಒಂಜಿ ಏಳು ಮಳಿತ ತಿಮ್ಮಪ್ಪ ದೇವರು ಅವೇ ಶ್ರೀನಿವಾಸ ದೇವರು ಈ ಶ್ರೀನಿವಾಸ ದೇವರನ ಭಜನೆದ ಮುಖಾನ ನನ್ನ ದುಂಬುದ ಭಜನೆಗೆ ಹೋಯಿ ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ.
ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ವಾಸ ವೆಂಕಟೇಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಗೋವಿಂದ ಪರಮಾನಂದ ಗೋವಿಂದ ಪಾದರವಿಂದ ಗೋವಿಂದ ಪಾದಾರವಿಂದ ಪರಮೇಶ ಗೋವಿಂದ ಅಖಿಲೇಶ ಗೋವಿಂದ ಪರಮೇಶ ಗೋವಿಂದ ಅಖಿಲೇಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ತಿರುಪತಿ ವಾಸ ವಟಪುರೇಶ ಗೋವಿಂದ ತಿರುಮಲೇಶ ಗೋವಿಂದ ವಟಪುರೇಶ ಗೋವಿಂದ ತಿರುಮಲೇಶ ಗೋವಿಂದ ವಟಪುರೇಶ ಗೋವಿಂದ ತಿರುಮಲೇಶ ಗೋವಿಂದ ವಟಪುರೇಶ ಗೋವಿಂದ ತಿರುಮಲೇಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಸಪ್ತಗಿರಿವಾಸ ವೆಂಕಟೇಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ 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 ಗೋವಿಂದ
ಶೇಷಾದ್ರಿವಾಸ ಶೇಷ ಗೋವಿಂದ. ಸ್ವಯಂ ಸೇಕರ ನೀರ್ದ ವ್ಯವಸ್ಥೆ ಮಲ್ಪಡೊಂದು ಭಿನ್ನಯನ್ ಮಲ್ತೊಂದು ನನ್ನ ಕಡೆಯತ್ತ ಐನು ಭಜನೆ ಪೂರ ಎಂಜಿತು ಐನು ಭಜನೆ ಮಂಡಿಕೊಳ್ಳಿ ಏತು ಭಜನೆ ಓಡು ಯಾವ ಮುಜು ಭಜನೆ ಅವತ್ತೆ ಬೆಗಪ್ಪನ ಪೋರ್ಸು ಎದಗೊರ ಉಂತಾಗ ಅಂದ ಒಂದುಂಟದೆ ನನ್ನ ಕಡೆಯತ್ತ ರಡ್ಡು ಭಜನೆ ಕಡೆಯತ್ತ ರಡ್ಡು ಭಜನೆ ಪಣ್ಪುನ ಮುಖ್ಯನವಾದ ಈ ಭಜನೋತ್ಸವ ತೆರೆ ಬುರುಡು ಅವೇಳು ಬೊಕ್ಕ ಕೀಮೂರು ಸ್ವಾಮಿಲು ಗೊತ್ತದು ಆಶೀರ್ವಚನ ಕೊರ್ರವುಲ್ಲೇರು ಮುಂದೆ ವೇದಿಕೆಡು ಅಂಚನೆ ಅನೇಕ ಗಣ್ಯಾತಿ ಗಣ್ಯರ್ಲ ಬತ್ತದು ಬಾರಿ ಸೋಕುದು ಒಂಜಿ ಸಭಾ ಕಾರ್ಯಕ್ರಮಲ ಭಜನೋತ್ಸವ ಬೊಕ್ಕ ನಡಪರುಂಡು ನಮ್ಮ ಮಾತ ಭಜಕೇರು ಈ ಪೂರ ಕಾರ್ಯಕ್ರಮ ಭಾಗ್ಯಾವೋಡು ಅನ್ಪಂಡು ಭಿನ್ನಯನ ಮಲ್ತದ್ದು ಭಕ್ತಿಡುತ್ತಿರುಡ ಭಗವಂತಗವು ಸಮರ್ಪಣೆ ಅವಳಿಗೆ ನಮ್ಮ ಗ್ರಾಮಡು ಮಾಲಿಂಗೇಶ್ವರ ದೇವರೇ ನಂಗೆ ಪ್ರಧಾನ ಆದಿಪುನ ಕಾಶಿ ರಾಮೇಶ್ವರದ ಬತ್ತಿನ ತೆನ್ಕೈ ನೀಲಾವರ ಗಟ್ಟಮುಟ ಸಾಕ್ಷಾತ್ ಪರಮಾತ್ಮ ದೇವರು ಏರೆಂದು ಕೇಂಡ ಮಂಜುನಾಥ ಸ್ವಾಮಿ ಅರಣ ಸುಗಿಪುದ ಮುಖೇನ ದುಂಬುದ ಭಜನೆಗೆ ಪೋಯಿ ಓಂ ನಮಃ ಶಿವಾಯ ಹರ ಓಂ ನಮಃ ಶಿವಾಯ ಶಿವ ಓಂ ನಮಃ ಶಿವಾಯ ಹರ ಓಂ ನಮಃ ಶಿವಾಯ ಶಿವ ಓಂ ನಮಃ ಶಿವಾಯ ಹರ ಓಂ ನಮಃ ಶಿವಾಯ ಶಿವ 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 ಧವಳ ಗಂಗೆಯ ಗಂಗಾಧರ ಮಹಾಲಿಂಗ ಮಹಾಲಿಂಗ ಧವಳ ಗಂಗೆಯ ಗಂಗಾಧರ ಮಹಾಲಿಂಗ ಮಹಾಲಿಂಗ. ಧವಳ ಗಂಗೆಯ ಗಂಗಾಧರ ಮಹಾಲಿಂಗ ಮಹಾಲಿಂಗ ಧವಳ ಗಂಗೆಯ ಗಂಗಾಧರ ಮಹಾಲಿಂಗ ಮಹಾಲಿಂಗ. ಮಾಧವನ ತೋರಿಸಯ್ಯ ಗುರುಕುಲ ತುಂಗ ಮಾಧವನ ತೋರಿಸಯ್ಯ ಗುರುಕುಲ ತುಂಗ. ಧವಳ ಗಂಗೆಯ ಗಂಗಾಧರ ಮಹಾಲಿಂಗ ಮಹಾಲಿಂಗ ಧವಳ ಗಂಗೆಯ ಗಂಗಾಧರ ಮಹಾಲಿಂಗ ಮಹಾಲಿಂಗ. ಮಹಾಲಿಂಗ ಮಹಾಲಿಂಗ. ಅರ್ಚಿಸಿದವರಿಗೆ ಭೀಷ್ಟವ ಕೊಡುವ ಚೀಸಿದವರಿಗೆ ಭೀಷ್ಟವ ಕೊಡುವ ಜೀನ ಅಗಗಾಳ ಕರಿದು ಬೀಸುಡುವ ಜೀನ ಅಗಗಾಳ ಕರಿದು ಬೀಸುಡುವ ದುಶ್ಚಾರಿತಗಳೆಲ್ಲ ದೂರದಲ್ಲಿಡುವ ದುಶ್ಚಾರಿತಗಳೆಲ್ಲ ದೂರದಲ್ಲಿಡುವ ಅಚ್ಚೂತಗಲ್ಲದೆ ಅಸುರರ ಬಡಿವ ಅಚ್ಯುತಗಲ್ಲದ ಅಸುರರ ಬಡಿವ ಶಂಭೋ ಶಿವ ಶಂಭೋ ಶಂಭೋ
ನೆನೆವಂತೆ ಮಾಡೋ ನೀ ಎನ್ನ ಅನುದೀನ ನೆನೆವಂತೆ ಮಾಡೋ ನೀ ಎನ್ನ ಅನ್ಯಾನಲ್ಲವೋ ನಾನು ಗುರುವೆಂಬೋ ನಿನ್ನ ಅನ್ಯಾನಲ್ಲವೋ ನಾನು ಗುರುವೆಂಬೋ ನಿನ್ನ ಇನ್ನಾದರೂ ಹರಿಯ ತೋರೋ ಕಣ್ಣ ಇನ್ನಾದರೂ ಹರಿಯ ತೋರೋ ಕಣ್ಣ ಶಂಭೋ ಶಿವ ಶಂಭೋ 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 ವಿಠಲ ವಿಠಲ ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ವಿಠಲ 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 ಪಂಡರಿನಾಥ ವಿಠಲ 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 ಪಂಡರಿನಾಥ ವಿಠಲ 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 ಪಂಡರಿನಾಥ ವಿಠಲ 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 ಹರಿಯೋ ಸ್ವಯಂ ಸೇವಕರು ನೀಡಿದ ವ್ಯವಸ್ಥೆ ಮಲ್ಪಡು ಕಡೇತ ಉಂಜಿ ಭಜನೆ ಬಿಡ್ಬೇಕ ಈ ಭಜನೋತ್ಸವ ತೆರೆ ಊರೊಂಡು ಕಡೇತ ಒಂಜಿ ಭಜನೆ ಅವಿಡ್ದುಂಬು ಮಾತ ಭಜಕಿರ್ಲ ನೀರು ಪರ್ದ್ ಕಡೇತ ಒಂಜಿ ಭಜನೆ ಅದ್ಭುತವಾದ ನಲ್ಪುಡು ಕುಲಿನಗುಲು ಪೂರ ಸಭಾವೇದಿಕೆದ ಎಡತ ಬಾಗಡು ಕುಲ್ದನಗುಲು ಪೂರ ಲಕ್ಕದಂತು ಚಪ್ಪಳೆ ಬೊಟ್ಟು ಲಕ್ಕನಿಗೂ ನಲುಪುಡು ಒಂಟು ಭಿನ್ನಯ అయినాత్ ಒಂದೇ ಎದುರುಪೋಡು ಭಜಕರ ಮಾತ ಒಂದೇ ಎದುರುಪುಲೆ ಅರ್ ಸೌಂಡ್ಸ್ ರೆಕಾರ್ಡ್ ಜಿಫೋಡಿ ಒಂದುಲ್ಲೇರಿ ನಂಗೆ ತಾಂಟಿ ಬೇರ ಅಂತ ಕಡೇತ ಉಜ್ಜಿ ಭಜನೆ ಅವೆಡು ಬೊಕ್ಕ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಒಂದೇ ವೇದಿಕೆ ನಡಪರುಂಡು ಪರಮಭೂಷ ಕೇಮಾರು ಸ್ವಾಮಿಲ್ನ ಆಶೀರ್ವಚನಲ ಒಂದೇ ವೇದಿಕೆ ನಡಪರುಂಡು ಮಾತ ಭಜಕ್ಕೆರ್ಲ ಈ ಪೂರ ಕಾರ್ಯಕ್ರಮಗ್ ಉಂತುದು ಕಾರ್ಯಕ್ರಮ ಪುರ್ಲು ಮಲ್ತುಕೊಂಡು ನಾ ಭಿನ್ನಾಯದೊಟ್ಟಿಗೂ ಕಡೇತ ಉಜ್ಜಿ ಭಜನೆ ಅವೆಡ್ದುಂಬು ನಮ್ಮ ಜೈಕಾರ ಒಂಜಿ ಪಾಡ್ಗ ಪ್ರಭು ಶ್ರೀರಾಮಚಂದ್ರ ಪ್ರಭು ಕಿ ಪವನ ಸುತ ಹನುಮಾನ್ ಕಿ ಅಂಚಾಂಡ ದೇವಿರ್ಲ ನಮ್ಮ ಬರಿಟಿತ್ತಿಂದ ಬಲ್ತೊಂದು ಪೋಪಿರಿಗೆ ಜೈಕಾರ ಏ ಪಕ್ಕೆ ಎಂಡ ಸೀಟ್ದ ಶಬ್ದ ಬಡಬಡವನೊಡುಗೆ ನಮ್ಮ ಈ ಕಡೆ ಅಲ್ಪ ತಿರುಗಿನ ಟರ್ನ್ಗೆ ನಮಕ್ಕೆ ನೋಡುಗೆ ಜೈಕಾರ ಅಂಚಾದಿ ಪುನಗ ಪಡ್ಗತೆ ರಡ್ಡು ಕೈಲ ತಿರ್ತದೆ ಪ್ರಭು ಶ್ರೀರಾಮಚಂದ್ರ ಪ್ರಭು ಕಿ ಸುತ ಹನುಮಾನ್ ಕಿ ಭಾರತ್ ಮಾತಾ ಕಿ ಭಜನೆದ ಶಕ್ತಿ ಅಂಚನೆ ಜೈಂಕಾರ ಆತ್ಮ ಸಮ್ಮಿಲನ ನಮನ ಉಲಯಡಿತ್ತಿನಂಚಿನ ಭಗವಂತನ ನಮ ಪ್ರೇರಣೆ ಕೊರಪುನಂಚಿನ ಭಗವಂತಗೆ ಸಂವಾದ ಮಲ್ಪುನಂಚಿನ ಭಗವಂತನ ನಮ್ಮ ನಿರಂತರವಾದ ಪಾತ್ಯರ್ನಂಚಿನ ಅಂಚಾದಿ ಪುನಗ ಭಜನೆದ ಮಲ್ಲ ಶಕ್ತಿ ಏರನ್ನು ಕೇಂಡ
ಬುದ್ಧಿರ್ಬಲಂ ಯಶೋಧೈರ್ಯಂ ಪಲ್ಪ. ಅಂಚಿನ ಹನುಮಂತ ದೇವರಿಗೆ ಭಜನೆಗೆ ಶಕ್ತಿ. ಭಜನೆದ ಸುರುತ್ತ ತಾಳನು ಪತ್ತೊಂದು ಭಜನೆ ಮಂತಿನಿ ಏರೆಂದು ಕೇಂಡವು ಹನುಮಂತ ದೇವರಿಗೆ ಅಂಚಾದಿ ಪುನಗ ಹನುಮಂತ ದೇವರನ ಭಜನೆದ ಮುಖೇನ ಈ ಭಜನೋತ್ಸವ ಮುಗಿಯಪ್ರವುಲ್ಲ. ಅಕೇರಿದ ಭಜನೆ ಜೋಶುಡು ನಲ್ಪುಗ. मनोजवं मारुततुल्यवेगो जितेन्द्रियं बुद्धिमतां वरिष्ठं वातात्मजं वानरयूतमुख्यं श्रीरामधूतं शिरसा नमामि. बुद्धिर्बलं यशोधैर्यं निर्भयत्वमरोगता अजाढ्यो वाक्पटुत्वं च हनुमत्स्मरणात् भवेत्. जय जय हनुमान जय गुरु जय जय पवन. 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 पवन पुत्र हनुमान की जय. जय
ವಿಠಲ ವಿಠಲ ಪಾಂಡುರಂಗ ಜೈ ಹರಿ ವಿಠಲ ಪಾಂಡುರಂಗ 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 ವಿಠಲ ಪಾಂಡುರಂಗ ಜೈ ಹರಿ ವಿಠಲ ಪಾಂಡುರಂಗ ವಿಠಲ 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 ವಿಠಲ ಪಾಂಡುರಂಗ ಜೈ ಹರಿ ವಿಠಲ ಪಾಂಡುರಂಗ ರಾಮ ರೋರಣಿ ಕೊಡು ಜೈ ರಾಮ ಜೈ ಜೈ ರಾಮ ಕೊಡು ಜೈ ರಾಮ ಜೈ ಜೈ ರಾಮಾಯಣದ ಕಥೆಗಳು ಬಂದು ಕೂಡು ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಜೈ ಭವಾನ್ ದಾಸಾಗೆ ಶವಕುತ ಮಾರುತಿ ಹನುಮಾನ್ ಹನುಮಂತ ಹನುಮಂತ ಮಾಂಜಯ ದಾಸಾಗೆ ಶವಕುತ ಮಾರುತಿ ಹನುಮಾನ್ ದಾಸಾಗೆ ಸರಸುತ ಬಲ ಭೀಮ ಜೈ ಜೈ ಹನುಮಾನ್ ಜೈ ಜೈ ಭವಾನ್ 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 ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಬಲಧಾಮ ಜೈ ಹನುಮಂತ ಜೈ ನಮ್ಮ ರಕ್ಷಿಸೋ ರಾಮ ಭಕ್ತಾರನವು ಧರಿಸೋ ಜೈ ಜೈ ಹನುಮಾನ್ ಜೈ ಜೈ ಭವಾನ್ ಜೈ ಜೈ ಹನುಮಾನ್ ಜೈ ಜೈ ಭವಾನ್ ಜೈ ಜೈ ಹನುಮಾನ್ ಜೈ ಜೈ ಭವಾನ್ ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಜೈ सीता मैया की श्री रामचंद्र प्रभु की पवन सुत हनुमान की बोलो भारत माता की ಮಂಗಳದ ಒಟ್ಟುಗು ಶಾಂತಿ ಮಂತ್ರದ ಒಟ್ಟುಗು ಇನಿತ ಭಜನೋತ್ಸವ ನಮ್ಮ ಮುಗಿಪುಗ ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯತೆ ನಮಃ ಶ್ರೀನಿವಾಸಾಯ ಮಂಗಳೋ ಶ್ರೀನಿವಾಸಾಯ ಮಂಗಳೋ ಶ್ರೀನಿವಾಸಾಯ ಮಂಗಳಂ ಶಾಂತಿ ಮಂತ್ರ ಒಟ್ಟುಗು ಬನ್ಕ ಅಸತೋಮ ಸದ್ಗಮಯ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಓಂ ಶಾಂತಿ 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 ನಮೋ ಪುಂಡರೀಕವರದಿ ವಿಠಲ ಅಡೆಗೆ 5 ನಿಮಿಷ ಕುಲ್ಲೋಡು ಪಡದು ಪನಂದುಲ್ಲೆರೆ ಅಲ್ಪನೆ ನಿಖಿಲ್ ನಿಖಿಲ ಜಾಗಡೆ ನಿಖಿಲ್ ಕುಲ್ಲುಲೆ ಭಗವಂತನ ಸಾಕ್ಷಾತ್ಕಾರ ನಮ್ಮ ಕಾಂಡು ಸರಿ ಸುಮಾರು 1.5 ಗಂಟೆದ ಪೊಡ್ತರು ನಮ್ಮ ಭಜನೋತ್ಸವ ಕಾರ್ಯಕ್ರಮಗಳು ನಿತ್ಯ ನಿರಂತರವಾದ ಇಂಚಿಡು ಭಜನ ಪಂಡಂಡಲ ಅಂಚಿಡ ನಿಖಿಲು ಬಾರಿ ಪೊರ್ಲುದ ಕುಣಿಕೆದ ಮುಖಾನವಾದ ಬಾರಿ ಪೊರ್ಲುದ ಭಜನೋತ್ಸವ ನಿಖಿಲು ಮಲ್ತು ಕೊಡ್ತಾರೆ ಭಜನೋತ್ಸವ ಮಲ್ಪರ ಅವಕಾಶ ಕೊರ್ನ್ಯ ಮುಲ್ಪದ ಸಂಘಟನಾ ಮಿತ್ರರಿಗೆ ಅಂಚನೆ ಮಾತ ಅಣ್ಣನಗ್ಲೆಗೆ ಬತ್ತಿಂಚಿ ನಿಗಿಲೆಗೆ ಅಂಚನೆ ಬಾರಿ ಪೊರ್ಲುದ ಧನಿವರ್ಧಕ ಮಲ್ತಿನಂಚಿನ ಅಣ್ಣಗೆ ಉಡಲು ದಿಂಜಿನ ಸೊಲ್ಮೆ ಸಂದ ಒಂದು ಭಜನೋತ್ಸವ ಕಾರ್ಯಕ್ರಮನು ಇಡೀ ಮುಗಿತೊಂದುಲ್ಲ
ಸ್ವಯಂ ಸೇವಕರಿ ದಯದಿದೆ ಕುಲ್ನಲ್ಪ ನೀರ್ನೂರ ಕೊರಡು ಪನ್ನಿಕ್ಲ ಭಿನ್ನಾಯನ ಮಲ್ತೊಂದು ಇದ ಮುಟ್ಟ ಬಾರಿ ಪುರ್ಲದ ಭಜನೋತ್ಸವ ಕಾರ್ಯಕ್ರಮ ನಡಪುರ್ದು ಕೊರ್ರ ಅವಕಾಶನ ಕೊರ್ನಿಂಚಿನ ನರ್ಸಬೆಟ್ಟದ ಮಾತಾ ಕುಟುಂಬಸ್ಥರಿಗೆ ಭಗವತ್ಭಕ್ತ ಬಂಧುಗಳಿಗೆ ಸೋಲೈತಿ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಭಜನೋತ್ಸವ ಬಾರಿ ಪುರ್ಲುಡು ಮುಡ್ದು ಬರಡು ನಂಡ ಹಾಡುಗಾರಿಕೆಡಿ ಜೊತೆ ನೆಕಲು ಹರೀಶ್ ಹೆಗ್ಡೆ ಕಟ್ಟಲ ಕರ್ಕಳ ತಾಲೂಕು ಭಜನಾ ಪರಿಷತ್ದ ಅಧ್ಯಕ್ಷರೇ ಶೈಲೇಶ್ ಸಾಣೂರು ಭಜನಾ ಮಂಡಳಿಗಳ ಒಕ್ಕೂಟ ಕಾರ್ಕಳ ತಾಲೂಕು ಉನ್ನತ ಅಧ್ಯಕ್ಷರೇ ಸಚಿತ್ ಪೂಜಾರಿ ನಂದಾಳಿಕೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಬೆಳ್ಮನ್ ವಲಯದ ವಲಯ ಅಧ್ಯಕ್ಷರೇ ಸುಕೇಶ್ ಸಾಣೂರು ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಕಾರ್ಕಳ ತಾಲೂಕು ಉನ್ನತ ಕಾರ್ಯದರ್ಶಿಗಳು ಪ್ರಣೀತ್ ಕಲ್ಯಾ ಕರಾವಳಿ ಭಜನಾ ಸಂಸ್ಕಾರ ವೇದಿಕೆ ಕಾರ್ಕಳ ತಾಲೂಕು ಉನ್ನತ ಕಾರ್ಯದರ್ಶಿಗಳು ಐತೊಟ್ಟುಗು ಹಾರ್ಮೋನಿಯಂ ವಾದಕರಾದಿ ಸಂದೀಪ್ ಬಂಟ್ವಾಳ ತಬಲ ವಾದಕರಾದಿ ಬಸವರಾಜ್ ಕಾರ್ಕಳ ಐತೊಟ್ಟುಗು ಕುಣಿಕೆಡಿ ನಮ್ಮನೊಟ್ಟುಗು ಜೊತೆ ಸೇರಿನಿಂಚಿನ ಶ್ರೀನಿವಾಸ್ ಪೂಜಾರಿ ಯರ್ಲಪಾಡಿ ಭಜನಾ ಪರಿಷತ್ದ ಮಾಜಿ ಅಧ್ಯಕ್ಷರೇ ಅಂಚನೆ ಭಜಕರಾದ ನಮ್ಮನೊಟ್ಟುಗು ಸೇರಿದಂಚಿನ ಮಾತಾ ಭಜಕ ಬಂಧುಲೆಗೆ ಸೋಲೈತಿ ಸುಲ್ಮಿನ ಸಂದೈತ ಮಲ್ತೊಂದು ಇರಿತ ಭಜನೋತ್ಸವ ಕಾರ್ಯಕ್ರಮವನ್ನು ಇಡಿಗೆ ಮುಕ್ತಾಯ ಮಲ್ತೊಂದಿಲ್ಲ ನರದುಂಬುಗು ಈ ವೇದಿಕೆಡಿ ಸಭಾ ಕಾರ್ಯಕ್ರಮ ಮುರಿದು ಬರೋಂಡು ಮಾತಾ ಭಜಕೆರೆ ಲಕ್ಕಿದೆ ಮುಲ್ಪ ಆಸನನ್ನು ವ್ಯವಸ್ಥೆ ಮಲ್ಪ ನಲ್ಪ ಸಾಕೋರ್ನು ಕೂಡು ಬಂದ ನಿಕಳ ಭಿನ್ನಾಯ ಮಲ್ತೊಂದಿಲ್ಲ ಹರಿ
chick ha chick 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 ha chick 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 ha chick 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 ha chick ha Hal. chick chick ha chick chick ha chick ha chick ha chick chick ha chick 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 ha chick ha chick ha chick chick ha chick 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 ha chick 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 ha chick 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 ha chick ha chick chick chick
ನಿತ್ಯ ಸ್ವಾಮಿನ ದೈವದನ ಆದೋದು ಗ್ರಾಮದೇವನ ಬಲಬಲಿಗೆ ಸಿಂಹದೇವರ ಅಧ್ಯಕ್ಷ ಮನ್ನದ ಮಾರ್ಗ ಚಿತ್ರ ನಷ್ಟಪಟ್ಟು ಚಾವಟ ಅಧಿಕಾರದ ಸತ್ತತ್ವ ಚಾಕರಿಗೆ ಬಡಿಯರ್ ಬತ್ತಮಾಯ್ ಸೋಮತ್ರ ಮಂತ್ರದೇವತೆ ರಾಜ್ಯ ನಿರ್ಮಾಣದ ಅವತ್ತು ಬೇರೆ ಶೇಷರಾಯ ಪೂರ್ತಿ ರಾಜ್ಯ ನಂಬಿ ಸಂಸಾರ ನರಸಬಾರ್ದು ಮಾಯ ಮಂತ್ರದ ಕೋಲುಗ ಚಾಕಿರದ ಮನೆಗೆ ಎನ್ನ ಬಲಗರು ಮೂರು ಪಾಲುತ್ತಾಲು ಒಂಜಿ ರಾಜ್ಯ ಗ್ರಾಮ ಸಮಸ್ಯೆ ಸುತ್ತ ಚಾತುರಿಗೆ ಮಾಡಿದ
Thank you.
ಸ್ವಾಗತ ಮಾಡ್ಬಾರಲ್ಲ ಅಂಚದೆ ಎರೆಗೆ ಸೂಚನೆಯನ್ನು ಕೊಡ್ತಾರೆ ಪೂರ್ಣಕುಂಭ ಕಲಶದಕ್ಕೂ ತಯಾರಾದಿಪ್ಪಡು ಐತೊಟ್ಟಿಗೂ ಭಜನಾ ಮಂಡಳದ ತಂಡದಕ್ಕೂ ಇಂಥ ಭಜನೋತ್ಸವವನ್ನು ಹೊರಲು ಮಾತುಕೊಂಡು ನೆಂಚಿನ ಭಜನೆ ಸ್ವಯಂ ಸೇವಕರ ಸೂಚನೆ ಕೊಟ್ಟು ನೆಲ್ಪ ಆಗ್ಬೋದು ಸಾಲಾದುಂಟು ಬಂಧನಿಗಳ ಭಿನ್ನಯ ಮಾಡ್ತೊಂದಿಲ್ಲ ಕೆಲವೇ ಪೊರ್ತುಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ
ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೋನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದಿರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮಾ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರು ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಮೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು
ಚವಾಡಿದ ಮೈಮೇನು ತುಳುನಾಡಿನ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದುರು ಕೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಎರ್ಸ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ
ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದಿರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡುದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬಲ್ದು ರೂಪಡು ಮೆರೆತಗೆ ಪೂಲು ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೇಟೊಡೆ ಅಪ್ಪೆ ನರ್ಸ ಬಿಟ್ಟದ ಪುಣ್ಯ
ಶ್ರೀ ಮಂತ್ರ ದೇವತೆ ಕೊರಗಜ್ಜ ಸನ್ನಿಧಿ ಶ್ರೀ ಮಹಾಲಕ್ಷ್ಮಿ ನಿವಾಸ ನರಸಬೆಟ್ಟು ಮಾಲಾ ಚೌಕಿದ ವರ್ಷಾವಧಿ ದೊಂದು ಬೆಳಕಿನ ನೇಮೋತ್ಸವದ ಪುರ್ಲ ಕಜ್ಜದ ಪುರ್ಲ ಚಾವಡಿಗೆ ಗಣ್ಯಮಾನ್ಯರು ಜೊತೆ ಒಂದುಲ್ಲೇರು ಇನ್ನಿತ ಈ ಕಾರ್ಯಕ್ರಮಡು ಆಶೀರ್ವಚನ ಕೊರ್ರೆ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿ ಸಾಂದೀಪನಿ ಸಾಧನಾಶ್ರಮ ಕ್ಷೇತ್ರ ಕೇಮಾರು ಐದು ಒಟ್ಟಿಗೆ ಧಾರ್ಮಿಕ ಉಪನ್ಯಾಸನ ಕೊರ್ರೆಗೊಳ್ಳೆರೆ ರಾಷ್ಟ್ರೋತ್ಥಾನ ವಿದ್ಯಾಕೇಂದ್ರ ಮಂಗಳೂರು ವಿಭಾಗ ಮುಖ್ಯಸ್ಥರಾದಿಪ್ಪನ ಶ್ರೀ ಅರುಣ್ ಉಳ್ಳಾಲ್ ಅಧ್ಯಕ್ಷತೆನ ವಹಿಸಂದ್ರೆಗೊಳ್ಳೆರೆ ಶ್ರೀ ಅಶೋಕ್ ಶೆಟ್ಟಿ ಮಾಳ ಐದು ಒಟ್ಟಿಗೂ ಉದ್ಘಾಟನೆ ನಡಪಾದ ಕೊರ್ರೆಗೊಳ್ಳೆರೆ ಶ್ರೀ ಉದಯ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರು ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮುನಿಯಾಲು ಶ್ರೀ ರಘುರಾಮ ಶೆಟ್ಟಿ ಜಯಲಕ್ಷ್ಮಿ ನಿವಾಸ ಮಾಳ ಶ್ರೀ ಸಂದೇಶ್ ಮೂಲ್ಯ ತೆಲ್ಲಾರು ಶ್ರೀ ಸುಕೇಶ್ ಶೆಟ್ಟಿ ತೆಲ್ಲಾರು ಉದ್ಯಮಿಲು ಮುಂಬೈ ಐದು ಒಟ್ಟಿಗೆ ನಾಗೇಶ್ ಭಟ್ ಅರ್ಚಕರು ಮರಿಯಮ್ಮ ದೇವಸ್ಥಾನ ಮಾಳ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರು ಸ್ಟೋನ್ ಅಂಡ್ ಕ್ರಷರ್ಸ್ ಓನರ್ ಅಸೋಸಿಯೇಷನ್ ಶಿಶುಪಾಲ್ ಹೆಗಡೆ ಮುಖ್ಯ ಶಿಕ್ಷಕರು ಸರ್ಕಾರಿ ಪ್ರೌಢಶಾಲೆ ಮಾಳ ಆನಂದ್ ಮಾಸ್ಟರ್ ಮುಖ್ಯ ಶಿಕ್ಷಕರು ಸರ್ಕಾರಿ ಪ್ರೌಢಶಾಲೆ ಚೌಕಿ ಅಂಗಡಿ ಮಾಳ ಮಾತ ಗಣ್ಯಾತಿ ಗಣ್ಯರನ ಮಿತ್ತ ಚಾವಡಿಗೆ ಮೂಕೆಡೆದುಕೊನೊಂದುಲ್ಲ ಮಾತ ಬಿನ್ನೆರ್ ನಕಲ್ನ ಉಪಸ್ಥಿತಿಡ್ ಪೂಜ್ಯರ್ನ ಉಪಸ್ಥಿತಿಡ್ ಬರೀ ಪುರ್ಲ ಲೇಸು ಪುರ್ಲ ಅವಡು ಪನ್ಪುನಂಚಿನ ಆಶಯದ ಒಟ್ಟು ಇನ್ನಿತ ಈ ಪುರ್ಲ ಕಾರ್ಯಕ್ರಮ ಪುರ್ಲ ಮಲ್ಪರೆ ಒಟ್ಟು ಸೇರೊಂದಿನ ಸರ್ವ ಬಂಧುಲೆಲ್ಲ ಮೂಕೆಡಿದುಕೊನೊಂದುಲ್ಲ ಎದುರುಡು ಸೇರಿದಿನ ಮಾತ ಬಿನ್ನೆರನ ಕಲ್ಡ ಒಂಜಿ ಭಿನ್ನಯ ಅಲ್ಪ ಚಾರದ ವ್ಯವಸ್ಥೆ ಉಂಟು ಮಾತೆರ್ಲ ದೈದೀದ್ ಚಾರಡು ಕುಲ್ಲೋಡು ಅತಂಡ ದೈದೀದ್ ಏರ್ಲ ಎದುರುಡು ಉಂತೆರಬಲ್ಲಿ ದೈದೀದ್ ಎದುರುಡಿ ಏರ್ಲ ಒಂತೆರಬಲ್ಲಿ ಚಾರದ ವ್ಯವಸ್ಥೆ ಉಂಟು ಅತ್ತಂಡ ನಮ್ಮ ಪಿರೋದ ಮರಿಗೆ ನಂತರ ಸಹಕಾರ ನಮ್ಮ ಕೊರಡು ಬಂದ ನಿಕಲ್ಡ ಭಿನ್ನಯ ಮಲ್ತೊಂದುಲ್ಲ ಶ್ರೀ ಮಂತ್ರ ದೇವತೆ ಕೊರಗಜ್ಜ ಸನ್ನಿಧಿದ ಶ್ರೀ ಮಂತ್ರ ದೇವತೆ ಪಕ್ಕ ಕೊರಗಜ್ಜ ದೈವದ ವರ್ಷಾವಧಿ ನಡಪುನ ದೊಂದಿ ಬೆಳಕುದ ನೇಮೋತ್ಸವದ ಈ ಪುರ್ಲ ಕಜ್ಜಡೆ ಪತ್ತು ಸೇರ್ದಿನ ಸರ್ವರೆಲ್ಲ ಮೂಕೆಡಿದುಕೊಂಡ ಬುಟ್ಟಿಗೆ ಮಿತ್ತ ಚಾವಟ್ಟು ಓಲಗಾತಿನ ಭಿನ್ನರೆಗೆ ತರತಕ್ಕಾದ ನಮ್ಮ ಮಾತರೆಗಳ ಗೊತ್ತಿತ್ತಿಲ್ಲ ಕನೆ ಈ ಸರ್ತಿ ಒಂಜಿ ವಿಶೇಷವಾದ ಒಂಜಿ ಧಾರ್ಮಿಕವಾದಿ ಪುನಂಚಿನ ಚಿಂತನೆ ನಮ್ಮ ಮಾತ ಜನ ಮಂದಿಗೆ ಪಟ್ಟೋಡು ಪನ್ಪುನ ನಿಲೆ ಐತ ಒಟ್ಟಿಗೆ ಒಂಜಾತ್ ಬೇತೆ ಬೇತೆ ಕ್ಷೇತ್ರೋಡು ಸಾಧನೆ ಮಲ್ದಿನ ಕ್ಲೂಲೇರೆ ಅಕ್ಲೇನು ಗುರ್ತಿ ಸಾವುಡು ಜೋಕ್ಲೆ ಒಂಜಿ ವಿದ್ಯಾರ್ಥಿ ವೇತನ ಕೊರಡು ಐಟಲ ಮಿಗಿಲಾದ ದಾನೊಲೆಡೆ ಶ್ರೇಷ್ಠವಾದಿ ಪುನವು ಅನ್ನದಾನ ಅಂತ ಬಂತೇರೆ ಅಂಚಿನ ಅರಿನು ಪಟ್ಟು ನಂಚಿನ ಕಜ್ಜಲ್ಲ ನಡಪಾವಡು ಪನ್ಪುನಂಚಿನ ಮಲ್ಲ ಆಸನದಿ ಒಂದೇರ ನಮ್ಮ ಅಶೋಕ್ ಕ್ಷೇತ್ರ ಐತ ಒಟ್ಟುಗು ಮಾತ ಬದ್ದು ಬಳಗದಕ್ಕಲು ಅಂಚಾದ ಇಂಚಿನ ಒಂಜಿ ಲೇಸ ಪುರ್ಲಾವಡ ಪನ್ಪುನ ಮಲ್ಲ ಆಶಯ ನದಿ ಒಂದು ಆನೆ ಮೋನದ ಮಲ್ಲ ಮಂಜಿದ ತಡ್ಪೆಗೆ ಬಿತ್ತ ಆನೆ ಮೋನದ ಉಲ್ಲಾಯನ ಭಕ್ತಿದ ಪುರ್ಲ ಪಾದೋಗು ಭಕ್ತಿಡ ಅಡ್ಡ ಬುರೊಂದು ಜಗದ ರಕ್ಷಕಿ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕಿ ಪ್ರಣವ ಸ್ವರೂಪಿಣಿ ಆದಿಪ್ಪನಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ತರೆನ ತಗ್ಗಾದ ಈ ಮನ್ನಡ ನೆಲೆಯಾದಿಪ್ಪುನಂಚಿನ ಮಾತ ಗ್ರಾಮ ದೇವರೇ ಇಷ್ಟ ದೇವರ ಮಾಗನದ ಅಧಿಪತಿ ಮಾತ ದೈವ ದೇವರಿಗೆ ಪತ್ತು ಬೆರಳದ ಪತ್ತು ಕಾಣಿಕೆನ ಸಂದಾಯಿತ ಮಲ್ತೊಂದು ನಮ್ಮ ಚಾವಡಿಡ ಮೇರೆ ಒಂದು ಬೈದಿನಪ್ಪೆ ಮಹಾಲಕ್ಷ್ಮಿ ಮಂತ್ರ ದೇವತೆ ಕೊರಗಜ್ಜ ಸರ್ವ ದೈವಲೆಗಳ ತರೆನ ಬಗ್ಗಾದ ಇನ್ನಿತ ಈ ಪುರ್ಲ ಕಾರ್ಯಕ್ರಮನ ಆರಂಭ ಮನ್ಪರೆ ನಿಖಲ್ ಮಾತಾಡಲ್ಲ ಅನೂನು ಕೆರೊಂದುಲ್ಲ ಬಂದುಲೆ ವಿಶೇಷವಾದಿ ಪುನಂಚಿನ ಈ ಕಾರ್ಯಕ್ರಮ ಪುರ್ಲ ರೀತಿಯ ಸಾಗೋಡು ಪನ್ಪುನ ನಿಲೆಟ್ ಪರಮ ಪೂಜ್ಯ ಸ್ವಾಮಿಲು ಜೊತೆ ಆತೇರೆ ಐದು ಒಟ್ಟುಗು ಗಣ್ಯಮಾನ್ಯರು ಪುರ್ಲ ಉಪಸ್ಥಿತಿನ ಒಟ್ಟು ಮಲ್ತೊಂದೇರೆ ಅಂಚಾದ ಪತ್ತು ಸೇರ್ದಿನ ಮಾತ ಭಿನ್ನರೆಗ್ಲ ಸೊಲ್ಮೆಲೆ ಸಂದಾಯ್ತ ಮಲ್ತೊಂದು ಈ ಪುರ್ಲ ಲೇಸನ್ ಆರಂಭ ಮಲ್ಪರೆ ನಿಖಲ್ ಮಾತಾಡಲ್ಲ ಅನೂನು ಕೆರೊಂದುಲ್ಲ 10 ರೂಪಾಯಿ ಒಂಜಿ ವ್ಯಕ್ತಿಗೆ ಕೊರೋಡು ಪಂದಾಂಡ ಒಂಜಿ ಸಮಾಜಗೆ ಎತ್ತವಾಡು ಪಂದಾಂಡ ಅಂಚಿ ಇಂಚಿ ತೂಪುನಂಚಿನ ಕಾಲಗಟ್ಟಡೆ ಒಂಜಾತಿ ಕೆಂಟಲೆ ಅರಿನ ಅವೆತ್ತೋ ಜನಕ್ಲೆಗೆ ಪಟ್ಟೋಡು ಪನ್ಪುನಂಚಿನ ಮಲ್ಲ ಆಸೆ ನದಿ ಒಂದು ನಿತ್ಯ ನಿರಂತರವಾದ ಈ ಮನ್ನಡೆ ಅಪ್ಪೆಗೆ ದೈವಲೆಗೆ ಕೋಲೋತ್ಸವನ ಕೊರಪುನಂಚಿನ ಕನ್ನಾರೆ ತೂಪುನಂಚಿನ ಭಾಗ್ಯನ ನಮ್ಮ ಮಾತೆರ್ಲ ಪಡೆಯೊಂದ ಈ ನಿಲೆಟ್ ಅಶೋಕ್ ಕ್ಷೇತ್ರನ ಮಲ್ಲ ಮನಸ್ಸದ ತಿಲ್ಲಿಡದವರ ನಮ್ಮ ಮಾತ ಒಟ್ಟಾತಿನಂಚಿನ ಕಜ್ಜಗೆ ಸುರುಕಾದ ಈ ಧಾರ್ಮಿಕ ಸಭಾ ವೇದಿಕೆಡೆ ಪ್ರಾರ್ಥನದ ಬೊರುಟು ನಮ್ಮ ಕಾರ್ಯಕ್ರಮವನ್ನು ಚಾಲನೆ ಮಲ್ಪೋಡು ಪನ್ಪುನಂಚಿನ ಆಸೆ ನದಿ ಒಂದ ಪ್ರಾರ್ಥನೆ ನಡಪಾದ ಕೊರಡು ಪಂದೆ ರಾಜೇಶ್ ಆಚಾರ್ಯ ಕಟ್ಟಮೆರಡ ಭಿನ್ನ ಮಲ್ತನವೆ
ಹೇ ಗಣಪ ಓಂಕಾರ ರೂಪ ಹೇ ಗಣಪ ಓ ಎನ್ನುವ ಗಣಪ ನಾ ಕರೆವಾಗ ಓ ಎನ್ನುವ ಗಣಪ ಮಾಯ ವಿನಾಶಕ ಮೂಷಿಕವಾನ ಮಾತಾ ಭವಾನಿ ಪಾರ್ವತಿ ನಂದನ ಮಹಾಗಣಪತೆ ಪರಮದಯಾ ಗಣ ಮಹಾಗಣಪತೆ ಪರಮದಯಾ ಗಣ ಶಂಭೋ ನಂದನ ಕರೆವೆನು ನಾ ಶಂಭೋ ನಂದನ ಕರೆವೆನು ನಾ ಓ ಎನ್ನುವ ಗಣಪ ನಾ ಕರೆವಾಗ ಓ ಎನ್ನುವ ಗಣಪ ಓ ಎನ್ನುವ ಗಣಪ. ಜೈ ಶ್ರೀರಾಮ್. ವಾಗ್ದೇವಿನ ಅನುಗ್ರಹ ಪ್ರಸಾದ ಪಂಡಲ ತಪ್ಪ ಒಂದು ಬಾರಿ ಪುರ್ಲುಡು ಪ್ರಾರ್ಥನೆ ಮಲ್ತಿನ ರಾಜೇಶ್ ಆಚಾರ್ಯ ಕಟ್ಟೆ ಮೇರೆಗೆ ಸೋಲೈತೆ ಸೋಲ್ಮೇಲೆ ಸಂದಾಯ್ತ ಮಲ್ತನವ ಬಂದುಲೆ ಬಹುಶಃ ತುಳುಬೇರು ಅತ್ತಂಡ ಭಾರತದ ಒಂದು ಮಲ್ಲ ಸಂಸ್ಕೃತಿ ನಮ್ಮ ಮಾತಿರ್ಲ ಇಲ್ಲಗ ಬತ್ತಿನಕ್ಲೇನೆ ಮೋಕಿಡೆದು ಕೊನವಗೆ ಬಹುಶಃ ತುಳುಬೇರು ನೀರು ಬೆಲ್ಲನ ಕೊರ್ದು ಅಕಲ್ನ ಬಾಜೆಲನ ತಂಗ ಹಸರನ್ನು ಕೊರ್ದು ಮೋಕಿಡೆದು ಕೊನ್ನಕಲಿಗೆ ಅಂಚಿನ ಸಂಸ್ಕೃತಿ ಪುನಂಚಿನ ತುಳುವನಾಡದ ಈ ಕಾರ್ಕಳದ ಕೈತಳ್ಳಿ ಪುನ ಮಾಳದ ಮನ್ನಡೆ ಬತ್ತು ಸೇರ್ದಿನ ಬಿನ್ನೆರೆನೆ ಎದುಕೊನ್ನವು ನಮ್ಮ ಕರ್ತವ್ಯ ಬಂದ್ಪುನ ನಿಲೆಟ್ಟೆ ಬತ್ತು ಸೇರ್ದಿನ ಮಾತರೆಲ್ಲ ಮೋಕಿಡೆದುಕೊಂಡು ಪಂದ ಭಿನ್ನಯ ಮಲ್ತನವೆ ಗುರುಪ್ರಸಾದ್ ಶೆಟ್ರೆಡ. ಕ್ಷೇತ್ರದ ವಿಷ್ಣುಮೂರ್ತಿ ಗೋಪಾಲಕೃಷ್ಣ ದೇವರೇನೆ ಮನಸಾರೆ ಸ್ಮರಣೆ ಮಲ್ತೊಂದು ಊರದ ಮಾರಿನ ತಟ್ಟಪಾರವನ ಅಪ್ಪೆ ಮಾರಿಯಮ್ಮನೆ ಈ ಪೊರ್ತುಡು ನೆನೆವರಿಕೆ ಮಲ್ತೊಂದು ನರ್ಸಬೆಟ್ಟುದ ಈ ಪುಣ್ಯದ ಮಣ್ಣೆಡಿ ನೆಲೆಯಾಯಿ ನೆಂಚಿನ ಅಪ್ಪೆ ಮಂತ್ರದೇವತೆ ಕೊರಗಜ್ಜೆ ಅಂಚನೆ ಮಾತ ಪರಿವಾರ ಶಕ್ತಿಲಿನ ನೆನೆವರಿಕೆಯನ್ನು ಮಲ್ತೊಂದು ಶ್ರೀ ಮಂತ್ರದೇವತೆ ಕೊರಗಜ್ಜೆ ಸನ್ನಿಧಿ ನರ್ಸಬೆಟ್ಟು ಮುಲ್ತ ವರ್ಷಾವಧಿ ದೊಂದಿ ಬೊಲ್ಪುದ ನೇಮೋತ್ಸವದ ಪ್ರಯುಕ್ತ ನಡತೊಂದಿಪ್ಪುನಂಚಿನ ಧಾರ್ಮಿಕ ಸಭೆತ್ತ ವೇದಿಕೆಡೆ ಸೇರಿದನಂಚಿನ ಮಾತೆರೆಗಿಲ ಸುರುಕಾದೆ ಮೋಕೆಡೆ ಎತ್ಕೊಂಡೊಂದು ಮೋಕೆದ ಬಂದುಲೆ ಕಾರ್ಯಕ್ರಮದ ಬಗೆಟ್ಟಿ ಪ್ರಸ್ತಾವನೆಯನ್ನು ಪಾತಿರುಡು ಒಂದು ಅಶೋಕಣ್ಣೆ ಪನ್ನಗ ಪ್ರಾಸ್ತಾವಿಕತೆ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಭಾರಿ ಅಗತ್ಯ ಇಜ್ಜಿಂದೆನ್ನುವೆ ದಯಗಿಂದ ಕೇಂಡ ಎಂಗೆಲ್ಲ ಕಾರ್ಯಕ್ರಮ 2 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಓಡಿತ್ತಂడి ಅಂಡ 1 ಗಂಟೆ 9:40 ಆತಂడి ಈ ಪೊರ್ತುಗಲ ಧಾರ್ಮಿಕ ಸಭೆಗೆ ಮಾಳದ ಊರುಡು ಈತ ಜನ ಕುಲ್ಲುವೇರಿಂದ ಅಂಡ ನರ್ಸಬೆಟ್ಟುದ ಮಣ್ಣದ ಕಲೆಕಾರ್ಣಿಕದಾದ ಅಂದು ನಮ್ಮ ಬಾಯಿ ಬುಡ್ದು ಪನ್ನಡು ಒಂದಿಜ್ಜಿ ಬಂದುಲೆ ಪೊರ್ತು ಕರಿಪುನ ಪೊರ್ತತೆ ಒರಿ ವ್ಯಕ್ತಿ ಜೀವನುಡು ಆಯ ಮಲ್ಪುನ ಬೇಲೆ ನಿಷ್ಠೆಡು ಮಲ್ತೆಂದಾಂಡ ಒಂಜಿ ದೈವ ಆಯನ ಕೈ ಪದ್ಧತಿ ನಡಪುಣಂದಾಂಡ ನಂಬಿ ಭಕ್ತರ್ನ ನಂಬಿಕೆ ಅವು ಪ್ರಾಮಾಣಿಕವಾದಿತ್ತಂದಾಂಡ ಒಂಜಿ ಇಲ್ಲಿ ಸಾರ್ವಜನಿಕವಾದ ದೈವಸ್ಥಾನ ಆಪುಣು ಪನ್ಪನೆಗೆ ನರ್ಸಬೆಟ್ಟುದ ಈ ಮಣ್ಣು ಉದಾಹರಣೆ ಎಂದೆ ಅನ್ಪನ್ಪೆ ಬಂದುಲೆ ಅಶೋಕಣ್ಣನ ಬಗೆಟಿ ಭಾರಿ ಉದ್ದ ಪನ್ಪುನ ಅಗತ್ಯಜ್ಜಿ ಸರ್ವೇ ಸಾಮಾನ್ಯವಾದಿ ಒಂಜಿ ರಿಕ್ಷಾ ಡ್ರೈವರ್ ಆದ ಬೆನೊಂದಿತ್ತೊಂದು ಆರ್ನ ಹಿರಿಯಾಕುಲು ಮಲ್ತೊಂದು ಬರೊಂದಿತ್ತಿನಂಚಿನ ಕುಮಾರ ದರ್ಶನ ಪಾತ್ರಿ ಪನ್ಪುನಂಚಿನ ಒಂಜಿ ದೈವಾರಾಧನದ ಚಾಕ್ರಿದಾದೊಂಡ ಅವೇನು ಮಲ್ತೊಂದು ಐತೊಟ್ಟುಗೆ ಇಲ್ಲಡೆ ಅನಾದಿ ಕಾಲುಡು ಆರಾಧನೆ ಮಲ್ತೊಂದು ಬೈದನಂಚಿನ ಅಪ್ಪೆ ಮಂತ್ರದೇವತೆ ಅಂಚನೆ ಕೊರಗಜ್ಜನ ಐತೊಟ್ಟುಗು ಮಾತ ಪರಿವಾರ ಶಕ್ತಿಲೇನ ಆರಾಧನೆ ಮಲ್ತೊಂದು ಇನಿಕ ಅನಗ ಪನವುಡು ಮಲ್ಲ ಜನ ತಿನ್ನಂಡಲ ಭಕ್ತರನ ಮನಸ್ಸಿಡಿ ಆರೊಂಜಿ ಬಾರಿ ಮಲ್ಲ ಜನ ಅದು ಉಂತದೇರೆ ಬಡತನದ ಬೇಗೆಡು ಬುಲೋಯ್ನಂಚಿನ ಆರೆ ಸಮಾಜೊಡಿಪ್ಪುನಂಚಿನ ಮಾತ ಬಡಬಗ್ಗೆರೆಗೆ ತನ್ನರ್ದ ಆಪುನಂಚಿನ ಸಾಕಾರುಡು ಕೊರಡು ಪನ್ಪುನಂಚಿನ ಒಂಜಿ ಬಾರಿ ಮಲ್ಲ ಕನ್ನೊಂದು ಒಂದು ಸುಮಾರು 10 ವರ್ಷೋಡ್ದಿಂಚಿ ಒಂಜಿ 3-4 ಕ್ವಿಂಟಲ್ ಅರಿನೆ ದಾನವಾದ ಪಾಪದಕ್ಲೆ ಕೊರೊಂದುಲ್ಲೇರೆ ಈ ವರ್ಷ ಐತ ಒಂಜಿ ಹೆಜ್ಜೆ ದುಂಬುಬೋದು ಅರ್ನೊಂಜಾತು ಬಳಗದಕಲು ಸಾಕಾರ ಕೊರ್ನೆ ಹಿಡ್ದಾತ್ರ
ಆರ್ನ ಕಂಡೋಡು ಬೆಂದದೆ ಐತೊಟ್ಟುಗು ಕುಡೊಂಜಿ ಗೇಣಿದ ಕಂಡೋನು ಗೆತ್ತೊಂದು ಪದ್ರಾಡರೆ ಕಿಂಟಾಲ ಅರಿ ನೀನಿ ಪಾಪದಕ್ಲೆಗೆ ದಾನ ಮತ್ತೊಂದುಲ್ಲೇರಿಂದಾಂಡ ನೆಡ್ದು ಮಲ್ಲ ಪುಣ್ಯದ ಬೇಲೆಜ್ಜಿಂದ ಎನ್ನುವೆ. ಕಲ್ಪನ ಜೋಕ್ಲೆಗೆ ವಿದ್ಯಾರ್ಥಿ ವೇತನ ಇಪ್ಪು, ಊರುಡು ದೈವಾರಾಧನೆ ಇಡಿಪ್ಪು ನಂಚಿನಕ್ಲೆಗೆ ಸನ್ಮಾನ ಇಪ್ಪು, ಇಂಚಿನ ಬೆತೆ ಬೇತೆ ಪನೊಂದು ಪೊಂಡ ಪಟ್ಟಿ ಉದ್ದ ಒಂದು ಪೋಪುಂಡು. ಬಂದುಲೆ ಒರಿ ಸಾಮಾನ್ಯ ವ್ಯಕ್ತಿ ಆದಿತ್ತೊಂದು ಆರ್ಥಿಕವಾದೆ ಮಲ್ಲ ಮಟ್ಟದ ಒಂಜಿ ಶಕ್ತಿ ಆರಡೆ ಇಜ್ಜಿಂದ ಅಂಡಲ ಮಾತ ಜವನೆರೆನೆ ಮಾತ ಊರುದಕ್ಲೆನೆ ಸೇರ್ಪ ಒಂದು ಮಾತ ಭಕ್ತರನ ಸಹಕಾರದೊಟ್ಟಿಗೂ ಈ ಒಂಜಿ ಸೇವೆನ ಮಲ್ತೊಂದಿತ್ತು ನಂಚಿನ ಅಶೋಕಣ್ಣನ ಈ ಒಂಜಿ ಸೇವೆ ನಿರಂತರವಾದ ಇಪ್ಪಡೆ ಪನ್ಪುನಂಚಿನ ಪಾತೆರದೊಟ್ಟಿಗೂ ನರ್ಸಬೆಟ್ಟದ ಅಪ್ಪೆನ ಶಕ್ತಿದ ಬಗ್ಗೆ ಒಂಜಿ ಉದಾಹರಣೆ ಪಂಡಿಜಿಂದಾಂಡ ಎನ್ನ ಪಾತೆರ ಮುಕ್ತಾಯ ಆಪುಜಿಂದ ಎನ್ನುವೆ. ಬಂದುಲೆ ಬೇತೆ ಬೇತೆ ರೀತಿದ ಪವಾಡಲು ಈ ಜಾಗಡು ನಡ್ತೊಂದುಲ್ಲ. ಯಾನೋರಿ ಹವ್ಯಾಸಿ ರಂಗಭೂಮಿ ಕಲಾವಿದೆ ಒಂಜಿ ಕಡೆಟೆ ನಾಟಕಕ್ಕೂ ಪೋಯಿನಂಚಿನ ಸಂದರ್ಭಡು ಎಂಗೆಲ್ಲ ಎದುರುಡಿತ್ತಿನಂಚಿನ ಸಂಗೀತಗಾರರನ್ನ ಒಂಜಿ ಲ್ಯಾಪ್ಟಾಪು ಸಡನ್ ಅದು ಬಂದಾಂಡೆ. ನಾಟಕ ಸುರಾವರ್ ಒಂಜಿ 1/4 ಗಂಟೆ ಟೈಮ್ ಇತ್ತಿನ ಎಂಗುಲು ಸ್ಪೇರ್ ಅದು ಕುಡೊಂಜಿ ಲ್ಯಾಪ್ಟಾಪನ್ನು ಕೊನೋದಿಪ್ಪ ಆ ಪೊರ್ತುಗು ಅವೇನದಿಂದಲ ಅವಳ ಸಪೋರ್ಟ್ ಒಂದೇ ಅವಳ ಆಫ್ ಆಯ್ನಂಚಿನ ಪೊರ್ತುಡು ಪೂರ ನಾಟಕ ಕಲಾವಿದೇರಿ ಕಂಗಾಲ ಆಪುನ ಟೈಮುಡು ಅಶೋಕಣ್ಣಡ ಒಂಜಿ ಫೋನ್ ಮಲ್ತು ಪಂಡೆ ಮರ್ಯಾದೆ ಪೋಪುನ ಪೊರ್ತುಂಡು ಅಶೋಕಣ್ಣ ಅಜ್ಜಾಗಲ ಅಪ್ಪೆಗಲ ಒಂಜಿ ಕೈ ಮುಗ್ಗಿಲೆ ನೆಡ್ದು ಬುರ್ದೆಂಗ್ಲೆ ಬೇತದಾಲ ತಾದಿಜ್ಜಿ ಬನ್ನಗ ಅಪ್ಪೆಲ ಅಜ್ಜಲ ನಿಗುಲು ನೊಟ್ಟುಗುಲ್ಲೆ ನಿಗುಲು ದಾಲ ಪೋಟಿ ಹೊಡ್ಚಿ ನಿಗುಲು ಅಲ್ಪ ಉಂತುದು ಎಂಗ್ಲೇನೆ ಈ ಪರಿಸ್ಥಿತಿ ಮಿತ್ತು ಬಾಡ್ಲೆ ಬಂದ್ಪಂಚನ ಒಂಜಿ ಕೈ ಮುಗ್ಗಿದ ಪ್ರಾರ್ಥನೆ ಮಲ್ಪಿ ಐದು ಮಿತ್ತು ದಾಲ ಬೊಡ್ಚಿ ಇಂದು ಪನ್ಯ ಪೊರ್ತುಡು ನಿಗುಲು ಏತು ನಂಬುವರೆಜ್ಜ ಗೊತ್ತುಜಿ ಅವೇ 10 ನಿಮಿಷಡು ಎಂಗಲ ಲ್ಯಾಪ್ಟಾಪ್ ಸರಿಯಾದ ಅವೇ ಜಾಗಡು ಎಂಕುಲು ಯಶಸ್ವಿ ಪ್ರದರ್ಶನ ಮಲ್ತು ಬೇಯ್ದ ಒಂದು ನರ್ಸಬೆಟ್ಟದ ಒಂಜಿ ಪವಾಡಗ ಒಂಜಿ ನಿದರ್ಶನ ಇಂಚಿನ ನೂದು ನಿದರ್ಶನಲು ಈ ಮಣ್ಣಡು ನಡೆದಂಡೆ. ಬಂದುಲೆ ಇನ್ನಿತ ಧಾರ್ಮಿಕ ವೇದಿಕೆ ನಡತದ ಅಲ್ತರದ ಬೊಕ್ಕ ದೊಂದಿದ ಕೋಲ ನಡಪರುಂಡು. ಈ ಒಂಜಿ ಧಾರ್ಮಿಕ ವೇದಿಕೆಗೆ ದೂರದ ಕೇಮಾರದ ಊರುರ್ದು ಪಾದಾರ್ಪಣೆಯನ್ನು ಮಲ್ದನಂಚಿನ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿಲ್ನ ಪುಣ್ಯ ಪಾದಾರ ಬಿಂದುಗು ಪ್ರಣಾಮೂಲನ್ನು ಮಲ್ತೊಂದು ಈ ಕಾರ್ಯಕ್ರಮಗೂ ಅರೇನೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ನರ್ಸಬೆಟ್ಟದ ಇಲ್ಲದಕ್ಕಲು ಮಾತೆರ್ಲ ಬತ್ತದೆ ಸ್ವಾಮೀಜಿ ಜಿಲ್ಲೆಗೆ ಫಲಪುಷ್ಪವನ್ನು ಕೊಡ್ದು ಅರೇನು ಗೌರವಿಸೋಡು ಬಂದು ಭಿನ್ನಯ ಮಲ್ತೊಂದುಲ್ಲೆ ದೇದಿದೆ ಆಯ್ನಿಯತ್ತು ಬೇಗ ಸುರೇಶಣ್ಣ ಮಾತೆರ್ಲ ಒಂಜೊಂಜಿ ಸೌಭಾಗ್ಯ ನಮಕ್ಕೆ ದೂರದ ಕೇಮಾರದ ಊರುಡ್ದು ನರ್ಸಬೆಟ್ಟದ ಈ ಪುಣ್ಯದ ಮಣ್ಣಿಗೆ ಪಾದಾರ್ಪಣೆಯನ್ನು ಮಲ್ದನಂಚಿನ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿಲೇನೆ ಫಲಪುಷ್ಪನ್ನು ಕೊರ್ದು ಗೌರವಿಸವನಂಚಿನ ಪೊರ್ತು ಮಾತ ಕುಟುಂಬ ಸೇರಿ ಒಟ್ಟಾದಿ ಸ್ವಾಮೀಜಿಲ್ನ ಆಶೀರ್ವಾದವನ್ನು ಪಡೆಯುವನುಡು. ಈ ನರ್ಸಬೆಟ್ಟದ ಮಂಡದ ಕಾರಣಿಕ ನನಾತೆ ಹೆಚ್ಚಾವಡು ಸ್ವಾಮಿಲ್ನ ಪಾದಾರ್ಪಣೆ ಹಿಡಿದ ಹತ್ರ ಈ ಮಣ್ಣೆ ಪಾವನ ಅಂಡು ಬಂದುಲೆ. ಇದು ಭಾಗ್ಯವಯ್ಯ ಬಂತೇನೆ ಇಂಚಿನ ಒಂಜಿ ಅಭೂತಪೂರ್ವ ಕ್ಷಣಕ್ಕೂ ನಮ್ಮ ಮಾತೆರ್ಲ ಸಾಕ್ಷಿ ಆವೊಂದುಲ್ಲ. ಸ್ವಾಮಿಲ್ನ ಆಶೀರ್ವಾದದ ನುಡಿ ಪುರ್ಪಲ್ಲ ನಮ್ಮ ಮಾತೆರ್ಲ ಕೇಂದ್ರಲ್ಲ. ಅಂಚನೆ ಇನ್ನಿತ್ತ ನಮ್ಮನ ಧಾರ್ಮಿಕ ಸಭೆಟೆ ಉಪನ್ಯಾಸನು ಮಲ್ಪರ ಬೈದನಂಚಿನ ಅರುಣ್ ಉಲ್ಲಾಲ್ ಧಾರ್ಮಿಕ ಚಿಂತಕರೇ ಮೆರೆಗಲ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊಂಡೊಂದಲ್ಲೇ ಸುರೇಶಣ್ಣೆ ಗೌರವದ ಶಾಲ್ನು ಪಾಡ್ದೆ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದಲ್ಲೇ ಸುರೇಶಣ್ಣ ಬೈದನ ಮಾತೆರೆಗಲೇ ಇರೇ ಗೌರವದ ಶಾಲ್ನು ಪಾಡ್ದೆ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೋಡು ಶಾಲ್ನು ಪಾಡ್ದೆ ತಾಂಬೂಲನ್ನು ಕೊಡ್ದು ತುಳುವ ನಾಡಿದ ಸಂಸ್ಕೃತಿದ ಪ್ರಕಾರ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ ಅಂಚನೆ ಐತೊಟ್ಟಗೂ ಅಂಚನೆ ಮುನಿಯಾಲು ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ಪನ್ಪುನಂಚಿನ ಟ್ರಸ್ಟನ್ನು ಮಲ್ತೊಂದು ಅವೇತೋ ಬಡವೇರ್ನ
ಜೀವನೋದ್ಧಾರ ಮಲ್ತದೆ ಧಾರ್ಮಿಕ ಕ್ಷೇತ್ರದ ಮುಖಂಡತ್ವವನ್ನು ಗೆತ್ತೊಂದು ನಂಚಿನ ಮುನಿಯಾಲೆ ಉದಯ್ ಕುಮಾರ್ ಶೆಟ್ರು ನಮ್ಮ ಈ ವೇದಿಕೆಡುಲ್ಲೆರೆ ಮೆರೆಗಿಲ ಸೇರಿದ ನಂಚಿನ ಮಾತ ಬಂದುಳ್ಳ ಪರವಾದ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡುಲ್ಲೆ ಒವ್ವೆ ಬ್ರಹ್ಮಕಲಶ ಇಪ್ಪು ಅತ್ತಂಡ ಧಾರ್ಮಿಕ ಕಾರ್ಯಕ್ರಮ ಇಪ್ಪು ನಮಕ್ಕೆ ಸುರೂಕು ತೋಜಿನಂಚನ ಮೋನೆ ಅವ್ರ ಅವಿಯಣ್ಣನ ಒವೇ ಒಂಜಿ ಕಾರ್ಯಕ್ರಮಗೂ ಆರ್ನ ಕೈ ತಲುಪುಂಡ ಆರ್ನ ಕೈಟಾಪನ ಸಹಕಾರನ ಕೊರ್ದು ನಮ್ಮನೊಟ್ಟಿಗೆ ಬೆರಿಸಾಯ ಉಂತದು ಮಾರ್ಗದರ್ಶನ ಕೊರ್ಪುನಂಚಿನ ರವೀಂದ್ರ ಶೆಟ್ರು ಅಧ್ಯಕ್ಷರೇ ಸ್ಟೋನ್ ಬೊಕ್ಕ ಕ್ರಷರ್ ಓನರ್ಸ್ ಅಸೋಸಿಯೇಷನ್ ನೆತ್ತ ರಾಜ್ಯಾಧ್ಯಕ್ಷರಾದುಲ್ಲೇರು ಆರ್ಲ ಇಂಥ ಕಾರ್ಯಕ್ರಮಡುಲ್ಲೇರು ಅರೆಗಿಲ ಸೇರಿದಂಚಿನ ಮಾತಿನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಅಂಚನೆ ನಮ್ಮ ಮಾಚೊಟ್ಟ ದೇವಸ್ಥಾನದ ಪ್ರಧಾನ ಅರ್ಚಕರೇ ನಾಗೇಶ್ ಭಟ್ರು ನಮ್ಮ ಮಾರಿಯಮ್ಮ ದೇವಸ್ಥಾನಕ್ಕೆ ಪೋಣ ನಂಡ ನಮ್ಮನ ಪ್ರಾರ್ಥನೆ ದೇವೇರ್ನ ಪದ ತಲುಕು ಎತ್ತವನಂಚಿನ ಬೇಲಿನ ಮಲ್ತೊಂದಿತ್ತಿನಂಚಿನ ನಾಗೇಶ್ ಭಟ್ರು ಈ ಒಂಜಿ ವೇದಿಕೆ ಡೊಲ್ಲೆ ಮೆರೆಗಿಲ ಸೇರಿದಂಚಿನ ಮಾತ ಭಗವದ್ಭಕ್ತ ಬಂಧುಲ ಪರವಾದ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಅಂಚನೆ ಕೂಡವೆಟ್ಟು ಶಾಲೆದ ಮುಖ್ಯ ಶಿಕ್ಷಕರು ಶಿಶುಪಾಲ್ ಹೆಗ್ಡೆ ಮೇರ್ಲ ಈ ವೇದಿಕೆ ಡೊಲ್ಲ ಮೆರೆಗಿಲ ಸೇರಿದಂಚಿನ ಮಾತ ಭಗವದ್ಭಕ್ತ ಬಂಧುಲ ಪರವಾದ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಅಂಚನೆ ನಮ್ಮನ ಚೌಕಿ ಶಾಲೆದ ಪ್ರೌಢಶಾಲೆದ ಮುಖ್ಯ ಶಿಕ್ಷಕರೇ ಕೊಡಂಗೆ ಶಾಲೆದ ಮುಖ್ಯ ಶಿಕ್ಷಕರೇ ಚೌಕಿ ಶಾಲೆದ ಮುಖ್ಯ ಶಿಕ್ಷಕರೇ ಆನಂದ್ ಮಾಸ್ಟರ್ ಮೇರ್ಲ ವೇದಿಕೆ ಇಡಲೇರು ಮೆರೆಗಿಲ ಸೇರಿದಂಚಿನ ಮಾತಿನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಅಂಚನೆ ಈ ನರ್ಸಬೆಟ್ಟು ಮಣ್ಣದ ಚೇತನ ಮಾತೃಶ್ರೀ ಅಮ್ಮ ಒಲ್ಲೇರು ಮೆರೆಗಿಲ ಸೇರಿದಂಚಿನ ಮಾತಿನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ರುವಾಲಿರು ನಮ್ಮನ ನರ್ಸಬೆಟ್ಟದ ಅಶೋಕ್ ಶೆಟ್ರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಅರ್ಲ ಈ ವೇದಿಕೆ ಡೊಲ್ಲೇರು ಅರೆಗಿಲ ಸೇರಿದಂಚಿನ ಮಾತಿನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಕೊಂದು ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮಗೂ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದಾಧಿಕಾರಿಲಿಪ್ಪು ಅತ್ತಂಡ ಬೇತೆ ಬೇತೆ ಸ್ಥಾನಮಾನ ಉಡಿತಂಚಿನ ಮಸ್ತ್ ಜನ ಗಣ್ಯರು ಬೈದಾರೆ ನಿಖಿಲಿಗೆ ಮಾತೆರೆಗಿಲ ಒಂಜೆ ಪಾತ್ರೆಡು ಸ್ವಾಗತವನ್ನು ಬಯಕೊಂದು ಈ ನನ್ನ ಸ್ವಾಗತ ಪಾತ್ರೆಗೂ ಪೂರ್ಣ ವಿರಾಮದ ಚುಕ್ಕೆಂದಿ ಒಂದಲ್ಲೇ ಸೊಲ್ಮೇಲು ಹೂವಂತನ ಗುಸು ಸುತ್ತ ಬರಮಾಡಿ ಎಂದೆನ್ನುತ್ತ ಕರಜೋಡಿ ನಿಲ್ಲುತ್ತ ಶಿರಬಾಗಿ ನಮಿಸುತ್ತ ಕೋರುವೆಬಸು ಸ್ವಾಗತ ಪನೊಂದು ಸೇರ್ದಿನ ಮಾತಿನೆಲ್ಲ ಬರಿ ಮೋಕಿಡಿದುಕೊನ್ನ ಗುರುಪ್ರಸಾದ್ ಶೆಟ್ರೆಗ್ಲ ಉಡಲರ್ತಿದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಬರಿ ಮೋಕಿಡಿದುಕೊನೊಂದುಲ್ಲೆ ಮಂದುಲೆ ನನ್ನೂರಿ ವಿನ್ನೇರು ನಮ್ಮೊಟ್ಟಿಗೆ ಉಪಸ್ಥಿತರಾತೋಡು ಶ್ರೀ ಸುಖೇಶ್ ಶೆಟ್ಟಿ ತೆಲ್ಲಾರು ಉದ್ಯಮಿಲು ಮುಂಬೈ ಬೆರನ ಪರವಾದ ಶ್ರೀ ಸಂತೋಷ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಲ್ಲೆರೆ ಅರಣ್ಯಾನ ಮಿತ್ತ ಚಾಬಡಿಗೆ ಮೋಕೆಡಿದುಕೊನೊಂದುಲ್ಲೆ ಮಿತ್ತ ಚಾಬಡಿಗೆ ಬರೋಡನ್ನೆರೆ ನಮ್ಮ ಪ್ರೀತಿದ ಲೆಪ್ಪುಗೂ ಅನ್ನೆರೆಗೆ ಬರ್ರಾಯಜಿಂಡಲ ಈ ಕಾರ್ಯಕ್ರಮ ಗೊಂಜಿಗಳಿಗೆ ಬರಡು ಜೊತೆ ಆವಡು ಪನ್ಪುನಂಚಿನ ಮಲ್ಲ ಆಸೆನದಿಯೊಂದಿನ ಶ್ರೀ ಸಂತೋಷ್ ಶೆಟ್ರನ್ ಮಿತ್ತ ಚಾಬಡಿಗೆ ಮೋಕೆಡಿದುಕೊನೊಂದುಲ್ಲೆ ಮೆರೆಗೆ ಸಲ್ಯನ ಪೊದ್ದೆತ್ತದೆ ಈ ಲೇಸಿಗೆ ಮೋಕೆಡಿದುಕೊನೋಡು ಪಂದು ಭಿನ್ನಾಯ ಮಲ್ತೊನವೆ ಅಶೋಕನ ನಮ್ಮ ಬಿನ್ನೆರೇನೆ ಮೂಕಿಡಿದುಕೊಂಡು ಬಂದು ಭಿನ್ನಾಯ ಮಲ್ತನವೆ ಪ್ರೀತಿದ ಸ್ವಾಗತ ಅನ್ನೆರೆಗೆ ಬಹುಶಃ ಇನ್ನಿತ ದಿನ ಈ ಒಂಜಿ ಸಭಾ ಕಾರ್ಯಕ್ರಮನ ಮಲ್ಪೋಡ ಅಂದಕ್ಕೆ ಎನ್ನಾಗ ಒಂಜಿ ಪ್ರಶ್ನೆ ಬತ್ತಿತ್ತನಿಗೆ ಈ ಕಾರ್ಯಕ್ರಮನು ವಿಶೇಷವಾದ ಮಾತೆರ್ಲ ಬತ್ತು ತುಯರ ಸೇರೊಂದಿಂದ ಆಯಗಂದಕ್ಕೆ ಎಂಡ ದೊಂದಿ ಬೊಲ್ಪುದ ಆ ಕೋಲೋತ್ಸವದ ಪುರ್ಲಕ್ಷ ನಟ್ ಅಪ್ಪನ ಅಜ್ಜನ ಸೇವೆನ ಕನ್ನದಿಂಜಾವಡು ಪನ್ಪುನಂಚಿನ ಮಲ್ಲ ಆಸೆ ನಮ್ಮ ಮಾತೆರ್ಲ ಬತ್ತು ಸೇರೊಂದಿ ನಾವು ಐತ ಒಟ್ಟಿಗೆ ಒಂಜಾತ ಧರ್ಮದ ವಿಚಾರಲು ನಮ್ಮ ಮಾತೆರೆಗ್ಲ ತೆರಿಯಾಡು ಪನ್ಪುನಂಚಿನ ಮಲ್ಲ ಆಸೆ ಐತ ಒಟ್ಟಿಗೆ ಕುಡೊಂಜಿ ಸಾಧನೆ ಅಂದರ ಪನೊಲಿ ದಾಖಲೆ ಅಂದಲ ಪನೊಲಿ ಈ ಮಾಲದ ಕಾರ್ಕಳದ ಕೈತಲ್ದ ಊರುಡು ಇನಿಮುಟ್ಟ ಗೊತ್ತಿಜ್ಜಿ ಅಂಡ ಜವನೇರು ಪನ್ಪುನ ಗೊತ್ತು ನಮಕ್ ಪಾತೆರ 16 ಕ್ವಿಂಟಲ್ ಅರಿ ಒರಿಯೇ ಕೃಷಿ ಬಂತೊಂದು ಇಲ್ಲದಕ್ಲೇನು ಒಟ್ಟು ಸೇರ್ಸಾದು ಈತ ಕ್ವಿಂಟಲ್ ಅರಿನ ದಾನ ಮಲ್ಪೋಡು ಪನ್ಪುನಂಚಿನ ಏಕೈಕ ಮನಸ್ಸಿತ್ತಂಡ ಅಶೋಕ್ ಶೆಟ್ರಿಗೆ ಮಾತ್ರ ಬೈದಿನ ಅಂದು ನಮ್ಮ ಊರುಡಂದ ಪನ್ಪುನಂಚಿನ ಒಂಜಿ ಮಲ್ಲ ಪಾತೆರ ದಾನವಾದ ಕೊರ್ರೆ ನೆಕಡೆ ಬಂಡೆ 10 ರೂಪಾಯಿಗೆ ನಮ್ಮ ಅಂಚಿಂಚಿ ತುಪ್ಪುನಕಲು ಅಂಡ ಅವೇತೋ ಇಲ್ಲಗೆ ಬಡವನು ಮಾಜಾವು ನಂಚಿನ ಬೇಲೆ ಆಸರೆನ ಕೊರಿಯ ಬಂದಂಡ ಆ ಇಲ್ಲಿಗೆ ಬೊಲ್ಪು ಬರ್ಪುಣಿಗೆ ನಮ್ಮ ನುಪ್ಪು ಕೊರಿಯ ಬಂದಂಡ ಅಕ್ಲನ ಜೀವನ ನಡಪುಂಡು ಪನ್ಪುನಂಚಿನ ಆಸೆ
ಈ ನಿಲ್ಲೆಟ್ ಅಕ್ಲಿಗೆ ಒಂಜಿ ನುಪ್ಪುನು ಪಟ್ಟೋಡು ತಾನು ಬೆನ್ನಿನೆಟ್ಟು ಒಂಜಿ ಪಾಲನೆ ಸಮಾಜಗ ಕೊರೋಡು ಪನ್ಪುನಂಚಿನ ಆಸದಿ ಒಂದಿನ ಅಶೋಕಣ್ಣನ ಮಲ್ಲ ಮನಸ್ಸಿಗೆ ಸಾರ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ಬಾರಿ ಪುರ್ಲದ ಫಲವತ್ತತೆನೆ ಕೊರಪುನಂಚಿನ ಒಂಜಿ ಕೊಂಬುನು ಕಂದ ಆ ಕೊಂಬು ಅರ್ಲೋಡು ಪನ್ಪುನಂಚಿನ ಆಸೆ ನಮ್ಮ ದಯಪಂಡ ಎಕಡೆ ನಮ್ಮ ಕತ್ತಲೆಡ್ದು ಬುಲ್ಪುದಂಚಿ ಅಜ್ಞಾನೋಡ್ದು ಸುಜ್ಞಾನದಂಚಿ ಕೊನಪುನ ತುಡರನೆ ಅರ್ಲಾದ ಭಜನೆದಂಚಿ ಚಾಲನೆ ಕೊಡ್ದಿತ್ತ ಇತ್ತೆ ಬಾರಿ ಪುರ್ಲು ಕೊಂಬುನ ಅರ್ಲಾದ ಇನಿತ ಈ ಕಾರ್ಯಕ್ರಮವು ಚಾಲನೆ ಕೊರೋಡು ಪಂದೆ ನಮ್ಮ ಇನಿತ ಉದ್ಘಾಟಕರೇ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರು ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮುನಿಯಾಲು ಅಂಚನೆ ಸ್ವಾಮಿಲು ಐತ ಒಟ್ಟಿಗೆ ಮಾತ ಬಿನ್ನೆರ್ನಕಲ್ ಒಟ್ಟು ಸೇರಿದೆ ಇನಿತ ದಿನ ಬಾರಿ ಪೊರ್ಲ ಕೊಂಬುನು ಅರ್ಲಾದೆ ಈ ಲೇಸುಗೊಂಜಿ ಉದಿಪನನ ಮಲ್ತು ಕೊರೋಡು ಪಂದ ಭಿನ್ನಯ ಮಲ್ತೋನವೆ ತುಳುವೇರ್ನ ಕಾರ್ಯಕ್ರಮಗಳಿಗೆ ಪಿಂಗಾರ ಪನ್ಪುನವು ಬಾರಿ ಮಲ್ಲ ಮಹತ್ವನ ಕೊರಪುನಂಚಿನ ಬಾರಿ ಶಕ್ತಿ ದಿಂಜಿನಂಚಿನ ಐಟಲ ವಿಶೇಷವಾದ ನಮ್ಮ ಮುಕ್ಕನ್ನ ತಾರಾಯಿ ಮೂಜಿ ಕನ್ನದ ಫಲ ಅಂದ ಪನ್ಪುನಂಚಿನ ಬೇರೆ ಅವು ನಮ್ಮ ಪಿಂಗಾರ ಆ ಪುರ್ಲ ಪಿಂಗಾರಗೆ ಕಲಶಡ್ ಅರಿಲ್ಲದಿ ಒಂದ ಐತ ಒಟ್ಟುಗು ಪಿಂಗಾರನ ಮೇಲಿಡರ್ಲಾದ ಭಗವಂತನ ನಿಲೆಟ್ ಈ ಮಹಾಲಕ್ಷ್ಮಿ ನಿಲಯಡ್ ಸದಾಕಾಲ ಸಂಪತ್ತು ಸಮೃದ್ಧಿ ಆ ಒಂದು ಇಪ್ಪಡು ಪನ್ಪುನ ನಿಲೆಟ್ ಪುರ್ಲ ಉದಿಪನನ ನಡಪಾದ ಕೊರ್ನ ಮಾತ ಬಿನ್ನೆರೆಗ್ಲ ಸೋಲೈತು ಸೋಲ್ಮೇಲೆ ಸಂದಾಯ್ತ ಮಲ್ತೊನ್ವ ಮೊನ್ನುಲೆ ಕೇವಲ ಅರಿಕೊರ್ಪುನ ವಿಚಾರ ಅಂದತ್ ಒಂಜಾತ್ ಗಣ್ಯಮಾನ್ಯರೇನು ಗುರುತಿಸಾವಡು ಅಕಲ್ನ ಸೇವೆ ನಾಲೂರಿಗೂ ಪರಿಚಯ ಮಲ್ತು ಕೊರೋಡು ಪನ್ಪುನ ನಿಲೆಟ್ ಒಂಜಾತ್ ಸನ್ಮಾನದ ಕಜ್ಜನು ದಿಯೊಂದ ಅಂಚಾದ್ ಸುರುಕಾದ ರಡ್ ಮನೆ ಮಿತ್ತ ಚಾವಡ್ಡ ಕಂತು ದಿಯೋಡು ಪಂದ ಭಿನ್ನಯ ಮಲ್ತೊನವೆ ಬಹುಶಃ ಈ ರಡ್ ಮನೆಟ್ ಓಲಗಾಯರೆಪ್ಪುನ ಮಾನ್ಯರೀರಪ್ಪ ಅಂದ ಕೇಂಡ ನಿತ್ಯ ನಿರಂತರವಾದ ಒಂಜಿ ಸಮುದಾಯಡ್ ಒಟ್ಟು ಜಾತಿ ಕಟ್ಟಿಡ್ ನಿತ್ಯ ನಿರಂತರವಾದ ಆ ದೈವಲ್ನ ಸೇವೆನ ಮಲ್ಪೋಡು ಪನ್ಪುನಂಚಿನ ಮಲ್ಲ ಆಸೆನ ದಿಯೊಂದು ಎಲ್ಯ ಪ್ರಾಯಡೆ ಅಮ್ಮೆರು ಅಜ್ಜೆರು ಪಿಜ್ಜೆರು ಕಲ್ಪಾಯಿನ ಆ ಪೊರ್ಲ ವಿದ್ಯೆದಾದ ಉಂಡು ಆ ವಿದ್ಯೆದ ಮುಖಾಂತರವಾದ ನಿಷ್ಠೆಡ್ ಪ್ರಾಮಾಣಿಕವಾದ ಆ ದೈವಲ್ನ ಸೇವೆ ಮಲ್ತೊಂದಿಪ್ಪುನ ವೀರಪ್ಪ ಪೇರಡ್ಕ ನಲಿಕೆ ಅರಣ್ಯ ಮಿತ್ತ ಚಾವಡಿಗೆ ಅನ್ನು ಮೂಕೆಡೆದು ಕೊನವೆ ನನ್ನೋರಿ ಸಮಾಜ ಸೇವಾ ರತ್ನ ಪ್ರಶಸ್ತಿನ ಪಡೆಯಿನ ಸಿದ್ದುಬೋಳ ನಲಿಕೆ ಮೊಕ್ಲು ಇರುವೆರ್ಲ ಮಿತ್ತ ಚಾವಡಿಗೆ ಬರೋಡು ಕೈತಾಟಿದ ಮಾನಾದಿಕದ ಹೊರಟು ಅಕ್ಲಿ ಇರುವೆರೆಲ್ಲ ಮಿತ್ತ ಚಾವಡಿಗೆ ಮೂಕೆಡೆದು ಕೊನೊಂದುಲ್ಲೆ ದೈದೀದು ಆಯ್ನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರೋಡು ವೀರಪ್ಪ ಪೇರಡ್ಕ ನಲಿಕೆ ಅಂಚನೆ ಸಿದ್ದು ಬೋಳ ನಲಿಕೆ ಮಿತ್ತ ಚಾವಡಿಗೆ ಇರುವೆರೆಲ್ಲ ಮೂಕೆಡೆದು ಕೊನೊಂದುಲ್ಲ ಅಂಚನೆ ಪದುಕೇರ್ನಕಲ್ಡು ನೀವು ವಿನಂತಿ ಮಲ್ತನವೆ ಪುದರ್ಲೆತ್ತಿನಕ್ಲೇನೆ ನಮ್ಮ ಕೈತಳ್ಳಿತ್ತೆರಡ ಅತನ ದೈವದ ಸೇವೆ ಇಡ್ತೆರಡ ಮಿತ್ತ ಚಾವಡಿಗಾಕ್ಲೇನೆ ಕಡಪುಡ್ದು ಕೊರೋಡು ವೀರಪ್ಪ ಪೇರಡ್ಕ ನಲಿಕೆ ಅಂಚನೆ ಸಿದ್ದುಬೋಳ ನಲಿಕೆ ಇರುವೆರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡೆದು ಕೊನುವ ವೀರಪ್ಪನ್ನೇ ಸುಮಾರು ವರ್ಷೋಡ್ದಿಂಚ ಈ ಮನ್ನಡ್ ಕೋಲದ ಸೇವೆ ನಡಪಾದ ಕೊಡ್ತಿನಾರು ಬಹುಶಃ ಭಗವಂತನ ಅನುಗ್ರಹದ ಒಟ್ಟಿಗೆ ನಿತ್ಯ ನಿರಂತರವಾದ ದೈವಲ್ನ ಪ್ರಾಮಾಣಿಕವಾದಿ ಪುನಂಚಿನ ಸೇವೆನ ಮಲ್ದಿನಾರು ಅರೇನ ಮಿತ್ತ ಚಾವಡಿಗೆ ಪದುಕೇರ್ನಕಲಿ ಎದುಕೊನೋಡು ಅಂಚನೆ ಇತ್ತದ ನಿರಂತರವಾದಿ ಪುನಂಚಿನ ಸೇವೆನ ಕೂರೊಂದಿಪ್ಪುನಾರು ಸಿದ್ದು ಬೋಳ ನಲಿಕೆ ಅರೆ ಮಿತ್ತ ಚಾವಡಿಗೆ ಪುರ್ಲ ಮನೆಗೆ ಮೋಕೆಡೆದು ಕೊನೊಂದುಲ್ಲೆ ಬಹುಶಃ ವೀರಪ್ಪನ ಬಗ್ಗೆ ಒಂದು ಎರಡು ಪಾತ್ರ ಪನೋಡ ಹಾಪುಂಡು ದೈವಲ್ನ ಸೇವೆಡೆ ನಿತ್ಯ ನಿರಂತರವಾದ ಬೇನೊಂದಿತ್ತೆರಡಲ ತನ್ನ ಒಂಚೂರು ಆರೋಗ್ಯದ ಸಮಸ್ಯೆ ಆದ ನಡಬೆರೆ ಕಷ್ಟ ಇತ್ತಂಡಲ್ಲ ಈ ಲೇಸಿಗೆ ಬರ್ರೆ ಅಸಾಧ್ಯ ಇತ್ತಂಡಲ್ಲ ನಮ್ಮ ಲೆಪ್ಪುಗು ಪ್ರೀತಿ ದೀದ ಬೈದೇರಾರು ಅಂಚಾದ ಅರ್ನ ಉಪಸ್ಥಿತಿ
ನಮ್ಮ ಮಾತೆರೆಗ್ಲ ಒಂಜಿ ಆದರ್ಶ ಆತಂಡ ದಾಯಗಂದ ಕೆಂಡ ಇನಿತ ಈ ಕಾಲಘಟ್ಟೋಡ್ಲ ದೈವಲ್ನ ಸತ್ಯದ ಆ ಪ್ರಸಾದನ ಪತ್ತೆರೆಗೆ ಪಟ್ಟದ ನ್ಯಾಯ ತೀರ್ಮಾನನ ಕುರ್ದು ನಿತ್ಯ ನಿರಂತರವಾದ ದೈವದ ಸೇವೆನ ಮಲ್ತದ ಬೆಂದಿನಾರು ಪೊರ್ಮಾಟ ಮಲ್ತಿನಾರು ನಮ್ಮ ವೀರಪ್ಪನ್ನೆ ಅಂಚಾದ ಕೈತಾಟಿದ ಮಾನಾದಿಗೆನು ಕೊರ್ದಾರೇನು ಮಿತ್ತ ಚಾವಡಿಗೆ ಎದುಕೊನುಗ ಈ ಮನ್ನಡು ಎಂಕ್ಲ ದಾದಂಡಲ ಮಲ್ದಿನ ಸೇವೆಡಿ ಎಂಕ್ಲೆ ದಾದಂಡಲ ಪುಣ್ಯ ದಿಕ್ಕಿದಿತ್ತಂಡ ಐಟ್ ವೀರಪ್ಪನ ಪಾಲುಂಡು ದಾಯಗಂದ ಕೆಂಡ ಆ ನೀಡ್ದು ಇನಿವರೆ ಮುಟ್ಟ ನುಡಿ ಕೊರ್ತಿ ನಾವು ಸತ್ಯ ಆದಿತ್ತಂಡಲ ಆ ನುಡಿ ಕೊರ್ರೆ ಒಂಜಿ ಜೀವ ಪನ್ಪು ನಾವು ಒಂಜಿ ಮಾನಿ ಪನ್ಪು ನಾವು ಆದಿತ್ಯನಿ ವೀರಪ್ಪನ್ನೆ ಅಂಚಾದ ಅರೆನ್ ಈ ಮಿತ್ತ ಮನೆಟ್ ಗೌರವ ಮಲ್ಪೋಡು ಪನ್ಪುನಂಚಿನ ಮಲ್ಲ ಆಸೆ ಎಂಕಲ್ನ ವೀರಪ್ಪನ ಪ್ರೀತಿದ ಹಿರಿಯರೇನೆ ಮಿತ್ತ ಚಾವಡಿಗೆ ಮೋಕೆಡೆದುಕೊಂದೊಂದುಲ್ಲ ಮಾತ ಬಿನ್ನೆರು ಒಟ್ಟು ಸೇರ್ದೆ ಅರೆಗೊಂಜಿ ಗೌರವನ ಸಂದಾಯ್ತ ಮಲ್ತೋ ನೋಡು ಐತ ಒಟ್ಟು ಇತ್ತ ಸೇವೆನ ಸಂದಾಯ್ತ ಮಲ್ತೊಂದಿಪ್ಪುನಾರು ಸಿದ್ದು ಬೋಳನಲಿಕೆ ಸಮಾಜ ಸೇವಾ ರತ್ನ ಪ್ರಶಸ್ತಿನ ಪಡೆದು ಬೆತೆ ಬೆತೆ ನಿತ್ಯ ನಿರಂತರವಾದಿಪ್ಪುನಂಚಿನ ದೈವಲೇನ ಸೇವೆನ ಮಲ್ತೊಂದಿಪ್ಪುನಾರು ಅರೆಲ್ಲ ಇನಿತ ಈ ಚಾವಡಿಗೆ ಮೋಕೆಡೆದುಕೊಂದೊಂದುಲ್ಲೆ ಪೂಜ್ಯರು ಮಾತ ಬಿನ್ನೆರ್ನಕಲು ಒಟ್ಟು ಸೇರ್ದು ಇರುವೆರೆಗ್ಲ ಸನ್ಮಾನದ ಕಜ್ಜ ನಡಪಾದ ಕೊರೋಡು ಪಂದ ಭಿನ್ನಯ ಮಲ್ತೋನವ ಕೈತಾಟಿದ ಮಾನಾದಿಗದ ಉರುಟು ಪ್ರೀತಿದ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೋನವ ಗೌರವದ ಅಭಿನಂದನೆ ಸಂದಾಯ್ತ ಮಲ್ತೋನವ ಈ ಮನ್ನದ ಕೊರಗಜ್ಜ ಈ ಮನ್ನದ ಅಪ್ಪೆ ಮಹಾಲಕ್ಷ್ಮಿ ಈ ಮನ್ನದ ಸತ್ಯಪ್ಪೆ ಮಂತ್ರದೇವತೆ ನಿತ್ಯ ನಿರಂತರವಾದ ಶ್ರೀರಕ್ಷೆ ಆದಿಪ್ಪಡೆ ಮಲ್ಪುನಂಚಿನ ಕಾರ್ಯಡ ಭಗವಂತನ ಅನುಗ್ರಹ ನಿಖಲ್ನೊಟ್ಟಿಗೆ ಇಪ್ಪಡೆ ನಿತ್ಯ ನಿರಂತರವಾದ ದೈವಲ್ನ ಸೇವೆಡೆ ಉತ್ತರೋತ್ತರ ಅಭಿವೃದ್ಧಿ ಆಪಿಲಕ ಆಯುಷ್ಯ ಆರೋಗ್ಯ ಭಾಗ್ಯನ ಆ ದೇವರ ಕರುಣಾವಿಸಲಕ ನಿಕ್ಲೆಗೆ ಶ್ರೀರಕ್ಷೆ ನಿತ್ಯ ನಿರಂತರವಾದಿ ಪಡ ಪನ್ಪುನ ನಿಲೆಟ್ ಆ ದೈವ ದೇವರಡ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಹಿರಿಯರ ಕಲ್ಪಾದಿನ ವಿದ್ಯೆನ ಕಿನ್ಯ ಪ್ರಾಯಡೆ ಕಲ್ತೊಂದು ಬೆತೆ ಬೆತೆ ಊರುಲೇಡು ಬೆತೆ ಬೆತೆ ದೇಶವನ್ನು ತಿರ್ಗೊಂಡು ಬೆತೆ ಬೆತೆ ಊರು ದಕ್ಕಲ್ನ ಬೆತೆ ಬೆತೆ ಇಲ್ಲದಕ್ಕಲ್ನ ಕಷ್ಟವನ್ನು ನಿವಾರಣೆ ಮಲ್ಪುನೆತ್ತ ಒಟ್ಟಿಗೆ ನಿತ್ಯ ನಿರಂತರವಾದ ದೈವಲ್ನ ಸೇವೆ ಮಲ್ದಿನ ಇರುವೆರೆಗೆ ಬಕ್ಕೋರ ಬಿರವರ ಸೋಲೈತ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊನವ ಉಡಲರ್ತಿದ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊನವ ನನ್ನ ತುಂಬಗೆ ಮೂವೇರೆಗೆ ಗೌರವದ ಸನ್ಮಾನ ಉಂಟು ಅಂಚಾದ ಮೂಜಿ ಮನೆ ಮಿತ್ತ ಚಾವಡಿಗೆ ದೀವೋಡು ಪಂದ ಭಿನ್ನಯ ಮಲ್ತೊನವೆ ಇಂಚ ಕೋಲದ ಒಂಜಿ ಸೇವೆ ಆವಡು ಪಂದಂಡ ನೃತ್ಯ ಪನ್ಪುನವು ಅಗತ್ಯನ ಐತ ಒಟ್ಟಿಗೆ ವಾದ್ಯ ಪನ್ಪುನವುಲ ಬಾರಿ ಅಗತ್ಯವಾದಿ ಪುನಂಚಿನ ಒಂಜಿ ವಾದನ ಈ ನಿಲೆಟ್ ಮೂವೇರು ನಮ್ಮೊಟ್ಟುಗುಲ್ಲೇರು ಆ ಮೂವೇರ್ನ ಪುದರಣಿ ಅನ್ಲೆ ಪುನಗ ದೈದೀದಕಲ ಮಿತ್ತ ಚಾವಡಿಗೆ ಬರೋಡು ಪಂದ ಭಿನ್ನಯ ಮಲ್ತೊನವೆ ಕರ್ಣ ನಂದಲಿಕೆ ಡೋಲು ವಾದಕೆರಾದ ಸಾತನ ಕೊರತುನಾರು ವಿಶ್ವನಾಥ ದೇವಾಡಿಗ ನಾದಸ್ವರ ಉರ್ತೊಂದು ನಿತ್ಯ ನಿರಂತರವಾದ ಐಟಿಪ್ಪುನಂಚಿನ ಸ್ವರತ ಝೇಂಕಾರನ ನಾಲೂರುಗು ಲಕ್ಕಾದ ಕೊರ್ತುನಾರು ಸುಂದರ ಮೂಲ್ಯ ನಮ್ಮೊಟ್ಟುಗುಲ್ಲೆರೆ ಕೊಂಬುದ ಪುರ್ಲು ವಾದನನೆ ನಾಲೂರುಗು ಕೇನುಲಕ ಮಲ್ದನಾರು ಮುಕ್ಲು ಮೂವೇರ್ಲ ಮಿತ್ತ ಚಾವಡಿಗೆ ಬರೋಡು ಪಂದ್ಯಾನ ಭಿನ್ನಯ ಮಲ್ತೊನವೆ ದೈದೀದ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರೋಡು ಪಂದ ಭಿನ್ನಯ ಕರ್ಣ ನಂದಲಿಕೆ ವಿಶ್ವನಾಥ ದೇವಾಡಿಗ ಸುಂದರ ಮೊಯ್ಲಿ ಮೂವೇರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡೆದುಕೊಂದೊಂದುಲ್ಲೆ ನಾಟ್ಯದ ಸ್ವರ ಅವು ಎತ್ತು ಪುರ್ಲು ಇಂಪು ಕೊರ್ಪುಂಡ ಆ ವಾದನ ಎತ್ತು ನಮ್ಮ ಪುರ್ಲುಗು ನಲ್ಲಾತ್ ಕೇನಗ ಪನ್ಪುನ ನಿಲೆಟ್ ನಲಿಪು ನಕ್ಲೆಗೆ ಒಂಜಿ ಬಲ ಕೇನು ನಕ್ಲೆಗೆ ಪುರ್ಲು ಕೊರ್ಪುಂಡ ಕೊಂಬುದ ವಾದನ ಅವು ಬಹುಶಃ ಪ್ರತಿ ಒಂಜಿಲೆ ಸಿಡ್ಲ ತುಳುವೆರ್ನ ಇಲ್ಲ ಅಡಿತಿನ ಅವುಗೆ ಅಂಚಿನ ಕೊಂಬು ನಾದಸ್ವರ ಡೋಲುದ ವಾದನದ ಮುಖಾಂತರವಾದ ನಿತ್ಯ ನಿರಂತರ ದೈವಲ್ನ ಬೆದೆ ಬೆದೆ ಕ್ಷೇತ್ರೋಡು ವಾದನದ ಸೇವೆನ ಮಲ್ತೊಂದಿಪ್ಪುನ ಮೂವೇರೆ ನಮ್ಮೊಟ್ಟು ಗುಲ್ಲೆರೆ ಅಕ್ಲೆಗೆ ಗೌರವನ ಸಂದಾಯ್ತ ಮಲ್ತೊನೋಡು ಪಂದ ಭಿನ್ನಯ ಮಲ್ತೊನವೆ ಪರಮ ಪೂಜ್ಯರು ಅಂಚನೆ ಮಾತ ಭಿನ್ನೆರ್ನಕಲ್ನ ಉಪಸ್ಥಿತಿ ಇಟ್ಟು ಗೌರವನ ಸಂದಾಯ್ತ ಮಲ್ತೊನೋಡು ಪಂದ ಕೇನೋಡುವೆ ಅಶೋಕನ್ನ ಒಂಜಿ ಮಲ್ಲ ಆಸೆ ಬಹುಶಃ ಈಗ ಮಲ್ಲ ಮಟ್ಟಡದ ಅಲ್ಲ ಕೊರ್ರೆಜ್ಜಿ ಅಂಡಲ ಕಿನ್ಯ ಮಟ್ಟಡ್ ಇಂಕ್ಲೊಂಜಿ ಬೊಲ್ಲಿದ ಎಲ್ಲಿಯ ಕಾಯಿನದ ಕಾಣಿಕೆಯನ್ನು ಕೊರೊಂದುಲ್ಲ ಐದು ಒಟ್ಟಿಗೆ ಒಂಜಿ ಗೌರವನ ಸಂದಾಯ್ತ ಮಲ್ತೊಂದುಲ್ಲ ಬಹುಶಃ ಈ ಮನ್ನಡ್ ಅಪ್ಪ ಮಹಾಲಕ್ಷ್ಮಿ ಎತ್ತಾಂಡ ನನ್ನ ದುಂಬುದ ದಿನಟ್ ಆ ಮಹಾಲಕ್ಷ್ಮಿಗೆ ಪ್ರಿಯವಾದಿ ಪುನಂಚಿನ ಮಲ್ಲ ಮಲ್ಲ ಸುತ್ತಲು ಈ ಮನ್ನಡ್ ನಿಖಲ್ ಪಡೆಪುಲ ಕಾವಡ್ ಸೇವೆನ ಕೊರ್ಪುನ ಮಾತೆರೆಗ್ಲ ತಿಕ್ಕುಲ ಕಾವಡ ಪನ್ಪುನ ನಿಲೆಟ್ ವಿಶೇಷವಾದಿ ಪುನಂಚಿನ ಬೊಳ್ಳಿ ಆ ಬೊಳ್ಳಿನ ಕೊರ್ದು ಅಭಿನಂದನೆನ ಸಂದಾಯ್ತ ಮಲ್ತೊನಗ ಐತ ಒಟ್ಟಿಗೆ ಮೂವೆರೆಗ್ಲ ಪೇಟ ಮಾಲೆ ಸಲ್ಯನ ಪೊದೆತದೆ ಗೌರವನ ಸಂದಾಯ್ತ ಮಲ್ತೊನೋಡು ಪಂದ ಭಿನ್ನಯ ಮಲ್ತೊನವೆ
ಐತ ಈ ಪುರ್ಲ ಸಭಾ ಕಾರ್ಯಕ್ರಮದಲ್ಲಿ ಹೆಸರು ಗೌರವನ ಪಡೆಯೊಂದಿಪ್ಪುನಗ್ಲೆ ಕರ್ಣಾನಂದಳಿಕೆ ಡೋಲು ವಾದಕಿರಾದೆ, ವಿಶ್ವನಾಥ ದೇವಾಡಿಗ ನಾದಸ್ವರ ವಾದಕಿರಾದೆ, ಸುಂದರ ಮೊಯ್ಲ್ಯ ಕೊಂಬು ವಾದಕಿರಾದೆ ಸೇವೆನ ಮಲ್ತೊಂದಿಪ್ಪುನಗ್ಲೆ ಅಕ್ಕಲ ಮೂವೆರೆಗ್ಲ ಭಗವಂತನ ಅನುಗ್ರಹ ಇಪ್ಪಡೆ ಈ ಮನ್ನದ ದೈವಲೆನ ಅನುಗ್ರಹ ಅಕ್ಕಲನೊಟ್ಟಿಗೆ ಸದಾಕಾಲ ಒರಿಯಾಡೆ ನಿತ್ಯ ನಿರಂತರವಾದ ಅಕ್ಕಲು ಪೋಪುನಂಚಿನ ಜಾಗೆಡೆ ಮಲ್ತಿನಂಚಿನ ಸೇವೆಡೆ ಭಗವಂತನ ಅನುಗ್ರಹ ಅಕ್ಕಲನೊಟ್ಟಿಗೆ ಇಪ್ಪಡ ಪನ್ಪುನ ಪ್ರಾರ್ಥನೆ. ಶಾರದೆ ಕಲಾಮಾತೆ ಬ್ರಹ್ಮಣ ರಾಣಿ ಅಪ್ಪನ ಕೈಟು ಒಂಜಿ ವೀಣೆ ಇತ್ತಂಡ ಒಂಜಿ ಕೈಟು ಪುಸ್ತಕಗೆ ಐತ ಅರ್ಥ ಸಮಪಾಲು ಅವು ಪುಸ್ತಕಗಳ ಅವು ಕಲೆಕಲ ಅಂಚಿನ ವಿದ್ಯೆ ಬೊಕ ಕಲೆ ಅವು ಪ್ರತಿ ಒರಿಯಾಗ್ಲ ಒಲಿಯರ ಸಾಧ್ಯ ಇಜ್ಜಿ ಆ ವಿದ್ಯೆದ ಒಟ್ಟು ಕಲೆಯನ್ಲ ದುಂಬುಕೊನಪ್ಪುನಂಚಿನ ಮಲ್ಲ ಬೇಲೆನ ಮಲ್ತೊಂದಿಪ್ಪುನಕ್ಲೆ ನಮ್ಮ ಕಲಾಮಾತೆನ ಸುಪುತ್ರೇರೆ ಅಂಚಾದ ನಮ್ಮ ಮಾತೆರ್ಲ ಒಂಜಿ ಕೈತಾಟಿನ ಕೊರ್ದಾಕ್ಲೆ ಅಭಿನಂದನೆ ಸಂದೈತ ಮಲ್ತೊನುಗ ನಿತ್ಯ ನಿರಂತರವಾದ ಆ ದೇವೇರ್ನ ದೈವಲೆನ ಬೇತೆ ಬೇತೆ ಊರ್ಲೆಡ್ ಕ್ಷೇತ್ರದ ಸೇವೆ ಮಲ್ಪುಲಕ ಆವಡ ಪನ್ಪುನ ನಿಲೆಟ್ ಅಭಿವಂದನೆ ಅಭಿನಂದನೆ. ಈ ಮನ್ನೆಡು ಸುಮಾರು ವರ್ಷ ಸೇವೆನ್ಲ ಸಂದೈತ ಮಲ್ದೇರೆ ಆ ನೆಂಪುಗು ಉಳ್ಳಿದ ನಾಣ್ಯನ ಕೊರ್ದು ಅಭಿನಂದನೆ ಸಂದೈತ ಮಲ್ತೊಂದುಲ್ಲೇರೆ ಅಶೋಕನ್ನೇ ಕೈತಾಟಿದ ಮಾನಾದಿಗೆ ಬಕ್ಕವರ ಪಿರವರ ಬರಡೆ ಬಹುಶಃ ಇನಿತ ದಿನ ಅವೇತೋ ಜೋಕುಲಿ ಎದುರುಡುಲ್ಲೇರೆ ಈ ಮಿಂತ ಚಾವಡ್ಡ ಸನ್ಮಾನ ಮನ್ಪುನಂಚಿನ ಉದ್ದೇಶ ಅಕ್ಲೆಗೆ ನಲ್ಲಾತ ಗೌರವ ತಿಕ್ಕಡ ಮನ್ಪುನಂಜಿ ಆಸೆ ಇತ್ತಂಡಲ ತಿರ್ತುಕುಲ್ದಿನ ಜೋಕ್ಲೆಗ್ಲ ಎಲ್ಲೆ ಎಂಕಲ್ನ ಇಂಚಿನೇ ಒಂಜಿ ಸ್ಥಾನಡು ಕುಲ್ಲೋಡು ಇಂಚಿನೇ ಒಂಜಿ ಗೌರವನ ಪಡೆಯೋಡು ಮನ್ಪುನಂಚಿನ ಆಸೆ ಪುಟ್ಟಾಡು ನಿತ್ಯ ನಿರಂತರವಾದ ಅಕಲ್ಲ ದೈವಲ್ನ ಸೇವೆ ಮಲ್ಪಾಡು ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ಪಾಡು ಪನ್ಪುನಂಚಿನ ಆಸೆ ಇಂಕಲ್ನ ಈ ನಿಲ್ಲೆಟ್ ಎದುರುಡಿಪ್ಪುನ ಜೋಕ್ಲೆಗ್ಲ ಅವು ವಿದ್ಯಾ ಕ್ಷೇತ್ರಡಾದಿಪ್ಪಡು ಸಾಂಸ್ಕೃತಿಕ ಕ್ಷೇತ್ರಡಾದಿಪ್ಪಡು ಕ್ರೀಡಾ ಕ್ಷೇತ್ರಡಾದಿಪ್ಪಡು ಬೇತೆ ಬೇತೆ ಕ್ಷೇತ್ರಲೆಡ್ ಕಲಾ ಕ್ಷೇತ್ರಲೆಡ್ ಸಾಧನೆ ಮಲ್ಪುಲಕ ಆವಡ ಪನ್ಪುನ ನಿಲ್ಲೆಟ್ ಮಿತ್ತ ಚಾವಡ್ ಸೇರ್ದಿನ ಗಣ್ಯಮಾನ್ಯರಿಗೆ ಸೊಲ್ಮೇಲೆನ್ ಸಂದೈತ ಮಲ್ತೊಂದು ಸನ್ಮಾನನ ಸ್ವೀಕಾರ ಮಲ್ತಿನ ಮೂವೆರೆಗ್ಲ ಅಭಿನಂದನೆ ಅಭಿವಂದನೆ ಅಂಚನೆ ನನ್ನ ಮೂವೆರನ ಮಿತ್ತ ಚಾವಡಿಗೆ ಮೋಕೆಡಿದು ಕೊನೊಂದುಲ್ಲ ದೈವದ ಕಲಟ್ ಮಧ್ಯಸ್ಥೇರು ಪನ್ಪುನವು ಬಾರಿ ಮಲ್ಲ ಪುದರೆ ಆ ರೀತ್ಯರು ಪಂದಾಂಡ ಅವಳು ಖಂಡಿತವಾದ್ಲ ಒಂಜಿ ತೀರ್ಮಾನಗೆ ಚ್ಯುತಿ ಬರಂದು ದೈವ ಮನಿತಿ ಚಿಂಡಲ ಮಧ್ಯಸ್ಥೇರ ಪಾತೆರ್ದು ಆ ದೈವನ ಮನಿಪಾವುಲಕ ಮಲ್ಪುನ ಸಾಮರ್ಥ್ಯ ಪುಂಡಿಗೆ ಮಧ್ಯಸ್ಥೆರಡ ಒಂಜಿ ಅಧಿಕಾರಡು ಅಂತದು ನ್ಯಾಯೋನ ತೀರ್ಮಾನ ಮನ್ಪುನಂಚಿನ ವ್ಯಕ್ತಿತ್ವ ಅವು ಮಧ್ಯಸ್ಥೆರೆಗೆ ಬೋರ್ಡ್ಗೆ ಇನ್ನಿಲ್ಲೆಟ್ ಸುಮಾರು ವರ್ಷೋಡು ನಮ್ಮೊಟ್ಟಿಗೂ ಸಾತನ ಕೊರದು ಬೇತೆ ಬೇತೆ ಕ್ಷೇತ್ರೋಡು ತನ್ನನ್ನು ತಾನು ತೊಡಗಿ ಸಾವಂದಿಪ್ಪುನ ಮಧ್ಯಸ್ಥೆರೆ ಕೃಷ್ಣ ಆಚಾರ್ಯಲ ನಮ್ಮೊಟ್ಟುಗುಲ್ಲೇರೆ ಅರೆನ ಮೆತ್ತ ಚಾವಡಿಗೆ ಅನ್ನ ಮೋಕೆಡಿದುಕೊನೊಂದುಲ್ಲೆ ಅಜಲುದ ಸಂಸ್ಕೃತಿ ಉಂಟು ಅಜಲದ ಒಂಜಿ ಪರಂಪರೆ ಉಂಟು ಆ ಪರಂಪರೆನ ಒರಿಪ ಒಂದು ಬೈದಿನ ಅಪ್ಪೆ ಶಾರದ ಮಡಿವಾಲೆಯರ್ ನಮ್ಮೊಟ್ಟುಗುಲ್ಲೇರೆ ಅರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡಿದುಕೊನೊಂದುಲ್ಲೆ ಸಿರಿ ಕಾವ್ಯ ಪ್ರಶಸ್ತಿ ಪುರಸ್ಕೃತರಾದ ಅಪ್ಪೆ ಏಳ್ವೇರು ಸಿರಿಕುಲ್ನ ಸೇವೆನ ಮಲ್ತೊಂದಿಪ್ಪುನಂಚಿನ ಕಾರಣಿಕದ ಶಕ್ತಿಲೇನ ಸೇವೆ ಮಲ್ತೊಂದಿಪ್ಪುನ ಲೀಲಾ ಶೇಡ್ತಿರಿ ನಮ್ಮೊಟ್ಟುಗುಲ್ಲೇರೆ ಅರೆಲ್ಲ ಮಿತ್ತ ಚಾವಡ್ ಪುರ್ಲ ಮನೆಟ್ ಮೋಕೆಡಿದುಕೊನೊಂದುಲ್ಲೆ ಮೂವೆರ್ಲ ಮಿತ್ತ ಚಾವಡಿಗೆ ಬರೋಡು ಪಂದ ಭಿನ್ನಯ ಕೃಷ್ಣ ಆಚಾರ್ಯ ಶಾರದ ಮಡಿವಾಳ ಲೀಲಾ ಶೆಟ್ಟಿ ಮಕ್ಕಳು ಮೂವರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡಿದುಕೊನೊಂದುಲ್ಲೆ ನಿತ್ಯ ನಿರಂತರವಾದ ಈ ಮನ್ನದ ಸತ್ಯಲೇನ ಈ ಮನ್ನದ ಶಕ್ತಿಲೇನ ಈ ಮನ್ನದ ಕಾರಣಿಕದ ಸೇವೆನ ಮಲ್ಪನು ಬಂದಂಡ ಅವು ಸುಲಭದ ಪಾತ್ರ ಐಟ್ ಪುಗಾರ್ತೇನ ಪಡೆದಿಪ್ಪುನ ಕೃಷ್ಣಾಚಾರ್ಯ ಶಾರದಾ ಮಡಿವಾಲ್ ಲೀಲಾ ಶೆಟ್ಟಿ ಮಕ್ಕಳು ಮೂವೇರ್ಲ ಮಿತ್ತ ಚಾವಡಿಗೆ ಬರೋಡು ಪಂದ್ಯಾನ ಭಿನ್ನ ಮಲ್ತನುವೆ ನಮ್ಮ ಊರದಗ್ಲಿಗೆ ಮೂವೇರ್ನಲ ಪರಿಚಯ ಉಂಟು ಒರ್ತಿಯಪ್ಪ ಉರಿಕುಮಾರಿ ಏಳುವೇರು ಸಿರಿಕುಲ್ನಕ್ಕಲ್ ಒಟ್ಟುಗು ಇದ್ದದು ತಲ್ಯದ ಸೇವೆಡೆ ಪಾಲು ಪಡೆಯರು ಪನ್ನಾಂಡ ಜನಪದನ ಸಂಗ್ರಹ ಮಲ್ತದೆ ಒಂಜಿ ಗದ್ಯನ ಪಾತೆರ್ನು ಬಂದಂಡವು ಸುಲಭ ಇಜ್ಜಿ ಆಂಡ ಪಾರ್ಧನ ಸಂಧಿ ಊರಲನ ಬಾಯ್ಪಾಟ ಮಲ್ತದೆ ಅವೇನ ಪಂಪುನಂಚಿನ ಕಲೆ ನಮ್ಮ ಹಿರಿಯರ್ ನಕ್ಲೆ ಗೊತ್ತಿತ್ತಡೆ ಐನು ವರಿಪಾದಿ ನಂಚಿನ ಅಪ್ಪೆ ಉಲ್ಲೇರೆ ಅಜಲದ ಪರಂಪರೆನ ವರಿಪಾದ ಅವೇನ ಬುಲೆಪ ಒಂದಿಪ್ಪುನಂಚಿನ ಅಪ್ಪೆ ನಮ್ಮೊಟ್ಟುಗುಲ್ಲೇರೆ ಮುಕುಲು ಇರುವೇರು ಅಪ್ಪೆಲ್ ನೊಟ್ಟುಗು ಒರಿ ಮಧ್ಯಸ್ಥೇರೆ ಮುಕುಲು ಮೂವರೆಲ್ಲ ಒಟ್ಟು ಸೇರಿದೆ ಗಣ್ಯಮಾನ್ಯರೇ ಅಭಿನಂದನೆ ಸಂದೈತ ಮಲ್ತನೋಡು ಪಂದ ಭಿನ್ನ ಮಲ್ತನುವೆ ಕೃಷ್ಣಾಚಾರ್ಯಲು ಮಧ್ಯಸ್ಥೇರ
ಸದಸ್ಯರಾದ ಶಾರದಾ ಮಡಿವಾಳರು ಅಜಲದ ಪರಂಪರೆಯನ್ನು ಒರಿಪವನ ವ್ಯಕ್ತಿತ್ವಾದ ಲೀಲಾ ಶೆಟ್ಟಿ ಸಿರಿಕಾವ್ಯ ಪ್ರಶಸ್ತಿ ಪುರಸ್ಕೃತರಾದ ನಮ್ಮ ಊರುಗೊಂಜಿ ಮುತ್ತಾದ ಮಿನ್ಕೋನಿ ಬುಲ್ಲರೆ ಮಕ್ಕಳು ಮೂವೇರೆಗ್ಲ ಕೈ ತಾಟಿದ ಮಾನಾದಿಗೆಯನ್ನು ಕೊರದು ಅಭಿನಂದನೆ ಸಂದಾಯಿತ ಮಲ್ತೋನಗ ಪೇಟ ಸಲ್ಯ ನೆಂಪುದ ಕಾಣಿಕೆಯನ್ನು ಕೊರದು ಅಭಿನಂದನೆ ಸಂದಾಯಿತ ಮಲ್ತೋನಗ ಭಗವಂತನ ಅನುಗ್ರಹ ಸದಾಕಾಲ ನಿಕಲ್ನೊಟ್ಟಿಗೆ ಇಪ್ಪಡ ಬಂಪುನಂಚಿನ ಆಸೆ ಐತ ಒಟ್ಟುಗೂ ಈ ಮನ್ನದ ಸೈತ್ಯಲಿನ ನಿತ್ಯ ನಿರಂತರವಾದಿಪ್ಪುನಂಚಿನ ಸೇವೆನ ಮಲ್ಪುಲ ಕಾವಡ್ ಭಗವಂತನ ಅನುಗ್ರಹ ನಿಕಲ್ನೊಟ್ಟಿಗೆ ಇಪ್ಪಡ ಬಂಪುನ ನೀಲ ನಮ್ಮ ಉಡಲಡ್ತಿದ ಸೊಲ್ಮೆಲು ನಮ್ಮೊಂದು ಬತ್ತಿನಪ್ಪ ಮಹಾಲಕ್ಷ್ಮಿ ಮಂತ್ರದೇವತೆ ಕೊರಗಜ್ಜಂಚನೆ ಸರ್ವಶಕ್ತಿನ ಅನುಗ್ರಹ ನಿಕಲ್ನೊಟ್ಟಿಗೆ ಇಪ್ಪಡೆ ತುಳುವನಾಡದ ಕೀರ್ತಿ ನನ್ನಲಾತ್ ಮಿನ್ಕುಲ ಕಮಲ್ಪುನ ಶಕ್ತಿ ಅಪ್ಪೆಲ್ಡೊಂಡು ಅಂಚನೆ ಅನ್ಯರುಲ್ಲೇರೆ ಈಗ ಭಗವಂತನ ಅನುಗ್ರಹ ಇಪ್ಪಡ ಬಂಪುನ ನಂಬಿಕೆಡೆ ಬುಕ್ಕೂರ ಬಿರವರ ಉಡಲಡ್ತಿದ ಸೋಲ್ಮೆಲು ಅಭಿನಂದನೆ ಅಭಿವಂದನೆ. ಸೋಲ್ಮೆಲು ಅಂಚನೆ ಕೇವಲ ಬೇರೆ ಬೇರೆ ಕ್ಷೇತ್ರದ ಸಾಧನೆ ಮಲ್ದಿನ ಗುರ್ತಿಸವನು ಮಾತ್ರ ಕಲ್ಪನ ಜೋಕ್ಲೆಗೆ ಒಂಜಾತ ಪನಬುನು ಕೊರಿಯ ಪಂದಂಡ ಆ ಜೋಕ್ಲೆಗೆ ಉಪಯೋಗ ಅವು ಶಾಲದ ಫೀಸ್ಗ ಬುಕ್ಕುಗ ತನ್ನ ಅಕಲ್ ಮಲ್ಪುನಂಚಿನ ಬೇತೆ ಬೇತೆ ಕೈಂಕೊರಿಯವು ಉಪಯೋಗ ಅವು ಪನ್ಪುನ ನಿಲೆಟ್ ವಿದ್ಯಾರ್ಥಿ ವೇತನನು ಕೊರಡು ಪನ್ಪುನಂಚಿನ ಆಸನದಿ ಒಂದ ಈ ನಿಲೆಟ್ ಪುದರ್ಲೆತ್ತಿನಕಲ್ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರ್ತದೆ ಒಂಜಿ ನೆಂಪುದ ಕಾಣಿಕೆ ಅಂಚನೆ ಒಂಜಿ ಗೌರವದ ಪನವನ್ನು ಪಡೆಯೋಡು ಪಂದ ನಿಕಲ್ಡ ಭಿನ್ನಯ ಮಲ್ತೊನವೆ ಮಿತ್ತ ಚಾವಡಿ ಪುನಃ ಗೌರವದ ಸನ್ಮಾನದ ಪೀಠನೆ ದಿಪ್ಪುಡು ಪಂದೆ ಪದುಕೆರ್ನಕಲ್ಡ ಭಿನ್ನಯ ಐತ ಒಟ್ಟಿಗೆ ಗೌರವನ ಪಡೆಯಿನ ಮೂವೆರೆಗ್ಲ ಐತೊಟ್ಟು ನೆಡ್ದುಂಬು ಗೌರವನ ಪಡೆಯಿನ ಸರ್ವೆರೆಗ್ಲ ಸೋಲೈತು ಸೋಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ವಿದ್ಯಾರ್ಥಿ ವೇತನನ ಪಡೆಯರೆಪ್ಪುನಂಚಿನ ಜೋಕುಲು ಕೂಡಬಿಟ್ಟು ಶಾಲೆದ ಸಿಂಚನ ಮಾಳ ಮೇದಿಕದ ಮಿತ್ತ ಚಾವಡಿಗೆ ಬರೋಡು ಐತೊಟ್ಟಿಗೆ ಕೂಡಬಿಟ್ಟು ಶಾಲೆದ ಪ್ರಣನ್ಯಮಾಲ ಪುದರ್ಲೆತ್ತಿನಕ್ಲ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರೋಡು ಪಂದ ಭಿನ್ನಯ ಮಲ್ತನವೆ ಚೌಕಿ ಶಾಲೆದ ರಶ್ಮಿ ಅಂಚನೆ ಕುಡುಂಜಿ ಚೌಕಿ ಶಾಲೆದ ನವ್ಯ ಮಿತ್ತ ಚಾವಡಿಗೆ ಬರೋಡು ಚೌಕಿ ಶಾಲೆದ ರಶ್ಮಿ ಅಂಚನೆ ನವ್ಯ ಕುಡಬೇಟು ಶಾಲೆದ ಸಿಂಚನ ಮಾಲ ಅಂಚನೆ ಪ್ರಣನ್ಯಮಾಲ ಮಿತ್ತ ಚಾವಡಿಗೆ ಬರ್ತದೆ ಗಣ್ಯರ್ನ ಕೈಟ್ ಗೌರವದ ಸಲ್ಯ ಅಂಚನೆ ನೆಂಪುದ ಕಾಣಿಕೆ ಇದೊಟ್ಟಿಗೆ ಪನವನ್ನು ಪಡೆದೆ ನಿಕಲ್ನ ಪುದರನ ಸುರುಕು ತೆರಿಪಾವಡು ಭಿನ್ನಯ ಮಲ್ತನವೆ ಜೋಕ್ಲೆ ಗೊಂಜಿ ಪನವನ್ನು ಕೊರೊಂದುಲ್ಲೇರ ಪಂದಾಂಡ ನಮ್ಮ ಇಲ್ಲಲಿಪ್ಪುನಂಚಿನ ಅಪ್ಪೆ ಮಹಾಲಕ್ಷ್ಮಿಗೆ ಒಂಜಿ ಗೌರವನು ಕೊರೊಂದುಲ್ಲೇರೆ ಅಕ್ಲೆ ಕಲ್ಪುನೆಟ್ ಶಾರದೆ ಆವಡು ಶಕ್ತಿ ಡಕ್ಲೆ ದುರ್ಗೆ ಆವಡು ಇಲ್ಲಗೆ ಪನವನ್ನು ಕಂದು ಕೊರಪುನ ಮಹಾಲಕ್ಷ್ಮಿ ಆವಡು ಪನ್ಪುನ ನಿಲೆಟ್ ಈ ಮಿತ್ತ ಚಾವಡ್ ಒಂಜಿ ಗೌರವ ಬಹುಶಃ ನಮ್ಮ ರಟ್ಟು ಕೈಲ ಮುಕ್ತವಾದುಂಡು ಕೈ ತಾಟಿ ಒಂಜಿ ಕೊರಿಯ ಬಂದಾಂಡ ಅಕ್ಲನ ಜೀವನಗ ಒಂಜಿ ಶ್ರೀರಕ್ಷೆ ಆದಿಪ್ಪುಂಡು ಈ ನಿಲೆಟ್ ಗೌರವದ ವಿದ್ಯಾರ್ಥಿ ವೇತನ ಪಡೆಯೊಂದಿಪ್ಪುನ ಜೋಕ್ಲೆಗೆ ಸೋಲ್ಮೇಲೆ ಸಂದಾಯಿತ ಮಲ್ತನು ಅಪ್ಪೆ ಶಾರದನ ಅನುಗ್ರಹ ನಿಖಿಲ್ನೊಟ್ಟಿಗೆ ಪಡೆ ಅಂಚನೆ ಬಂದುಲೆ ಮಲ್ಲ ಸೇವೆ ಎಕಡೆ ಪಂಡಿಲಕ ಅನ್ನ ದಾನ ಅವೇತು ಭಕ್ತರಿಗೆ ನುಪ್ಪುದ ವನಸ್ಸು ಕೊರ್ದು ಬಂಜಿನ ಗಟ್ಟಿ ಮಲ್ಪಾದೆ ಮಾತ ಬಿನ್ನೆರೆಲ್ಲ ಮಿತ್ ಚಾವಡ್ಡು ಕುಲ್ಲಾದೆ ದಿಕ್ಲೆಲ್ಲ ತೀರ್ಥ ಚಾವಡ್ಡು ಕುಲ್ಲಾದೆ ಏರೆಗ್ಲ ಬಡವು ಗೊಂಜಿ ತೊಂದರೆ ಬರಂದಿಲ್ಲಕ ಮಾತೆರ್ನಲ್ಲ ಬಂಜಿಗಟ್ಟಿ ಅವಡು ಪಕ್ಕ ನಮ್ಮ ಸಭಾ ಕಾರ್ಯಕ್ರಮದ ಪುರ್ಲ ಪಾತೆರನ್ನ ಕೇನಗ ಪನ್ಪುನಂಚಿನ ಒಂಜಿ ಆಸೆ ಒಂದು ಈ ಮನ್ನದ ಸತ್ಯಲನ ಇಚ್ಛೆನದ ಅನ್ನ ಬೇತೆ ಕಡಿಟ್ ಸಭಾ ಕಾರ್ಯಕ್ರಮ ಆಯಿ ಬಕ್ಕ ವನಸ್ ವ್ಯವಸ್ಥೆ ಪುಣ್ ಅಂಡ ಇನಿತ ಈ ಕಾರ್ಯಕ್ರಮಡು ವನಸಾಯಿ ಬಕ್ಕ ನಮ್ಮ ಸಭಾ ಕಾರ್ಯಕ್ರಮಗೂ ಜೊತೆ ಸೇರ್ದ ಅಂಚಾದ ನಮಕಿನಿ ಅನ್ನದಾನಗ ಒಂಜಿ ಅರಿ ಕೊರ್ಪು ನೆಕ್ಲ ನಮ್ಮ ಮೂಲ ಒಂಜಿ ತಾಳ್ಮೆಡಿ ಇನಿತ ಈ ಕಾರ್ಯಕ್ರಮನ ಬಂಜಿ ಗಟ್ಟಿ ನಿಲಿಕೆ ಮಲ್ತು ಕುಲ್ದು ಕೇನು ನೆಕ್ಲ ಒಂಜಿ ಕೊಂಜಿ ಅರ್ಥ ಉಂಡು ಪನ್ಪುನ ನಿಲೆಟ್ ಅರಿತ ದಾನನ ಅಶೋಕನ್ನೇ ಅರ್ನ ಇಲ್ಲದಕ್ಲು ಒಟ್ಟು ಸೇರಿದ ಮಲ್ತೊಂದುಲ್ಲೇರೆ ಅವಲ ಒಂದೇ ಕನ್ನಡ ಬುಳೆಯಿನಂಚಿನ ಅರಿ ಈ ಅರಿನ ದಾನ ಮಲ್ಪುನ ನಿಲೆಟ್ ಮಿತ್ತ ಚಾವಡಿ ಪುನಂಚಿನ ಮಾತ ಗಣ್ಯರ ಜೊತೆ ಅವಡು ಪುದರಲೆತ್ತಿನಕಲೆ ಮಿತ್ತ ಚಾವಡಿಗೆ ಬತ್ತದ ಅರಿನ ಪಡೆಯೋಡು ಬಹುಶಃ ಒಂದು ಪುದರಿಗೋಸ್ಕರ ಮಲ್ಪುನತ್ತೆ ಅತನ ನಿಕಲ್ನ ಪುದರನಲ್ಲಿ ಎತ್ತದೇ ಕೊರಡು ಪನ್ಪುನ ಉದ್ದೇಶ ಅತ್ತೆ ಎದುರೊಡಿ ಪುನಂಚಿನ ಅವೇತೋ ಜನಕಲುಲ್ಲೇರೆ
ಅಕ್ಲೆಗ್ಲ ಒಂಜಿ ಆಸೆ ಪುಟ್ಟೋಡು ಎಂಕಲ್ನ ಕೈಟ್ ಒಂಜಿ 100 ರೂಪಾಯಿ ಇತ್ತಂಡ ಒಂಜಿ 20 ರೂಪಾಯಿದ ಅರಿನ್ ಒಂಜಿ ಪಾಪದಕಲ್ನ ಇಲ್ಲಗ ಕೊಂದಿ ಎತ್ತಾವಡು ಪನ್ಪುನಂಚಿನ ಮನಸ್ಸು ಬರೋಡು. ಆ ಮನಸ್ಸು ಇಂಚಿನ ಕಾರ್ಯಕ್ರಮೋಡ್ದು ನಮ್ಮ ಮಾತೆರೆಗ್ಲ ಜಾಗೃತಿ ಪುಟ್ಟು ಪನ್ಪುನ ನಿಲೆಟ್ ಅಶೋಕನ್ನ ಐತ ಒಟ್ಟಿಗೆ ಈ ಸೇರ್ದಿನ ಜವನೇರಿ ಎತ್ತುಲ್ಲೆರ್ತುಲೆ ಒಂದು ಜವನೇರ್ನ ಆಸೆ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮೊಂಜಿ ಮಲ್ಲ ಚಾವಡಿಡು ಮನ್ಪುಗ ಐಕ ಅಶೋಕನ್ನೇ ಬೊಡ್ಚಿ ಬಂಡಲ ಮಾತ ಹಿರಿಯರ್ನಕ್ಲ ಮಾರ್ಗದರ್ಶನ ಎತ್ತೊಂದು ಇಂಚಿನ ಕಾರ್ಯಕ್ರಮ ಇಂಚಿನನೇ ಚಾವಡ್ಡು ಮನ್ಪುಲ ನಲ್ಲಾತ್ 4 ಜನಕ್ಕೆ ಪ್ರೇರಣೆ ಆವಡು ಪನ್ಪುನ ನಿಲೆಟ್ ಕಾರ್ಯಕ್ರಮದ ಅಟ್ಟನೆ ಆತಡ್ ಅಂಚಾದ ಪುದರ್ಲೆತ್ತಿನಕ್ಲ ಮಿತ್ತ ಚಾವಡಿಗೆ ಬರೋಡು ಪಂದಕ್ಕೆ ನೊಂದುಲ್ಲೆ ಯಮುನಾ ಪೇರಡ್ಕ ಗುಲಾಬಿ ಗುರುವಾಯಿನ ಕೆರೆ ಲೆತ್ತಿನಕ್ಲು ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರೋಡು ಗಣ್ಯರ್ನ ಕೈಟ್ ಅರಿನು ಪಡೆದು ಈ ಲೇಸನ್ ಪೊರ್ಲು ಮಲ್ತು ಕೊರೋಡು ಪಂದ ಭಿನ್ನಯ ವಾರಿಜ ಹೊಸ್ಮಾರು ಸುಮಿತ್ರ ನಂದಲಿಕೆ ಪುದರ್ಲೆತ್ತಿನಕ್ಲ ಐನಾತ್ ಬೇಗ ಬರೋಡು 25 kg ಅರಿ ಐನ ಪ್ಯಾಕ್ ಮಲ್ತದ ನಿಕ್ಲೆಗೆ ಸಂದಾಯ್ತ ಮಲ್ತೊಂದುಲ್ಲೇರೆ ಬಹುಶಃ ಒವೇ ರೀತಿದ ಬೆತೆ ಬೆತೆ ಮರ್ದಲೇನೆ ಬಳಕೆ ಮಲ್ಪಂದೆ ನಿತ್ಯ ನಿರಂತರವಾದ ಈ ಮನ್ನಡೆ ಬೆಳೆಯಿನ ಒಂದು ಈ ಜಾಗದ ಪ್ರಸಾದ ಪಂದ ಎನ್ನದ ನಿಖಲು ಪಡೆಯೋಡು ಅವೇನ ಬುಡ್ದು ಒಂದೇನೆ ಪ್ರಸಾದ ಪಂದ ಇಲ್ಲಲ ನಿಖಲು ತಿಂಡರ ಪಂದಾಂಡ ನಿಖಲ್ನ ವಂಶ ಬೆಳಗಡೆ ನಿಖಲ್ನ ಇಲ್ಲು ಬೆಳಗಡೆ ಕತ್ತಲೆ ಎತ್ತನ ಪಂದಾಂಡ ಬುಲ್ಕಿರಿ ಬರಡು ಪನ್ಪುನ ಲೆಟ್ ದಾನ ಮಲ್ತೊಂದುಲ್ಲ ಮೆತ್ತ ಚಾವಡಿಗೆ ಬತ್ತದ ನಿಖಲ್ ಪಡೆಯೋಡು ನೋಡು ಪಂದ ಎಂಕಲ್ನ ಆಸೆ ಪುದರ್ಲೆತ್ತಿನಕ್ಲು ಬೇಗ ಬರೋಡು ಯಮುನಾ ಪೇರಡ್ಕ ಗುಲಾಬಿ ಗುರುವಾಯಿನ ಕೆರೆ ವಾರಿಜ ಹೊಸ್ಮಾರು ಸುಮಿತ್ರ ನಂದಲಿಕೆ ಸರಸ್ವತಿ ಹೆಗಡೆ ಕೂಡಬಿಟ್ಟು ಜಾನಕಿ ದಗರೆಗುಡ್ಡೆ ಸೈಮನ್ ಮಸ್ಕರೈನಸ್ ಹುಕ್ಕಟ್ಟೆ ಮೊಹಮ್ಮದ್ ಬಜಗೋಳಿ ಮಾಲತಿ ಮುಡಾರು ಕಮಲ ಮುಡಾರು ವಿಜಯ ಹೆಗಡೆ ಶಕುಂತಲ ಹೆಗಡೆ ತುಕ್ರಮೇರ ಮಲೆಬೆಟ್ಟು ಸುಮತಿ ಮಲೆಬೆಟ್ಟು ಶ್ವೇತ ಮುಡಾರು ಈರಮ್ಮ ಚೌಕಿ ಶಾರದಾ ಶೆಟ್ಟಿ ಸುಂಕದ ಕಟ್ಟೆ ಚೌಕಿ ರುಕ್ಮಿಣಿ ದೇವಾಡಿಗ ಸುಂದರಿ ದೇವಾಡಿಗ ಗಿರಿಜಾ ದೇವಾಡಿಗ ಸುನಂದ ಆಚಾರ್ಯ ಕೆರ್ವಾಶೆ ಗೀತಾ ಪೂಜಾರಿ ಕೆರ್ವಾಶೆ ಅರಿನ ಪಡೆ ನಕಲು ಒಂಜಿ ಜಾಗೆಡೆ ದೆತ್ತೊಂದು ತಿರ್ತದ ಈವಲಿ ಐದು ಬಕ್ಕ ಸಭಾ ಕಾರ್ಯಕ್ರಮದ ಅಕೇರಿಗೆ ನಮ್ಮ ಪೋಡು ನಿಕಲ್ದೊಂಜಿ ಭಿನ್ನಯ ಬಹುಶಃ ಐನ ಒಂಜಿ ಒಟ್ಟು ಕುಂತುದು ಮಿತ್ತು ಉಂತ್ಯರಡಾಂಡ್ ನೆಟ್ಟಲ ಎಂಕಲ್ ಒಂಜಾತು ಪುದರನ ಆಯ್ಕೆ ಮಲ್ದ ದಾಯಗ ಆಯ್ಕೆ ಮಲ್ದ ಅಂದ ಕೇಂಡ ಒಂದು ಏರ್ನ ಇಲ್ಲಗೆ ಸೇರೋಡು ಆ ಇಲ್ಲಗೆ ಎಂಕಲ್ ಸಂದಾಯ್ತ ಮಲ್ಪೋಡು ಪನ್ಪುನಂಚಿನ ಆಸೆ ಎಂಕಲ್ನ ಅಂಚಾದ ಇಲ್ಲಡೆ ಒಂಜಾತ್ ಕಷ್ಟೋಡು ದಿನ ದೆತ್ತೊಂದುಲ್ಲೇರು ಆ ಕಷ್ಟದ ದಿನ ದೂರಾವಡ ಪನ್ಪುನ ನಿಲೆಟ್ ಈ ಮನ್ನಿಡ್ದು ಒಂಜಿ ಪ್ರಸಾದ ಅಕ್ಲೆಗೆ ಸಂದಾಯ ಮಲ್ಪುಗ ಆ ಪ್ರಸಾದ ಅರಿತ ರೂಪೋಡು ಸಂದಾಯ ಮಲ್ಪೋಡು ಪನ್ಪುನಂಚಿನ ಆಸೆ ಬಂದುಲೆ ಬಹುಶಃ ಒಂಜೊಂಜಿ ವ್ಯಕ್ತಿಲ್ನ ಇಲ್ಲದ ಒಂಜೊಂಜಿ ಕತೆ ಕುಲುಂಡು ಆ ಕತೆಕ್ಲೇನ ಪಂಡ್ರೆ ಪೋಂಡ ನಮ್ಮ 4 ದಿನ ಮೂಲಕೇಂದು ಆ ಕತೆಕ್ಲೇನ ಕೇನೋಡಾವು ಅಂಚಾದ ಮೂಲು ಕುಲ್ದು ಕತೆಕ್ಲೇನ ಕೇನ್ನತ್ ಅಕಲ್ನ ಇಲ್ಲಗ ಒಂಜಿ ದಿನ ಪೋದು ನಮ್ಮ ಕತೆಕ್ಲೇನ ಕೇನಗ ದಯ ಪಂಡ ಅಕಲ್ ದಿನದೆಪ್ಪು ನಂಚಿನ ಪರಿಸ್ಥಿತಿಯ ಆ ಇಲ್ಲದ ಒಂಜಿ ರೂಪುರೇಷೆನ ಅತ್ತಂಡ ಅಕಲ್ನ ದಿನ ಕೂಲಿ ಅಕಲ್ ದಿನ ದೆಪ್ಪುವೆರಿ ಇಂಚ ಪನ್ಪುನೇನೆ ನಮ್ಮ ಒಂಜಿ ದಿನ ಅಕಲ್ನ ಇಲ್ಲಗ ಪೋದು ಕೇಂಡ ಪಂದಾಂಡ ನಮಕ್ ಇಂಚಿನ 16 ಕ್ವಿಂಟಲ್ ಎತ್ತು ನಿತ್ಯ ನಿರಂತರವಾದ ತಿಂಗೋಲು ನಮ್ಮ ಅವೇತೋ ಕ್ವಿಂಟಲೇನ ದಾನ ಮನ್ಪುಗ ಪನ್ಪುನಂಚಿನ ಮನಸ್ಸು ನಮ್ಮ ಮಾತೆರೆಗ್ಲ ಪುಟ್ಟೋಡು ಪನ್ಪುನ ನಿಲೆಟ್ ಇಂಚಿನ ಈ ಕಾರ್ಯಕ್ರಮದ ಅಟ್ಟನೆ ಬಹುಶಃ ಅಶೋಕಣ್ಣನ ಒಟ್ಟುಗೂ ಅವೇತೋ ಜವನೇರ ಬೆರಿಬಲ್ಲ ಎತ್ತಿ ನಡೆದವರ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಿತ್ಯ ನಿರಂತರವಾದ ವರ್ಷ ಪರ್ಯಂತ ನಡತೊಂದುಂಟು ಅಂಚಾದ ಇನಿತ ಈ ಕಾರ್ಯಕ್ರಮ 4 ಜನಕ್ಲೆಗೆ ಮುಟ್ಟಾಡು ಪನ್ಪುನಂಚಿನ ಆಸೆ ನಮ್ಮ ಮಾತ ಗಣ್ಯಾತಿ ಗಣ್ಯರನ್ನ ಉಪಸ್ಥಿತಿಟ್ ಹಿರಿಯರ ನಕಲು ಉಳ್ಳೇರು ಹೆಚ್ಚಿನ ಅಕಲು ಮಾತ ಈ ಪ್ರಸಾದನ ಪಡೆವ ನೋಡ ಬಂದಕ್ಕೆ ರೇಖಾ ಮಲೆಬೆಟ್ಟು ಬೆಳಿಗ್ಗೆ ಶಿರ್ಲಾಲು ಲೀಲಾ ಶಾಂತಪ್ಪ ಮಂಜಲ್ತಾರ್ ಬೇಬಿ ಮಡಿವಾಲ್ ಮುಡಾರು ಸ್ವಾತಿ ನಲಿಕೆ ಪೆರಡ್ಕ ರುಕ್ಮಯ್ಯ ಪೆರಡ್ಕ ಅನ್ನೇಗೌಡ ಚೇತನ ವಿಶೇಷ ಶಾಲೆ ಹರ್ಷಲ ಮೊಯ್ಲಿ ಶ್ರೀನಾಥ್ KS ವಿಜೇತ ವಿಶೇಷ ಶಾಲೆ ಲೀಲಾವತಿ ಕೆರ್ವಾಶೆ ತುಂಗು ಸೇಸು ಮುಕುಲು ಮಾತ ಮಿತ್ತ ಚಾವಡಿಗೆ ಬರೋಡು ಪಂದನಿಕಲ್ಲ ಭಿನ್ನಯ ಮಲ್ತುವೆ ಬರೀ ಕುಮಾರ ಪಾತ್ರಿಯಾದ ರಿಕ್ಷನ ಬಿಡೊಂದು ಕೃಷಿನ ಮಲ್ತೊಂದು ಈತ ಜನಕ್ಕೆ ಒಂಜಿ ಅರಿನ ಕೊರೋಡು ಪನ್ಪುನಂಚಿನ ಮನಸ್ಸು ಮಲ್ದೇರ ಪಂದಂಡ ನಮ್ಮ ಊರು ಡಿಪ್ಪುನಂಚಿನ ಬೇತೆ ಬೇತೆ ಸಂಘ ಸಂಸ್ಥೆಲ್ಲ ಅಕ್ಕಲ್ಲ ಇಂಚಿನ ಕೆಲಸ ಕಾರ್ಯ ನಿತ್ಯ ನಿರಂತರವಾದ ಮಲ್ತೊಂದುಲ್ಲೇರೆ ಈ ಊರುಡು
ಅರಿನಾವಡ ತನ್ನ ಬೇತೆ ಬೇತೆ ರೀತಿದ ಪನೌದ ಸಕಾಯನ ತನು ಮನ ಧನಟ್ಟು ಕೊರೊಂದಿಪ್ಪುನ ಸರ್ವಿರೆಗ್ಲ ರಟ್ಟು ಕೈಲ ಜೋಡಿಸಾದ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊನವ ಐತ ಒಟ್ಟಿಗೆ ಇನಿತ ಈ ಕಾರ್ಯಕ್ರಮನ ಪುರ್ಲ ಅರಿನ ಪಡೆಯಿನ ಮಾತ ಅಪ್ಪೆಲ್ಲೆಗೆ ಅನ್ನೆರ್ ನಕ್ಲೆಗೆ ಸೋಲೈತ ಸೋಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ಈ ಮನ್ನೆಡ್ದು ಕೊರ್ಪುನ ಪ್ರಸಾದ ಈ ಪ್ರಸಾದನ ಪ್ರೀತಿಡ್ ಪಡೆವ ನೋಡು ಪಂದ ನಿಕಲ್ಡ ಬೆನ್ನ ಮಲ್ತೊನವ ಪುದರ್ಲೆತ್ತಿನಕಲೆ ದೇದೀದ ಬರೋಡು ಪೂರನಲ್ಲ ಪುದರಲ್ಲ ಇದ ಒಂಜು ವೇಳೆ ಇಜ್ಜರು ಪಂದಂಡ ಪಕ್ಕ ಎಂಗ್ಲಿಗೆ ತೆರಿಪಾಲೆ ಅಂಡ ಪುದರ್ಲೆತ್ತಿನಕಲೆ ಮಿತ್ತ ಚಾವಡಿಗೆ ಬಲ್ಲೆ ಮಾತೆರೆಗ್ಲ ತಿಕ್ಕಂಡು ಪಂದಿ ಎನ್ನುವೇನು ಸಭಾ ಕಾರ್ಯಕ್ರಮದ ಅಕೆರಿಗೆ ನಿಖಲ ಮಾತೆರ್ಲ ಪಡೆಯುಲಿ ಮಾತೆರ್ಲ ಇಲ್ಲಗ ಪೋಪಿನ ಹಿಡಿದು ದುಂಬು ಏರ್ನ ಮಾತ ಪುದರ್ಲೆತ್ತಂಡ ಆಯ್ಕೆ ಮಲ್ತದ ಪುದರ್ಲೆತ್ತಿನಕಲೆ ಅರಿನ ಪಡೆದು ಇಲ್ಲಗ ಪೋಡು ಪಂದ ನಿಕಲ್ಡ ಭಿನ್ನಾಯ ಮಲ್ತೊನವೆ ಬಂದುಲೆ ಬಹುಶಃ ಹೆಚ್ಚು ಪೊರ್ತು ದೈವದ ಸೇವೆನ ನಮ್ಮ ಉಂತಾದಿ ಪುನವುಲ ಸರಿಯತ್ತೆ ಅಂಡ ಧರ್ಮ ಜಾಗೃತಿ ಆವಡ ಪನ್ಪುನ ನಿಲೆ ನಮ್ಮ ಈ ನಿಲೆಟ್ ಏನಿತ ಈ ಕಾರ್ಯಕ್ರಮ ಬಹುಶಃ ಅರ್ಥಪೂರ್ಣವಾದ ಪುನಂಚಿನ ಕಾರ್ಯಕ್ರಮ ಬೇತೆ ಬೇತೆ ಕ್ಷೇತ್ರ ಹಿಡ್ದು ಗಣ್ಯಮಾನ್ಯರು ಒಟ್ಟಾತೇರೆ ಇನಿ ಆಯ್ತು ಒಟ್ಟಿಗೆ ಚೇತನ ವಿಶೇಷ ಶಾಲೆ ಅಂಚನೆ ವಿಜೇತ ವಿಶೇಷ ಶಾಲೆ ಈ ರಡ್ಡು ಶಾಲೆದ ಶಿಕ್ಷಕರ್ನಕಲೆ ಅತಂಡ ಆಯ್ತ ಪ್ರಮುಖರ್ನಕಲೆ ಇತ್ತನ ಮಿತ್ತ ಚಾವಡಿಗೆ ಬರೋಡು ಪಂದ ಭಿನ್ನಯ ಮಲ್ತೊನವೆ ದೈದಿ ದಾಯಿನಾಥ ಬೇಗ ಬಲೆ ಈ ರಡ್ಡು ಶಾಲೆ ಅವೇತು ದೇವರನ ಜೋಕುಲಿಪ್ಪುನಂಚಿನ ಶಾಲೆ ಬಹುಶಃ ದೇವರನ ತೂಡು ಪಂದಂಡ ಈ ಶಾಲೆಗೆ ಹೋದು ನಮ್ಮ ತೂಲಿಗೆ ಅವೇತೋ ಜೋಕ್ಲುಲ್ಲೇರೆ ಬಹುಶಃ ಅಕ್ಲೇನ ತಾಂಕು ನಂಚಿನ ಮಲ್ಲ ಬೇಲೆನ ಮಲ್ತೊಂದು ಇಪ್ಪುನಂಚಿನ ಶಾಲೆ ಈ ಶಾಲೆದ ಅಕ್ಲೆಗ್ಲ ಅರಿನು ಕೊರೋಡು ಪನ್ಪುನಂಚಿನ ಆಸೆ ನಮ್ಮ ಅಂಚಾದ ಶಾಲೆದ ಪ್ರಮುಖರ್ನ ಕಲಿತನ್ನ ಮಿತ್ತ ಚಾವಡಿಗೆ ಬಲೆ ಆ ಗೌರವನ ಪಡೆವ ನೋಡು ಪಂದ ನಿಕಲ್ಡ ಬೆನ್ನಾಯ ಮಲ್ತೊಂದುಲ್ಲ ಬಂದುಲೆ ಮಸ್ತ್ ಜನ ಈ ಊರ್ದಕ್ಕಲ್ ತೆರಿನ ಮಟ್ಟಗೆ ಗೊತ್ತಿತ್ತಿನ ಮಟ್ಟಗೆ ಅಕಲ್ನ ಪುಟ್ಟು ಬರಬಾದಿಪ್ಪಡು ಅಪ್ಪೆಲ್ನ ಅತ್ತಂಡ ಇಲ್ಲದಕ್ಕಲ್ನ ಮದಿಮೆದ ವಾರ್ಷಿಕೋತ್ಸವ ಆದಿಪ್ಪಡು ಅತ್ತಂಡ ಮದಿಮೆದ ಕಜ್ಜ ಆದಿಪ್ಪಡು ಐನ ಮಾತ ಇಂಚಿನ ವಿಷೇತ ಶಾಲೆಲೆಡ್ ಆಚರಿಸ ಒಂದುಲ್ಲೇರ ಪನ್ಪುನ ನಮ್ಮ ಮಾತೆರೆಗ್ಲ ಒಂಜಿ ಖುಷಿತ ವಿಚಾರ ಅಂಚಾದ ಆ ಶಾಲೆದಕ್ಲೆಗ್ಲ ಒಂಜಿ ಗೌರವನ ಸಂದಾಯ್ತ ಮಲ್ತೊಂದುಲ್ಲೇರ ನಮ್ಮ ಅಶೋಕನ್ನೇ ಆರ ಇನಿಯತ್ ಸುಮಾರು ಒಂಜಿ ಅವೇತ ವರ್ಷದಿಂಚ ಆ ಶಾಲೆದ ಒಟ್ಟಿಗೂ ಒಡನಾಟ ಇತ್ತಿನಾರು ಆ ಶಾಲೆದಕ್ಲೆಗ್ಲ ಗೌರವದ ಅಭಿವಂದನೆ ಅಭಿನಂದನೆ ಅಂಚನೆ ನನ್ನ ತಿರ್ತಡು ಅರಿನ ಪಡೆಯಲಿ ಅಂಡ ನಿಕಲ್ಡ ಒಂಜಿ ವಿನಂತಿ ಮಲ್ತೊಂದುಲ್ಲ ದೈದೀದ ಮಾತೆರ್ಲ ಒಂತೆ ಹೊರ್ತು ಕುಲ್ದು ಅಕೇರಿಗ ಅನಗ ಆ ಅರಿನ ಪಡೆದು ಇಲ್ಲಾಗ ಪೋಡು ದಯಪಂಡ ನಮ್ಮ ಕಾರ್ಯಕ್ರಮದಲ್ಲ ಒಂಜಿ ಉದ್ದೇಶ ಉಂಡು ಆ ಉದ್ದೇಶ ನಿಖಲ್ ಮಾತೆರೆಗ್ಲ ಮುಟ್ಟೋಡು ಪನ್ಪುನಂಚಿನ ಆ ಸೈಡ್ ಇರುವೇರೇನೆ ಬೇತೆ ಬೇತೆ ಊರುಲೆಡ್ದಲೆಪ್ಪಾದ ಬಹುಶಃ ನಮ್ಮ ಪರಮ ಪೂಜ್ಯ ಸ್ವಾಮಿಲುಲ್ಲೇರು ಐತ ಒಟ್ಟಿಗೆ ಧಾರ್ಮಿಕ ಉಪನ್ಯಾಸನ ಕೊರ್ರೆಗೆ ಅಬ್ಬಕ್ಕನ ಊರು ಉಳ್ಳಾಲದ ಊರುಡ್ದು ಇನಿತ ದಿನ ಈ ಮನ್ನಗೆ ಬೈದೇರೆ ಬಹುಶಃ ಆರು ಈ ಮನ್ನಗೆ ಪೊಸತತ್ ಅಂಡ ನಿತ್ಯ ನಿರಂತರವಾದ ಬರೊಂದಿತ್ತಂಡಲ ಇನಿತ ದಿನ ಈತ್ ಜನತ ಎದುರುಡು ಒಂಜಿ ಧಾರ್ಮಿಕ ಉಪನ್ಯಾಸನ ಕೊರೋಡು ಪನ್ಪುನಂಚಿನ ಆ ಸೈಡ್ ಬತ್ತಿಪ್ಪುನಾಗ ನಾವು ಮಾತೆರ್ಲ ಕೆಬಿಗೊಂಡ ಮಲ್ತು ಕೇನೋಡು ಪನ್ಪುನಂಚಿನ ಅಶೋಕನ್ನನ ಅಂಚನೆ ಇಲ್ಲದಕ್ಕಲ್ನಲ್ಲ ಆಸೆ ಐತ ಒಟ್ಟುಗು ನಿಖಲ್ ಮಾತೆರ್ಲ ಜೊತೆ ಆತಾರೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದೆ ನನ್ನ ದೊಂಬದ ವಾರಿ ಪುರ್ಲ ಉಪನ್ಯಾಸನ ಕೇಂದ್ರಗೆ ಇಪ್ಪುನಂಚಿನ ಪುರ್ತು ನಮ್ಮ ಮಾತೆರೆಲ್ಲ ಉದ್ದೇಶಿಸಾದ ಈ ಪೊರ್ಲ ಪಾತೆರದ ಕಟ್ಟೆಡು ಪಾತೆರೆಗುಲ್ಲೆರೆ ಸಾರ ಸಾರ ಜೋಕ್ಲೆಗೆ ಉಚಿತವಾದ ಧರ್ಮ ಶಿಕ್ಷಣನ ಕೊರ್ಪಿನೆತ ಮುಖಾಂತರವಾದ ಭಗವತಿ ಆರಾಧನೆಡು PhD ಪಡೆತಿನ ಆರಾದ ಬೇತೆ ಬೇತೆ ವಿದ್ಯಾಸಂಸ್ಥೆಲೆಡು ಉಪನ್ಯಾಸಕರಾದ ಶಿಕ್ಷಕರಾದ ಶಿಕ್ಷಣ ಸೇವೆನ ಮಲ್ತೊಂದಿಪ್ಪುನಾರು ಐತ ಒಟ್ಟು ನಿತ್ಯ ನಿರಂತರವಾದ ಧರ್ಮ ಜಾಗೃತಿನ ಮಲ್ಪೊಡು ಪನ್ಪುನಂಚಿನ ಆಸೆಡ್ ಧಾರ್ಮಿಕ ಉಪನ್ಯಾಸದ ಹೊರಟು ತನ್ನಡ ಇಪ್ಪುನಂಚಿನ ವಿದ್ಯೆನ ನಾಲೂರುಗು ಪಟ್ಟುನಾರು ಪ್ರೀತಿದ ಅಣ್ಣೆರು ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರ ಮಂಗಳೂರು ನೆತ್ತ ವಿಭಾಗ ಮುಖ್ಯಸ್ಥರಾದಿಪ್ಪುನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ನಮ್ಮೊಟ್ಟುಗುಲ್ಲೆರೆ ನಮ್ಮನ ಮಾತೆರೆಲ್ಲ ಉದ್ದೇಶಿಸಾದ ಈ ಲೇಸಡ ಧಾರ್ಮಿಕ ಉಪನ್ಯಾಸನ ದೀವೋಡು ಪಂದ್ಯ ನೆರಡ ಭಿನ್ನಾಯ ಮಲ್ತೊನವೆ
ಓಂ ತತ್ಸತ್. ದಂಶ್ರಾಂ ಕರಾಲವದನ ಮಣಿಕುಂಡಲಾಢ್ಯ ಬಂದೂಕಪುಷ್ಪಂ ಸದೃಶಾನನ ಪಾಣಿಪಾದಂ ಉದ್ಯದ್ದಿನೇಶ ಕಿರಣಾರುಣದೇಹ ಬಾದಂ ರಕ್ತೇಶ್ವರಿಂ ಭಜಿತನಿಮ ಶೂಲಕಪಾಲಹಸ್ತ. ಪೆದ್ದುಂಡ ಅಪ್ಪೆಯಾದು ಮಾಯದ ಮಿರಪೇರು ಕೊರ್ಪಾದು ತಾಂಕಂಡ ತಮ್ಮಲೆಯಾದು ಅಂದು ಮಲ್ತದ ಬುದ್ಧಿನೀತಿ ಪಂಡದು ಇಡೀ ನರ್ಸಬೆಟ್ಟು ಪನ್ಪುನಂಚಿನ ಪೂತ ಕೊಪ್ಪಳನು ಮಾಯದ ಬೇಲಿಯಾದ ಕಾತೊಂದು ಬರ್ಪುನಂಚಿನ ಮಂತ್ರದೇವತೆ ಕೊರಗಜ್ಜ ಸಪರಿವಾರ ಶಕ್ತಿಲೆಗ್ ಪಾದ ತಾಮರೆಗೆ ಮುಂಡ ಮುಟ್ಟ ಒಂದು ಒಂಜಿ ಸೂತ್ರೋಡು ಕಟ್ಟಿನ ಪುರ್ಪದ ಲಕ್ಕ ಜಿಡ್ಡೆಡು ಓಲೆಗಾದು ಆ ಮಲ್ಲಿಗೆದ ಮಾಲೆದ ನಡುಟ್ಟು ಸೇಮತಿಗೆದ ಗೊಂಡೆ ಕಟ್ಟಿ ಲೆಕ್ಕ ಇಡೀ ಜಿಡ್ಡೆದ ಅರ್ಸಂದ ಪೀಠಡು ಓಲೆಗಾತಿನಂಚಿನ ಪೂಜ್ಯ ಸ್ವಾಮಿಲೆನ ಪಾದ ತಾಮರೆಗೆ ವಂದನೆ ಮಲ್ತೊಂದು ಜಿಡ್ಡೆಡು ಓಲೆಗಾತಿನಂಚಿನ ಮಾತ ಬಿನ್ನೆರೆಗಳ ಇರ್ಕೈ ಜೋಡ ಒಂದು ಕೂಡ್ದಿನ ಸಭೆಮಾನಿಲನ ಮೋಕೆಗೆತ್ತೊಂದು ಬಂದುಲೆ ಒಂಜಾತ್ ಗಡಿಬಿಡಿ ಓಡಾಟದ ಸಭೆ ಅಂಡಲ ನರ್ಸಬೆಟ್ಟುದ ಈ ಆಯನದ ಪುರ್ತುಡು ಒಂಜಾತ್ ವಿಚಾರ ನಿಖಲ್ನೊಟ್ಟಿಗೆ ಪಟ್ಟೋನೋಡು ಪನ್ಪುನ ಅಂಗಲಾಪು ನಮ್ಮ ನರ್ಸಬೆಟ್ಟು ಇನಿ ಅರ್ಸದ ಬೆಟ್ಟ ಆತನು ಅರ್ಸ ಪಂಡ ಹರುಷ ಅಂದರ್ಥ ಅರ್ಸಂದ ತೆಲಿಕೆ ಎಂದು ದೈವ ಪನ್ಪುನ ಕ್ರಮ ಉಂಡು ಅಂಚ ಅದು ಆ ಸಂತೋಷ 10 ಕಡೆಗೆ ಪಟ್ಟರೆ ಕಾರಣ ಇಲ್ಲ ಜಾಲುಡು ಪುನಂಚಿನ ಆರಾಧನೆ ಊರು ಜಾಲುಗೆ ಜತ್ತಿನವು ಅದಕ್ಕೆ ಕಾರಣ ಒಂಜಿ ಸಂಕುಚಿತತೆಯನ್ನು ಬುಡ್ದು ಒಂಜಿ ಕಡಲುದಾತು ಬಾನುದಾತು ಅನಂತತೆದ ಕಡೆಗೆ ಆರಾಧನದ ಪರಿಕಲ್ಪನೆ ಪಲ್ಪುನವು ದಾಂಟೊಂದು ಬುಳೆಯೊಂದು ಬತ್ತಿನಂಚಿನ ಎಡ್ಡೆ ನೋಟ ಇನ್ನಿತ ದಿನ ಬಾರಿ ತೀರ್ಮಾನದ ದಿನ ದಯಪಂಡ ಪೂಜ್ಯ ಶ್ರೀಕುಲೆ ಎಲ್ಲೆ ಒಂಜೆ ದಯಪನ್ಲೆ ಎಲ್ಲೆ ಒಂಜೆ ಇಡೀ ತುಳುವನಾಡದ ಕಟ್ಟು ಪ್ರಕಾರ ಆಯನದ ಗೌಜಿ ಗದ್ದಲ ಮಾತ ಮುಗಿತದ ನನ್ನ ಬರ್ಸ ಬೆನ್ನಿದಡೆಗೆ ಮೋನೆ ಪಾಡು ನಂಚಿನ ವೃಷಭ ಪನ್ಪುನ ವೈದಿಕ ಕಟ್ಟಿದ ತಿಂಗೊಲುದ 10ನೇ ದಿನ ಬೇಷ ಪನ್ಪುನಂಚಿನ ತುಳುವನಾಡು ಕಟ್ಟಿದ ತಿಂಗೊಲುದ 10ನೇ ದಿನ ಅವು 10ನೇ ಅವಧಿ 10ನ ಅವಧಿ 10ನಾಚೆ ಈ ಓಡು ಅಧಿಕ ಮಾಸ ನಡೆದವರ 24ನೇ ತಾರೀಕು ದಾನಿ ಬರುಪುನಂಚಿನ 10ನಾಜಿ 25ನೇಕ ಬೈದನು ವಿಶೇಷದಾದ ಪಂಡ ನನ್ನ ಪರಿಚಯ ಮಲ್ಪುನಗ ಮೋಕೆದ ನಿರೂಪಕ ಮಿತ್ರರಾಯನ ಮನೋಜರು ಬಂಡೇರು ಅಬ್ಬಕ್ಕನ ಊರುಡ್ದು ಬೈದಿನಿಂದ ಎನ್ನ ಅಬ್ಬಕ್ಕನ ಊರುಡು ಇಡೀ ತುಳುನಾಡುದ ಅಕೇರಿದ ಬಂಡಿಯ ಪುನವು ಅವು ಕೊಂಡಾನಾಡು ಇನ್ನು ಅವಳು ಪಿಲ್ಚಂಡಿಗೆ ಅರ್ಧ ಬಂಡಿ ಎಲ್ಲದ ದಿನ ಇಡೀ ಬಂಡಿ ಅಂಚ ಅದು ತುಳುನಾಡುದ ಆರಾಧನದ ಪರಿಕಲ್ಪನೆಡು ಒಂಜಿ ನಿರ್ಣಾಯಕವಾಯಿನ ದಿನೊಟ್ಟು ನಮ್ಮ ಈ ನರ್ಸಬೆಟ್ಟದ ಆಯನನ್ನು ಕರಿತೊಂದುಲ್ಲ ಅಂದ ಹೆಣ್ಣುಗಳು ವಿಶೇಷದಾದ ಪಂಡ ಮೂಲು ಆರಾಧನೆ ಅಪುನಂಚಿನ ಇನ್ನಿತ ದಿನ ಕಾರ ಗಗ್ಗರದ ಸೇವೆನ ಗೆತ್ತೊಂದು ಪುನಂಚಿರ ರಡ್ಡು ದೈವಲೆಗೆ ಈ ಪತ್ತನಾಜದ ಅಂಗೀಚಿ ಬಹುಶಃ ಒಂಜಿ ಕಾಲೋದ ಇಲ್ಲೆಚ್ಚಿಗೆ ಸೀಮಿತವಾದಿತ್ತಿನ ಇಲ್ಲ ಚಾವಡಿ ಇಲ್ಲ ಜಾಲುಗೆ ಸೀಮಿತವಾದಿತ್ತಿನ ರಡ್ಡು ದೈವಲಿಂದು ಇನಿ ಸಾರ್ವಜನಿಕವಾಯಿನಂಚಿನ ಮಂತ್ರದೇವತೆ ಕ್ಷೇತ್ರಲುಂಡು ಸಾರ್ವಜನಿಕವಾಯಿನ ಕೊರಗಜ್ಜನ ಕ್ಷೇತ್ರ ಆಲಯ ಭವ್ಯಾತು ನಿನಿ ಆಂಡ ಸಾರ್ವಜನಿಕ ನಿಲೆಕ್ಕೆ ಬರ್ಪುನ ದುಂಬು ಈ ರಡ್ಡು ದೈವಲಿತ್ತಿನ ಮನೆ ದೈವಲ ಅದು ಅಂಚದು ಈ ದೈವಲೆಗೂ ಕೊರ್ಪುನ ಸೇವೆలను ಇಲ್ಲೆಚ್ಚಿಂದ ಬನ್ಪುನ ಕ್ರಮ ಇಲ್ಲಡು ಕೊರ್ಪುನ ಹೆಚ್ಚೆವು ಗಗ್ಗರದ ಹೆಚ್ಚಾದು ಪಡು ಮಾಣಿಚಿಲಾದು ಪಡು ಅವು ಇಲ್ಲಡು ಕೊರ್ಪುನವು ಮೂಲು ಐನ ದಾಯ ವಿಶೇಷ ಅಂದು ಗೆತ ನೋಡುದು ಪಂಡ ಮಹಾಲಕ್ಷ್ಮಿ ನಿಲೆಯಡು ಉಪ್ಪುನಂಚಿನ ಇಲ್ಲೆಚ್ಚಿದ ದೈವಲೇನು ಇಲ್ಲ ಜಾಲುಡೆ ಆರಾಧನೆ ಮಲ್ತಿದ್ದೇರು ಐನ ಒಂತೆ ವಾಣಿಜ್ಯೀಕರಣ ಮಲ್ಪೊಡು ಪನ್ಪುನ ಕಾರಣಕ್ಕೆ ಸಾರ್ವಜನಿಕ ಸೊತ್ತು ಪನ್ಪುನ ಆರ್ಥತೆಯನ್ನು ದೀವೊಂದು ಊರ್ದ ಜಾಲುಗೋ ಸಾನ ಕಟ್ಟುದೋ ನೇಮ ಮಲ್ತುದೋ ಊರಿಗೂ ನುಪ್ಪುಬಾಡ್ನ ಬೇಲತ್ತು ಐತ ಬದಲು ಜಾಲುದ ದೈವಲೇನು ಆ ಜಾಲ ಸೀಮಿತಡಿತ್ತಿರು ಊರನ್ನು ಸೇರವನಂಚಿನ ಪ್ರಯತ್ನ ಇಂದು ಒಂಜಿ ಎಡ್ಡೆ ಬುಳೆ ಚೀಲು ಬೊಕ ಇಂಚಪ್ಪದ ದಿನಟ್ಟು ದಿಂಜ ಕಮರ್ಷಿಯಲ್ ಆತಿನ ರಡ್ಡು ದೈವಲು ಸ್ವಾಮಿಲೆಂದು ಏನಂಚ ಪನೋಲಿ ಅಂದು ಒಂಜಿ ಅರ್ಥೋಡು ಆಧುನಿಕ ಭಾಷೆ ಪನ್ಪುನಾಂಡ ತುಳುನಾಡದ ದೈವಾರದ ನಡು ಲೀಡಿಂಗ್ ಉಡುಪುನ ದೈವಲು ಲೀಡಿಂಗ್ ಇಡು ನಿನಗೆ ಯಾವ ದೈವ ತುಂಬ ಇಷ್ಟ? ನನಗೆ ಮಂತ್ರದೇವತೆ. ನಿನಗೆ ಯಾವ ದೈವ ತುಂಬ ಇಷ್ಟ? ನನಗೆ ಅಜ್ಜ ಕೊರಗಜ್ಜ.
ಒಂಜಿ ಕಾಲೋಡು ತುಳುನಾಡು ದಕ್ಕಲ ಮಾತ್ರ ಇಂಚ ಪನೊಂದಿತ್ತಾರೆ, ಇನ್ನು ಗಟ್ಟ ದಕ್ಕಲ ಬಾರಿ ಪೆರ್ಮೆಡು ಪನೊಂದುಲ್ಲೇರು. ಎತ್ತು ಸರಿಯೋ ಸುಳ್ಳೋ ಬೇತೆ ಚರ್ಚೆ ಆಂಡ ಒಂಜಿ ಅರ್ಥೋಡು ಕಮರ್ಷಿಯಲ್ ಆದ್ ದಿಂಜ ಲಾಭ ಉಪ್ಪುನ ದೈವಲೇನು ಅಕಸ್ಮಾತ್ ಅಶೋಕ್ ಶೆಟ್ರು ನಿಧಾನಗು ಜಾಲ ಪುಡೆನು ಕಡತ್ತದು ಸಾರ್ವಜನಿಕ ರಂಗೋಡು ದೀದಿತ್ತಲ ಎಡ್ಡೆ ಕಾಸು ಮಲ್ತೋಲಿ ಆಂಡ ಯಾನ್ ದಾಯ ವೈಯಕ್ತಿಕವಾದಾರನ್ನು ಮೆಚ್ಚುವೆ ಪಂಡ ಇಲ್ಲ ದೈವನು ಇಲ್ಲ ದೈವಾದೇ ದೀದು ಊರುನು ಸೇರಾಯ್ನಿ ಯಾನ್ ಯಾಪಲ ಪನ್ಪುನ ಉಂಡು ಸಮುದಾಯದ ದೈವರು ಇತ್ತೆ ಪೂಜ್ಯ ಸ್ವಾಮೀಜಿಲು ಕುಲಾಲ ಸಂಘದ ಒಂದು ಕಾರ್ಯಕ್ರಮ ಬೋದು ಬತ್ತಿರಂದು ಪಂಡೇರು. ಈ ಸಮುದಾಯದ ಕಾರ್ಯಕ್ರಮ ಸಭೆ ಮಾತ್ರ ಸಮುದಾಯ ಸಮಾಜದ ಊರುಡು ಬೇತೆ ಬೇತೆ ಸಮುದಾಯದ ನೇಮ ಆಪುಣಿದೆ ಅವ ಅಕ್ಕಲ್ನ ನೇಮ ಇಂದು ಮುಕುಲ್ನ ಅವ ಅಕ್ಕಲ್ನ ಯಾನು ಯಾಪಲ ಪನ್ಪುನುಂಡು ಅಕ್ಕಲ್ನ ನೇಮ ಇತ್ತ ಚಾಕಿರಿ ವರ್ಗ ಅಕ್ಕಲು ಐಕ್ ಬೋಡಿತ್ತಿನ ವ್ಯವಸ್ಥೆ ಮಲ್ಪುನ ಅಕ್ಕಲು ಅಂಡ ಜಾತ್ರೆ ದೈವ ಆರಾಧನೆ ಮಾತೇರ್ನ ನಮ್ಮ ದೈವ ಅಂದ್ರೆ ನಮ್ಮ ಯಾಪಲ ಬೇಲಿ ಪಾಡ್ರೆ ಬಲ್ಲಿ ಅಂಚ ಪಾಡ್ನ ಒಂಜಿ ಸಮುದಾಯಬದ್ಧವಾದ ಅಕೇರಿದ ದಿನೊಟ್ಟು ಆ ಆರಾಧನೆಗೆ ಒಂಜಿ ಪೆಟ್ಟುಬೂರುನ ಸಾಧ್ಯತೆ ಉಂಡದಾನು ಅಂಚ ಅದು ನಮ್ಮ ವರ್ಗ ಪನುಪುನಂಚಿನ ಕಟ್ಟನ್ನು ಪುಡತ್ತದು ಸಾರ್ವಜನಿಕ ನೆಲೆಟ್ಟು ಒಂಜಿ ಆಪುನಂಚಿನ ಒಂಜಿ ಪಾಳೆ ಪಿಂಗಾರದ ಅರಿತಲಕ ಒಟ್ಟ ಆಪುನಂಚಿನ ಅಗತ್ಯ ಉಂಡು ನಮ್ಮ ಹೆಣ್ಣೋಡು. ಬೇತೆ ಬೇತೆ ಕಾರ್ಯಕ್ರಮದ ನಿಲೆಟ್ಟು ಇನ್ನಿತ ದಿನ ಭಾರಿ ಮುಖ್ಯ ಬಂದುಲೆ ಕೊರಗಜ್ಜ ಮಂತ್ರದೇವತೆ ಸಪರಿವಾರ ಶಕ್ತಿಲೇನು ಜಾಲುಡು ಒಂಜಿ ಕಲ್ಲು ಪಾಡ್ದು ನಂಬೆರನೇ ಕಷ್ಟ ಇಲ್ಲಡೊಂಜಿ ದೈವ ಇತ್ತನ ಒಂಜಿ ಇರ್ಲು ಪೋದು ಒಂಜಿ ಕಡೆಟ್ಟು ಕುಲ್ಲುಲ ಕೆಜ್ಜಿ ನಿತ್ಯದ ತುಡರಾವಡು ಏತ್ತು ಬಂಗ ಏತ್ತು ಕಷ್ಟ ಇತ್ತನಲ್ಲ ಇಲ್ಲದ ಸಂಕ್ರಾಂತಿ ಕರಿಪುನೈನು ಕರಿಪೋಡು ಇನಿ ಊರುಗೂ ಒನಸು ಪಾಡ್ನ ಬರ್ಪಿಸಲ ಇಂಚಿನ ನೇಮಕೋಲಲ ಆಪುನ ಸಮಯಡ ಹಿಡಿದು ತಗ್ಗಾವಂದೆ ಕುಂದೆಲಾವಂದೆ ಹಿಡಿದು ಎತ್ತರದ ಬುಳ್ಳೆಚ್ಚಿಲಿಡು ಮಲ್ಪೋಡು ಒಂಜಿ ಅಪ್ಪೆನು ಸಾಂಕಿ ನಡೆದುಲ ಮಲ್ಲ ಜಬುದಾರಿಡು ಇಲ್ಲದ ದೈವಲೆನು ಸಾಂಕುನಂಚಿನ ಸ್ಥಿತಿ ಉಂಡು. ಏತ್ತು ಖರ್ಚು ಈ ಖರ್ಚು ಇಂದು ನಮ್ಮ ಲೆಕ್ಕೆಸಿರಿ ಪಂಡ ರಕ್ತೇಶ್ವರಿಗೆ ಸಂಬಂಧಪಟ್ಟದೊಂಜಿ ತುಳುವೆರಡೊಂಜಿ ಗಾದೆ ಉಂಡು. ಎಂಕೊಂಜಿ ಭೂತ ಉಂಡು ಲೆಕ್ಕೆಸಿರಿ ಅನು ಬೆಂದಿನ ಪೂರ ಐಕೆ ಸರಿ ಇಂದು ಎತ್ತು ಬೆಂದನಲ ಇಲ್ಲದ ದೈವಲೆನು ಸಾಂಖ್ಯರ ಅಪುಜಿ ಅವು ಎಂಡ ಇಂದು ಕೇನು ಇಂದು ಪತ್ತನ ಅವು ಕೇಳು ಆಂಡಲ ದೈವಲೆಗ್ ಸಲ್ಮಂತಾಪುಲಕ ಪಂಡ ಸಮಾಧಾನಾಪುಲಕ ಆ ದೈವಗೂ ಆಯಾಯ ಕಾಲೋಡು ಆಯಾಯ ಏಳ್ಯೋಡು ಕೊರ್ಪುನಂಚಿನ ಕಟ್ಟು ಪ್ರಕಾರದ ಸೇವೆಲೆಯನ್ನು ಜಬುದಾರಿಡು ಕೊರೊಂದು ಬತ್ತಿನ ಅಶೋಕಣ್ಣನ ಮಹಾಲಕ್ಷ್ಮಿ ನಿಲಯದ ಕುಟುಂಬಕ್ಕೇರು ನಿಜವಾದ ತುಳುನಾಡುದ ದೈವಾರಾಧನೆದ ಮೂಲ ಪರಂಪರೆಯನ್ನು ಒರಿತೊಂದು ಬೈರೊಂದುಳ್ಳೇರು ಪನ್ಪುನವು ನಮಕ್ ಪೆರ್ಮೆಡು ಒಪ್ಪೊಡಾಯಿನಂಚಿನ ಸಂಗತಿ ಬಂದುಲೆ ಬಹುಶಃ ಈ ಮಾಳ ಬಜಗೋಳಿ ಈ ಭಾಗ ಹೆಣ್ಣುನಗ ಎಂಕ್ ವೈಯಕ್ತಿಕವಾದ 4 ಪುದರನ್ನು ಯಾ ನೆನಪು ಮಲ್ಪೋಯ್ ಸುರುಕಾದ ಅಶೋಕ್ ಶೆಟ್ರು ಪ್ರಸನ್ನ ಶೆಟ್ರು ಸಚಿನಣ್ಣ ಬೊಕೊಂಜಿ ಸಂತೋಷ್ ಪೂಜಾರ್ಲು ಅಶೋಕಣ್ಣನ ಮೂಲಕ ಆ ಮೂವರು ಪರಿಚಯ ಆತಿನರು ಇನಿ ಮುಟ್ಟಲ ಎಡ್ಡೆ ಒಡ ನಾಟಡುಲ್ಲೇರು ಒಂಜೆ ಇಲ್ಲದಕ್ಕಲ್ಲ ಆ ಮೋಕೆ ಉಂಡು ಬಹುಶಃ ಈ ಕಲೊಟ್ಟು ಒಂಜಾತು ಸಮಯದ ಬೊಕ್ಕ ಅವೇ 4 ತೆಲಿಕೆದ ಮೋನೆಯನ್ನು ತೂವೇರೆ ಎಂಕ್ ಭಾಗ್ಯ ತಿಕ್ಕಿನವು ಬಹುಶಃ ಒಂಜಿ ನೆಂಪುಡೋರಿನ ದಿನ ಐಕ ಅನು ಮಲ್ತು ಕೊರ್ನೈಕ ಅಶೋಕಣ್ಣಗೆ ಸೊಲ್ಮೆ ಸಂದಾಯ ಮಲ್ಪೋಡು ಹಿಂಗೆ ಭಾರಿ ಕೊಸಿ ಐನಿ ಅರಿಪಟ್ಟಿಯರು ಕಲ್ಪಾಟಿಕೆದ ಬಣವುದ ಸಗಾಯ ಕೊರಿಯರು ಒಂಜಿ 10 ಜನಕ್ಲೆಗೆ ಬೋಡು ಬೊಡಿತಿನಂಚಿನ ಮಾನಾದಿಗೆ ಮಲ್ತೇರು ಒಂಜಿ ಆಯ ಕಟ್ಟದ ಸಮಯೋಡು ಇನಿಮುಟ್ಟ ಲಾಭದ ಅಂತೆ ಅಂಗದ ಅಂತೆ ಆಸೆದ ಅಂತೆ ಬೆಂದಿನಕ್ಲೆನ್ ನಮ್ಮ ಗುರ್ತ ಮಲ್ತೋನುಡುಗೆ ವಾವಾ ಕಾಲೋಡು ಅಕ್ಲೆಕ್ಲೇನು ನೆಂಪು ಮಲ್ಪೋಡು ಅಕ್ಲ ಕಾಲ ಕರೀದ ಬೊಕ್ಕ ಎತೆಗತ್ತದು ನೆಂಪು ಮಲ್ಪುನವ ಅಕ್ಲು ಉಪ್ಪುನಾಗ ಅಕ್ಲೆಗೆ ಆಲೋಚನಾ ಶಕ್ತಿ ಉಪ್ಪುನಾಗ ಅಕ್ಲೆಗೆ ಮಾನಾದಿಗೆ ಮಲ್ಪೋಡು ಅವು ನಮಕೊಂಜಿ ಕೃತಜ್ಞತಾಭಾವ ಆತ್ಮತೃಪ್ತಿ ಬೊಕ್ಕ ಅಕ್ಲೆಗೆ ಆ ಮಣ್ಣುಡು ಇನಿಮುಟ್ಟ ಬೆಂದಿನೈಕೋರ ಗುರ್ತ ಮಲ್ತೆರತ್ತ ಪಲ್ಪುನಂಚಿನ ಸಮಾಧಾನ ಬಹುಶಃ ದೈವ ಚಾಕಿರಿದ ಇರುವೆರಾದುಪ್ಪಡು ಸೇರಿಗಾರರಾದುಪ್ಪಡು ಕೊಂಬುದಾರಾದುಪ್ಪಡು ಅಕ್ಲೆ ಮಾತರೆಲ್ಲ ಒಂಜಿ ಎಡ್ಡೆ ವೇದಿಕೆ ಎಂಚಲ ಆಪುಂಡು ಅಕ್ಲೆನವರ ಮಾನಾದಿಗೆ ಮಲ್ಪುಗ ಪನ್ಪುನ ಆಲೋಚನೆ ಬಹುಶಃ ಬಾಕಿದ ದೈವದ ಕಳಕ್ ನರಸಬೆಟ್ಟು ಇನ್ನೊಂದು ಆದರ್ಶ ಹಿಡ್ದಲ ಮಲ್ಲ ಸಂತೋಷ ಅರಿಬೊಕ್ಕ ವಿದ್ಯಾರ್ಥಿ ವೇತನ ಈ ವಿದ್ಯಾರ್ಥಿ ವೇತನ ಗೆತ್ತೊಂದಂಚಿನ ಬಹುಶಃ ಅಕ್ಕಲ್ಡ ಯಾನು ಅಂತ ಜಾಸ್ತಿ ಸಲಿಗೆ ಹಿಡ್ದು ಪಾತೆರೋಲಿ ಯಾನ್ಲ ಮಾಸ್ಟ್ರಲ್ಲ ಈ ಪಣವನು ದಿಂಜ ಕಡೆ ಹಿಡ್ದು ದೆತ್ತೊನ್ ನಾವು ಕ್ರಮ ಅಂಡ ಯಾನು ಅಶೋಕಣ್ಣನ ಅಂಗದ ಅಂತ ಒಂಜಿ ಪಾತೆರ ಬನ್ಪೆ ಏರು ಪೂರ ಇನಿ ಪಣವುದ ಸಗಯಗೆ ತೊನ್ನೆ ಸ್ವಾಮಿಲೆ ಯಾನು ಇರಡಕ್ಕೇನು ನೀ ಹೌದಾಯ ಅಶೋಕಣ್ಣ ಪಣವುದ ಸಗಯ ವಿದ್ಯಾರ್ಥಿಲೆಗೂ ಕೊರ್ನಾಗ ಆಂಜೋಕ್ಲೆ ಕೊರ್ತಿಜರು
ಸಭೆ ತೆಲಿಕೆ ಉಂಡು ಸಭೆ ಉತ್ತರ ಹೊರಡು ದಾಯ ಅಂಜೋಕ್ಲೆ ಕೊರ್ತಿದ್ದೀರು ಭಾರಿ ಕಷ್ಟ ದಾಯ ಅಂಜೋಕುಲು ದೆತೋನ್ನ ಹಂತಕ್ಕೆ ಬೈಜ್ಯರಂದು ನೋಡು ರಡ್ನೇ ಸಲ ಅತ್ತೆ ಇಡೀ ನರ್ಸಬೆಟ್ಟದ ಸುತ್ತಮುತ್ತ ಮಾಳಾಡು ಅಂಜೋಕುಲ್ಲ ದೆತೋನ್ನಂಚಿನ ಅಗತ್ಯ ಇತ್ತುಲತ್ತೆ ಅಂಚಾದು ನನದುಂಬುದ ಕಾಲೋಡು ಇಂಚಿನ ಒಂಜಿ ಅವಕಾಶ ಅಂಡ ಅಂಜೋಕುಲ್ನ ಮೂಲು ಮೂಲು ಮೀಸಲಾತಿಲು ಅಲ್ಪಸಂಖ್ಯಾತರು ಪುರ ಪೊಡ್ಚಿ ಒಂಜಿ ಸಮಾಸಂಖ್ಯಾತರು ದೆಪ್ಪುನಂಚಿನ ಅವಕಾಶ ಆವಡು ಬೊಕ್ಕ ಯಾನು ವೈಯಕ್ತಿಕವಾದದಾದ ಪನ್ಪುನಿ ಪಂಡ ಇನಿ ಅಶೋಕಣ್ಣ ಸ್ವಾಮಿಲೆನ ಕೈಡ್ದು ಶಾಲು ಪಾಡ್ಪಾದು ಕೊರ್ನ ಆ ಕವರ್ ತೂತಾರೆ ಒಂಜಿ ಆರೆಂಜ್ ಕಲರ್ದ ಕವರ್ ಮೂಲು 6 ಕೆಂಡ ಪನ್ವೇರು ಅವು ಮಂತ್ರ ದೇವತೆ ಮುಟ್ಟುದು ಕೊರ್ತಿನ ಪುರ್ಸಾದ ಅಂದು ಯಾನು ಪನ್ಪೆ ಮಾಸ್ಟ್ರಾದ ಯಾನು ಪನ್ಪೆ ಅವು ಸಾಲ ಅಶೋಕಣ್ಣಗ ನರ್ಸಬೆಟ್ಟದ ಮಣ್ಣದ ಸುಣ್ಣದ ಬೊಟ್ಟಗ ಈ ಏರು ವಿದ್ಯಾರ್ಥಿ ವೇತನ ಗೆತ್ತೊಂದರ ಆ ಜೋಕುಲ್ನ ಇಲ್ಲದ ಕಲುಪುನ ಸಾಲ ಪಂಡ ಸರ್ ಈರು ಪನ್ಪುನಿ ನನ್ನ ಎಂಕಲು ಬೆಂದಿ ಬೊಕ್ಕಡೆಗಿಂಚಿನ ಬೊಳ್ಳಿ ಬಂಗಾರ ಒಪ್ಪಿಸ ಅವಡುಂದ ಏರ ಕಿಸಟು ಪುನಃ ಕವರ್ ಪಿದ ಇದೆತ್ತೆರ ಅಂದು ಇಂದ ನೆಂಚ ಬೂಟೋಡು ಗೊತ್ತುಂದೆ ನನದುಂಬುದ ಕಾಲೋಡು ನರ್ಸಬೆಟ್ಟ ಅದು ಪಡು ಸುತ್ತಮುತ್ತ ಜಾಗಡ ಅವಡು ಇಂಚಿನ ಆರಾಧನೆಲ್ಲ ಅಪುಂಡು ವಿದ್ಯಾರ್ಥಿ ವೇತನ ಕೊರ್ಪುನ ದುಂಬು ಮೂಲು ಈತ್ ಸಾಲದ ಕೆಲವು ಅರಿದ ತೋನೇರ ಬತ್ತಿರತ್ತೆ ಅಕ್ಲೇನು ಉಳ್ಳಾಳರ್ದು ಯಾನು ಗಾಡಿಡು ಕನೈನತ್ತು ಸ್ವಾಮಿಲೆ ಕುಡ್ಲಾರ್ದು ಕೇಮಾರು ಮಠದ ಬರಿಟುಪುಲೇನು ಸ್ವಾಮಿಲು ಕಾರದು ಲೋಡು ಮಲ್ತದ ಕನೈನತ್ತು ಅವೆಂಚ ನಮ್ಮ ಈತ್ ಕಲ್ಪಾಟಿಗಡು ಬಿರ್ಸಾದಿಗಡು ಪುನಃ ಈ ಮಾಳಾಡು 10 ಜನ ಅರಿದತೋನ ಸ್ಥಿತಿಗೆ ಬತ್ತೇರು ಅಪಾಂಡ ನಮ್ಮ ಈ ನರ್ಸಬಟ್ಟುದ ಪುರ್ಸಾದ ಅಂದು ಗೆತ್ತೋನಂಚಿನ ವಿದ್ಯಾರ್ಥಿ ವೇತನೊಡ್ದು ನಮ್ಮ ಬೆಂದದು ಕೈದ ಕಮಾಯಿ ಆಪುನಂಚಿನ ಪೊರ್ತುಡು ಆ ಕಮಾಯಿಡು ಏರೇರು ಇನಿ ಅರಿದತೋನ್ನ ಸ್ಥಿತಿಗೆ ಬತ್ತಿತ್ತೇರೋ ಅಕಲ್ನ ಬದುಕುನೋರು ಎತ್ತರ ಮಲ್ಪೊಡತ್ತೆ ಅಪಾಗ ಮಾತ್ರ ಮುಳ್ತ ರಡ್ಡು ದೈವೋಲು ಉಂಡತ್ತೆ ಅವು ಅನುಗ್ರಹದ ಮುದ್ರೆ ನಿಖಿಲ ಮಿತ್ತದಿಯು ಇಜ್ಜಿನ ಸಾಲಾದೇ ಒರಿಯುಂಡು ಇಂದು ಎನ್ನ ಬೆದರಿಕೆ ಎಂದು ಬಂಡರಲ್ಲ ಎಂಕದಲ ಪೊಡಿಗಿಚ್ಚಿ ದಯಮಲ್ತದು ನಮ್ಮ ನೆನಪುದೀಕ ಆ ಸಾಲ ಅನುಭೂಟೆರೆ ಇಂಚಿನ ಪಾಪದಕ್ಲೆಗ ಅನುಗೆತ ನೋಡು ಬಂದುಲೆ ಅಶೋಕಣ್ಣ ಎಂಕ್ ವರ ಕೊರೋಡು ಯಾನ ಅಶೋಕಣ್ಣ ಕೊಂಚ ಶಾಪ ಕೊರ್ಪುನಿ ನನ ಒಂಜಿದ ದಿನೊಟ್ಟು ದುಂಬುದ ದಿನೊಟ್ಟು ಅಕಸ್ಮಾತ್ ಅಶೋಕಣ್ಣ ಅರಿಪಟ್ಟೋಡು ಒಂದು ಮಾಳದ ನರ್ಸಬೆಟ್ಟುದ ಊರುಡು ಜನಕ್ಲೇನು ನಾಡ್ನಾಗ ಅರಗೆ ತಿಕ್ಕಂದೆ ಬೋರ್ಡ್ ಆ ತಾಂಡ ಅಶೋಕಣ್ಣ ಅರಿ ಕೊಡಿಪು ಮೂಲು ಇರುಕೊರ್ನ ಅತಿಕಾರ್ಯದ ಬುಳ್ಳೆವು ಅರಿ ಕೊಡಿಪು ಅಂಚ ಆಂಡ ಸಾರ್ಥಕ ನಮ್ಮ ಸಂತೋಷ ಪಡೆಯೋಡತ್ತು ಯಾನ ಯಾಪಲ ಪನಿಯರಿ ಜರಡ ಈ ಸಲ 12.5 ಕ್ವಿಂಟಲ್ ಕೊಟ್ಟಿದ್ದಾರೆ ಬರುವ ಸಲ 100 ಕ್ವಿಂಟಲ್ ಕೊಡುವಂತಾಗ್ಲಿದ್ದು ಬೇಡ ಅಯ್ಯೋ ಪನೀರವಲ್ಲಿ ಅಲ್ಲ ಅಂಚ ಪನೀರವಲ್ಲಿ ಅವನ ಫಲಾನುಭವಿಗಳು ಜಾಸ್ತಿ ಆಗಿರೋದು ಅಂಡತ್ತೆ ಇಜಿ ಆಂಡಲ ಇಂದತ್ತ ಉಳೈಡುಪ್ಪುನ ಮನಸ್ಸು ಭಾರಿ ಸಂತೋಷ ಅಂಡು ಪಣವು ಖರ್ಚಾದು ಪೋವು ಮರಿತುಚ್ಚಿನ ಮರ್ದುಂಡುಗೆ ಅರಿತುಚ್ಚಿನ ಮರ್ದೀಚಿ ಬಾಲೆಗೆ ಸುರೂಲ ಬಿರಿಯಾನಿ ಕೊರ್ಪುಜೇರು ಬಾಯಿಗೆ ನೂಡಲ್ಸ್ ಬಾಯಿಗೂ ಕೊರ್ಪುಜೇರು ಅನ್ನಪ್ರಾಶನ ಮಲ್ಪುನಿ ಅರಿಗೊರ್ಪುನಿ ಬಾಯಿಗೆ ಪಂಡ ನುಪ್ಪು ಅಕೇರಿಗೆ ನಮ್ಮ ಮಾತ ಕಾಲ ಕರೀದು ನಮ್ಮ ತರೆತ್ತ ಮಿತ್ತಲ ಕಾರದ ತಿರ್ತಲ ತುಡರು ತಾರೈಡು ಬೆಳಗ ದೀಪುಲ್ಲ ಅರಿಟ್ಟೆ ಬಾರುಡೆ ಕಕ್ಕೆಗೆ ನುಪ್ಪು ದೀಪುಲ್ಲ ಅರಿತಾನೆ ನುಪ್ಪು ಅಂಚಾದು ಬದುಕುದ ಆಧಾರವಾಯಿನಂಚಿನ ನುಪ್ಪುಗು ಸಗಯಾಪುಲಕ ಆ ಅರಿನು ಕೊರಿಯರತ್ತೆ ಅವಲ 12 ಕ್ವಿಂಟಲ್ ಬಹುಶಃ ಅವರಿ ಜೀವಮಾನಡ ಆತು ಬಿನೇರ ಬಂಗೈತಿನ ಆತು ಅರಿನು ಆರೇ ಸ್ವತಃ ಸಾವಯವ ರೀತಿಡು ಬೆಂದದು ಪಿರೋಂಜಿ ಗೇಣಿದ ಕಂಡನಿಗೆ ಎತ್ತೊಂದು ಐಟ್ಟು ಬೆಂದದು ಅರಗ ಆರಾಮಡು ಬದುಕೊಲಿತ್ತು ಐನು ಮಾರದೊಂಜಾತು ಪಣವು ಮಲ್ಪೊಲಿತ್ತು ನನಲಾತು ಗೌಜಿ ಮಲ್ಪೊಲಿತ್ತು ಆಂಡ ಐನು ಒಂದು ಎಡ್ಡೆ ಆದರ್ಶ ಪನ್ಪುನ ರೀತಿಡು ಐಕು ತುಲೆ ಯಾನಿ ಯಾಪಲ ಪನ್ಪುನುಂಡು ಆರಾಧನೆ ಹಿಡ್ದುಲ ಆರಾಧನೆ ಸಂಸ್ಕೃತಿ ವೇದಿಕೆ ಇಂಚಿನ ಭಾಷಣ ಉಪನ್ಯಾಸ ಹಿಡಿದು ಮಾತಮಲ್ಲ ಬದುಕನ್ನು ಮೀರಿದ್ದಿನ್ನೊಂದಿಲ್ಲ ಅನ್ನ ದೇವರ ಮುಂದೆ ಅನ್ಯ ದೇವರುಗಳುಂಟೆ ಅಂಚಾದು
ಬದುಕು ಮಲ್ಲ ಐಕುತುಲೆ ದೈವಲ ಪನ್ಪುಡು ಎತ್ತು ಮಲ್ಲ ದೈವಲ ಅದು ಪಡು ದೈವಲು ಮಧ್ಯಸ್ಥರ್ನ ಮೋನೆ ತೂದು ಸಭೆ ಮಾನಿಲೇನ ಮೋನೆ ತೂದು ಪನ್ಪುನ ಒಂಜೆ ನಿಖಿಲ್ಲ ಮದಿಪು ದುಂಬು ಮಾಯಪಿರ ಮದಿಪುನು ಮೀರಿನ ಮಾಯಗಾರರು ಎಂಕಲ್ ಹತ್ತುಂದೇ ಪನ್ಪುನಿ ಪಂಡ ಅವಳು ಎದುರುಪ್ಪುನ ಜನಕಲಿತ್ತನೇ ದೈವ ನಿಖಲಿತ್ತನೇ ಯಾನು ಅಪಂಡ ನರಮಾನ್ಯನ ಬದುಕು ಸಮೃದ್ಧಿ ಆಂಡ ಮಾತ್ರ ದೈವಲಿಗೆ ಸಂತೋಷ ಅಂದ ಅಂಡು ದೈವಲ್ಲನೇ ಪಾತೇರು ಎನ್ನ ಪಾತೇರತ್ತವು ಅಂಚಾದು ನರಮಾನ್ಯನ ಬದುಕನ್ನು ತೆರ್ಪುನಂಚಿನ ಬೇಲೆ ಅವಳು ಯಾನ್ ಹೆಣ್ಣುನ ಪ್ರಕಾರ ಬಹುಶಃ ಯಾನು ಈತ ಬರ್ತುದ ಈ ವೇದಿಕೆನ ಅವಲೋಕನ ಮಂತಿನ ಪ್ರಕಾರ ಯಾಕಡೆ ಅಣ್ಣೇರು ಪ್ರಸ್ತಾವನೆ ಒಂಜಿ ಪಾತೆರ ಪಂಡೇರು ಒಂಜಿ ಕಾಲೋಡು ಬಡಪತ್ತಿತ್ತು ಪೊಕಾಡ ಇಂಚನೆ ಫೋನುಡು ಅಶೋಕಣ್ಣಡ ಪಾತೆರ್ನಾಗ ಪಂಡಿನ ನೆನಪು ಆ ತೌಡುದ ಅರಿ ಪೂರ ಏರೇರ್ನ ಇಲ್ಲಡು ತಿಕ್ಕಿನ ಅರಿನು ಒಂಜಿ ಮಲ್ತದು ಒಂಜಿ ಪೊರ್ತುದ ನುಪ್ಪುನು ಪುಂಡಿ ನುಪ್ಪುನು ಬೆನಿಯರೆ ಇಂದುವೇ ಅಶೋಕಣ್ಣನ ಕುಟುಂಬ ಒಂಜಿ ಕಾಲಡು ಎತೆ ಕತೆಗೆ ಎತ್ತಿತ್ತು ತೂಯಿನಕಲಿ ಹಿರಿಯಕಲು ಮುಲುಪು ಇರ್ತುಲೆ ಎತೆ ಕತೆಗೆ ಎತ್ತಿತ್ತು ವಾ ನುಪ್ಪುಡ್ದಾದ 10 ಜನತೆ ಎದುರು ಕೈ ನೀಟುನ ಸ್ಥಿತಿ ಬತ್ತುಂಡ ವಾ ಅರಿಕಾದ 10 ಜನತೆ ಎದುರು ಕೈ ನೀಡಿದ ಬಡವೂಂದು ಕಡೆ ಕಣ್ಣುಡು ಕೊಡಿದು ದುಃಖದೆಪ್ಪುನಂಚಿನ ಸ್ಥಿತಿ ಬತ್ತಿತ್ತುಂಡ ಅವೇ ನುಪ್ಪುಗು ಕಾರಣಾಯಿನ ಅರಿನು 16 ಕ್ವಿಂಟಾಲು ಪಟ್ಟುನ ಲಕ್ಕ ಪಣವತ್ತು ಬೇರ ಮಲ್ತಿನತ್ತು ಪಟ್ಟುನ ಲಕ್ಕ ಧರ್ಮಾರ್ಥ ಪಟ್ಟುನ ಲಕ್ಕ ಎತ್ತರಗು ಕೊನೆ ಇರುತ್ತೆ ನರ್ಸ ಬೆಟ್ಟದ ಮಣ್ಣು ಎತ್ತು ಮುತ್ತುದ ಮಾಣಿಕ್ಯ ಪನ್ಪುನೇಕಿಂದ ಹಿಡಿದು ಮಲ್ಲ ಸಾಕ್ಷಿ ಬೋಡೆ ಹಿಂಗೆ ಆಶ್ಚರ್ಯದಿಂದ ಅದು ಗೊತ್ತುಂಡೆ ಒಂಜಿ ಕಾಲೋಡು ಸರಸ್ವತಿ ಎತ್ತು ನಲ್ತದ ಅಲ ಗೊತ್ತಿಜ್ಜಿ ಲಕ್ಷ್ಮಿ ದೆಂಗು ಕುಳ್ದಿತ್ತೀನಿ ಮೂಲೆ ಮೂಲೆಡು ಇತ್ತೆ ಇಲ್ಲದ ಪುದರೆ ಮಹಾಲಕ್ಷ್ಮಿ ನಿಲಯ ಈ ಮಹಾಲಕ್ಷ್ಮಿ ಶಬ್ದ ತುಲೆ ಲಕ್ಷ್ಮೀ ಪಂಡ ಇಲ್ಲಿ ಅಲ್ಲ ಮಹಾಪಂಡ ಮಲ್ಲ ಅಂದರ್ಥ ಮಹಾಲಕ್ಷ್ಮಿ ಮಲ್ಲ ಲಕ್ಷ್ಮೀದ ನಿಲಯ ಅಪಂಡ ಪಣವುಗು ಎತ್ತೆಗೆತ್ತಿನಕಲು ಲಕ್ಷ್ಮಿಗೇ ಇಲ್ಲು ನಿಲಯ ಪಂಡ ಮನೆ ಲಕ್ಷ್ಮಿಗೆ ಇಲ್ಲು ಕಟ್ಟುದು ಕೊರಪುನ ಸ್ಥಿತಿಗೆ ಬತ್ತಿರತ್ತೆ ಅವು ಯಾನೆಣ್ಣುನ ಪ್ರಕಾರ ಆ ದಾಲಾದಾಂತಿನ ಸ್ಥಿತಿ ಹಿಡಿದು ಇತ್ತೆ ಉಪ್ಪುನ ಸ್ಥಿತಿಗೆ ಬರ್ಪುನ ಸಾದಿಡು ಅಶೋಕಣ್ಣ ಎಂಚ ನಡತದೇರು ಪನ್ಪುನ ಅವಲೋಕನಡು ಆರಿ ಸುಲಭಡು ಅಗ್ಗಡು ಕಾಸು ಮಲ್ಪು ಎಂದು ಮಿನಿಪಿದಾಡ್ದಿತ್ತನ ಇನಿ ಮಹಾಲಕ್ಷ್ಮಿ ನಿಲಯಡು ಅರೆಗೆ ನಿಲೆ ಉಪ್ಪ ಅಂದು ಪ್ರಾಮಾಣಿಕವಾದ ಬೆಂದೇರು ಊರ್ದಗೇನಗೆಂದಿದೇರು 10 ಜನ ಈ ಭಾಗಗೂ ಬರ್ಪುಲಕ್ಕಾದ್ರೆ ಅಂಚತೂಲೆ ಒಂಜಿ ಇಲ್ಲದ ಜಾಲುಡು ನಡಪುನ ಆರಾಧನೆ ಊರ್ದ ಸಭೆ ಯಾನು ಬನ್ನಗ ಪನೊಂದಿತ್ತೆ ಜಾಲುಡು ಕಾರ್ಯಕ್ರಮ ಉಪ್ಪೋದ ಅನ್ನೋದು ಇಂದು ಸಾರ್ವಜನಿಕ ಬ್ರಹ್ಮಕಲಶಡು ಸೇರ್ನಲಕ್ಕ ಮೂಲು ಮಾಳದ ಜನಕ್ಕಲು ಸೇರ್ದೇರಿಂದ ಪಂಡ ಊರು ವಾನಮುನದ ವಿಶ್ವಾಸ ದೀತನು ವಾನಮುನದ ಮೋಕೆಗೆ ದೀತನು ನಾನು ಪೊಕ್ಕಡೆ ಪನ್ಪುನಿ ಯಾಕಡೆ ಇಂಕೇನು ವನಸ್ಸಿಗೆ ತಂದು ಪೋಯರು ಪಲಾರಾವ ವನಸಾವ ಅಂದು ಕೇಂಡೇರು ಎಂಕಲು ಅಂತ ಬಿರ್ಸಾದಿಗಡು ವನಸಾವ ಒಂದು ಬಂಡೀನಿ ಸ್ವಾಮಿಲೆ ಎದುರುದಕಲು ಪಲಾರಾವ ಕುಲ್ದೇರು ಎತ್ತು ಬಗೆ ಗೊತ್ತುಂಡೆ ಹೆಂಗೆ ಬೊಕ್ಕ ಅಂಡು ಯಾನು ಪಲಾರ ಗೆತ್ತೊಂದು ಬೊಕ್ಕ ಮನಸ್ಸು ಬರೋಲಿತ್ತು ಪಾತೆರ ಅಂತ ಅಗ್ಗದ ಅಂದ ಅನಿಸು ಆಂಡ ಆಹಾರಲ ಮುಖ್ಯ ಆಹಾರಲ ಭೇದದ ಅಂತ ಕೊರ್ತಿನ ಉಂಡತ್ತೆ ಫಲಾರ ಬಂಡ ಉಪಾಹಾರ ಅವು ಎಲ್ಲೇ ಮಟ್ಟದ ಅವು ಒನಸುದಾತೆ ಊಟದಷ್ಟೇ ಫಲಾರ ಈ ಧಾರಾಳತೆ ಧರ್ಮಸ್ಥಳ ಕ್ಷೇತ್ರ ಉಡುಪಿ ಕ್ಷೇತ್ರ ಮತ್ತು ಕೇಮಾರ ಕ್ಷೇತ್ರ ಬೆಳಗ್ದಿನ ಈ ಕಾರಣ ಧಾರಾಳ ತೆಡ್ದು ಉದಾರ ತೆಡ್ದು ಈ ಶಕ್ತಿ ಬೈದನು ಅಂದೇಳಿ ನೋಡಿ ಅಂಚಾದು ಈ ಒಂಜಿ ಎಡ್ಡೆ ಆಲೋಚನೆಲು ದಾದ ಮೂಲು ನಡತೊಂದುಂಡು ಅವು ನನಲಾತ್ ಬುಳೆಚ್ಚಿಲ ಆವಡು ಪನ್ಪುನ ಸದಾಶಯ ಬಂದುಲೆ ನಮ್ಮ ಇನ್ನಿತ್ತ ದಿನೊಟ್ಟು ರಾತ್ರಿದ ಪುಲ್ಯಂದ ಪೊರ್ತುಮುಟ ದೈವದ ಆರಾಧನೆದ ಬೇತೆ ಬೇತೆ ಪರಿಕ್ರಮಲೆ ನುತೂಪ ದೈವಾರಾಧನೆ ಪನ್ಪುನವು ಬಾರಿ ಪ್ರಾಕದ ಕಟ್ಟು ಮೂಲು ನಡಪುನ ಆರಾಧನೆದ ವಿಶೇಷದಾದ ಪಂಡ ದೊಂದಿ ಬೊಳ್ಪುಡು ಕೋಲ ನಡಪುನವು ನಮ್ಮಡ ದೊಂದಿ ಪನ್ಪುನವು ಬೊಳ್ಪುದ ಪ್ರಾಥಮಿಕ ಆಕಾರ ಈ ಜಗತ್ತುಡು ಬೊಲ್ಪು ಗುಪ್ಪುನ ಮಲ್ಲ ಆಕಾರ ಒಂದು ಕಂಡ ನೇಸರ ದೇವೇರು ಪಂಡ ಸೂರ್ಯ ಬಾರಿ ಕಿನ್ಯ ಆಕಾರವು ಒಂದು ಕಂಡ ನಮಡುಪ್ಪುನಂಚಿನ ಬೊಲ್ಪುದ ವ್ಯವಸ್ಥೆ ಒಂಜಿ ತಿಬಿಲೆ ಒಂಜಿ ಕಾಲುಡು ಬಪ್ಪಂಗಾಯಿದ ಓಂಟೆದ ತೆಗಲುದೆತ್ತದು ಐತೊಲ ಎಣ್ಣೆ ಪಾಡ್ದು ಬತ್ತಿ ಪಾಡ್ದು ಸಾದಿಡು ನಡತೊಂದಿತ್ತೇರಿಗೆ ಅವು ದೊಂದಿ ಪನ್ಪುನ ಈತ ಪ್ರಾಥಮಿಕ ರೂಪ ಅಂದು ಪನೋಲಿ ಅವೇನು ಬುಡ್ಡ ನಮ್ಮಡ ತೂಟೆ ಎನ್ನುಂಡು ತೂಟೆದಾರ ಗೊಬ್ಬುನವು ಇದನ್ನ ಗುಳಿಗ ಕೈಟ್ಟು ಪತ್ತು ನೋವು ಪುರನ ಮತ್ತು ಉತ್ತ ಅವೇನು ಬುಡ್ನ ಬಿಳಾಲು ನೊಂಜುಂಡು ಬಹುಶಃ ಇನಿ ಮೂರು ದೊಂದಿದ ಸ್ವರೂಪ ದೀತಿನಿ ಜಾಸ್ತಿ ಅವೇ ಬಿಳಾಲೆ ಏತೋ ದೈವದ ಆರಾಧನೆದ ಭಂಡಾರ ಇಜ್ಜಿನ ಬೇಟಿಗೆ ಪೋನಾಗ ಬಿಳಾಲು ಎದುರು ಬೋಡೆ ಅನ್ನುಂಡು ಬಿಳಾಲದ ಮದಿಪೂನೇ ಉಂಡು ಅಯ್ಯಗೊಂಜಿ ಮದಿಪು ದೈವ ಕೊರಡು
ಅವೇ ನಮನೆಡು ಅವೇನು ಬುಡ್ನ ದೊಂದಿ ಅವೇನು ಬುಡ್ನ ಆ ಕೇರಿಗುಪ್ಪುನ ಒಂದು ಕೆಂಡ ಜೀಟಿಗೆ ಬಹುಶಃ ಅಶೋಕಣ್ಣ ಒಂತೆ ತರ ಖರ್ಚು ಮಲ್ತಿದ್ದೇರು ಈ ಮಂತ್ರ ದೇವತೆಗಳ ಕೈക്ക് ಜೀಟಿಗೆ ಕೊರ್ಪುನ ಕ್ರಮ ಇಚ್ಚಿ ಕೊರಗಜ್ಜಗಳ ಜೀಟಿಗೆ ಕೊರ್ಪುನ ಕ್ರಮ ಇಚ್ಚಿ ಅಂಚಾದು ಆ ರಡ್ಡು ಕಲ್ಪನೆಗೆ ಭಿನ್ನವಾದ ದೊಂದಿಗೆ ಕೈತಲಾಯಿನ ಮಂತ್ರ ದೇವತನ ಕೈಟ್ಟು ಪತ್ತು ನಡೆದವರ ದೊಂದಿಗೆ ಕೈತಲಾಯಿನ ಚಿಂತನೆ ಎಂದು ನಡೆದು ರಡ್ಡು ಲಾಭದಾದ ಪಂಡ ಕರೆಂಟ್ ದಕ್ಕಲ ಕಾಸು ಒರಿತೇರು ಎಂದು ಪನೋಡ್ಸಿದ್ದಾನ ಅವು ಬೊಡಿತಿನ ಅದು ಮೂಲು ವ್ಯಯ ಆತನು ಇಂದು ಆನಿ ಕಾಲೋಡು ಪನ್ಪೇರು ಎ ಮ್ಯಾನರ್ ಒಂಜಿ ಕಾಲೋಡು ಬೆಳ್ತಂಗಡಿದ ಕಡೆಗೆ ಹೋದು ಧೂಮಪ್ಪ ಮಾಸ್ತರ್ನ ಇಲ್ಲಡ ಅಪ್ಪನ ಕೋಲನ್ನು ತೂತೇರಿಗೆ ದೇತ ಬಗ್ಗೆ ಒಂದು ಪುಸ್ತಕ ಬರೆತೇರು ಭಾರಿ ಪ್ರಾಕದ ಒಂದು ಬ್ರಿಟಿಷ್ ವ್ಯಕ್ತಿ ಬತ್ತಿನ ತೂಯಿನ ಆ ಕಾಲೋಡು ಎಂಚ ದೊಂದಿ ಬೊಲ್ಪೂಡೆ ಈ ಲೈಟ್ದ ಅಗ್ಗದ ವಿದ್ಯುನ್ಮಾನ ಲೋಕ ಇಜ್ಜಾಂದಿನ ಪೊರ್ತುಡು ಆವಂದಿತ್ತಂಡ ಅವೇ ನಮೂನೆದ ಪ್ರಾಕದ ನೋಟನು ಕಣ್ಣು ಜಿಂಜಾವಲಿ ಇಂದು ಅನ್ಯತ್ರ ಲಭ್ಯ ಕುಡೊಂಜಿ ಕಡೆಟ್ಟು ತೂಯರ ಸಾಧ್ಯ ಇಜ್ಜಿ ಅಂಚ ಅದು ಇನ್ನೊಂಜಿ ಪ್ರಾಕದ ಪರಂಪರೆದ ಪದ್ಧತಿನ ನೆನಪು ಮಲ್ಪೆರೆ ಸಾಧ್ಯ ರಡ್ಡನೆತ ಸಂಗತಿದಾದ ಪಂಡ ಈ ಆರಾಧನೆ ಅಪುನ ಕಲೆ ದೈವಾರಾಧನೆದ ನೈಜತೆಯನ್ನು ಒರಿಪೌಂಡು ರಿಯಾಲಿಟಿ ಆ ಕಾಲದ ಒರಿಜಿನಲ್ ರೂಪದಾದುಂಡು ಸ್ವಾಭಾವಿಕ ರೂಪ ಐನು ಒರಿಪೌಂಡು ಈ ರಡ್ಡು ನಿಲೆಟ್ಟಿಲ ಈ ಆರಾಧನೆದ ಕಲ ನಲಲಾತ್ತು ಬೆಳಗೊಂದು ಬರಡು ಅಶೋಕ್ ಶೆಟ್ರನ ಕೈ ನಲಲಾತ್ತು ಗಟ್ಟಿಯಾವಡು ಸಹಜವಾದ ಒಂಜಿ ವ್ಯಕ್ತಿ ಊರುನು ಸೇರಾದು ವನಸು ಪಾಡುವೆ ನೇಮ ಮಲ್ಪುವೆ ಕೋಲ ಮಲ್ಪುವೆ ಎಂದು ಪನ್ನಗ ಊರುಡು ಅಂತ ಕಿಚ್ಚು ಮಚ್ಚರಲು ಬುರ ಬುಟ್ಟುನು ಕಿಚ್ಚಿ ಮಚ್ಚರಲು ಅಶೋಕಣ್ಣ ಏರಾಂಡ ಸಾದಿಡು ಪೋಪುನಯ ಕಲ್ಲು ದಕ್ಕುವೆ ಎಂದು ಪಂಡ ನುಂಗುದುನ ಚಬುಕುದ ದೈಕು ದಕ್ಕುಜಿ ಕಲ್ಲು ಎಡ್ಡೆಡ್ಡೆ ಪುಡುಕೆನದ ಕುಕ್ಕಾತಿನ ಕುಕ್ಕುದ ಮರಕ್ಕೆ ಕಲ್ಲು ದಕ್ಕುನಿ ಅತ್ತೆ ಚಬುಕುದ ದೈಕೆ ಇರಲ ದಕ್ಕುಜೇರು ಬಹುಶಃ ಉಲಾಂಡಲ ಇರೆಗೆ ವ್ಯತಿರಿಕ್ತವಾದ ಪಂದೊಂದುಂಡು ಪರಿಸ್ಥಿತಿಯಿಂದ ಅಂಡ ಈ ರೆಡ್ಡೆ ಫಲಭರಿತಾತರಂದರ್ಥ ಫಲಭರಿತಾತರಂದರ್ಥ ಬಹುಶಃ ಈ ಊರುಡ ಅಂಚಿನಕ್ಲಿ ಇಜ್ಜಿಂದ ನೆಣ್ಣುವೆ ಅಂಡ ಬುಳೆಚಿಲದ ಸಾದಿಡವು ಸಹಜ ಆ ಕಿಚ್ಚು ಮಚ್ಚರದ ಅಂತೆ ಮಾತಾ ಧಾರಾಳ ತೆತ್ತದು ಅಶೋಕಣ್ಣನ ಒಟ್ಟಿಗಿತ್ತದು ಏಳೂರು ಸೇರ್ದು ನಡಪುನಂಚಿನ ಮಾಮಲ್ಲ ಗೌಜಿದ ಆಯನಲು ಮೂಲು ನಡಪುಲ ಕಾವಡು ಪರಂಪರೆದ ಕಟ್ಟು ಪ್ರಕಾರ ಮೂಲು ದಾದ ನಡತೊಂದುಂಡ ಐಕ್ ನನಲಾತು ಆನಿ ಕಾಲದ ಪರಂಪರೆದ ಸ್ಪರ್ಶ ಕದಲಂದೆ ಪೋವಡು ಈ ಮಾಳದ ಮುಖೇನ ಅಶೋಕಣ್ಣನ ಕುಟುಂಬ ಆದುಪಡು ಯಾನೆಕಡು ಪಂಡಿನ ಮೂವರ್ನ ಮೋಕೆ ಆದುಪಡು ಈ ಭಾಗದಕ್ಕಿನ ಆ ಸಂಬಂಧ ಆತ್ಮೀಯತೆ ಆದುಪಡು ನನಲಾತು ವಿಪುಲವಾದ ಬೆಳಗೊಂದು ಬರಡು ಆಯ್ತು ಒಟ್ಟಿಗೆ ಎಂಚ ದೊಂದಿ ಬೆಳಗೊಂದುಂಡ ರಾತ್ರಿ ಬೆಳಗಾಯಿನಂಚಿನ ದೊಂದಿ ಪುಲ್ಯ ಮುಟ್ಟ ಬೆಳಗುಂಡ ಅವೇ ನಮ್ಮನೆಡು ನಮ್ಮ ಉಲೈಡುಪ್ಪುನಂಚಿನ ದೈವಾರಾಧನೆದ ಪರಂಪರೆದ ನಮ್ಮತನದ ಸಂಸ್ಕೃತಿದ ಆಸಕ್ತಿ ಅವು ಒಂಜಿಗಳಿಗೆ ಬೆಳಗುನ ಬಪ್ಪಂಗಾಯಿದ ತುಡರ್ಲಕತ್ತು ರಾತ್ರಿ ಕೊರ್ನ ತೂಡ್ದು ಪುಲ್ಯ ಮುಟ್ಟ ಬೆಳಗುನ ಜೀಟಿಗೆದ ಬೊಳ್ಪಾದು ಬೆಳಗೊಂದು ಬರಡು ಪನ್ಪುನ ಸದಾಶಯದೊಟ್ಟಿಗೆ ನರ್ಸ ಬೆಟ್ಟುದ ಕೋಲನು ಹೆಂಗೆ ಗೊತ್ತಿಜ್ಜಿ ಮುಂತ ನಿಯಮ ಎಂಚ ಅಂದು ಯಾನೊಂದು ಆಸಕ್ತಿ ಉಪುನಯ ಪನ್ಪೆ ನರ್ಸ ಬೆಟ್ಟುದ ಕೋಲನು ದೇವರು ಕೊರ್ತಿನ ನಮ್ಮ ಈ ರಡ್ಡು ಕಣ್ಣಿಡೇ ತೂಕ ಬದಲಾದು ಮೊಬೈಲು ಪನ್ಪುನ ಮೂಜನೆ ಕಣ್ಣಿಡು ದಯಮಲ್ತದು ತೂವಾಂದಿ ಉಪ್ಪುಗ ನಿಕ್ಲಿಗೆ ತೂವಡ ನನವರ ನಮ್ಮ ಗುಡ್ಲದಕ್ಕಲು ಉಲ್ಲೇರು ಅಕ್ಲು ಬಾರಿ ಪೊರ್ಲುಡು ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು ಎಲ್ಲೆ ಪಿರ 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 ಬತ್ತದು ಬೋಡಿತಿನಾತು ತೋಲಿ ಆಂಡ ನಮ್ಮ ಎದುರು ಮೊಬೈಲು ದೀದು ದಪಂಡ ಮೊಬೈಲ್ಡ್ ಅಕಸ್ಮಾತ್ ನರ್ಸಬೆಟ್ಟಿನಲ್ಲಿಂದು ನರ್ಸಬೆಟ್ಟು ನಂಜಿ ಪಾಡ್ಡ ಏತು ಬರ್ತಾಂಡಿತ್ತೆ 10:40 ಎಲ್ಲೆ 10:40 ಮುಟ ಮಾತ್ರ ಸ್ಟೇಟಸ್ ಒರೀನಿ 24 ಗಂಟೆ ಆಂಡ ಈ ಇಂದೆಟ್ಟು ಸ್ಟೇಟಸ್ ಪಾಡೋಡು ಕಣ್ಣುಡು ಈ ಸ್ಟೇಟಸ್ದ ಡ್ಯೂರೇಷನ್ ಏತು ಗೊತ್ತುಂಡೆ 365 ಡೇಸ್ ಪಂಡ ಒಂಜಿಡೀ ವರ್ಷ ಬರ್ಪಿ ವರ್ಷ ನರ್ಸಬೆಟ್ಟುದ ಕೋಲ ಮುಟ್ಟ ಕಣ್ಣುಡು ವರಿಯೋಡು ಪೊಕ್ಕಡೆ ಕುಂಡ ನೆನಪಾವಡು ಕುಡೋರೆಡ ಪನ್ನೀರ ನೆನಪಾವಡು ಕೀರ್ತಿದ ಪಾತ್ರಗ ನೆನಪಾವಡು ಅಭಿಮಾನಗ ನೆನಪಾವಡು ಇಲ್ಲಡ ಕೈ ಮುಗಿನಗ ನೆನಪಾವಡು ಯಾಕಡೆ ಪಂಡರತ್ತೆ ಲ್ಯಾಪ್ಟಾಪ್ ಆಫ್ ಆನ್ ಆಗಲ್ಲ ನೆನಪಾವಡು ಆ 365 ಡ್ಯೂರೇಷನ್ದ ಕಣ್ಣಿಗೆ ಸ್ಟೇಟಸ್ ಪಾಡುಗ ಆ ಮುಖೇನ ವಿದ್ಯುನ್ಮಾನತೆಯನ್ನು ದೂರದೀದು ನೈಜವಾಯಿನ ಪರಂಪರೆದ ದೈವಾರಾಧನೆಯನ್ನು ಒರಿಪುಗ ಬರ್ಪಿ ವರ್ಷ ಈ ವರ್ಷ ಎಂಚ ಬೈದಾರ ಗೊತ್ತಿದ್ದಿ ಬರ್ಪಿ ವರ್ಷ ನರ್ಸ ಬೆಟ್ಟುದ ಕೋಲಾಗ ಬನ್ನಾಗ ಅಣ್ಣರ ನಕಲು ಪುರ ತೊಲೆ ಶಾಲು ಪಾಡದು ಮುಂಡು ತತ್ತದು ನಮ್ಮ ಇಲ್ಲದ ಕಿನ್ಯ ಜೋಕುಲ್ಲ ಅವೇ ನಮನೆಡು ಸಾಂಪ್ರದಾಯಿಕ ದಿರಿಸುಡು ಬರ್ಪುಲಕ ಇತ್ತನೆ ಪನ್ಕ ಅಂಚ ಪಂಡ ನನದುಂಬುದ ಅಶೋಕಣ್ಣ ಏನಿ ಕಾಲೊಡ್ದು ನಡಪುನ ಕೋಲಗು ಅಕ್ಲೆಗೆ ಬುದ್ಧಿ ಬತ್ತನ ಕಾಲೋಡು ಅಕ್ಲ ಅವೇ ನಮನೆಡು ಬರ್ಪೇರು ಪನ್ಪುನ ಆಶಯದೊಟ್ಟಿಗೆ ಪಾತ್ರೆಗೂ ಸೊಲ್ಮೆ ಈ ಅವಕಾಶಗ ಅಶೋಕಣ್ಣಗೆ ನನಲ
ಇರ್ಕೈ ಜೋಡಾನುವೆ ಮಾತಾ ಪಾತರೆಲ್ಲ ದೈವಲೆನ ಪಾದ ತಾಮರೆಗೆ ಅರ್ಪಣೆ ಮಲ್ಪುವೆ. ನಮಸ್ಕಾರ. ಕವಿನ ಒಂಜಿ ಪಾತ್ರ ಉಂಡು. ಬೆಟ್ಟದಲ್ಲಿರುವ ನೆಲ್ಲಿಕಾಯಿಗೂ ಕಡಲಲ್ಲಿರುವ ಉಪ್ಪಿಗೂ ಏನು ಸಂಬಂಧ ಅಂದೆ. ಬಹುಶಃ ಓಲೋ ಇಪ್ಪುನ ಉಳ್ಳಾಲ ಓಲೋ ಇಪ್ಪುನ ಮಾಳ ಇರಡ್ಡೆಕ್ಲ ದಾದ ಸಂಬಂಧ ಅಂದ ಕೆಂಡ ಈ ನೆಲ್ಲಿಕಾಯಿನ ಉಪ್ಪುಡು ಮುರುಕಾದ ತಿಂಡ ಬಂದಾಂಡ ಐಕ್ ರುಚಿ ಜಾಸ್ತಿ ಆತೆ. ಅಂಚಾದ ಆ ಮನ್ನಡ್ದು ಈ ಮನ್ನಗೆ ಬತ್ತದ ಆ ಪುರ್ಲ ನೆಲ್ಲಿಕಾಯಿನ ಪುರ್ಲ ಬರಣಿಗೆ ಪಾಡ್ದು ಐಟೊಂಜಿ ಉಪ್ಪಡದ ರುಚಿನ ಕಂತದ ನಮ್ಮ ಮಾತೆರೆಗ್ಲ ಪಟ್ಟದೇರೆ. ಅಂಚಾದ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೆರೆಗೆ ನಮ್ಮ ಮಾತೆರ್ಲ ಅವರ ಕೈ ತಾಟಿದ ಮಾನಾದಿಗೆನ ಕುರಿತು ಪುರ್ಲ ಪಾತೆರೆಗೆ ಸೊಲ್ಮೆಲೆನ್ ಸಂತಾಯ್ತ ಮಲ್ತೊನಗ ಬಂದುಲೆ ಒಂದು ಪಾತೆರಕೆಯನ್ನ ಪುರ್ತತ್ ದಾಯಗಂದ ಕೆಂಡ ತೆಂಬರೆ ಬೊಟ್ಟಿ ಬೊಕ್ಕ ಐಕೆ ಈತಂದು ಪೊರ್ತುಂಡುಗೆ ಆಂಡಲ ನಮ್ಮ ಈ ಕಡೆ ಪ್ರಾರ್ಥನೆ ಮಲ್ದ ಪರಮ ಪೂಜ್ಯ ಸ್ವಾಮಿಲು ಆ ಕ್ಷೇತ್ರ ಹೊಡೆದು ಈ ಕ್ಷೇತ್ರ ಬೈದಾರೆ. ಬಾಕಿ ನಮ್ಮ ವಿನ್ನೆರ ಮಾತ ನಮ್ಮಕ್ಕಲು ನಮ್ಮ ಒಟ್ಟಿಗೆ ಪುನಕಲು ನಮಕ್ ಸದಾಕಾಲ ಮಾರ್ಗದರ್ಶನ ಮನ್ಪುನಕಲು ಇರ ಆಶೀರ್ವಚನನು ಕೊರಡು ಆಶೀರ್ವಾದ ಬೋರ್ಡು ಪನ್ಪುನ ನಿಲೆಟ್ ಪರಮ ಪೂಜ್ಯ ಸ್ವಾಮಿಲು ನಿತ್ಯ ನಿರಂತರವಾದ ಧಾರ್ಮಿಕ ಚಿಂತನೆ ನಿತ್ಯ ನಿರಂತರವಾದ ಬೇತೆ ಬೇತೆ ಕ್ಷೇತ್ರೋಡು ತನ್ನನ್ನು ತಾನು ತೊಡಗಿಸ ಹೊಂದಿಪ್ಪುನಾರು. ಇನ್ನಿತ ಇಲೇಸ್ ಪುರ್ಲಾವೋಡು ಪನ್ಪುನ ನಿಲೆಟ್ ಬಹುಶಃ ಬೇತೆ ಕಾರ್ಯಕ್ರಮ ಪೋರೆತ್ತು ನಾಂಡಲ ಆ ಕಾರ್ಯಕ್ರಮಕ್ಕೆ ನಾನು ಪೋದೆ ಬರ್ಪೆ ಈ ಕಾರ್ಯಕ್ರಮಕ್ಕೆ ಅಕೇರಿವರೆ ಮುಟ್ಟ ಉಂತುವೆ ಪನ್ಪುನಂಚಿನ ಪುರ್ಲ ಪಾತೆರನ್ನು ಪಂದು ಈ ಕಾರ್ಯಕ್ರಮಕ್ಕೆ ಅಕೇರಿಗೆ ಬೈದೇರೆ ಆಂಡಲ ಪ್ರೀತಿ ವಿಶ್ವಾಸದ ಒಟ್ಟುಗು ಇತದೆ ನಮ್ಮ ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊರಡು ಪನ್ಪುನ ನಿಲೆತ್ತ ಒಟ್ಟುಗು ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದ ಪರಮ ಪೂಜ್ಯ ಸ್ವಾಮಿಲ್ಲ ಆಶೀರ್ವಚನದ ಪುರ್ಲ ಪಾತೆರಗ ಕೆಬಿಯಾಕ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿಲ್ನ ಪುರ್ಲ ಪಾತೆರ ನಿಕ್ಲ ದುಂಬಗ್ తిరగండవు తిరగాలి. గురుభ్యో నమః. యోంత ప్రవిశ్య మమ వాచమిమాం చ ప్రసుప్తాం సంజీవయత్ అఖిల శక్తిధర స్వదాంన అన్యంచ హస్త చరణ శ్రవణత్వగాదీన్ ప్రాణన్నమో భగవతే పురుషాయ తుభ్యం. మూకాంబికా కృపాలోకాత్ ಆಕಾಂಕ್ಷಿಕ ಫಲಪ್ರದ ಮುಖಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಯಾನ್ ಬನ್ನಗ ಮಸ್ತ್ ಲೇಟ್ ಆತನು ನಿಗಲೇಂ ಪುರ ಮಸ್ತ್ ಕಾಪಾಯ ದಲ ಉದ್ದೇಶಪೂರ್ವಕವಾದಂತೆ ಡಿಮಾಂಡ್ ಬರಡು ಒಂಡದು ದಲ ರೋಡು ಉಂತದು ದಲ 1 ಗಂಟೆ ಅಂಚ ಮಲ್ದಜಿ ಕೆಲವೇರು ಅಂಚ ಮನ್ಪೇರು 1 ಗಂಟೆ 2 ಗಂಟೆ ರೋಡು ಉಂತದು ಲೇಟ್ ಬರ್ಪೇರು ಅಂಚತ್ತು. ಯಾನ್ನ ಉದಯನ್ನೆಲ್ಲ ಒಂಜಿ ಕುಲಾಲ ಸಮಾಜದ ಒಂಜಿ ಮುಗ್ಧ ಕಾರ್ಯಕ್ರಮ ಹೊಡಿತು ಅಂಚೆ ಅದು ತಡಾಂಡು ಅಶೋಕನ್ನ ತಡ ಇನ್ನೆಕ್ ಏತು ತಡನ ಆತು ಪೊರ್ತು ಮುಟ್ಟ ಜಾಸ್ತಿ ಕುಲ್ದವೇನು ಪರಿಹಾರ ಮಲ್ಪ ಇರು ಪನ್ನಗ ಪೋಪೆದ ಅಲ್ಲ ತೊಂದರೆ ಪುಲ್ಯ ಮುಟ್ಟ ಕುಲ್ಲೋಲಿ ಆಂಡ ಇಂಕೆಲ್ಲ ಎಬ್ರಿಡ್ ಕಾಂಡು ಬರ್ಮರಕ್ಕೆ ಕಾರ್ಯಕ್ರಮ ಉಂಟು 5 ಪೂಜೆ ಅದು ಬೋಡು ಅಂಚ ಇರು ಪನ್ನಗ ಪೋಪೆದ ಅಲ್ಲ ತೊಂದರೆ ಅಜ್ಜಿ ದೇ ಪನ್ನಗ ಒಂದು ನಮ್ಮ ಕಾರ್ಯಕ್ರಮ ಇರು ನಮ್ಮ ಉರ್ಕಿದೊಟ್ಟುಡು ಕುಮಾರಗ ಉಂತುವಾರು ಅಂಚ ಎಂಕುಲ ಏಪಲ ನಮ್ಮ ನಡಪುನು ಎಂಕಲ್ನ ಗುಂಡೊಡುತ್ತಿನ ಸಿರಿಕಲ್ನ ಒಂಜಿ ಆಶೀರ್ವಾದ ನಡಪು ನಮ್ಮ ಏಪಲ ಕೈ ಮುಗಿದು ಪೋನಾಗ ಸಿರಿಕುಲ್ ನಮ್ಮನ್ನು ಕಾಪೇರಿಂದ ನಮ್ಮ ಕೈ ಮುಗಿದು ಪೋಪಿನಿ ಹಬ್ಬಕದಾರಗ ನಮ್ಮ ಇದ ಮುಟ್ಟಲ ಕೈ ಬಿಡ್ತುಜೇರೆ ಎಂಕಲ್ನ ಕುಟುಂಬದ ದೇವೇರೆ ಪೂರ್ವಾಶ್ರಮದ ಕುಟುಂಬದ ದೇವೇರೆ ಇದ ಮುಟ್ಟಲ ಕೈ ಬಿಡ್ತುಜೇರೆ ಇಡ ಹೆಂಗೆ ಬತ್ತದ ಮಸ್ತ್ ಖುಷಿಯಾಗಿ ನೀನವನ್ನಾಗ ಒಂಜಿ ಬೆಲ್ಲ ನೀರು ದೀತೇರು ಅವು ಭಾರಿ ಆನಂದ ಅಣ್ಣ ಹೆಂಗೆ ದೇಪನ್ನ ಪೂರ ಕಡೆ ಎಟ್ಲ ಬಿಸ್ಲೇರ್ದ ಬಾಟ್ಲಿ ದೀಪೇರು ಆ ಬಾಟ್ಲಿಡ್ ಅವೇನು ಅರ್ಧ ಪರ್ದು ಅರ್ಧ ದಕ್ಕದು ಇನ್ನೇ ಒಂಜಿ ತೊಟ್ಟು ನೀರ್ದ ಬೆಲೆ ನಂಗೆ ಗೊತ್ತು ನಂಗೆ ಒಂಜಿ ತೊಟ್ಟು ನೀರಿಗೆ ಹತ್ರ ಜನ ಬುಲ್ತಂದುಲ್ಲೇರು ಅಂಡ ನಮ್ಮವೇನು ಅರ್ಧ ಪರ್ದು ದಕ್ಕವ ದಾದಾಪು ನವೇನು ಇಲ್ಲಡೆಕೊಂಡ ದಾದಾ ಮಾನ ಮರ್ಯಾದೆ ಪೋಪುಂಡು ಇನ್ನು ಏತ್ ನೀರು ವೇಸ್ಟ್ ಮಲ್ತೊಂದಿಲ್ಲ ನಮ್ಮ ಅಂಡ ವೈಯಕ್ತಿಕ ನಿಲೆಟ್ಟು ಏನು ಅಶೋಕನ್ನ ಅಭಿನಂದನೆ ಮಲ್ಪೆ ಒಂಜಿ ಚೊಂಬುಡು ಬೆಲ್ಲ ನೀರು ದೀತಾರೆ ಅವು ಹೆಂಗೆ ಮಸ್ತ್ ಖುಷಿ ಕೊಡು. ಪ್ರತಿ ಹೆಜ್ಜೆ ಹೆಜ್ಜೆಗಳ ನಮ್ಮನ ಒಂಜಿ ದೈವದ ತುಳುನಾಡ್ದ ಸಂಸ್ಕೃತಿನ ಒರಿಪೋಡು ಅವು ನಮ್ಮ ದೈವ ಆರಾಧನೆ ಒಟ್ಟು ಗಮ್ಮತ್ ಮಲ್ಪುನಾಥ್ ತುಲೆ ಬೆಲ್ಲ ನೀರು ತುಲೆ ದುಂಬುಪುರ ಬತ್ತಿನಗಲೆ ಬೆಲ್ಲ ನೀರು ದೇಪನ್ನ ಡಾಕ್ಟ್ರ್ ಮರಣೇರಿ ಪಂಡೇರು ಬತ್ತಿನಗಲೆ ಬೆಲ್ಲ ನೀರು ದ್ಯಾಕ್ ಕೊರ್ಪುನ್ ಮನ ಎಂಕ್ ಅಸಿಡಿಟಿ ಹೈಪರ್ ಅಸಿಡಿಟಿ ಇತ್ತು
ಡಾಕ್ಟರ್ ಮಂಡೇರಿ ದಾಲ ಮಂಡೇ ಚಾಲ್ಪೋಟ್ ಸ್ವಾಮಿಲೆ ದಿನಾಲ ಒಂಜೊಂದು ಬೆಲ್ಲ ತಿನ್ನಿ ಎಂದು ಮಾಡೋದು ಅದೇಪ ನೈಟ್ ದಿನ ಕ್ಯಾಲ್ಸಿಯಂ ಪೂರ ಇತ್ತದ ಅವನ್ ಸರಿ ಮಲ್ಪುಂತಿಲ್ಲ ನಮ್ಮ ಹಿರಿಯರು ಒಂಜಿ ಏತು ಮಲ್ಲ ವಿಜ್ಞಾನ ಇಲ್ದಿಲ್ಲ ಏತು ಮಂಡ ಖರ್ಚಿತ್ತನಾಗಲೇ ಅವು ನಮ್ಮ ಸಂಸ್ಕೃತಿ ರಡ್ನೆ ಮುಲ್ ರವೇಣ್ಣಗೆ ಮಾತೆರೆಗ್ಲ ಗೆಸ್ನಾಗಲೆಗೆ ಒಂಜಿ ಬಚ್ಚಿರ ಬಜ್ಜಿಯೇ ಕೊರಿಯರು ಬಚ್ಚಿರ ಬಜ್ಜಿಯೇ ಕೊರಿಯರು ಆ ಬಚ್ಚಿರ ಬಜ್ಜಿಯೇ ಏತು ಮಲ್ಲ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಒಂಜಿ ಎಂಗೇಜ್ಮೆಂಟ್ ಆನಾಗ ಇಲ್ಲದಾಗಲು ಪೊನ್ನ ಬಕ್ಕ ಆನನ ಕಡೆತ್ತಾಗಲು ಬಚ್ಚಿರ ಬಜ್ಜಿ ಎಕ್ಸ್ಚೇಂಜ್ ಮಲ್ತಿ ಬೊಕ್ಕ ಅವನಿಗೆ ಭಾರಿ ಮಲ್ಲ ಅಗ್ರಿಮೆಂಟ್ ವಾ ಅಗ್ರಿಮೆಂಟ್ ಬಂದಾಗ ಎಂಕುಲು ಜನ್ಮ ಜನ್ಮಾಂತರಗುಲ ಒಟ್ಟು ಗುಪ್ಪುವ ಕಣನೆ ಬಿಡಿಯೋದೆ ಅದು ಪನ್ಪಿನಂಚಿತ್ತಿನ ಅಗ್ರಿಮೆಂಟ್ ಎತ್ತನ ಆತ್ತು ಒಂಜಿ ತಾಕತ್ತು ಎತ್ತನ ಆಯ್ತು ಆ ಕಾಲ ಎತ್ತಂತುಲೆ ಒಂಜಿ ದಾದ ಪನ್ನಾಗ ಆಂಜೋಕುಲ್ ಪೊಂಜೋಕುಲ್ ಪೂರ ಮದ್ಮೆ ಆವಡು ಕ್ಯೂ ಅಂತು ಅಂತೀರಿ ಇನಿ ಆಂಜೋಕುಲ್ ಪೂರ ಪೊಂಜೋಕುಲ್ ಕ್ಯೂ ಅಂತೇರು ಕೋರ್ಟ್ ಎಂಕಲೆ ಮದ್ಮೆ ಬರ್ಚಿ ಡೈವರ್ಸ್ ಬೋರ್ಡು ಬಾರಿ ವಿಚಿತ್ರ ಬೊಕ್ಕೊಂಜಿನವನ್ನಾಗ ಹೆಂಗೆ ಮಸ್ತ್ ಖುಷಿ ಆಯ್ನಿ ಏತು ಜನಕ್ಕೆ ಸನ್ಮಾನ ಮಲ್ತಾರೆ ಏತು ಜನಕ್ಕೆ ಅರಿ ಕೊರಿಯಾರು ಐಟಿ ಏನೊಂಜಿ ಸನ್ಮಾನ ಮಲ್ಪನ ಪಾರ್ದನ ಬರ್ಪಿನ ಅಕ್ಕೇನೊಂಜಿ ಪೇಟ ದಿನಾಗ ತುಯ್ಯ ಹೆಂಗೊಂದು ಶಿಲ್ಪ ಶೆಟ್ಟಿ ಅಂತ ಲೆಕ್ಕಣ ಆತು ಪೊರ್ಲು ಹೆಂಗೆ ಏತು ಹೆಂಗೆ ಆಲು ಐಶ್ವರ್ಯ ಇರ್ದಿಲ್ಲ ಪೊರ್ಲಿತ್ತೀರಿ ಏತಂಜಿ ಪೇಟ ಏತಂತಿಲೆ ವಾ ಸ್ಯಾಂಪುಲ್ ಅಜ್ಜಿ ವಾ ಪೌಡರ್ಲಜ್ಜಿ ವಾ ಸ್ನೋಲಾಯ್ಜಿ ಏತೊಂದು ಎನರ್ಜೆಟಿಕ್ ಅದಿತ್ತಿರ್ದಿಲ್ಲ ಏನು ಇತ್ತೆ ಪಣದು ಬತ್ತೇನು ಮೂಲ ಬೇತೆ ಪಣೋಡಿದ ನಾನು ಅವೇನೇ ರಿಪೀಟ್ ಮಲ್ಪೇನು ದೇವ ನಾವು ಬಾರಿ ಬರೊಂದುಂಡು ತಾರೀಖ್ ರವಣ್ಣ ದಾದ ಬಂದಾಗ ಇನೀತುಲೆ ಅಡ್ವರ್ಟೈಸ್ಮೆಂಟ್ ಪೊನ್ನುಲೆಗೆ ಏನ ಕಾಣ ಬೊಲ್ಪು ಕೊರ್ತಿ ಪಿಕ್ಚರ್ ಆಕ್ಟರ್ ಹತ್ಮನ್ ಪಾಲ್ ನಿಗುಲ ಕೆಲಸ ಮಲ್ಪಲೆ ಪೇರೆಂಟ್ ಲವ್ಲಿ ಪೂಜಿಲೆ ನಿಗುಲ್ ಪುರ ಬೊಲ್ದಾಪಾರ ಆ ಪೇರೆಂಟ್ ಲವ್ಲಿ ಪೂಜಿದು ಅಲ್ಲ ಬೊಲ್ದಾಪಿನ ಹತ್ತಿಂದ ದಕ್ಷಿಣ ಆಫ್ರಿಕಾಡು ಒರಿಯಾಣಲ ಕಪ್ಪುದಾಗ ಲುಪ್ಪೇರ ಅಲಚಾಲ ವಾ ಮರ್ಲನ ಅಂಕದಿಲ್ಲ ಯಾನೊಂದು ಪಂತೆ ವೈರಲ್ ಆತ ನಿಗಲ್ ತೂದಿಪ್ಪಾರು ನನಂಜಿ ಶ್ಯಾಂಪು ನಮ್ಮ ಅಜ್ಜಿ ವಾ ಶ್ಯಾಂಪು ಮಾಡಂತೇರು ನಮ್ಮ ಅಜ್ಜಿ ಒಂಜಿ ತರಗುಜಾಲ್ ಕಟ್ಟದ ಐಕೊಂಜಿ ಪೂದೀದು ಒಂಜಿ 100 ರೂಪಾಯಿದ ಕಾಟನ್ ಸೀರೆ ಪತ್ತದು ಪೇಂಟೆ ಬತ್ತೇರು ನಂಡ ಮದ್ಮಲ್ ಲೆಕ್ಕ ತೋಜಿ ಅಂತಾರೆ ಆತು ಪೊರ್ಲು ತೋಜಿ ಅಂತೆ ಅದಾಗದ ಅಜ್ಜಿ ಮದ್ಮಲ್ ಲೆಕ್ಕ ಹತ್ತೇರು ಇನ್ನಿತ ಮದ್ಮಲ್ ಅಜ್ಜಿ ಲೆಕ್ಕ ಅಲ್ಲ ಆತೆ ಬರಕ್ ಶ್ಯಾಂಪು ಇಲ್ಲಿ ಕಾಣೆ ಲೆಕ್ಕ ತೂಲೆ ಆ ಮಮನ್ ಏತು ಮಂಗೆ ಅನ್ಪಿರ್ದಿಲ್ಲ ಅಡ್ವರ್ಟೈಸ್ಮೆಂಟ್ ಆ ಶ್ಯಾಂಪುದೊಂದು ಅಡ್ವರ್ಟೈಸ್ಮೆಂಟ್ ಇತ್ತೆ ಪಂದ್ ಬತ್ತೆ ಕಾಂಡೆ ಬೊಲ್ಪುಗು ಒರ್ತಿ ಬತ್ ಪನ್ಪಾಲ್ ನಿಕಲ್ ಗಾರ್ನಿಯರ್ ಶ್ಯಾಂಪು ಬೂಜಿಲೇನು ಆ ಗಾರ್ನಿಯರ್ ಶ್ಯಾಂಪುದ ಅಡ್ವರ್ಟೈಸ್ಮೆಂಟ್ ತೂಲೆ ನಿಗಲೆ ಮಸ್ತ್ ಗಡ್ ಪಂತೆ ಇತ್ತೆ ದಾದ ಬನ್ನಾಗ ಒಂಜಿ ಲಾರಿ ಗಂಡಿ ಊರ್ನು ಲಾರಿ ಗುಂಡಿ ಊರ್ನಾಗ 10 ಜನ ಎದುರು 10 ಜನ ಪಿರಾವು ಬಲ್ಲಬಾರ್ದು ಒಯ್ಪುಯರು ಲಾರಿ ಬರ್ಪುಜಿ ದಾದ ಮಲ್ತನ ಲಾರಿ ಬರ್ಪುಜಿ ಆತನ ವರ್ತಿ ಬರ್ಪಲ್ ಪಿಕ್ಚರ್ ಆಕ್ಟರ್ ಕಾಜಲ್ ಅಗರವಾಲ್ ಬಣ್ಣದು ಬಾಲ್ ಗಾರ್ನಿಯರ್ ಶ್ಯಾಂಪು ಮಂಡೇ ಪೂಜಿದು 10 ಜನ ಎದುರು ಒಯ್ಪುಯರು 10 ಜನ ಪಿರಾಡ್ ನುಕ್ವೆ ಲಾರಿ ಬರ್ಪುಜಿ ಬಾಲ್ ಒಂಜಿ ಈತುದ್ದದ ಕುಜಾಲ್ ಬತ್ತೊಂದು ಬಂಪರ್ ಕಟ್ಟದು ಒಯ್ಪಲ್ ಒಂಜೇ ಮಿನಿಟ್ ಲಾರಿ ಬರ್ಪ ಮನದಾನಿ ಇಡ್ಬೇಕ ನಮಲ ಗಾರ್ನಿಯರ್ ಶ್ಯಾಂಪು ಮರಣಿ ಎನ್ನ ಲೆಕ್ಚರರ್ ಬಂದಿರ್ ಸ್ವಾಮಿಲ ಆ ಗಾರ್ನಿಯರ್ ಶ್ಯಾಂಪುದ ಅಡ್ವರ್ಟೈಸ್ಮೆಂಟ್ ಬಂದಾಗ ಸುರೂಪೋದು ಯಾನು ಟಿ ವಿ ಆಫ್ ಮಲ್ಪುನು ದೇ ಬಂದಾಗ 10 ರೂಪಾಯಿ ಕೊಡ್ದು ಗಾರ್ನಿಯರ್ ಶ್ಯಾಂಪು ಕನೊಲಿ ಸ್ವಾಮಿಲೆ ಕುಜಾಲ್ ಉದ್ದ ಬತ್ತಿ ಒಕ್ಕ ವೈಪರೆ ಲಾರಿ ಓಡ್ಬಂಡ ಒಲ್ತಕ ನಪ್ಪಿನಿ ಸ್ವಾಮಿಲೆ ಈ ವಾ ಮರ್ಲು ನಮ್ಮ ಉಲ್ಲತಿ ಆಲೋಚನೆ ಮಲ್ಪ್ಲೆ ಒಂಜಿ ಇನಿ ಪರಿಸ್ಥಿತಿ ಏತ್ ಬದಲಾತನ ಇತ್ತ ಕಲಸಡು ಬಾರ್ದಿತ್ತೀರ್ ಎಂಕ್ ಮಸ್ತ್ ಖುಷಿ ಅಂಡ್ ಆ ಕಲಶ ತುವಾರ್ ತಿಕ್ಕುಣತ್ತೆ ಎಂಕಲ ಇನ್ನು ವಾದ್ಯ ಬ್ಯಾಂಡ್ ಎತ್ತೊಂದು ಬತ್ತೇರು ಪ್ರತಿ ಒಂಜಿ ಸಂಸ್ಕೃತಿಲ ಬದಲಾತನ ಇತ್ತೇನ ಒಟ್ಟು ಡ್ರಮ್ ಬೊಟ್ಟು ಎಲ್ಲ ಕೆಬಿ ಪುಡಾದು ಹೋಪು ನಿಂಕ ಉಲಾಯ್ ವರ ಮೆರವಣಿಗೆ ಪೋನ ಮುಟ್ಟ
ಎಂಚಿನಕ್ಕೆ ಗುದ್ದುವೇರಿಂದ ಹೆಂಗೆ ಅರ್ಥ ಒಟ್ಟು ಗುದ್ದುಣ್ಣಾನು ಅರುಣಿಲ್ಲ ಅಲ್ರಿ ಎಂಚಿನ ಗೊತ್ತಾಯ್ ಒಟ್ಟು ಗುದ್ದುಣ್ಣಾನು ತುಲೆ ಒಂಜಿ ಕಾಲ ಇತ್ತು ನಮ್ಮ ಶಾಲೆಗೆ ಪೋಂತ ನಮ್ಮ ಶಾಲೆ ಪೋನಾಗ ಓಲಾಂಡಲ ಶಾಲೆ ಬತ್ತಜಿಂದಾಂಡ ಮಾಸ್ಟರ್ಗಳು ದಾದ ಮಲ್ತೊಂತೇರು ಬನ್ನಾಗ ಗಟ್ಟಿದ ರಡ್ಡಿ ಜೋಕ್ಲೆ ಇಲ್ಲೇ ತೊಂಪೋದು ಆಯ್ನ ಇಲ್ಲಾರ್ದು ಹೋಯ್ತೊಂದು ಬಲ್ಲೆ ಬನ್ನೊಂದುತ್ತೆ ನಮ್ಮ ತುಂಬೊಂದು ಬರಂತ ಜೋಕ್ಲೇನ್ ಇನಿತುಲೆ ಶಾಲೆಗೆ ಒಲ ಪೀಸ್ ಕಟ್ಟಿಜಿಂದಾಂಡ ಮಾಸ್ಟರ್ ಶಾಲೆರ್ದು ಇಲ್ಲಡೆ ಗಡಪುಡಿಯರು ಪೋಲ ಇಂದು ಮಣ್ಣದು ಪರಿಸ್ಥಿತಿ ಮಸ್ತ್ ಬದಲಾವೊಂದು ತುಲೆ ಇನ್ನೊಂಜಿ ದೈವದ ಕಲಟ್ಟುಲ್ಲ ನಮ್ಮ ಅಶೋಕನ್ನೇ ಮಸ್ತ್ ಆತ್ಮೀಯರು ದೇವರು ಉಲ್ಲೇರ ಇಜ್ಜ ಬೇತೆ ಪ್ರಶ್ನೆ ಅವು ನಂಗೆ ಗೊತ್ತು ಜೇರ್ಲ ತೂತಿನಾಗುಲು ಏರ್ಲ ಇಜ್ಜೇರು ಅಂಡ್ ಅವು ನಂಬಿಕೆ ಒಯ್ ದೇವರು ಉಲ್ಲೇರ ಪನ್ಪಿನಕ್ಕೆ ಒಂಜಿ ವಿಶ್ವ ಒಂಜಿ ಕತೆ ಪನ್ಪೇನ್ ಅಮೇರಿಕೋಡ ಒಂಜಿ ಭಾರಿ ಮಲ್ಲ ಸಮ್ಮೇಳನ ಅಂಡಿಗೆ ದೇವರೇ ಇಜ್ಜೇರಿಂದವರಿ ನಾಸ್ತಿಕೆ 2 ಗಂಟೆ ಬತ್ತೀರಿಗೆ ನಿರರ್ಗಳವಾದ ಜನಕ್ಕಲೆ ಪೂರ ಕನ್ವಿನ್ಸ್ ಆಂಡ್ ದೇವರ ಪನ್ಪಿನೇ ಇಜ್ಜಿನ್ ಮೇನ್ ತಿರ್ತು ಜತ್ತೊಂದು ಬನ್ನಾಗ ಒರಿಕೇಂಡರಿಗೆ ಕೈಟುಂತಾದ 10 ಮಾರೆ 2 ಗಂಟೆ ಪಾತೇರಿಯ ಈತು ನಿರರ್ಗಳವಾದ ಮಾತೆರೆಗಳ ದೇವರೇ ಇಜ್ಜಿನ್ ಬಂದು ಗೊತ್ತಾಂಡು ಈ ಶಕ್ತಿ ನಿಕ್ಕು ಒಲ್ತು ಬತ್ತೀನಿ ಈಗೆಂಡೆಗೆ ಅವು ಮಿತ್ತಾರ್ನ ಕೃಪೆ ಮಾರೆ ವಂಡೆಗೆ ಈಗುದೋ ಇಲ್ಲವೋ ತಿಳಿಯಗೊಡದೊಂದು ವಸ್ತು ನಿಜ ಪನ್ಪೇರು DVG ಒಂಜಿ ಕರೆಕ್ಟ್ ಉಂಡಾಯ್ಜ ಗೊತ್ತುಜಿ ಒಂಜಿ ಶಕ್ತಿ ನಮ್ಮನ್ನು ನಡಪಾವುಂಡು ಒಂದು ಮನ್ಪಿನ ಚಿತ್ತಿನ ಕತೆನು DVG ಬಂತೆ ಅಂಚ ಇನಿ ದೈವದ ಒಂಜಿ ಕಲೆಕ್ಟ್ರ್ ಯಾಂ ಬನ್ನಾಗ ತಡ ಆತನು ದ್ಯಾ ಬನ್ನಾಗ ಹೆಂಗೆ ಹೊರ ಒಂಥರ ಖುಷಿಯಾನು ಗುರುಲ ಪಂಡೇರು ರವಿಯಣ್ಣೆಲ್ಲ ಪಂಡೇರು ದ್ಯಾ ಬನ್ನಾಗ ಒನಸು ಕೊರಿಯಾಮನ್ ಇಜಿರ ಒನಸು ಕೊರ್ಜಿರೋ ಎಂಕಲ್ಲ ಒಂಜಿ ಬಾರಿ ಮಲ್ಲ ಮಂಡೆ ಹೆಚ್ಚಾಮ ಮಧ್ಯೋಡೆ ಆಂ ಪಾತೆರ್ನ ಒನಸು ಲಕ್ಕೊಂದು ಬೂಪೇರು ಅವು ಮಲ್ಲ ಮಂಡೆ ಹೆಚ್ಚ ಮರಣೊಂಜಿ ಕರೆಕ್ಟ್ ಆಂಡ್ ಅಂಚೇನೆ ಎಂಕಲ್ಲ ಊರ್ದ ಕಾರ್ಯಕ್ರಮ ಎನ್ನ ಆಶೀರ್ವಚನ ಮೂಲೆ ನನ್ನ ಮಧ್ಯೋಡು ಪೊರ್ಲುಡು ದೀತಾರ ನಿಂಗ್ಲೆ ಅವನ್ನೆಲ್ಲ ಮೂಲೆಡು ಕುಲ್ಲಾದಿರು ಒಂದು ಉಪ್ಪಾಡಂದು ಮಾಡ ಯಾನಂಚ ಬರೀ ಇಟ್ಟಿತ್ತೆ ಪಾತೇರ್ಬೇಕಾರು ನನ್ನ ಎನ್ನ ಸ್ಪೀಚ್ ಎನ್ನ ಆಶೀರ್ವಚನ ನನಗೆ MC ಮಲ್ಪನಾರ್ ಬಂಡೇರು ಇತ KMR ಸ್ವಾಮಿ ಇಲ್ಲಿ ಪಾತೇರ್ವೇರು ಉನ್ಪಿನಗಲೆ ಒನಸು ಬೋಪಿನಗಲೆ ಪೋಲಿ ಬಂಡೇರು ಏನಂತ ಅಲ್ಲ ಇದರನೇ ಹೊತ್ತುಜ್ಜಿ ಒಟ್ಟು ಗಮ್ಮತ್ ದಾದಂದು ಎಂಕಲ್ಲಂಜಿ ಸ್ವಾಮೀಜಿ ತೀರಿಯರು ಅತ್ಯಂತ ಆತ್ಮೀಯ ಆ ಸ್ವಾಮೀಜಿನೊಂಜಿ ಶ್ರದ್ಧಾಂಜಲಿ ಸಭೆ ಆ ಸಭೆ ಅನ್ನಾಗ MC ಮಲ್ಪನಾರ್ ಪನ್ಪಿನಿ ಪೂಜ್ಯ KMR ಸ್ವಾಮಿಲು ಮುಕ್ತರಾತಿನ ಸ್ವಾಮಿಲೆಗೆ ಭಾರಿ ಆತ್ಮೀಯರು ಅಂಡ ದಾದ ಅಲ್ಪನು KMR ಸ್ವಾಮಿಲೆ ನಾನು ಬುಡ್ದು ಪೋಯರು ಪನೇನ ಪತಂಬೋಡುಂದ ಉದ್ದೇಶಜ್ಜಿ ಗುರಿಜ್ ಒಟ್ಟು ಕಾರ್ಯಕ್ರಮ ಏನಂದ ಜಾಂಡ ಇನಿಯೊಂಜಿ ತುಲೆ ಎಂಕ್ ಯಾನ್ ಇಂಚಪ್ಪ ಒಂಜಿ 10-15 ಬ್ರಹ್ಮಕಲಶದ ಕಾರ್ಯಕ್ರಮ ಪೋಯ ಕೋಟಿ ಕಾಸು ಮಾಡ್ದಿನ ಯಾಂ ಪನ್ಪೆ ನೆತ್ತೊಂಜಿ 10% ಅವಳು ಜನ ಎನ್ನ ವೈಯಕ್ತಿಕ ನೆಲೆಡಿದ ಈ ಮಾಲದಗಲೆ ನಾನು ಅಭಿನಂದಿಸಾವೆ ಈತು ಜಳ ಮುಳ್ಳಿಗಳು ಸೇರಿದಾರ ಯಾನ್ ಪನ್ಪಿನಾಗಿಂದ ಇದ್ದಾನೆ ಮಾಲದಾಯನವ ನಿಗಲು ಈತ ಮಲ್ಲಾಗುಲಿಂದ ಹೆಂಗೆ ಕಿತ್ತ ಗೊತ್ತಾಯ್ತು ಮಾಲದಾಯವನ ಮಲ್ಲ ಏನು ಅನ್ನೋದಿಲ್ಲ ಆತ ತಾಕತ್ತದ ಏನು ಮನ್ ಯಾನೊಂದು ಇಂಚಪ್ಪ ಒಂಜಿ 10-15 ಕಾರ್ಯಕ್ರಮ ಇದೆ ಉದಯಣ್ಣ ಅರುಣ್ರೆ ರವಣ್ಣ ಇರ್ಲ ಇತ್ತಾರೆ ಒಂಜಿ ಐನಾಜಿ ಕಾರ್ಯಕ್ರಮ ಎಲ್ಲಡ್ಮ ಕಾರ್ಯಕ್ರಮ ಇರ್ಲ ಇತ್ತಾರೆ ಬಹುತೇಕ ಮಾಲದ ಕಾರ್ಯಕ್ರಮಡು ಹೌಸ್ಫುಲ್ ಪೂರಾ ಕಡೆ ಇಟ್ಲ ಹೆಂಗೆ ಅವು ಆ ಸಂಸ್ಕಾರ ಹೆಂಗೆ ಖುಷಿ ದಯದೇ ಇದು ಉನೇನು ಒರ್ತೊನ್ಲೆ ಒಂದು ಮಲ್ಪ್ಲೆ ಉಷಕೊಂಡ ಐಡ್ಲೆ ಇಂಕ ಮಸ್ತ್ ಖುಷಿ ಕೊರ್ನಿ ಒಂಜಿ ಜೋಕ್ಲೆಗ್ ವಿದ್ಯಾರ್ಥಿ ವೇತನ ಕೊರಿಯಾರ ಅವ ಹಿಂಗೆ ಭಾರಿ ಆನಂದ ಎನ್ನ ಮಸ್ತ್ ಇಷ್ಟವಾಯಿನ ಚಿತ್ತನ ಕೆಲಸ ದ್ಯಾಪನ್ನಾಗ ಒಂಜಾತ್ ಗೌಜಿ ಗಂಜಾಲಿ ಮಲ್ತಿನಪ್ಪಲೆ ವಾದ್ಯ ಬ್ಯಾಂಡ್ ಪಾಡಿನಪ್ಪಲೆ ಸಮಾಜದ ಉದ್ಧಾರದ ಆಲಾಪಚ್ಚಿ ಸಮಾಜದ ಉದ್ಧಾರ ಆವಡುಂದಾಂಡ ಸಮಾಜದ ಕಟ್ಟಗಡೆತ್ತ ವ್ಯಕ್ತಿಲ ವಿದ್ಯೆ ಕೊರ್ಪಿನ ಚಿತ್ತಿನ ಕೆಲಸ ಅವಡು ವಿದ್ಯಾರ್ಥಿ ವಂಚಿತ ಅವರೇ ಬಲ್ಲಿ ವಾ ಜೋಕುಲ್ಲ ಐಟ್ಲ ಯಾನು ಕುಡಂಜಿ ಪಾತೆರ ಪನ್ಪಿನಿ ಯಾನು ಅಶೋಕಣ್ಣ ನನ್ನ ಕೊರ್ನಾಗ ಎನ್ನ ಎಲ್ಲಿಯ ವಿನಂತಿ ನಮ್ಮ ಕನ್ನಡ ಶಾಲೆದ ಜೋಕ್ಲೆಗೆ ಅತ್ತನ ನಮ್ಮ ಗೌರ್ಮೆಂಟ್ ಶಾಲೆದ ಜೋಕ್ಲೆ ಕೊರ್ಪಿನ ಕೆಲಸ ನಾನು ದ್ಯಾಪನ ಅಗಲೇ ಕೊರೋಡು ನಮ್ಮ ಅವೇ ಕೊಡ್ತೀನ ಮಸ್ತ್ ಖುಷಿಯಾನೆ ಇಂಕ ದ್ಯಾಪನ್ನಾಗ ಇನಿ ದಾದಾಂಡಲ ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ದಾದಾಂಡಲ ಬ್ರಹ್ಮಕಲಸ ಹತ್ರ ದಾನ ಧರ್ಮ ಪುಂಡ ನಮ್ಮ ಕನ್ನಡ ಶಾಲೆದ ಗೌರ್ಮೆಂಟ್ ಶಾಲೆಡು ಪೈಲಾತಿನ ಜೋಕ್ಲೆರ್ದು ದಾದಾಂಡಲ ಆತೀನಿ ಪಾಸ್ ಆತಿನ ಕಲೆರ್ದು ಐಜಿ ಈ ರ್ಯಾಂಕ್ದಾಗಲೆರ್ದು ಆಲ ಬರ್ಪುಂಜಿ ನಂಗೆ ಇಂಗ್ಲೀಷ್ ಮೀಡಿಯಂ ನಂಗೆ ದಾದನ ಪೈಲಾತಿನ ಜೋಕ್ಲೆರ್ದು ಡ್ಯಾಪನ್ನಾಗ ಅಗಲ್ಡ ಮಾತೊಂದು ಹ್ಯುಮ್ಯಾನಿಟಿ ಮೋಟಿವೇಶನ್ ಒಪ್ಪುನು ತುಲೆ ಎಂಕಲ್ಲ ಯಾನು
ಸ್ಕೂಲು ಪೋಂತೆ ಅದಾಗ ಮೂಜಿ ಕ್ಯಾಟಗರಿ ಸ್ಕೂಲ್ಡ್ ದಾದಾಪನ್ನಾಗ ಫಸ್ಟ್ ಬೆಂಚಿಡ್ ಫಸ್ಟ್ ರ್ಯಾಂಕ್ದಾಗು ಒಂತೆ ದಡ್ಡೇರು ಸೆಕೆಂಡ್ ರ್ಯಾಂಕ್ದಾಗು ಸೆಕೆಂಡ್ ಬೆಂಚಿಡ್ ದಾಲಾದ ಪೂರ ದಡ್ಡೇರು ಕಡೇತ್ತ ಬೆಂಚಿಡ್ ஒரு எங்கல் நொட்டுக்கு எதிரிடு ஒரு பெஞ்ச் இருக்குதொಂತೆ ಫಸ್ಟ್ ರ್ಯಾಂಕ್ದಾಯೆ ಮಾಸ್ಟರ್ ತೆಮ್ಮಲತ್ತನಲ ಎಸ್ಆರ್ ವನ್ಪಿನೆ ಯಾಮಮ್ಮಿ ಕುಲ್ಲು ಮಾರೆ ತೆಮ್ಮಲ ಇದೀನಿ ಮಾರೆ ಯಾರು ಅಲ್ಲ ವೆಲಾಕದ ಕುಲ್ಲು ನಿಮ್ಮಿ ಆತು ಒಬಿಡಿಯಂಟ್ ಫಸ್ಟ್ ರ್ಯಾಂಕ್ ನಿಗಿಲು ಪಂಡ ನಂಬರ್ ಐತೆ ಬೇಲೆ ಗೋಲ್ ಉಪ್ಪುನ್ ಮನ್ನಾಗ ಕಡೆಯತ್ತ ಬೆಂಚಿಡು ಒರಿ ಪೇಯ್ಲ್ ಆತಿನ ಐತೆ ಆಯ್ಕೆ ಬೊಂಬಾಯ್ಡು ಐನು ಹೋಟೆಲ್ ಅವ್ಲು ಮ್ಯಾನೇಜರ್ ವಿ ಸರ್ಟಿಫಿಕೇಟ್ ದ ಫಸ್ಟ್ ಕ್ಲಾಸ್ ಇರ್ದಾಲ ಪ್ರಯೋಜನ ಬರ್ಪುಚ್ಚಿ ನಮ್ಮ ಜೀವನ ಫಸ್ಟ್ ಕ್ಲಾಸ್ ವರಣ ಯಾ ನೇಪಾಳ ಒಂದು ಕತೆ ಬಂದ್ಬೇನು ಮುಂತಾದ ಪ್ರಯತ್ನ ದೇಪನ ಕೋಲಾವಡು ತುಲೆ ಒಂಜಿ ಬಾಲೆ ಇಂಗ್ಲೀಷ್ ಮೀಡಿಯಮ್ದ ಬಾಲೆಗೆ 92% ಮಾರ್ಕ್ 98 98 ಈ ಬಾಲೆ ನಾಡು ಕಾಂಡಲಕ್ಕದು 2% ಓಡಿಪೋತುಂಡು 2% ಓಡಿಪೋತುಂಡು ತುಲೆ ಏರ್ ಫಸ್ಟ್ ಕ್ಲಾಸ್ ಏರ್ ರ್ಯಾಂಕ್ ಗೌರ್ಮೆಂಟ್ ಶಾಲೆದ ಬಾಲೆ ಅವು ಫೇಲ್ 2% ಮಾರ್ಕ್ ಇಂಬೆ ಗೌರ್ಮೆಂಟ್ ಶಾಲೆದ ಬಾಲೆ ಕನ್ನಡ ಮೀಡಿಯಮ್ದೆ ಕಾಂಡಲಕ್ಕದು ಚಪ್ಪ ನೀರು ಮೀದು ದೇವಸ್ಥಾನ ಕೊಂಚ ಅನ್ಗಾಯ್ ಪತ್ತೊಂಬೋದು ದೇವರೇ ಹಿಂಗೆ ರಡ್ಡಾಂಡಲ ಕೊರ್ತತ್ತ ಮಾರೆ ಅವೇ ಪ್ರಸಾದನು ಮಾಸ್ಟರ್ ಬೋದು ಆ ಮಾಸ್ಟ್ರೆ ಯಾನ್ ದಾಲಾ ಬರೆತ್ತಿಜಿ ಮಾರೆ ಖಾಲಿ ರಿಜಿಸ್ಟರ್ ನಂಬರ್ ಬರೆತ್ತಿರಕ್ಕೆ ರಡ್ಡು ಕೊಡ್ತಾರೆ ಮಾರ್ರೆ ಮಲ್ಲ ಉಪಕಾರ ಬನ್ನಿ ಏರ್ ಫಸ್ಟ್ ಕ್ಲಾಸ್ ನೆಟ್ ಜೀವನಡು ಬದುಕಲೆ ಅವು ಬಾರಿ ಪ್ರಾಮುಖ್ಯ ಮಸ್ತ್ ಜನ ಅಪ್ಪೆಲ್ಲರು ಯಾನಿಗಲ್ಲ ಅಪ್ಪೆಡ ಪನ್ಪಿ ನಮ್ಮನ ಸಂಸ್ಕೃತಿದ ಕೇಂದ್ರ ಬಿಂದು ಅಪ್ಪೆ ನಿಗುಲು ಜೋಕ್ಲೆಗೆ ಬಂಜಿಗೆ ಪಾಡುವರು ಕೇವಲ ಬಂಜಿಗೆ ಹತ್ತು ಜೋಕ್ಲೆಗೆ ಒಂತೆ ಕೆಬಿಕ್ ಮಂಡೆಗೆ ಪಾಡ್ನ ಚಿತ್ರ ಬೇಲೆ ಮಲ್ಪ್ಲೆ ಇನಿ ಪೊಕ್ಕಡೆ ಜೋಕ್ಲೆಗೆ ತುಲೆ ಎದೋ ಕಡೆ ಟ್ಯಾನು ನೀನು ಮಸ್ತ್ ಕಡೆ ಟ್ಯಾಮ್ ಪನ್ಪೆ ತುಲೆ ನಮ್ಮ ಎಲ್ಲಿ ಪುನಗ ಜೋಕ್ಲೆಗೆ ಸಂಸ್ಕಾರ ಕೊರಿಯರೆ ನಮ್ಮ ಅಜ್ಜೆ ಬೊಕ್ಕ ಅಜ್ಜೇರು ಇತ್ತೇರಿ ನಮ್ಮ ಬುಲ್ಪುನಾಗ ನಮ್ಮ ಅಜ್ಜೇರು ಅಜ್ಜಿ ಸಮಾಧಾನ ಮಲ್ತೊಂದಿತ್ತೇರಿ ಇನಿ ಜೋಕ್ಲೇನ್ ಸಮಾಧಾನ ಮಲ್ಪುನ ಮೊಬೈಲ್ ಪ್ರತಿಯವರಿಯಡೆ ಇಲ್ಲ ಅಲ್ಲ ನಿಗಲು ಅಪ್ಪೆಲ್ಲ ಮಲ್ಪುನ ಮಲ್ಲ ಮಿಸ್ಟೇಕ್ ದಾದ ಬಂದಾಗ ಜೋಕುಲ್ ಬುಲ್ಪುನಾಗ ಮೊಬೈಲ್ ಕೊರ್ದು ಬಿಡ್ಪಿಂಗ್ ಆ ಬಾಲೆ ಮೊಬೈಲ್ ಗೊದ್ದಪ್ಪು ಮೊಬೈಲ್ ಆನ್ ಬಾಲೆ ಆಫ್ ಇಂಚ ಮಲ್ಪೋಡ್ಚಿ ಎಡ್ಡೆ ತಾದಿಡು ಪೋಪಿನ ಕೆಲಸ ಮಲ್ಪ್ಲೆ ಎನ್ನ ವೈಯಕ್ತಿಕ ನೆಲೆಟ್ಟಿ ಅನ್ ಮಸ್ತ್ ಅಭಿನಂದನೆ ಮಲ್ಪ ಅಶೋಕನ್ನ ಇರೆಗೆ ದೇವರ ಎಡ್ಡೆ ಮನ್ಪಾಡು ಈನ ದಾನ ಧರ್ಮ ಕಾರ್ಯ ನನ್ನಲ ದುಂಪಾಡು ಈ ದೈವ ಎಂಚಿನ ಉಂಡ ಎನ್ನ ಮಸ್ ಮೋಕೆದ ಅರುಣಲಾಲ್ ಪಲ್ಲೆಕ್ಕ ಕಮರ್ಷಿಯಲ್ ಮಲ್ಪೋಡ್ಚಿ ಕಡೆಯತ್ತಂಜಿ ಪತೆ ಒಂದೇ ಅನ್ನು ಉಂತಾವೆ ಎಂಕಲ್ಲ ಊರ್ದ ಒಂಜಿ ದೈವದ ಕಲೆ ಎಂಕಲ್ನ ಊರು ಕಡಂದರೆಡ್ ಸುಬ್ರಾಯ ದೇವರು ಎಂಕಲ್ನ ಗ್ರಾಮದೇವರು ನಮ್ಮ ಇಲ್ಲದೆ ಇದ್ದಿಟ್ಟು ಪೂರ್ವಾಶ್ರಮದ ಎಂಕಲ್ನ ಊರ್ಡು ದೈವ ಎನ್ನ ಪೂರ್ವಾಶ್ರಮದ ಅಜ್ಜಿ ಪನೊಂದುತ್ತೇರು ಎಂಕಲ್ನ ದೈವಗು ಅವಳು ದೇವಸ್ಥಾನದ ದೈವ ಜುಮಾದಿ ಉಂಟು ಆ ಜುಮಾದಿ ಕಟ್ನ ಈ ಬ್ರಿಟಿಷ್ ಕಾಲೋಡು ದಾದಾನ ಒಂಜಿ ಲಪಡ ಮಂತದು ಏನ ಮಂತದು ಆಯನು ಜೈಲು ಬಾಡಿಯರಿಗೆ ಎಂಕಲೆಗ್ ಷಷ್ಠಿದಾನಿ ಕೊಡಿಯರ್ನಾಗ ಜುಮಾದಿ ಎಣ್ಣೆ ಕೊಡ್ತೀನಿ ಅಂಚಿತ್ತಿನ ಪಾತ್ರೆ ಇಚ್ಚಿ ದಾದ ಮಲ್ಪನೆ ಬ್ರಿಟಿಷ್ ಅಧಿಕಾರಿಗಳು ಜೈಲು ಬೋದು ಬಂಡೇರಿಗೆ ಬೇರೆ ಎಂಕಲೆ ಎಣ್ಣೆ ಕೊಡ್ತಿನ ಪಾತ್ರಿ ಬರೋಡೆ ನಿಗು ಆಯನ ಬುಡೋಡು ಒಂಜಿ ಗಲಿಗೆ ನಿಗಲೊಂಜಿ 4 ದಿನ ಆರಡ ಕೊಡಿ ಜಾನ ಮುಟ್ಟ ಬುಡಿಯಾರ್ನ ಬೊಕ್ಕ ಎಂಕುಲೆ ಕಂತು ಕೊರ್ಪಾನ್ ಆತನಾಗ ಜೈಲು ಅಧಿಕಾರಿ ಬಡರೆ ಆಪುಜಿ ಬಂಡೇರಿಗೆ ಮೇಡಬೋದು ಬಂಡೆ ನಿನ್ನ ಲಪುಡ ಮಲ್ತದ ಮಾರ ಒಂಜಿ ಜುಮಾದಿಗೆ ಉಂತನೇ ದಾಂತ್ಲೆ ಕಾದು ಬೋಂಡತ್ತ ಅಂದ್ ಬಂಡ ಆಡ ಪನ್ನಗ ದಾದ ಮಲ್ಪುಣ ಪಲ್ಲ ಬಣ್ಣಗ ಆಯ್ ಬಂಡೆಗೆ ಪೋಡಿಯರ್ಚಿ ಜುಮಾದಿ ಬರ್ವೇಡೆಗೆ ಇಂದು ಮಂಡದು ಕಾಂಡೆ ಬೊಲ್ಪು ಗಾನಿ ಕೊಡಿಯರ್ ನಾನಿ ಚಪ ನೀರು ಮೀದು ಜೈಲ್ದ ಬಾಕಿಲ್ಗೆ ಒಂಜಿ ಬೆಡ್ ತೋರ್ತೆಗೆ ಅವಳು ಜೈಲಿಡ್ದು ಬಲ್ತೊಂದು ಬದಿನ ಕಡನೆಲ್ಲ ಗುತ್ತ ಬದ ಅವಳು ಬೊಕ್ಕ ಒಂಜಿ ಕಡ್ಸಲೆಗೆ ಬತ್ತದ ಕೈ ಕೊಡ್ತೀನಿ ಬದ ಅವು ಒಂಜಿ ಪವರ್ ವಿಲ್ ಪವರ್ ನಂಬಿಕೆ ದೈವ ಪನ್ಪಿನ ನಂಬಿಕೆ ಏನು ಏಪಲ ಪನೊಂದು ಉಪ್ಪೆ ಎಂಕಲ್ ತುಳುನಾಡು ಏರು ಬುಡ್ಡಲ ನಮ್ಮನ್ನು ತುಳುನಾಡದ ದೈವ ದೇವರು ನಮ್ಮನ್ನು ಬುಡ್ತು ಜೇರಿಂದ ಬನ್ನಿಯಾರೆ ಎಂಗೆ ಮಸ್ತ್ ಖುಷಿ ಅಶೋಕನ್ನ ಹೆಚ್ಚ ಪಾತೆರ್ನ ಪೊರ್ತತ್ತು ಏನು ಖಂಡಿತವಾದುಲ್ಲೆ ಏನು ಈರ್ನೊಟ್ಟಿಗೆ ಏಪಲಲ್ಲ ಈರ್ ಮಲ್ಪನಂಚಿನ ಸೇವೆ ದೇವರಕ್ಕೆ ಇಂಕೊಂಜಿ ಪಾತೆರ್ನಪ್ಪ ಪೂಸಲಾಲ್ ನಾಯನಾರ್ ಪನ್ಪಿನಂಚಿತ್ತಿನ ತಿರುಮಂತ್ರ ಬರುತ್ತಿನ ತಿರುಮುಲ್ಲರ್ ಒಂಜಿ ಕರೆಕ್ಟ್ ಒಂಜಿ ಪೂಸಲಾಲ್ ನಾಯನಾರ್ ಒಂಜಿ ಕರೆಕ್ಟ್ ಪಾತೆರನ್ನು ಪನ್ಪೇರು ದಾದ ಪನ್ನಾಗ ನಮ್ಮ ದೇವರಿಗೆ ಕೊರ್ನ್ಯ ನೈವೇದ್ಯ ಅವು ದೇವರಿಗೆ ಮುಟ್ಟುನ ಇಜ್ಜ ಗ್ಯಾರಂಟಿದಾಲ ಇಜ್ಜಿಗೆ ಅವು
ನಂಬಿಕೆ ಬೊಕ್ಕ ಶಾಸ್ತ್ರ ಆಂಡ ಬಡವುಡು ಬತ್ತಿನಾಯಿಗೆ ಕೊರ್ഞ്ഞಂಚಿತ್ತಿನ ನುಪ್ಪು ಏರು ಕನನೀರು ದೆತ್ತೊಂದು ಬರುಂದಿತ್ತಿನ ಕನನೀರು ವರಸನು ಅಂಡ ನೂದೆಟ್ಟು ನೂದು ದೇವರೆಗೆ ಬೋಪುಂಡಿಗೆ ಪನ್ಪಿನ ಪಾತೆರ ಬೈದನು ಅಂಚ ಈರು ಮಲ್ದಿನ ಅಂಚಿತ್ತಿರ ಎಂಚಿನ ಸೇವೆಂಡ ಅವು ನೂದೆಟ್ಟು ನೂದು ದೇವರೆಗೆ ಪೋಪುನು ಪನ್ಪಿನ ಪಾತೆರ ಮಾಡಿದೆ ನಾನು ಯಾನ್ನ ಉದಯಣ್ಣಲ ಇತ್ತ ಒಟ್ಟುಗೊಂದು ಕಾರ್ಯಕ್ರಮ ಬತ್ತೆ ಮಸ್ತ್ ಮೋಕೆದ ಉದಯಣ್ಣೆ ಯಾನ್ ಅರೇನು ಬುಡ್ದು ಬರ್ರೆ ಆತಂದು ದೇಪನ್ನಾಗ ಯಾನ್ನ ಈರು ಬೊಕ್ಕ ಪಾತಿರ್ಲೆ ಯಾನ್ನ ಈ ಯಾನ್ ದುಂಪೋಪೆ ಅಂತ ಪಣ್ಣು ಅಂಡ ಎಂಗೆ ಗಾಡಿಗೆ ಎತ್ತು ಕೊಡ್ತೀನಾರು ನನ್ನ ಗಾಡಿ ದೀದು ಬೋಲೆ ನಡ್ತೊಂದು ಬೋಲೆ ಬಣ್ಣ ಯಾನ್ ಎಲ್ಲ ಕಾಂಡೆ ಆತು ನಿಗಲೆ ಬನ್ನಾಗ ಇಡೆಗೆ ಅಂಚ ಎಂಗೆ ಮಸ್ತ್ ಉಪಕರಣ ಮಲ್ದಿನ ಅಂಚಿತ್ತಿನ ಉದಯಣ್ಣೆ ನಾನು ಒಂದು 40 ವರ್ಷದ ಇಂಜಿ ಪೊರ್ಲು ತಾಂಕ್ವೇರು ಆರ್ನ ಬುಡೇದಿಲ್ಲ ಒಲ್ಲೇರು ಬುಡೇದಿ ಓಲಾಡ್ದನ ಮನಸ್ಸು ಮಲ್ತಿಜಿರ ರವಿ ಅಣ್ಣಗಲ ಗೊತ್ತಿನ ಬುಡೇದಿ ಉಪದ್ರ ಮಲ್ತಿನ ಏರೆಗ್ಲ ದಾನ ಕೊರ್ರೆ ಪೂಜೆ ಅಂಚ ಮೊಗಲ ರಡ್ಡು ಜಂತ ಬುಡೇದಿಲ್ಲ ದಾನ ಕೊರ್ಲೆ ಎಂದು ಪನ್ನಿ ಎಟ್ಟುವಂತೆ ಊರಿಗೆ ಪ್ರಯೋಜನ ಉಂಡು ಅಂಚ ಏನ ಮಸ್ತ್ ಮೋಕೆದ ರವಿಯಣ್ಣೆ ಒಲ್ಲೇರು ಇಂಕ ಮಸ್ತ್ ಸಹಕಾರ ಮಲ್ಲಿ ಇಂಕ ಕೊಲ್ಲೂರಿಗೆ ಇಂಕ ಮಸ್ತ್ ದುಡ್ಡು ಕೊಡ್ತೇರೆ ನಾನು ದುಡ್ಡು ಕೊಡ್ದು ಇರುವೆರ್ಲ ತಾಂಕ್ವೇರು ವೇದಿಕೆ ಮಸ್ತ್ ಅರುಣುಲ್ಲಾಲ್ ಬಾರಿ ಪೊರ್ಲುಡು ಪಾತೇರಿಯರು ಮಾಸ್ಟುಲ್ಲೇರು ಮಸ್ತ್ ಜನ ವೇದಿಕೆಡುಲ್ಲಾರು ತೀರ್ಥಪುರ ಉಲ್ಲಾರು ನಾನು ಅತಿ ಹೆಚ್ಚು ಈ ವರ್ಷ ಒಂಜಿ ಪೋತುಂಡ ಯಾನ್ ಕಾರ್ಯಕ್ರಮಗೂ ರವಿ ಅಣ್ಣ ಈ ಭಜಗೋಳಿ ಬೊಕ್ಕ ಮಾಲ ಏರಿಯಾ ಗುರು ಮೊಗುಲ್ ಮಾತ ಏನ ಲೇಯ್ದೇರು ಯಾನ್ ಏಪಲ್ ಎತ್ತನಲ್ಲ ಈ ಮಾಲಗಂತೂ ಖಂಡಿತವಾದ ಬರ್ಪೆ ಏನು ಏಪಲ್ಲ ಈ ಮಾಲದ ಊರಿಗೂ ಭಗವತಿಯ ನಮ್ಮನಂಚಿತಿನ ಮೂಕಾಂಬಿಕೆ ಎಡ್ಡೆ ಮಲ್ತು ಕೊರ್ದು ನಿಗುಲ್ ಪೂರ ಖುಷಿ ಇಟ್ಟು ನೆಮ್ಮದಿಡು ಅರುಣುಲ್ಲಾಲ್ ಪಲ್ಲೆಕ್ಕ ಒಂಜಿ ನಮ್ಮ ನಟ್ಟಂದಿ ಲೆಕ್ಕ ಬೇಡುವೆನು ನಾನೊಂದ ಬೇಡದಂದದಿ ಮಾಡೆನ್ನ ಪರರ ದೊರೆ ಏನು ವಿಜಯದಾಸೇರು ಪನ್ಲೆಕ್ಕ ಏಡಲ ನಟ್ಟಂದಿ ಲೆಕ್ಕ ಅಂತಿನ ಚಿತ್ರ ಪರಿಸ್ಥಿತಿ ಭಗವತಿ ಮೂಕಾಂಬಿಕೆ ಕೊರಡು ಖುಷಿಟ್ಟುಪ್ಪುಲೆ ಆಧ್ಯಾತ್ಮ ದೇವರವನ್ನಗ ಕಾವಿ ತುತ್ತುನು ಸ್ವಾಮಿ ಆಪಿನಿ ಮಂಡಗೀಸುನು ಹತ್ರ ರುದ್ರಾಕ್ಷಿ ಬಾಡ್ನು ತುಳಸಿ ಮಾಲೇಡು ಪೂರ ಹತ್ತು ಆಧ್ಯಾತ್ಮವನ್ನಗ ನಮ್ಮ ಖುಷಿಟ್ಟುಪ್ಪು ನಾವು ತೆಲ್ತೊಂದು ಉಪ್ಪು ನಾವು ಆತರ ಏರೆಗ್ಲ ಉಪದ್ರ ಕೊರಂದೆ ನಮ್ಮಾತೆಗೆ ಉಪ್ಪುನೇಕ ಆಧ್ಯಾತ್ಮ ಅಂತ ಬಂದ್ಬಿನ್ ಬಡಾನಗ ಗಟ್ಟಿಡು ಒನಸ್ ಮಲ್ಪ್ಲೆ ನಿದ್ರೆ ಬತ್ತನ ಜೆಪ್ಪುಲೆ ಏರೆಗ್ಲ ಅನ್ಯಾಯ ಮಲ್ಪೋಡ್ಚಿ ಒಂದು ನೆಡ್ತು ಮಲ್ಲ ಆಧ್ಯಾತ್ಮ ಬೇತೆ ಓಲ ಜಗತ್ತು ರಿಜಿ ಭಗವತಿ ಮೂಕಾಂಬಿಕೆನಿಗೆಲ್ಲ ಎಡ್ಡೆ ಮಲ್ಪಡು ಪೂರ ಲೈವ್ ಪೋಪಿನಂಜ ಮೀಡಿಯಾ ಪೂರ ಉಂಡು ಅಗಲಿಗೆಲ್ಲ ದೇವರ ಎಡ್ಡೆ ಮಲ್ಪಡು ಖುಷಿ ಟುಪ್ಪುಲೆ ಉದಯಣ್ಣಗಲ ಭಗವತಿ ಮೂಕಾಂಬಿಕೆ ನನಾತ್ ಎಡ್ಡೆ ಮನ್ಪಡು ರವಿ ಅಣ್ಣನ ಕೈಟ್ ನನಾತ್ ದಾನ ಕೊರ್ಪಿನ ಲೆಕ್ಕ ಆವಡು ಇರುವೆಡಲ ಲಕ್ಷ್ಮಿ ಸಂಪತ್ತು ನನಾತ್ ಆವಡ್ ದೇಪನ್ನ ಮೊಗಳ ರಡ್ಡು ಜಂಟಲ ಕಾಸ ಅಂಡ ಊರಿಗೆ ಎಡ್ಡೆ ಆಪುಂಡು ಐಕ್ ದಿನಾಲ ಕಾಣೆ ಲಕ್ಕದೆ ಅನ್ ದೇವರೇ ಕೈ ಮುಗ್ಗಿನಿ ಅನ್ ನೀರು ಮೈಪುನ ಮೊಗಲಿಗೆ ಎಡ್ಡೆ ಕಾಸು ಕೊರಾಡು ಒಂದು ಎಂಕಲ ಕೊರಾಡು ಎಂದು ಪಂಡದು ಎನ್ನ ಪಾತೆರ್ನು ಕೃಷ್ಣ ಅರ್ಪಣ ಅಲ್ವೇ ಕೃಷ್ಣ ಅರ್ಪಣ ವಸ್ತು ಉಡಲರ್ತಿದ ಸೊಲ್ಮೇಲು ಪರಮ ಪೂಜ್ಯ ಸ್ವಾಮಿಲ್ನ ಪಾತೆರಕ್ಕೆ ಎನ್ನಗ ಬಹುಶಃ ನಮ್ಮ ಮಾತೆರೆಗಳ ಒಂಜಿ ರೀತಿದ ಖುಷಿತ ಭಾವದ ಒಟ್ಟುಗು ಒಂಜಾತ್ ವಿಚಾರನ ತೆಲಿಕೆನಲಿಕೆದ ಮುಖಾಂತರವಾದ ತೆರಿಪವನಂಚಿನ ಒಂಜಿ ಬೇಲೆನ ಮಲ್ದೇರೆ ಪರಮ ಪೂಜ್ಯ ಸ್ವಾಮಿಲು ನಮ್ಮೊಟ್ಟಿಗೆ ಈ ಲೇಸಿಗೆ ಜೊತೆ ಆಪುನೆತ ಒಟ್ಟಿಗೆ ಎಡ್ಡೆಡ್ಡೆ ಸಂದೇಶನ ಕೊಡ್ತೇರೆ ಬಂದುಲೆ ನಾನೊಂಜಿ ರಡ್ಡು ಜನ ರಡ್ಡು ಪಾತೆರನ ಪಾತೆರ್ಬೇರೆ ಅವಕ್ಕೋಸ್ಕರ ನಮ್ಮ ಮಾತೆರ್ಲ ಕಾತೊಂದುಲ್ಲ ಅಂಚಾದ ಆ ದೈವದ ಸೇವೆದ ಒಟ್ಟುಗು ಎಲ್ಲದ ದಿನಲ ನಮ್ಮ ಮಾತೆರ್ಲ ಜೊತೆ ಯಾರೆಗೊಂಡು ಈ ನಿಲೆಟ್ ನನ್ನ ತುಂಬದ ಪಾತೆರನ ದುಂಬು K20 MG 2010 ಒಂದೊಂಜಿ ಗಾಡಿ ಅಡ್ಡ ಉಂಡು ಏರ್ನಂದು ಗೊತ್ತಿಸಿದೆ ಎದಿದ ಹಿಂದೆತ್ತದೊಂಜಿ ಸಹಕಾರ ಕೊರಡು K20 MG 2010 ಗಾಡಿನೊಂಜಿ ಬರಿಕದಿದ್ದು ಸಹಕಾರ ಮಂತು ಕೊರಡು ಪಂದ ಭಿನ್ನ ಮಲ್ತನುವೆ ನನ್ನ ತುಂಬದ ಪಾತೆರ ನಮ್ಮೊಟ್ಟಿಗೆ ನಮ್ಮ ಊರದ ಪ್ರಮುಖೆಯಾದ ಧಾರ್ಮಿಕ ರಾಜಕೀಯ ಸಾಮಾಜಿಕ ಇಂಚ ಬೇತೆ ಬೇತೆ ಕ್ಷೇತ್ರೋಡು ತನ್ನನ್ನು ತಾನು ತೊಡಗಿಸ ಹೊಂದಿಪ್ಪುನ ಒಂಜಿ ಗೋಪ್ರೇಮಿ ಅಂದು ಪನೊಲಿ ಕೃಷಿ ಪ್ರೇಮಿ ಅಂದು ಪನೊಲಿ ನಿತ್ಯ ನಿರಂತರವಾದ ಸಮಾಜದ ದಾದಂಡಲ ಒಂಜಿ ಎಡ್ಡೆ ಕೊಡುಗೆಯನ್ನು ಕೊರ್ಪುನೇತ ಮುಖಾಂತರವಾದ ಎಡ್ಡೆಡ್ಡೆ ಕೆಲಸ ಕೈಕರಿಯನ್ನು ಮಲ್ತೊಂದಿಪ್ಪುನ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಇನ್ನಿತ ಈ ಕಾರ್ಯಕ್ರಮಡು ಉದ್ಘಾಟಕರಾದಿತ್ತೇರೆ ಐತು ಒಟ್ಟಿಗೆ ಭಿನ್ನೆರಾದುಲ್ಲೇರೆ ನಮ್ಮನ್ನ ಮಾತೆರೆಲ್ಲ ಉದ್ದೇಶಿಸಾದ ಪಾತೆರೋಡು ಪಂದರಡ ಭಿನ್ನ ಮಲ್ತೊಂದುವೆ ಸೇರಿದಿನ ಮಾತೆರು ನಮಸ್ಕರಿಸ ಒಂದು ನಮ್ಮ ನಂಬಿನ ದೈವದೇವಿಯರು ಅಂಚನೆ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವಿಯರನ್ನ ನೆನೆತೊಂದು ವೇದಿಕೆಯ ಉಪಸ್ಥಿತಿಪುನ ಪರಮ ಪೂಜ್ಯ ಸಂದೀಪನ ಸಾಧನಾಶ್ರಮದ ನಮ್ಮ ಮಾತ ಪ್ರೀತಿದ ಸ್ವಾಮಿನ ಆಶೀರ್ವಾದನ ಬೇಡೊಂದು ಅಂಚನೆ ವೇದಿಕೆಯ ಉಪಸ್ಥಿತಿಪುನ ಇತದಾನೆ ಒಂಜಿ ಎಡ್ಡೆದ ಪ್ರವಚನ ಕೊರ್ನ ಅರುಣ್ ಉಳ್ಳಾಲುಲ್ಲೇರು ಅಂಚನೆ ವೇದಿಕೆಯ ನನ್ನ ಆತ್ಮೀಯ ಮಿತ್ರ ರವಿ ಅಣ್ಣ ಉಳ್ಳೇರು ಶಿಷ್ಪಾಲೆ ಗಡ್ರುಲ್ಲೇರು ನಾಗೇಶ್ ಭಟ್ರುಲ್ಲೇರು ಸಂತೋಷ್ ಇರುಲ್ಲೇರು ಅಂಚೆನೆ ಆನಂದ್ ಮಾಸ್ಟರ್ಲೇರು ಬೊಕ್ಕ ಅಂಚೆನೆ ನಮ್ಮನ ಅಶೋಕಣ್ಣನ ಅಮ್ಮಲ ಉಲ್ಲೇರು ಅಂಚೆನೆ ಈ ಮಾತ ಕಾರ್ಯಕ್ರಮದ ಪಿರವದ ರುವಾರೆಯನ ಅಶೋಕ್ ಶೆಟ್ರುಲ್ಲೇರು ಬಂದುಲೆ ಭಾಳ ಒಂಜಿ ಅರ್ಥಪೂರ್ಣವಾಯಿನ ಅಂಚೆನೆ ಇನ್ನಿತ ಸಮಾಜಕ್ಕೆ ಇತ್ಯದ ಒಂಜಿ ಅಗತ್ಯದ ಕಾರ್ಯಕ್ರಮ ಅಂದೆನ್ನುವೆ
ಅಶೋಕ್ ಶೆಟ್ಟರು ಏತ್ ಬೆಂತೇರು ಏತ್ ಸಂಪಾದನೆ ಮಲ್ತೇರು ಮುಖ್ಯ ಆಯ್ತು. ಆ ಸಂಪಾದನೆಯನ್ನು ಎಂಚ ಸಮಾಜಮುಖಿ ಅದು ತೊಡಗಿಸೋಂದೇರು ಪನ್ಪುರೇನು ಭಾಳ ಮುಖ್ಯವಾದ ನಮ್ಮ ಗಮನಿಸವನಂಚಿನ ವಿಚಾರ. ಅಂಚ ಒರಿ ದೈವೇರ್ನ ಸೇವೆ ಮಲ್ತೊಂದು ಭಾಳ ನಿಷ್ಠೆ ಇಡ್ಲ ಕಟ್ಟುನಿಟ್ಟಿದ ಒಂಜಿ ಎಡ್ಡೆ ರೀತಿಯ ಮಾತುಕಡ್ಲಿ ಅನ್ನ ಆರ್ನ ಸರಿ ಉಂತುನೇನು ಹಿರಿಯಡ್ಕದ ಜಾತ್ರೆ ಇಡ್ಲ ತೂದಿತ್ತೆ ಬಾರಿ ಎಡ್ಡೆ ರೀತಿದ ಆ ಕಾರ್ಯಕ್ರಮನ ಬಾರಿ ಮಲ್ತೋದಿತ್ತೆ ಅಂತೂತೆ ದುಮ್ಮುದ ನೆಟ್ಲ ಆರ್ನ ಮುಖಾಂತರ ಮನುಷ್ಯ ಏರೇರು ದಾದಾದ ಮಲ್ಪೇರು ಎರಲೇ ಗೊತ್ತುಜ್ಜಿ ಎಂಗೆ ಬತ್ತಿ ಬಕ್ಕ ಒರಿ ಮಾಸ್ಟ್ರ್ ಯಾವರ ಯಾವು ಒರಿ ಸ್ವಾಮಿಲ್ಲ ಲಕ್ಕ ಎಂಕೆಲ್ಲ ಮಾತ ಒಂಜಿ ಬೋಧನೆ ಮಲ್ಪರೆ ಅವು ಒರಿ ಉದ್ಯೋಗ ಮಲ್ಪರೆ ಅವು ಇನ್ನು ಅಶೋಕಣ್ಣೆ ಧಾರ್ಮಿಕ ನೆಲೆಟ್ ಆ ವಿಚಾರನ ಪತೋಬೋತೇರು ಖಂಡಿತ ಅವೇ ನನಾದ ಪತೋದು ಈ ದೇಶಡ್ ಧರ್ಮಗ ಇಜರ ಭಾವನೆ ಹಿಡಿದು ಮಲ್ಲ ಶಕ್ತಿ ಓಲ ಇಜ್ಜಿ ದೇಪಂಡ ಮಾತಿರ್ಲ ಭಾವನೆ ಜೀವನನ್ನು ಸಾಗಿಸವನಾಗಲಿ ಇಪ್ಪು ನಮ್ಮ ಇನಿ ಮೂಲು ಕೋಲ ದೈವನರ್ತನೆ ಓಲ ಇಪ್ಪರು ಸ್ವಾಮಿಲು ಪನ್ಲಾಕ ಅವು ಪೂರ ನಮ್ಮನ ನಂಬಿಕೆ ಆ ನಂಬಿಕೆ ನಮ್ಮ ಶಕ್ತಿ ಇನ್ನು ಈ ದೇಶದಾಲ ಒರಿದಿಂದ ಆ ಒಂದು ಅಗೋಚಾರವಾಯಿನ ಶಕ್ತಿ ಹಿಡಿದು ಒರಿದಿನ ವಿನಃ ಬೊಕ್ಕ ದಾಲ ಇಜ್ಜಿಂದ ನಾನು ಪನ್ಪೆ ಅಂಚಿನ ಭಾಳ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಉಲ್ಲ ಭಾಳ ಸ್ವಾಮಿಲು ಪನ್ಲಕ್ಕನೆ ಸ್ವಾಮಿಲ್ನ ಪಾತ್ಯರಕ್ಕೆನ್ನಾಗನೆ ಮಾತ ಉಣ ಸಾವನ್ನಾಗಲಿಲ್ಲ ಬಂಜಿ ದಿಂಜಿದು ಹೋಗ್ಬಿಡು ದೇವನ್ನ ಅರೆ ಮಸ್ತ್ ಪ್ರೀತಿ ಸಾವನ ಸ್ವಾಮಿಲು ನಮ್ಮನ ತುಳು ಭಾಷೆಗೆ ನಮ್ಮನ ಇನಿತ ಕಾಲಘಟ್ಟಗೆ ನಮಕೊಂಜಿ ಬೋಡಾಬನಂಚಿನ ಸ್ವಾಮಿಲಿಯರು ಬಂಡ ಸಂದೀಪ ನಮ್ಮ ಈಶ ಬಿಟ್ಟಲ್ಲ ಸ್ವಾಮೀಜಿರಂದು ಬಾರಿ ಅನ್ನು ಸಂತೋಷ ಬಂಪೆ ದೇ ಪಂಡ ಆರ ಇತ್ತೆಯನ್ನು ಒಂಜಿ ಪ್ರವಚನ ಕೇಂದ್ರ ಬರ್ತನು ಕೂಡ 10 ಪ್ರವಚನ ಇತ್ತನೆಲ್ಲ ಕೂತೊಂದು ಕೇನೋಲಿ ಅಂಚಿನ ಒಂಜಿ ವ್ಯಕ್ತಿತ್ವ ಇನ್ನು ಸಮಾಜದ ಓಲೆ ತೊಂದರೆ ಉಂಡು ಕಷ್ಟ ಉಂಡುಡ ಅವಲಾರು ಉಳ್ಳೇರು ಸುಖ ಇತ್ನವಲಾರು ಇಜ್ಜೇರು ಕಷ್ಟ ಉಂಡುಡ ಆ ವ್ಯವಸ್ಥೆ ಪೋದು ಅವೇನು ಸರಿ ಮಲ್ಪಂಚಿನ ಪ್ರಾಮಾಣಿಕ ಕೆಲಸನ ಈ ಸಮಾಜ ಮಲ್ತೊಂದು ಒಂಜಿ ಆದರ್ಶಪ್ರಾಯವಾದ ನಮಕ್ ಮಾತ ಒಂಜಿ ಶಕ್ತಿ ಕೊರ್ಪುನಂಚಿನ ಬೇಲೇನು ಸ್ವಾಮಿಲು ಮಲ್ತೊಂದುಲ್ಲೇರು ನನಾತ್ ದೇವರಿಗೆ ಅಂಚಿನ ಎಂಗೆಲ್ಲ ಮಾತು ಆಶೀರ್ವಾದಿಸಬನ ಶಕ್ತಿನ ಕೊರಡೊಂದು ಪನೊಂದು ಇನ್ನು ಅಶೋಕಣ್ಣೆ ಮೂಲು ಸಮಾಜದ ಕಟ್ಟ ಕಡೆ ವ್ಯಕ್ತಿನ್ಲ ಮುಟ್ಟುನಂಚಿನ ಕೆಲಸ ಮಲ್ದಿರು ಒಂದು ಬಹಳ ಮುಖ್ಯವಾಯಿನ ಕೆಲಸ ಅವಲ ಆರೇ ಒಂಜಿ ಆದರ್ಶವಾದ ಇನ್ನು ಮಾತ ಕಂಡ ಪಡಿಲು ಬಿಡೋದಿಲ್ಲ ಅಂಚಿನ ಪಡಿಲು ಬಿಡ್ರ ಬಲ್ಲಿ ಒಂದೇನು ಮಲ್ಪಡುವನ್ನ ಸಂದೇಶನ ಸಮಾಜ ಕೊಡ್ತೇವೆ ವಿನಃ ಇಜರ ಒವೇ ಒಂಜಿ ತೋರ್ಪಡಿಕೆಗೆ ಮಲ್ದಿಜರು ಇನ್ನು ನಮ್ಮ ಸಂಪಾದನೆ ಅಂಡ ಅವೇನು ಇಂಚ ಒಂಜಿ ಖರ್ಚು ಮಲ್ಪಡುವನೆಲ್ಲ ಎಡ್ಡೆ ಆದರ್ಶಪ್ರಾಯವಾದ ತೋಜದರು ಇನ್ನು ಸಂಪಾದನೆ ಮಾತಿರಲ್ಲ ಇಪ್ಪರೇ ಅವು ಅಂಡಲ ಅವೇನು ಊರಿಗೂ ಆದರ್ಶಪ್ರಾಯವಾದ ಇನಿ ಒಂಜಿ ಜಾತ್ರೆದ ಲೆಕ್ಕ ಮಾಳದ ಜಾತ್ರೆದ ನಮೂನೆಡಿ ಕಾರ್ಯಕ್ರಮನ ಮಲ್ದಿರು ಭಾಳ ಸಂತೋಷ ಮಾಳ ಪನ್ಪುನ ಎಂಗೆಲ್ಲ ಕಾರ್ಕಳದ ಈ ಬದಿತ ಕೊನೆಯ ಗ್ರಾಮಾಧಿಪರವು ಆಂಡ ಮೂಲಿತ್ನಾಥ್ ದೇವಸ್ಥಾನ ಗರಡಿ ಹೈಸ್ಕೂಲು ಪ್ರೈಮರಿ ವಾ ಊರುಡ್ಲ ಇಪ್ಪಂದು ನೆಡ್ದು ಮಲ್ಲ ಶಕ್ತಿ ಕೊಡೊಂಜಿ ಊಲ ಇಜ್ಜಿ ಅಂಚಾರಬಹುದು ಮಾಳದ ಜನಕುಲು ಖಂಡಿತ ಧನ್ಯರು ಪನೊಂದು ನನಾತ್ ಮುಲ್ತ ಊರ್ದಾಗಲ್ಲ ಪ್ರೀತಿಗೆ ಊಲ ಸಾಟಿ ಇಜ್ಜಿ ಖಂಡಿತ ದೇಪಂಡ ಯಾನ್ಲ ಸಾಮಾಜಿಕವಾದ ಅವಡು ಸಾರ್ವಜನಿಕವಾಡು ಎನ್ನ ಜೀವನ ಬರ್ನಾಗ ಅತ್ಯಂತ ಹೆಚ್ಚಿನ ಪ್ರೀತಿ ಕೊರ್ದು ಏನನ್ನ ಕೈಪತ್ತು ದಿರ್ನ ಊರು ಹೋಯ್ತು ನಾವು ಮಾಳ ಪಂದು ಭಾಳ ಹೆಮ್ಮೆಡೆ ಅನ್ನ ಪನ್ಪೆ ಈ ಊರ್ದ ಋಣ ಉಂಡು ಎಂಕಿ ಏಪಲ ಖಂಡಿತ ಅವೇನು ಕಾಯ ವಾಚ ಮನಸ ಏಪಲ ಏನು ಒಂಜಿ ಸಂದಾವನ ಬೇಲೇನು ಮಲ್ಪೆ ಬರಂದು ಇನಿ ಅಶೋಕಣ್ಣಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ತಿಕ್ಕದು ಎಡ್ಡೆ ರೀತಿಯ ಸೇವೆ ಮಲ್ತೊಂದು ಮುಂದಿನ ಅರೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದು ಈ ಸಮಾಜದ ಗೌರವವನ್ನು ಹೆಚ್ಚಿ ಮಲ್ಪಂಚಿನ ಅವಕಾಶ ದೇವರೆಡೆಗೆ ಒದಗಿಸ ಕೊರಡೊಂದು ಪನೊಂದು ದುಮ್ಮೋದು ನೆಟ್ಲ ಮಾತ ಇಂಚಿನ ಕಜ್ಜ ಕೋಲ ನೇಮ ಓವಿತ್ತನಲ್ಲ ಇನ್ನೇನು ಮೂಲು ತುಯ್ಯೆ ಒಂದು 80% ಅಪ್ಪೆನಗಲು ಬೈದೇರು ಓಲು ಅಪ್ಪೆನಗಲು ಸ್ತ್ರೀ ಶಕ್ತಿ ಸೇರುಂಡ ಆ ಜಾಗ ನನಾತ್ ಬೆಳಗದ ಬಪ್ಪನೇಟ ದಾಲ ಸಂಶಯನೇ ಇಜ್ಜಿ ಅಂಚಾರಬಹುದು ಓರು ಮಾತ್ರನು ನಮ್ಮ ಹೆಚ್ಚಿಗೆ ಅದು ಗೌರವಿಸಬನ ಆ ಸಮಾಜನೇ ನಮ್ಮನ ಹಿಂದೂ ಸಮಾಜ ಇಜರ ಈ ನಮ್ಮನ ಒಂಜಿ ಈ ದಕ್ಷಿಣ ಕನ್ನಡ ಉಡುಪಿದ ಅವು ಸಂಸ್ಕೃತಿ ಪನ್ಪೆ ಅಂಚಾರಬಹುದು ಖಂಡಿತ ದುಮ್ಮುದಿ ನೆಟ್ಲ ಅಶೋಕಣ್ಣಗೆ ನೆಟ್ಲ ಎಡ್ಡೆ ಬೇಲೆ ಅಲ್ಪ ಶಕ್ತಿ ಭಗವಂತೆ ಕೊರಡು ಬಂದು ಮಾತಿರಲು ವಂದಿಸೋದೆನ್ನ ಪಾತಿರುವಂಥವು. ಉದಯನ್ನೇ ಸದಾಕಾಲ ನಂಗೆ ಸಾತನ್ನು ಕೊರ್ತುನಾರು ಅಶೋಕಣ್ಣನ ಪ್ರತಿಯೊಂದು ಬೇಲೆಡ್ಲ ಬೆರಿ ಬುಟ್ಟದು ಮಾರ್ಗದರ್ಶನ ಕೊಡ್ತಿನಾರು ಅನ್ನೆರೆ ಇನ್ನಿತ ಈ ಲೇಸಿಡ್ ಬತ್ತದು ಬರಿ ಪುರ್ಲ ಉದ್ಘಾಟನದ ಲೇಸನ್ಲ ಪುರ್ಲ ಮಲ್ತು ಕೊರ್ತು ನಮ್ಮ ಮಾತೆರೆಗ್ಲ ಎಡ್ಡೆ ತಿರ್ಲದ ರಡ್ಡ ಪಾತೆರನೆಕ್ ಸೋಲೈತು ಸೊಲ್ಮೆಲೇನ್ ಸಂದಾಯ್ತು ಮಲ್ತನವೆ ಉದಯ್ ಕುಮಾರ್ ಶೆಟ್ರಿಗೆ ಅಂಜನೆ ನನ್ನೋರಿ ಬಿನ್ನೇರು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಾರು ಅರ್ಲಂಜನೆ ಒಬ್ಬ ಒಂಜಿ ಕಾರ್ಯ ಇತ್ತನ್ ಬಂದ ಅಂಡಲ ನಮ್ಮ ಒಟ್ಟುಗುಲ್ಲ ನಮ್ಮ ದುಂಬು ಬೋಯಿ ಪನ್ಪುನಂಚಿನ ನಿಲೇಟ್ ನಮ್ಮ ಕಾರ್ಯಕ್ರಮ ಪನ್ಪುನ ಪೆರ್ಮೆಡ್ ನಮ್ಮೊಟ್ಟಿಗೂ ಜೊತೆ ಆಪುನಾರು ಸ್ಟೋನ್ ಅಂಚನೆ ಕ್ರಷರ್ಸ್ ಓನರ್ ಅಸೋಸಿಯೇಷನ್ ರಾಜ್ಯಾಧ್ಯಕ್ಷರಾದಿಪ್ಪುನ ರವೀಂದ್ರ ಶೆಟ್ಟರ್ ನಮ್ಮೊಟ್ಟುಗುಲ್ಲೇರೆ ನಮ್ಮನ್ನು ಮಾತರೆಲ್ಲ ಉದ್ದೇಶಿಸಿದ ರೆಡ್ ಪಾತೆರೋಡು ಬಂದ ರೆಡ್ ಭಿನ್ನಯ ಮಲ್ತನವೆ. ವೇದಿಕೆ ಇಡಿಪುನ ಪೂಜ್ಯ ಸ್ವಾಮಿಲ್ನ ಪಾದಗೊಂದಿಸ ಒಂದು ಶೇರ್ನ ಮತ ಬಂದುಲೆ ಪರಮಶಕ್ತಿ ಐನಂಚಿತ್ನ ಸೂರ್ಯದೇವರನ್ನೇ ತಂದು
ಈ ಜಾಗಡ್ ಆರಾಧನೆ ಹೊಂದಿಪ್ಪುನಂಚಿತ್ನ ಮಂತ್ರ ದೇವತೆ ಕೊರಗಜ್ಜಿ ಅಂಚನೆ ಪೂರ ಪರಿವಾರ ದೈವಲೆಲ್ಲನೆ ತಂದು ಊರ್ದ ಮಾತ ದೈವದೇವರು ನಾಗದೇವರೆಲ್ಲನೆ ತಂದು ಈ ಒಂಜಿ ನರ್ಸಬೆಟ್ಟುದ ಈ ಜಾಗಡ್ ಅಶೋಕಣ್ಣನೊಂಜಿ ಮುತುವರ್ಜಿಡ್ ಆಯೋಧನೆ ಹೊಂದಿಪ್ಪುನಂಚಿತ್ನ ಈ ಒಂಜಿ ನೇಮೋತ್ಸವದ ವಾರ್ಷಿಕೋತ್ಸವದ ಈ ಒಂಜಿ ಧಾರ್ಮಿಕ ಸಭೆಟ್ಟು ವೇದಿಕೆ ಇಪ್ಪುನ ಪೂಜ್ಯ ಸ್ವಾಮೀಜಿಯರೇ ಉದಯ ಕೃಷ್ಣೇಶ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ದ ಪ್ರವರ್ತಕರು ಐನಂಚಿತ್ನ ಮುನಿಯಾಲ್ ಉದಯ ಶೆಟ್ರೆ ಅಂಚನೆ ನಾಗೇಶ್ ಭಟ್ರೆ ಶಿಶುಪಾಲರೆ ಅಮ್ಮ ಅಂಚನೆ ನಮ್ಮನ ಅರುಣ್ ಉಳ್ಳಾಳ್ರು ಆರು ಪಾತೆರು ಪಂಡ ಒಂಜಾತ್ ಜನ ಬರ್ಪೇರಿ ನೀವು ಒಂಜಾತ್ ಜನ ಇದ್ರೆ ಕುಲ್ಲಿನ ಅರುಣ್ ಉಳ್ಳಾಳ್ರೆ ಪಾತ್ರ ಬೋಡಿತ್ತುಂಟು ಹೋಜುಂಡು ಮುಲ್ಪ ಅರುಣ್ ಉಳ್ಳಾಳ್ರೆ ಆನಂದರೇ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಈ ಜಾಗದ ಈ ಮಣ್ಣದ ಒಂಜಿ ಆ ಕಮ್ಮೆನನು ಇಡೀ ಊರಿಗೂ ಪಸರಿಸಾರೆ ದೈವಲು ಉಂಡು ಮಲ್ತನಂಚಿತ್ನ ಶಕ್ತಿ ಅಶೋಕಣ್ಣ ಅಂಚನೆ ಸಂತೋಷರೇ ಅಂಚನೆ ಸೇರ್ನಂಚಿತ್ನ ಮಾತ ಬಂದುಲೆ ದೈವದೇವರನ್ನ ತೀರ್ಮಾನದಂತೆ ಹೂವೆ ಕೆಲಸಲ ನಮಗೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಂಚಿತ್ನಲ್ಪ ಒರಿ ಸಾಮಾನ್ಯ ವ್ಯಕ್ತಿ ಆದಿತ್ನ ಅಶೋಕ್ಯರೇ ಇನಿ ಪೂರ ಕ್ಷೇತ್ರಡ್ಲ ತನ್ನನ್ನು ತೊಡಗಿಸ ಒಂದು ವಾ ಕ್ಷೇತ್ರಡ್ ಯಾನೆಂಚ ಬೇಲೆ ಮಲ್ಪಡೊಂದು ತೊಜಪಾದ ಕೊರ್ನ್ಯಾರು ಧಾರ್ಮಿಕವಾದ ನಮ್ಮ ಪಣೋಡ್ದ ಇಜ್ಜಿ ಇನಿ ಪೂರ ನಮ್ಮನ್ನ ಆಲಡೆಲ್ನ ಕುಮಾರವನ್ ತೊನೆ ತಿಪ್ಪರೆಯವು ಪೂರ ವಿಚಾರಲ್ನಲ್ಪ ಆರು ಭಾಗಿಯಾದ ಐತೊಂಜಿ ಸೇವೆ ಮಲ್ಪ ಯೋಗನ ಆ ದೈವಲರೇ ಕೊಡ್ತೇವೆ ಐತೊಟ್ಟಿಗೂ ಸಮಾಜಮುಖಿಯಾದ ಯಾನು ಏಪಲ ಜನಕಲ ಸ್ಪಂದನೆ ಎಪ್ಪಡು ಪಂದು ಆಲೋಚನೆ ಮಲ್ಪನಾರು ಅವಿತ್ತೇನು ವೇದಿಕೆ ನಿಗಳು ತುಯ್ಯಾರು ಆರು ಸನ್ಮಾನ್ಯರಿಗೆ ಮಲ್ತೇರೆ ಇಂಚ ಮಲ್ತೇರೆ ಅಂದು ದುಡ್ಡು ಕೊರ್ಪನಾಗ್ಲಿಗೆ ದುಡ್ಡು ಕೊರ್ದು ಬಳ್ಳಿ ಕೊರ್ಪನಾಗ್ಲಿಗೆ ಬಳ್ಳಿದ ಪದಕ ಕೊರ್ದು ಅರಿಗೆರೆ ಕೊರೋಡಾಗ್ಲಿಗೆ ಅರಿನ ಕೊರ್ದು ಅಂಚ ಎಂಚ ಸೇವೆ ಮಲ್ಪಡೊಂದು ಅಶೋಕಣ್ಣ ನಮ್ಮ ಕಲ್ಪೋಡು ಅಂಚಿತ್ತಿನ ಎಡ್ಡೆ ಆಲೋಚನೆ ಮಲ್ತೊಂದಿಪ್ಪನ ಅಶೋಕಣ್ಣೆ ಕೊರೋನಾ ಸಂದರ್ಭಡ್ಲ ಈ ದೈವ ಆರಾಧಕರಿಗೆ ಒಂದು ನೆಲೆ ಇತ್ತಿಜ್ಜಿ ಐಟೆ ಮಸ್ತ್ ಜನ ಕೋಲ ಕಟ್ನಾಗ್ಲಿ ಪರೆಯವು ವಾದ್ಯದಾಗ್ಲಿ ಪರೆಯವು ಮದಿಪುದಾಗ್ಲಿ ಪರೆಯವು ಮಾತರೆಗ್ಲ ಅವ್ನ ನೆಲೆ ಅವಡೊಂದು ಬಂದು ಆ ಸಂದರ್ಭಡ್ ಒಂಜಿ ಸಂಘಟನೆಯನ್ನು ಕಟ್ಟದು ಐತೆ ಅಧ್ಯಕ್ಷೆ ಅದು ಇಡೀ ಆ ಒಂಜಿ ಕೊರೋನಾ ಸಂದರ್ಭಡ್ ಆ ದೈವ ಆರಾಧಕರಿಗೆ ಒಂಜಿ ಆಶರಾಯನ್ಯಾರು ಅಶೋಕ್ಯರು ಅವು ಎಂಕ್ಲು ಏಪಲ ಮದಪರಜ್ಜಿ ದಯ ಬಂದಾಗ ಆಗ್ಲಿ ನ್ಯಾಯ ಕೋಡ್ ಬಂದು ಬಾರಿ ಮಲ್ಲ ಹೋರಾಟ ಮಲ್ತೊಂದು ಇತ್ತೆಲ್ಲ ಉಳ್ಳೇರು ಅವತ್ತಂದೆ ಎಂಕ್ಲೆಗಾರಿಗೆ ಒಂತೆ ಮನಸ್ಸಾಂಡು ಇಂಚಿತ್ನ ಜವಾನಿ ಒಂತೆ ರಾಜಕೀಯ ಬರುಡು ಅರೇನು ಓಟುಗ್ಲ ಉಂತಾಯ ಉಂತಾದ ಪಂಚಾಯತ್ ಮೆಂಬರ್ ಲಾಯರ್ ಐದು ಬೊಕ್ಕ ಎಂಕ್ಲೆಗೆ ಎನ್ನಂಡು ಆರ್ನ ಈ ಧಾರ್ಮಿಕ ವಿಚಾರ ಮಾತ ತೂನಾಗ ಮೇರೆ ನಾನು ಎಂಕ್ಲೆಗೆ ರಾಜಕೀಯ ಬುಡ್ಚಿ ಧಾರ್ಮಿಕವಾದ ಇಪ್ಪಾಡು ಅಂಚಾದ ಆ ರಾಜಕೀಯಡ್ಲ ಒಂಜಿ ಎಂಚ ಎಡ್ಡೆ ಬೇಲೆ ಮಲ್ಪಡು ಪಂದೇನು ತೊಜಪದ ಕೊರಿಯರು ಇನ್ನು ವಿಶೇಷವಾದ ಸಮಾಜಮುಖಿಯಾದ ಆ ನೆಂಚೆ ಪೋಡೊಂದು ಇನ್ನು ಇಲ್ಲೆಚ್ಚಿದ ದೈವ ಆಯ್ತು ಪಂಡೇರು ಮಾತಾರಲ್ಲ ಪಾತೆರ್ನಾಗ ಆ ಇಲ್ಲದ ದೈವನ ಇಲ್ಲದ ಒಂಜಿ ವ್ಯವಸ್ಥೆ ದಿವೋಲಿ ಅಂಡ ಆ ಯಾನೊಂಜಿ ಮಾದರಿಯ ಓಡು ಇನ್ನು ಆ ಕೊರ್ಪುನ ಅರಿಲ ಯಾನು ಕ್ರಯಗೆ ತೊಂದು ಕೊರ್ಪುನ ಹತ್ತು ಯಾನು ಸಾವಯವ ರೀತಿಡು ಒವೇ ರಾಸಾಯನಿಕ ಪಾಡಂದೆ ಕಂಡೋಡು ಬುಲೆಪದು ಅವೇನೇ ದಾನ ಕೋಡು ಪನ್ಪುನ ಶ್ರೇಷ್ಠವಾಯಿನ ಒಂಜಿ ವಿಚಾರನ ದೀದಿನಿ ಎಡ್ಡೆ ಬೇಲೆನ್ ಮಲ್ದೇರು ಅವಣೇರ ಇದೊಂಜಿ ಪಾತೆರ ಬಂಡರು ಎರೆಗ್ಲ ಬಂಗ ಬರ್ರೆ ಬಲ್ಲಿ ಗೆತ್ತೊನ್ನಾಗ್ಲಿ ಪರೆ ಬಲ್ಲಿಂದು ಎಂಗ್ಲು ಗೋದಾನ ಮಲ್ಪನಾಗ್ಲ ಅವೇ ಆಲೋಚನೆ ಮಲ್ತನ ಅದಾಗ ಐನು ಗೋದಾನ ಹತ್ತು ಆ ವರ್ಷ ಅದಕ್ಕೊಂಜಿ 25 ಪೆತ್ತ ಕೊರ್ಪುಂಡಲ ಕೊರ್ರೈತಂಡು ಆತು ಕಿದೇರ್ದು ಪೆತ್ತನ್ನು ಕಂಡದು ಬೋಂತೇರು ಅಣ್ಣೆಗ್ಲು ಪೊಯ್ಸರಿ ಕೊರ್ನಾಗ ಒಂಜಿ ಪೆತ್ತ ಮಾತ್ರ ಬೋದಿತ್ತಂಡು ಸಿರ್ಲಾಲ್ದ 4 ಪೆತ್ತ ಎಂಕುಲು ಏರು ಅರ್ಹೇರುಲ್ಲೇರು ತೂದು ಕೊರ್ನಿ ಅಂಚ ಒವ್ವೇ ರೀತಿದ ನಮ್ಮ ಗುರ್ತಿಸೋದು ಕೊರ್ಪ್ಲಕ್ಕ ಅವಡು ಏರ್ಲ ಬೇಡಿದ್ದು ಕೇನ್ಲಕತ್ನ ಪರಿಸ್ಥಿತಿ ನಮಗೆ ಬರ್ಪುನ್ ಬುಡ್ಚಿ ಅಂಚಿತ್ನ ಎಡ್ಡೆ ಮನಸ್ಸಿಡು ಅಶೋಕ್ಯರು ಬಕಾರಣ ಇಲ್ಲದಾಗ್ಲು ಮಾತೆರ್ಲ ಸೇರ್ದು ಈ ಜಾಗಡ್ ಒಂಜಿ ಆ ದೈವಲ್ನ ಬೇಲೆನ ಮಲ್ತೊಂದುಲ್ಲೇರು ಅಂಚ ಅದು ಆ ದೈವಲ್ ಲಕದು ಕುಲ್ದೇರು ಅಂಚಾದಿಪ್ಪರ ಇಂಚಿತ್ನ ಪೊರ್ಲು ಗಂಟೆದ ವ್ಯವಸ್ಥೆ ಸಾಧ್ಯ ಉಂಡು ಇನ್ನು ಸ್ವಾಮಿಲು ಇತ್ತ ಪಾತೆರ್ನಾಗ ಪಂಡೇರು ಆರು ಮುಕ್ತವಾದ ಪಾತೆರ್ನಾರು ಸ್ವಾಮಿಲು ಎಂಕ್ಲೆಗೆ ಬಜರಂಗದಳ ಸಂಘಟನೆ ಮಲ್ಪನಾಗ 99 ಇಸ್ವಿಡ್ ಎಂಕ್ಲೆ ಪೂರ ಇಜ್ಜಿನಿಗಳು ಸಂಘಟನೆ ಮಲ್ಪಡು ಜವನೇರು ಮನ್ಪಂದ ಕುಲ್ಲರೆ ಬಲ್ಲಿ ಬಂದು ಎಂಕ್ಲೆ ಪೂರ ಲಕ್ಕದ ಕೊರ್ನ್ಯಾರು ಪೂಜ್ಯ ಸ್ವಾಮೀಜಿಲು ಅಂಚದಾರ್ನ ಮಲ್ಲ ಋಣ ಎಂಕ್ಲೆಗುಂಡು ಎಂಕ್ಲಿನಿ ಯಾನಿನಿ
ಈತೆ ಒಂಜಿ ಸಮಾಜಮುಖಿ ಆದ ಬೋದೇಡ ಐಕ ಸಂಘಟನೆಲ ಕಾರಣ ಉಂಡು RSS ಪರೆಯವು ಭಜಂಗದಳೆ ಪರೆಯವು ಐತೊಟ್ಟು ಪೂಜ್ಯ ಸ್ವಾಮೀಜಿಯರ್ ಲೈಕ್ ಕಾರಣ ಆದುಲ್ಲೇರು ಅಂಚಾದ ಮಾತ ನಮ್ಮ ಸೇರ್ದು ಸಮಾಜಮುಖಿಯಾದ ನನ್ನ ದುಮ್ಮದ ಸಮಾಜಲ ಎಂಚ ಎಡ್ಡ ರೀತಿ ರಿಪೋಡು ಪನ್ಪುನೇನು ಆಲೋಚನೆ ಮಲ್ತಿದ್ದು ನಮ್ಮ ಬೇಲೆ ಮಲ್ಪುಗ ನಮ್ಮನ್ನ ಕೈಟಿ ಎಡ್ಡ ಬೇಲೆನು ಆ ದೈವ ದೇವರು ಪೂರ ಮಲ್ಪವಾಡು ಅಶೋಕ ನಗಬಕಾರ ಇಲ್ಲದಾಗ್ಲೆಗ್ ನನಾತು ಎಡ್ಡ ಬೇಲೆ ಮಲ್ಪನ ಶಕ್ತಿನ ಆ ದೈವ ದೇವರು ಕೋಡಂದು ಬಂದು ಅವಕಾಶ ಕೊರನೆನಿಗ್ಲೆ ಮಾತರೆಗಳ ವಂದಿಸೋದು ಎಂದೆರಡು ಪಾತ್ರ ಮುಗಿತು ಪುರ್ಲ ಪಾತೆರೆಗೆ ರವೀಂದ್ರ ಶೆಟ್ರಿಗೆ ಉಡಲಡ್ತಿದ್ದ ಸೊಲ್ಮೆಲೆ ಸಂದಾಯ್ತ ಮಲ್ತೊಂದು ಬಂದುಲೆ ಮಿತ್ತಮ್ಮ ನೆಟ್ಟು ಪಾತೆರ್ನೆಕ್ಲು ಮಸ್ಚನ್ ಉಲ್ಲೇರೆ ಅಂಡಲ ಅಕೇರಿದ ಒಂಜಿ ಗುರ್ಕಾರ್ ಮೇದ ಪೀಟೆಡು ಕುಲ್ದು ಈ ಲೇಸನ ಪುರ್ಲು ಮಲ್ತು ಕುರ್ನಾರು ನಮ್ಮ ಅಶೋಕನ್ನೇ ನಿತ್ಯ ನಿರಂತರವಾದ ವರ್ಷಂ ಪ್ರತಿ ಬಹುಶಃ ಮುಲು ಕೋಲೋತ್ಸವ ಅತನ ದೈವಲೆಗೆ ನಿತ್ಯ ನಿರಂತರವಾದ ಪರ್ವಲು ನಡತೊಂದಿಪ್ಪು ನಾವು ಆಂಡಲ ಅವೇನು ಸದ್ದು ಗದ್ದಲದ ಅಂತೆ ನಿಸ್ವಾರ್ಥವಾದ ಅರ್ನ ಪ್ರಾಮಾಣಿಕವಾದಿ ಪುನಂಚಿನ ಕೈಡ್ದಿಯ ತಾಪುಣ ಏನು ಕೊರೊಂದಿತ್ತಿನಾರು ಅಂಡ ಇನಿಕಾನಾಗ ಒಂಜಿ ಮಾತೆರೆಗ್ಲ ತೆರಿಯುಲಕ ಒಂಜಿ ಕಾರ್ಯಕ್ರಮ ನಡಪಾವಡ ಪನ್ಪುನಂಚಿನ ಒಂಜಿ ಆಯೋಜನೆ ಇತ್ತಂಡಲ ನೆಕ್ಕ ಮಾತ ಜವನಿರ್ನಲ್ಲ ಬೆರಿಬಲ ಇತ್ತಂಡಲ ಐತ ಒಟ್ಟು ಹಿರಿಯರ್ನಕ್ಲ ಆಶೀರ್ವಾದದ ಒಟ್ಟುಗು ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಆಯೋಜನೆ ದೀತಿ ನಾವು ಏನಿಟ್ಟಿಡು ಅಕೇರಿಗೆ ಅಶೋಕ್ ಶೆಟ್ಟರ್ ನಮ್ಮನ್ನ ಮಾತೆರೆಲ್ಲ ಉದ್ದೇಶಿಸಾದ ಗುರ್ಕರ್ಮೆದ ಪೀಟೋಡು ಕುಲ್ದು ನಮ್ಮನ್ನ ಮಾತೆರೆಲ್ಲ ಒಟ್ಟು ಸೇರಸಾದೇರು ಅಂಚಾದ ಆರ್ ಗುರ್ಕರ್ಮೆದ ನುಡಿನ ಕೋರೋಡು ಪಂದ್ರೆ ಎಡ ಭಿನ್ನಾಯ ಮಲ್ತೊನಬೆ ಸುರುಕಾದ ಈ ಗ್ರಾಮಡು ಜಲತೂದು ನೆಲೆಯನ ಗ್ರಾಮ ದೇವರಿಗೆ ಗ್ರಾಮದ ದೈವಲೆಗೆ ಅಂಚನೆ ಈ ಜಾಗಡೆ ನೆಲೆಯನ ಶಕ್ತಿಲೆಗೆ ಸಾಷ್ಟಾಂಗ ಅಡ್ಡಬೂರೊಂದು ಮಿತ್ತರ್ಮದ ವೇದಿಕೆ ಎಡಿತ್ತಿನ ಸ್ವಾಮಿಲ್ನ ಪಾದ ಗಡ್ಡಬೂರೊಂದು ಮಾತೆರೆಗಳ ಸೊಲ್ಮೆ ಸಂದಾದೆ ಹೆಂಗೆ ದಿಂಜ ಪಾತ್ರೆದ ಗೊತ್ತುಜ್ಜಿ ಎಂಕ್ಲೆಗೆ ವೇದಿಕೆ ಪಾತ್ರೆದ ಗೊತ್ತುಜ್ಜಿ ಆಂಡ ಪಾತ್ರೆಡು ಪನ್ಯಕ್ಕೆ ಬೋಡಾದು ಪಾತ್ರೆರೊಂದುಲ್ಲೆ ಬೊಕ್ಕೊಂಜಿ ವಿಷಯನ ಕೇಂಡ ಒಂದು ಕಾರ್ಯಕ್ರಮ ಎಂಕಲ್ ಮಲ್ದಿನ ಒವೇ ಒಂಜಿ ಪ್ರಚಾರಗೂ ಬೋಡಾದು ಒವೇ ಒಂಜಿ ಆಡಂಬರಗೂ ಬೋಡಾದು ಖಂಡಿತವಾದಲ ಏನೊಂದು ಮಲ್ದನತ್ತು ದಯಕೆಂಡ ಏನು ನಡೆದು ದುಂಬಲ ಕೊರೋನಾದ ಗಾಡ ಏನನ ಏನು ಒಂಚೂರು ಅರಿ ಕೊರೊಂದಿತ್ತೆ ಎರೆಗಳ ಪನೊಂದಿತ್ತು ಎರೆಗಳ ಪ್ರಚಾರ ಬೋಡಾದು ಕೊರ್ತುಲ್ಲತ್ತೆ ಕೊರೊಂದಿತ್ತಂಡೆ ಈ ಸಾರಿ ಏನನ ಸಾಗೋಳಿ ದೈವದ ನುಡಿ ಆದಿತ್ತಂಡೆ ಈ ಆಡಂಬರಡು ದೈವ ದೇವರನ್ನ ಆರಾಧನೆ ಮಲ್ಪೊಡ್ತೀನಿ ನಡೆದು ಎಂಚಿನ ಕಿಂಚಿತ್ ಅಂಡಲ 4 ಜನಕ್ಕೂ ಸಾಯಾಬಲಕ ಈ ಮಲ್ಪೊಡು ಪನ್ಪುನ ದೈವದ ನುಡಿ ಪ್ರಕಾರ ಏನೇನ ಎಲ್ಲ ಏನೊಂದು ಮಲ್ಲ ಅಂದು ಪನ್ಪುಜಿ ದೈವ ನುಡಿ ಕೊರ್ತನ ಪ್ರಕಾರ ಇನ್ನು ಕೊರ್ನುಂದಂಡ ಬೇತೆ ಏನ ಕೊರ್ನುಂದಂಡಲ ಉಪಯೋಗಕ್ಕೆ ಬರ್ಪುನ ಕಮ್ಮಿ ಅರಿ ಕೊರ್ನುಂದಂಡ 2 ಜನ ಉಂಡದು ಪೋವು ಪನ್ಪುನೊಂದು ನಂಬಿಕೆ ದಾಯ ಅರಿನೇ ಆಯ್ಕೆ ಮಲ್ದಕ್ಕೆಂಡ ದೂರದಾಗಲಿತ್ತಿನ ಗೆಗಿಲೆಗೆ ಕೆಲವು ಗೊತ್ತಿಪ್ಪಂದು ಕೈತಾಲ ನೆಟ ನಿರಗರೆತ್ತಾಗ್ಲೆಗೆ ಮಾಳದ ಊರದಾಗ್ಲೆ ಗೊತ್ತಿಪ್ಪು ನರ್ಸ ಪೊಟ್ಟು ಬಂಡ ದಾದ ಅಂದ ಒಂಜೊಂಜಿ ಪೊರ್ತುದ ನುಪ್ಪುಗೆ ಎಂಕಲು ಬಂಗ ಬೈತನಗಳು ಒಂಜೊಂಜಿ ಪೊರ್ತುದ ನುಪ್ಪುಗೂ ಬಂಗ ಬತ್ತದಿತ್ತ ಆ ನುಪ್ಪುದ ಬೆಲೆ ಏನಂದು ಗೊತ್ತುಂಡು ಅವಕ್ಕೆ ಬೋಡಾದ ಆ ನುಪ್ಪು ಹರಿಕೊರ್ನ ನುಪ್ಪು ಮಲ್ತೆ ತಿನ್ನುವೆ ರಥ ಪನ್ಪುನ ಒಂಜಿ ಮಲ್ಲ ಅಂಗದಿ ಒಂದು 4 ಜನಕ್ಕೂ ಕೊರ್ಕ ಪನ್ಪುನ ದೃಷ್ಟಿ ಇದು ಯಾನು ಒರಿ ಎಂದು ಬಂದತ್ತು ಎನ್ನೊಟ್ಟುಗಿತ್ತಿನ ಜವನಿಯರೇನು ಒಟ್ಟು ಪಾಡ್ದು ಬೆನ್ನಿ ದಯಪಂಡ ಆಯ ದುಡ್ಡು ಕೊರಲೆ ಇಂಬೇಕು ದುಡ್ಡು ಕೊರಲೆ ಎಂದು ಬಂದತ್ತು ಎಂಕಲು ಸ್ವಂತ ಕಂಡ ಸಾಗೋಳಿ ಮಲ್ತದೆ ಕಂಡೋಡು ಬುಳೆಯಿನ ಅಂಚಿನ ಅರಿನೆ ಮಾತಾರಪ್ಪ ಎನ್ನೊಟ್ಟುಗಿತ್ತಿನ ಯಾನು ಒರಿಯ ಪಂಡ್ರಜ್ಜ ಎನ್ನೊಟ್ಟುಗಿತ್ತಿನ ಜವನಿಯರು ಎನ್ನ ಇಲ್ಲದಾಗಲು ಮಾತಾರ ಸಾತ್ ಕೊರ್ನೆ ಐತೆ ಮಲ್ತೊಂದು ಬೈದ ಅವೇನು ಖಾಲಿ ಅವು ಪುದಾರಗಂದ ಇಂಚ ಕೊರ್ನಂಡ ಒಂದು ಕೊರಂಡು ಒಂದೇನು ತೂದು ನನ್ನ 2 ಜನ ಮಾಳೋಡೆ ಎಂದು ಬಂದತ್ತು ಬೇತಲ್ಲ ನನ್ನ 2 ಜನ ಕೊರ್ಯರ್ನ ಬಡವ್ದಾಗಲ ಬಡವ್ ತೆಕ್ಕತ್ತ ಪನ್ಪುನ ಒಂದೇ ಉದ್ದೇಶದ ಇದು ಕೊರ್ತ ಬುಂಡುಂದಂಡ ಒವೇ ಒಂಜಿ ದುರುದ್ದೇಶದ ಇದು ಕೊರ್ತನತ್ತು ಇನಿ ಮುಟ್ಟಲ ಏನು ದೈವಾರಾಧನೆ ಪುದಾರಿಗೆ ಬೋಡಾದು ಮಲ್ದಜ್ಜಿ ನನ್ನ ಮಿತ್ತಗಲ ಎಂಕೆ ಪುದಾರಿಗೆ ಬೋಡಾದು ಮಲ್ಪರ್ಲಜ್ಜಿ ಒಂದು ನರ್ಸ ಬೊಟ್ಟುದ ಮನ್ನೇನ ಕೆಂಡ ಎನ್ನರ್ದ ಹತ್ತಿರ ದೈವಾರಾಧನೆ ಆತನತ್ತು ಎನ್ನ ಹಿರಿಯರು ಮಲ್ತೊಂದು ಬೈದೇರು ಅವೇನು ದುಂಬರ್ತೊಂದು ಪೋಂದೊಲ್ಲ ಬಂಡ ಯಾನು ಎನರ್ದಾದ ಯಾನೊಂದು ಮಲ್ದನ ಓಲತ್ತು ಎನ್ನ ಹಿರಿಯರು ಮಲ್ತೊಂದು ಬೈದನ ಒಂದು ದುಂಬು ಒಂದುಲ್ಲ ದುಂಬು ಪೋಂದುಲ್ಲ ಬಂಡ ಎನ್ನ ತಮ್ಮಲ್ಲರ್ಲು ಎನ್ನ ಪಲಯೆ ಎನ್ನ ಅಮ್ಮ ಮಾತೆರ್ಲ ಸಹಾಯ ಇತ್ತನ ಇಟ್ಟು ಇತ್ತು ದುಂಪೋಲಿ ಆಯ್ತ ಒಟ್ಟುಗು ಈತ ಜನತೆದುರು ಬಂಡ ಇರಲ ಏನೊಂದು ಒಂದು ಪೆರದನ್ನ ಆಯ್ತ ಒಟ್ಟುಗೆ ಎನ್ನ ಕೈ ಪತ್ತಿನ ಪೊಣ್ಣೆನೆಲ್ಲ ಬಂತ ದಯ ಪನ್ನಡೊಂದು ಬಂಡ ಕೈ ಪತ್ತಿನಲ್ಲಿ ಎಡ್ಡೆತ್ತೊಂಡ ಮಾತ್ರ 4 ಜನ ಬರ್ನಾಗ ತೆಲ್ತಿನಲ್ಲಿ ಬರ್ತರಲ್ಲಿ ಕೈ ಪತ್ತಿನಲ್ಲಿ ಮೋನೆ ಬಾಪದಿತ್ತೊಂಡ ಇಲ್ಲ ಆಳಿಗೆ
ಅವು ಒಂಜಿ ಸಮ ಬೇಕೆರೆಗಳ ತೊಂದರೆ ಉಂಡಜ್ಜ ಗೊತ್ತುಜ್ಜಿ ಎನ್ನು ಮದ್ಮೆ ಅದು 15 ವರ್ಷ ಅಂಡಿ ಇನಿಮುಟ ಆಲ್ ಎಡ್ಡೆತ್ತಿನ ಟಂಕೀತು ದುಂಪಾರಾಪುಂಡು ಎನ್ನ ಅಮ್ಮ ಎಡ್ಡೆತ್ತಿನ ಟಂಕಿ ತುಂಬಾರಾಪುಂಡು ಎನ್ನ ತಮ್ಮಲರ್ಲು ಎನ್ನ ಪಲರ್ಲು ಎಡ್ಡೆತ್ತಿನ ಟಂಕಿ ತುಂಬಾರಾಪುಂಡು ಅವೇನು ಮಾತೆರ್ನ ಸಾಯ ಇತ್ತನೈಟ್ ಇತ್ತು ದುಂಪೋತೆ ಒಂದು ಮಲ್ದೆ ಬಂಡೆ ಯಾನು ಏನ ಮಲ್ದಲ್ಲತ್ತು ದೇವೇರು ಮಲ್ಪದೇರು ಎನ್ನೊಂಜಿ ಬಾರಿ ಮಲ್ಲ ಆಸೆ ಇತ್ತನು ಸೊಮ್ಮಲ ಖಾಲಿ ಅರಿತ ಒಂದತ್ತೆ ಅರಿಯಲ್ಲೆಲ್ಲ ಕೊರೊಂದತ್ತೆ ಒಂಜಿ ಬರ್ಪನಂಚಿನಾಗ್ಲ ಒಂಜಿ ವಸ್ತ್ರದಾನ ಮಲ್ಪೊಡು ಸೀರೆ ಕೊರಡೊಂದು ಒಂಜಿ ನೂದು ಸೀರೆ ಪೋದು ಪತ ಬತ್ತನಂಚಿನ ಪುರ್ತು ಬೊಕ್ಕೊಂಜಿ ಆಸೆ ಇತ್ತಡು ಎಂಕ ಮಾಳ ಗ್ರಾಮೋಡು ಏತ್ ಭಜನೆದ ಪೊಂಜ ಉಲ್ಲೇರು 10 ಜನ ಸೀರೆ ಕೊರಡು ಬಂಪುನೊಂಜಿ ಬಾರಿ ಮಲ್ಲ ಆಸೆ ಎನ್ನಡ್ದು ಈ ಸಾರಿ ಕೊರ್ಪುನಂಚಿನ ಸ್ಥಿತಿ ಇತ್ತಿಜಿ ಎನ್ನೋರಿ ಆತ್ಮೀಯರೈನಾರು ಗಣೇಶನ್ ಬಂದು ನಟ ಇಪ್ಪರ್ಲಯ ಆರ ಮುಲ್ತ ಭಕ್ತಿ ಆರ್ನಾತೆಗೆ ಬತ್ತದ ಒಂದಿನ ಬಂಡರು ಅಶೋಕಣ್ಣ ಎಂಕ ನರ್ಸಬೊಟ್ಟು ಅಪ್ಪನೆಲ್ಲ ಕೊಡು ಸೀರೆ ಕೊರ್ರೊಂಡು ಎರೆಗಂಡಲ ಸೀರೆ ಕೊರ್ರೊಂಡು ಎರೆ ಕೊರ್ಕನ್ ಐಕ್ಯಾನ್ ಬಂಡ ಗಣೇಶಣ್ಣ ಎನ್ನೊಂದು ಆಸೆ ಇತ್ತಂಡು ಬಾರಿ ಮಲ್ಲ ಯಾನು ನೂದು ಸೀರೆ ಬತ್ತ ಬರ್ನಾಗ ಎಂಕ ಪೊಂಜೆ ಭಜನೆದ ಪೊಂಜೆಗೆ ಕೊರ್ರೊಂಡು ಈ ಸಾರಿ ಸಾಧ್ಯ ಇಜ್ಜು ದುಂಬಾಗ ತೂಕಂಡು ಎನ್ನದು ಬತ್ತ ಅವು ಕೊರ್ಕನ ಕೆಂಡ ಮಸ್ತ್ ಖುಷಿ ಕೊರ್ಕ ಅಶೋಕಣ್ಣ ಬಂಡೆ 6ನೇ ಲೆಕ್ಕೋಡು ಇಡೀ ಮಾಳ ಗ್ರಾಮೋಡು ಭಜನೆ ಮಂಡಳಿ ಇಡೀ ಏತ್ತು ಪುಂಜ ಉಲ್ಲರ ಅವು ಕೊರ್ಪುನಲ ಆಸೆ ಆ ಅಪ್ಪಲ ಅಜ್ಜಲ ಸತ್ಯೋಲೆ ನಡ ಮಲ್ಪಾದ ಅಂದ್ಬಂದು ಆ ರಾಜಿಗೆ ಈ ಜಾಗಕ್ಕೆ ಬರ್ತದೆ ಅಪ್ಪನ ಗಂಧ ಬರ್ತದೆ ಅನ್ನ ಎಡ್ಡಾತ ಈ ಜಾಗಡು ಕೊರ್ರೆ ಉಂಡು ಬಂಡರು ಅವೇ ಕೊಂಚ ಸಾಧಿ ಎನ್ನ ಆಸೆನೆ 6ನೇ ರೂಪಡೋಲ್ಲ ಸತ್ಯೋಲು ಮಲ್ಪಾಯನದ ಅನ್ನ ಅಂದೆನು ಬೊಕ್ಕ ಪ್ರತಿಯೊಂದಿಲ್ಲ ಈತ ಮಲ್ದ ಬಂಡ ಏನರ್ದು ಒರಿಯರ್ದು ಹತ್ತನು ಬಂಡ್ರಜ್ಜು ಸುರುಕಾದನ್ನು ಇಲ್ಲದಾಗಲ್ಲ ಸಾಕಾರ ಆಯ್ತ ಒಟ್ಟಿಗೂ ಬತ್ತನಂಚಿನ ಜವನೀರು ಮಾತೆರ್ಲ ಸಾಕಾರ ಇತ್ತನೈಟ್ ಪ್ರತಿಯೊಂದಿಲ್ಲ ಇತ್ತು ದುಂಪೋತ ದಯಕೆಂಡ ಯಾನು ಅವು ಮಲ್ದನಲತ್ತು ದೈವದೇವರು ಮಲ್ದೇನು ದೈವದೇವರು ಮಲ್ಪಾಯರ್ನ ನನ್ನ ಮಿತ್ತಿಗಳ ಮಲ್ಪಾಯ ಯಾನು ಮಲ್ಪೆ ಅಂದು ಬಂಡ್ರಜ್ಜಿ ಬೊಕ್ಕ ಒಂಜಿ ಈ ಸಭಾ ಕಾರ್ಯಕ್ರಮ ಈತು ಪೊರ್ಲಾವೊಂಡ ಒಂಜಿ ಕನನು ದಿವೊಂದು ಅಗಲೊಂಜಿ ಉದ್ಯೋಗವನ್ನು ತಯಾರು ಮಲ್ದೇರು ಒಂಜಿ 2-3 ಜನ ಜವನೇರು ಸೇರ್ದು ಕನಸು ಇವೆಂಟ್ಸ್ ಬಂದು ಅಗಲ್ನ ಸಹಾಯ ಇತ್ತನೈಟ್ ಇಂಕೊಂಜೊಂದು ಈತು ಪೊರ್ಲುಡಕೊನ ಹರಾಣ ಅದನ್ನ ಆ ಪ್ರಕಾರ ಈ ದೇವರೆಡ ಅಗಲಿಗೆ ಈ ಜಾಗದ ದೈವದೇರಡ ಈ ಸತ್ಯಲಡ ಅವರಿಕೇನೊಂದು ಅಗಲು ಕನದು ಆ ಕನದಿ ಒಂದು ಇನ್ನೇನು ದುಂಪೋತಾರ ಈ ಕನಸು ಅಂತಂದು ಅವು ನನ್ನ ಮಿತ್ತಿಗೆ ಎತ್ತರಗೂ ಏರಾಡು ಆ ದೈವದೇವರು ಎತ್ತರಗೂ ಏರು ನಂಚಿನ ಆ ಕನನು ನನಸು ಮಲ್ಪಾಡು ಎಡ್ಡಾವಾಡು ಇಂಚನ ಎನ್ನ ಮಿತ್ತು ಮೋಕೆದಿದ್ದು ಪ್ರತಿ ವರಿಲ ಬೈದಾರೆ ದೈವದೇವರನ್ನ ಮಿತ್ತು ಪ್ರೀತಿದಿದ್ದು ಬೈದಾರೆ ನಿಗಲ ಪ್ರತಿ ವರಿಯನೆಲ್ಲ ಪ್ರೀತಿ ನಿಗಲ ಹಿರಿಯರ್ನ ಆಶೀರ್ವಾದ ಕಿರಿಯರ್ನ ಪ್ರೀತಿ ಸದಾ ಎನ್ನ ಮಿತ್ತು ಇಪ್ಪಡೊಂದು ಪನ್ನೊಂದು ನಿಗಲ ಮಾತರೆಗಳ ಕೈ ಮುಗ್ಗಿಯೊಂದು ಏನು ರಡ್ಡು ಪಾತ್ರ ಮುಕ್ತಲದ ಚುಕ್ಕಿದಿ ಒಂದಲ್ಲ ಬಹುಶಃ ಅಶೋಕನ್ನೇ ಪಾತಿರ್ನಾಗ ಬರ್ಸ ಜೋರು ಬತ್ತನ ತುಲೆ ಅವೇ ಕಂಡಡುಂತದು ಬೆಗರನ ಜಪಡಾದ ಆ ಬೆಗರ್ ಕಂಡಗ ಇಂಚ ಬೂರ್ದುಂಡ ಅವೇನ ತಂಪು ಮನ್ಪೆರೇನಿ ಆ ಮಿತ್ತಿಪ್ಪು ನಂಚಿನ ಭಗವಂತೆ ಅರೆಗೊಂಜಿ ಮಲ್ಲ ಆಶೀರ್ವಾದನ ಬರ್ಸದ ಮುಖಾಂತರ ಕೊಡ್ತೇರೆ ಕುಡೊಂಜಿ ಖುಷಿನ ದಾದ ಬನ್ನೋಡಂದ ಕೆಂಡ ನಮ್ಮ ಊರುಡು ಮಸ್ತ್ ದೇವಸ್ಥಾನ ಉಂಡು 16 ವರ್ಷ ಬ್ರಹ್ಮಕಲಶ ಮಾತ ಆಪುಣ ಆಯ್ತ ಕೈತಳ್ಳೆ ಒಂಜಿ ಇಲ್ಲಿಪ್ಪು ಅಂಡ ಆ ದೇವಸ್ಥಾನದ ಆ ಇಲ್ಲಗ ದಾದ ಮಾತ ತಿಕ್ಕದನ ಅಂದ ಗೊತ್ತಿಜ್ಜೆಂಕ್ ತಿಕ್ಕದಲೇ ಇಪ್ಪು ಅಂಡ ಇಂಚಿನ ಒಂಜಿ ಸಾನ್ನಿಧ್ಯ ಹಿಡ್ದು ಒಂಜಿ ಪತ್ತಿಲ್ಲಾಗ ಅರಿನು ಕೊರಪು ನಂಚಿನ ಮಲ್ಲ ಬೇಲೆನ ಮಲ್ದೇರ ತುಲೆ ಐಕ್ ನಮ್ಮ ಮಾತೆರ್ಲವರ ಕೈನು ಕುಡ್ತದು ಒಂಜಿ ಓರಾಯ ನಂಚಿನ ಅಭಿನಂದನದ ಕೈ ಚಪ್ಪಾಳೆನ ಕೊರಡು ಬಹುಶಃ ಉಡಲರ್ತಿದ ಸೊಲ್ಮೆಲು ಅನ್ನೆರೆಗೆ ನಿತ್ಯ ನಿರಂತರವಾದ ಇಂಚಿನ ಸೇವೆ ಮಲ್ಪುಲ್ಲ ಕಾವಾಡ್ ಸೀರೆ ಕೊರ್ತುನ ವಿಚಾರ ಎರೆಗ್ಲೆ ಗೊತ್ತಿ ಜಾಂಡಲ್ಲ ತುಲೆ ಐನು ಪನಂದ ಯಾರ ನಿಸ್ವಾರ್ಥವಾದ ಬಿನ್ನೆರ್ನಕ್ಲೆಗ್ಲ ಗೊತ್ತಿಜಿ ಬಹುಶಃ ಸೀರೆ ಕೊಡ್ತೇರಂದೆ ಅಂಡ ಅವನಿ ಪೊನ್ನುಲೆಗೆ ವಿಶೇಷವಾದ ಇಪ್ಪುನಂಚಿನ ಒಂಜಿ ಮಾನನ ಮುಚ್ಚರೆಗೆ ಇಪ್ಪುನಂಚಿನ ಸೊತ್ತುಗೆ ಅವು ಸೀರೆ ಆ ಸೀರೆ ಅವು ಆರಂಭಡ್ದು ಅಕೇರಿ ವರ ಮುಟ್ಟ ಐನು ಬಹುಶಃ ಹೆಚ್ಚಿನಕ್ಲೆ ದೆತ್ತು ದೀಪುನಂಚಿನ ಕ್ರಮಲ ಉಂಡು ಅಂಡ ಐನು ಪ್ರೀತಿ ಇಡು ಕೊಡ್ತೀನಿ ಐನ ಮಾತ ಪೊಂಜೋಕುಲ್ ಸ್ವೀಕಾರ ಮಲ್ದೇರೆ ಅಪ್ಪ ಮಹಾಲಕ್ಷ್ಮಿ ಅರೆಗೆ ಅನುಗ್ರಹ ಕೊಡ್ತೀನಿ ಕುಡೊಂಜಿ ಈವೆಂಟ್ದ ಬಗ್ಗೆ ಬಂಡೇರೆ ಬಹುಶಃ ಈವೆಂಟ್ ದಕ್ಲಿ ಇಜ್ಜೇರು ಬಂದಂಡ ಇನ್ನು ಇಂಚ ಕಾರ್ಯಕ್ರಮ ಮನ್ ಪೆರ್ಲೆಜ್ಜಿ ಒಂಜಿ ಬ್ರಹ್ಮಕಲಶದ ರೂಪುರೇಷೆಡು ಒಂಜಿ ಕಾರ್ಯಕ್ರಮ ಮಂದೇರೆ ಆ ಈವೆಂಟ್ ದಕ್ಲೆಗೆ ಪ್ರೇರಣೆ ಕೊಡ್ತೀನಿ ಈ ಮನ್ನದ ಸತ್ಯೋಲು ಮೊರಣಿ ರಿಲೀಸ್ ಆಯ್ನಂಚಿನ ಒಂಜಿ ಈವೆಂಟ್ ಕನಸು ಪನ್ಪುನಂಚಿನ ಈವೆಂಟ್ ಏತ್ ಪೊರ್ಲುಡ್ ಅರೇಂಜ್ಮೆಂಟ್ ಮಂದಿರಂದ ಕೆಂಡ ಒಂದಕ್ಲಿನ ಸುರುತ್ತ ಈವೆಂಟ್ ಸುರುತ್ತ ಈವೆಂಟ್ನೆ ಈ ಜಾಗೆಗೆ ಸಮರ್ಪಣೆ ಮಂದೇರೆ ಅಂಚ ಅದಕ್ಲೆಗ್ಲ ಸೊಲ್ಲೈತು ಸೊಲ್ಮೇಲೆನ್ ಸಂದಾಯ್ತ ಮಲ್ತೊಂದು ಬಂದುಲೆ ಈತ ಪೊರ್ತು
ಮಿತ್ತ ಚಾವಡ್ಡ ಮಾತ ಬಿನ್ನೆರ್ನಕ್ಕೆಲ್ಲ ಕುಲ್ದೇರಿ ಏರ್ಲಲ್ಲ ಕೊಂದು ಪೊತ್ತುಜೇರು ದಾಯಗಂದ ಕೆಂಡ ಇಂಚಿನ ಕಾರ್ಯಕ್ರಮನು ಪ್ರತಿ ಒಂಜಿ ಊರುಡ್ಲ ನಡಪಾವಡು ಪನ್ಪುನಂಚಿನ ಆಸೆ ಅಕ್ಲೆಗ್ಲ ಉಂಡು ಐತ ಒಟ್ಟು ನಮ್ಮ ಮಾತೆರ್ಲ ಬೆರಿಬಲನ್ನು ಕೊರೋಡು ಪನ್ಪುನಂಚಿನ ಮಲ್ಲ ಇರಾದೆನ್ಲ ದೀವೊಂದೇರು ಅಂಚಾದ ಮಾತ ಬಿನ್ನೆರ್ನಕ್ಕೆಲ್ಲ ಕುಲ್ದಿನವು ಒಂದೊಂಜಿ ದಾಖಲೆದ ಕಾರ್ಯಕ್ರಮ ಈ ಮನ್ನೆಡು ಅಂದ ಪಂಡಲ ತಪ್ಪ ಬಂದು ಮಾತೆರೆಗ್ಲ ಉಡಲರ್ತಿದ ಸುಲ್ಮೆಲೆನ್ ಸಂದಾಯ್ತ ಮಲ್ತೊನವೆ ಒಂಜಿ ನೆಂಪುದ ಕಾಣಿಕೆ ಉಂಡು ಆ ನೆಂಪುದ ಕಾಣಿಕೆನ ನಮ್ಮ ಈ ಊರದ ಚೈತ್ರ ಕಬ್ಬಿನಾಳ ಬಹುಶಃ ನಿತಿನ್ ಒಂಜಿ ಮೋಟಿವೇಶನ್ ಪನ್ಪುನಂಚಿನ ಒಂಜಿ ಬಾರಿ ಪುರ್ಲ ಒಂಜಿ ಮಾಹಿತಿನ ಕೊರ್ಪುನಂಚಿನವು ನಮ್ಮ ಯೂಟ್ಯೂಬ್ ಮಾತ ತೂದಿಪ್ಪ ಅಕ್ಲು ಸತಿ ಪತಿಲಾದ ನಮ್ಮೊಟ್ಟು ಗುಲ್ಲೇರು ಈ ಕಾರ್ಯಕ್ರಮದ ಜೊತೆ ಆತೇರೆ ಅಂಚಾದ ಚೈತ್ರ ಕಬ್ಬಿನಾಲ ಬರತೆ ನಂಚಿನ ಒಂಜಿ ಪುರ್ಲ ಪುಸ್ತಕ ಐತ ಒಟ್ಟಿಗೆ ನೆಂಪುದ ಕಾಣಿಕೆನ ಮಾತ ಬಿನ್ನೆರ್ನಕ್ಲೆಗೆ ಸಂದಾಯ್ತ ಮಲ್ತು ನೋಡು ಪಂದು ಅಶೋಕ್ ಶೆಟ್ರೇಡ ಭಿನ್ನಯ ಮಲ್ತನವೆ ಇನ್ನಿತ ಈ ಕಾರ್ಯಕ್ರಮದ ಜೊತೆಯಾದ ನಮಕ್ ಮಾತೆರೆಗ್ಲ ಆಶೀರ್ವಚನ ಕೊರ್ನ ಪರಮ ಪೂಜ್ಯ ಸ್ವಾಮಿಲು ಶ್ರೀ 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 ಈಶ ವಿಠಲದಾಸ ಸ್ವಾಮಿಲು ಸಾಂದೀಪನಿ ಸಾಧನಾಶ್ರಮ ಕ್ಷೇತ್ರ ಕೇಮಾರು ಮೇರ್ನ ಉಪಸ್ಥಿತಿ ಪುರ್ಲ ರೀತಿ ಹಿಡಿತದ ನಮ್ಮ ಮಾತೆರೆಗ್ಲ ಆಶೀರ್ವಚನ ಕೊಡ್ತೇವೆ ಅರೆಗೆ ಸೋಲೈತು ಸೊಲ್ಮೇಲೆನ್ ಸಂದಾಯ್ತ ಮಲ್ತನವ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತು ಕೊರ್ನಾರು ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರು ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮುನಿಯಾಲು ಅರ್ನ ಉಪಸ್ಥಿತಿಗ್ಲ ಸೋಲೈತು ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತನವ ಧಾರ್ಮಿಕ ಉಪನ್ಯಾಸದ ನಿಲೇಟ್ ಒಳ್ಳಾಲದ ಊರೋಡ್ದು ಈ ಊರುಗು ಬತ್ತದ ಬೆತೆ ಬೆತೆ ಕ್ಷೇತ್ರಲೇಡ್ ತನ್ನನ್ನು ತಾನು ತೊಡಗಿಸವನೆತ ಒಟ್ಟಿಗೆ ವಿಭಾಗ ಮುಖ್ಯಸ್ಥರಾದ ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರ ನಿತ್ಯ ನಿರಂತರವಾದ ಸೇವೆ ಮಲ್ತೊಂದಿಪ್ಪುನ ಡಾಕ್ಟರ್ ಅರುಣ್ ಉಳ್ಳಾಲ ಜೊತೆ ಆತೇರೆ ಅರೆಗ್ಲ ಅರ್ನ ಉಪಸ್ಥಿತಿಗೆ ಸೋಲೈತು ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತನವ ಆಯ್ತು ಒಟ್ಟು ಅಧ್ಯಕ್ಷತೆಯನ್ನು ವಹಿಸೋನಾರ ನಮ್ಮಾರೆ ಶ್ರೀ ಅಶೋಕ್ ಶೆಟ್ಟಿ ಮಾಳ ಅರೆಗ್ಲ ಅರ್ನ ಉಪಸ್ಥಿತಿಗೆ ಸೋಲೈತು ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ಒಂದುಲೆ ಈ ಕಾರ್ಯಕ್ರಮಡು ನಲ್ಲಾತು ಬಿನ್ನೆರ ಜೊತೆ ಆದಿತ್ತೇರು ಮಾರಿಯಮ್ಮ ದೇವಸ್ಥಾನ ಮಳ್ಳದ ಅರ್ಚಕರಾದಿಪುನ ನಾಗೇಶ್ ಭಟ್ ಇದೊಟ್ಟಿಗೆ ಸ್ಟೋನ್ ಅಂಡ್ ಕ್ರಷರ್ಸ್ ಓನರ್ಸ್ ಅಸೋಸಿಯೇಷನ್ ನೆತ್ತ ರಾಜ್ಯಾಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಇದೊಟ್ಟಿಗೆ ಮುಖ್ಯ ಶಿಕ್ಷಕರು ಸರ್ಕಾರಿ ಪ್ರೌಢಶಾಲೆ ಮಾಳನೆತ್ತ ಶಿಶುಪಾಲ್ ಹೆಗಡೆ ಇದೊಟ್ಟಿಗೆ ಮುಖ್ಯ ಶಿಕ್ಷಕರು ಸರ್ಕಾರಿ ಪ್ರೌಢಶಾಲೆ ಚೌಕಿ ಅಂಗಡಿ ಮಾಳನೆತ್ತ ಆನಂದ್ ಮಕ್ಕಳು ಮಾತೆರೆಗ್ಲ ಉಡಲಡ್ತಿದ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ಐತು ಹುಟ್ಟುಗು ಇಲ್ಲದ ಸರ್ವ ಸದಸ್ಯರು ಐತು ಒಟ್ಟುಗು ಮತ್ತೆ ಸೇರಿದಿನ ಮಾತ ಸಜ್ಜನ ಮುಂದುಲೆಗ್ಲ ಸೋಲೈತ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ಕಾರ್ಯಕ್ರಮನ ಮುಕ್ತಾಯ ಮಲ್ತೊಂದುಲ್ಲ ನನ್ನ ದುಂಬದ ಪುರ್ಲ ನೇಮೋತ್ಸವ ನಿಕ್ಲ ಮಾತೆರ್ಲ ಪಾತ್ರ ಓಡ್ಕೊಂಡು ನಿಕ್ಲ ಭಿನ್ನಯ ಮಲ್ತೊಂದುಲ್ಲ ಆತ್ಮೀಯ ಬಂಧುಲೆ ಇದ ಮಟ್ಟ ಈ ಕಾರ್ಯಕ್ರಮನು ಬಾರಿ ಪುರ್ಲುಡು ನಿರೂಪಣೆ ಮಾಡ್ತಾನಂಚಿನ ವಿಜೆ ಮನೋಜ್ ವಾಮಂಜೂರು ದೈದೇದಿ ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ಭಿನ್ನಯ ಮಲ್ತೊಂದಿಲ್ಲ ನಮ್ಮನ ಸ್ವಾಮಿನ ಅಮೃತ ಹಸ್ತೋಡು ದೈದೇದಿ ಯೋಜಿ ಕಾರ್ಯಕ್ರಮ ಈತ ಪೊರ್ಲಾದ ಮೂರ್ದು ಬೈದಾಂಡ ಅದಕ್ಕೆ ಕಾರಣ ಈ ಪೊರ್ಲದ ನಿರೂಪಣೆ ಬೇತೆ ಬೇತೆ ರಾಜ್ಯಡು ದೇಶಡು ನಿರೂಪಣೆಯನ್ನು ಮಲ್ತೆ ಪುಗಡ್ತೇನೆ ಪಡ ನೆಂಚಿನ ವಿಜಯ್ ಮನೋಜ್ ವಾಮಂಜೂರು ಇಂಥ ಕಾರ್ಯಕ್ರಮ ಮತ್ತದ ಬಾರಿ ಪೊರ್ಲು ಮಲ್ತೆ ನಡಪಟ್ಟು ಕೊಡ್ತಾರೆ ಇವರಿಗೆ ಆ ಕಲಾಮಾತೆ ಶಾರದನ ಅನುಗ್ರಹ ಈ ನರ್ಸಬೆಟ್ಟದ ಮಣ್ಣದ ಶಕ್ತಿನ ಅನುಗ್ರಹ ಎಂದು ಮಿತ್ತಿಪ್ಪಡೆ ಪಂಪನ ಆಶಯದೊಟ್ಟಿಗೂ ಜಲ್ಯ ಗೌರವ ಸ್ಮರಣಿಕೆಯನ್ನು ಸಂದಾಯ್ತ ಹೊರತೋದಿಲ್ಲ
Thank
ಜನ ಸಂಸಾರ ಸರ್ಸರ್ವದ ಧರ್ಮಚೌಡ ಅಧಿಕಾರದ ಮಾಯಮಂತ್ರದೇವ ಜಾಗರಿ ಗಗನದವರು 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 ಬರ್ತದೆ ದೈವಾದ ಕಟ್ಟಿದ ರಾಜ್ಯದ ಮನೆ ಮಾಡಿ ರಾಜ್ಯ ಗ್ರಾಮದಲ್ಲ ಲಕ್ಷಮಟ್ಟದ ಜಾವಟ್ಟದ ಕಾಡು ಬಂದು ಬಂದಿದ್ದ ಸತ್ತಮಟ್ಟದ
ಅಂಜನ ಬ್ರಹ್ಮಲಿಂಗೇಶ್ವರ ದೇವರನ್ನು ಬರ್ತದೆ ಒಂದು ಮಾಯಮಂತ್ರ ದೇವತೆಗೆ ಸ್ವಾಮಿ ಮಂತ್ರ ದೇವತೆ ಭೂಮಂಡಲ ಮಿತ್ತ ಮೇಲ್ಮಂಡಲ ಚಿಕ್ಕ ಮಂಡಲ ತಕ್ಕೊಂಡ ತೆಂಕಾಯಿ ರಾಜ್ಯ ಮಲಯಾಳೂರು ಕುಂಟಾದರು ಬೇರೆ ನೀನು ಮಂತ್ರಜೋಗ ಮಂತ್ರ ಗೋಪಿ ದೇವಿ ನಿತ್ಯ ಭಜನೆ ಮಹಾಬಲವಾದ ಮಂತ್ರ ಸೂತ್ರಾಡಿ ಬಟ್ಟೆ
ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹರ್ಸ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮಾ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ಗಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ಗಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬೆಟ್ಟುದ ಪುಣ್ಯ ಜಾಗುಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬೆಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರ್ದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋಗು ಬೋಡಾದ ಕೈ ನಿಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿನ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ಕೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋಗು ಬೋಡಾದ ಕೈ ನಿಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹಸ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡಿ
ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಂದು ರೂಪೊಡು ನಿರತಗೆ ಮೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಳು ಕಾರ್ಮಿಕ ಮೆರೆತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಳು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ತೇರು ತೂಯರೆ ಜನಮಾನಿ ಓ ಗಂಗಾಪುರು
ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು. ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯುನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ. ಓ ಗಂಗಾಪುರು ಸಾಧುಗು ಗೋಡದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ. ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವೊಡು. ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀ
ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಗೊಲ್ಲು ರೂಪೊಡು ನಿರತಗೆ ಬೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆದುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡು ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಗೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹರ್ಸ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ
ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಗ್ರಾಮ ದೇವರೆಂದುಂಬುದು ಇದು ದೇವಿಗೆ ಸರಿಯಾಗಿ ಸತ್ಯ ಮಂತ್ರ ದೇವತೆ ದಾದನ ಪಾಪದ ಕುಟುಂಬ ನಂಬಿ ಸಂಸಾರದ ಮಧ್ಯಳು ಗುರುವಾರ ಬಾಲ್ಯರು ಕೊಡು ಪುಂಚೊಡಿತ್ತಿನ ಮರಿತ ಗುರ್ಲೆ ರಾಜ್ಯದ ಕಲಕ್ಕೆ ಜಡನ ಅರತೊಂದು ಬೊಲ್ಲಿಡು ಬೊಲ್ಪು ಬಂಗಾರೋಡು ಸಿಂಗಾರ ಅವತ್ತು ನವಿಲಿದ ನರ್ತನಡು ಗಗ್ಗಾರದ ಮಿಚ್ಚಿನ ಪತ್ತೊಂಡಪ್ಪೆ ಅವದಪ್ಪನ ಚಿತ್ತ ಕಾಲ ದೈವಲ್ಯ ಕಟ್ಟ ಪ್ರಕಾರವಾದ ಅಗ್ನಿಮಂಡಲದ ದತ್ತೊಂಡ ಕಣ್ಣ ಭಾಷೆ ಕೈತ ಸೊನ್ನೆಡು ಸಂಸಾರ ತಾನೊಲ್ಲೆ ಬಂಪಿನ ಎದೆತದ ವಾಸನ ಕೊರೊಂಡ ಅವದಪ್ಪನ ಚಿತ್ತ ಕಾಲ ದೈವಲ್ಯ ಕಟ್ಟ ಪ್ರಕಾರವಾದ ತಲೆಗೆ ಕತ್ರಿ ಮೂಡಿ ಏನೊಂದು ಕೈಟ್ಟು ಮಮ್ಮಾಯ್ದೊಂದಿಲ್ಲ ಒಂಟಿ ಬೆತ್ತಲ್ಲ ಮೊದಲು ಕಠಿಣ ಮಡ ಪುಚ್ಚಿ ಕೊಟ್ಟು ಈ ಕೊಡ್ತಿದ್ದ ಹಂಚಿನ ವಿಷಯಗಳಿಗೆ ಬಂದಿನ ಬಾದಿಪ್ನಾಂಡ ಅವೆನ್ ತಟ್ಟು ಬಾಳ್ಪಲ್ಲ ಅಮೋಟಗಳಿಗೆ ಕೈ ಕೂಡ ಆದ್ಕೊರ್ಲ ಯಾನ್ ಪನ್ಪುನ ಭಾರಿ ಹತ್ತಂದೆ ನರ್ಸ ಕೊಟ್ಟಿದ ಕುಲಕೋಟಿ ಕುಟುಂಬ ಪನ್ಪುನ ಭಾರಿ ಮಾಡ್ತಲ್ಲ ಗ್ರಾಮ ದೇವರನ ಪಾದ ಮತ್ತಲ್ಲ ನಾಗವೆರ್ಮೆರ್ನ ಚಿತ್ತಾನ್ನ ಮಾಡ್ತಲ್ಲ ಆಕಾಶ ಬಿಡ್ಲ ಭೂಮಂಡಲ ಅವಲ್ಲ ಭೂಮಂಡಲ ಬಿಡ್ಲ ಜಬಡಾಯ್ ಬಾಲ್ ಬಂಡಾರ ಅವಲ್ಲ ಜಬಡಾಯ್ ಬಾಲ್ ಬಂಡಾರ ಬಿಡ್ಲ ದೀಪಾಯಿ ಸುತ್ತಿಗೆ ಅವಲ್ಲ ದೀಪಾಯಿ ಸುತ್ತಿಗೆ ಬಿಡ್ಲ ಪತಿಪೂರ್ಣ ಪದ್ನಾಟಿಗಳಿಂದ ಕಷ್ಟ ಖಂಡಿತ
ಮುಲ್ಲ ಓ ಪೊಲೆ ಪೊಲೆ ಅಡುಪೊಲೆ ಅಡುಪೊಲೆ ಅಧಿಕಾರವಾದ ಒರಿಯ ಬಂದು ಒರಿಯ ವಿಚಾರಿತ್ತು ಕೂಡಿ ಕೂಟರು ಸರ್ವೇ ನಂಬಿಕಟ್ಟಲ ಒಂದು ವೈದ್ಯನ ಬಾಂಧವ್ಯ ಕಮ್ಮಿ ಆಗುತ್ತಲ್ಲ ಪನಂತ ವೈದ್ಯನ ಪುಣ್ಯ ಪುರುಷನ ಮಗ ಯಾರುಗಳಾದ ಪ್ರಳಯ ಅಮಗಾಡ ಈ ಮೂರ್ತ ಬೆಳಗಿರಿ ಸರ್ವೆಲ್ಲ ದೇವಿ ನಂಬಿ ಬಂದಿರಿ ಕೂಡಿ ಕೂಟರು ನರ್ಸಮಟ್ಟದ ಸತ್ತ ಮಂತ್ರ ದೇವತ ಸರ್ವೇ ಮತ್ತರ ಇದ್ರು ಲೆಕ್ಕನ ಮಂದಿ ಬಂತು ಆಯಾ ಬತ್ತಿನ ಮಂದಿಗಳಿಗೆ ಮಾದೇವಿಗೆ ಕೈಗಾರಿಕೆ ಕಟ್ಟುಚಿತ್ರ ಬಂತು ಹೆಚ್ಚಾವಿಷ ಅಮೃತ ಪಾಪ ಪುಣ್ಯ ಧರ್ಮ ಕರ್ಮ ಮಿತ್ರಗೊರ್ಪೆ ಚಿತ್ತದಂಕೆ ಮಣ್ಣು ಬಗ್ಗೆ ತಾಜಿ ಮಾಯ ಬಗ್ಗೆ ಬರುತ್ತೆ ಮಧುಪುರದಾಗ ಚಿತ್ತದ ವಾಕ್ಯ ನಿಂತದಲ್ಲ ಮತ್ತೆ ಕೊಡುವರೆಗೆ ಈ ನರ್ಸಪಟ್ಟದ ರಾಹುದ ಮಂಡಳು ನುಕ್ಕುದ ದೈವ ಮಂಡಲ ತಪ್ಪ ಅರ್ಚಿತ್ನ ಮಾಯ ಇತ್ಯದ ಪಟ್ಟುಡು ಮರಣ ಬಾಂಕಿನ ಚಿತ್ತ ಮಾಯ ಮಾನಸಿನ ಮಾನವರ ವಿಚಾರ ಅಮೃತನ ಕೇನಣ್ಣ ಮಾನವರ ಮತಿಪರ ಸತ್ಯ ಇನ್ನೊಟ್ಟು ಅಶ್ವಗಳಿಗೆ ಕಾಲುಗಳಿಗೆ ಅರೆಗಳಿಗೆ ಅರಗಂತ ಪಾದ ವಿಷಪಂಚಿನ ನಮ್ಮ ಪಾದ ರಾಮದೇವನ ಪಾದ ಬರ್ತೊಂದು ವಿಷತ್ತ ಪಾದ ವಿಷ್ಣುನ ವಾಹನ ನೆಂಚಿನ ಗರುಡನ ಬಾಯಿ ವಾಟ ಅಮೂರ್ತದ ಕಲಸ ನಂಬಿದ ಸಂಸಾರ ಮಟ್ಟೆ ಕೊಂಡಾರದ ಮದಿಪು ಮತ್ತಸರ ಕೊಂಡಾರದ ಮದಿಪು ಮಾನಿತರು ಅಂಕೋಶದ ಬಲ ಮಾಹಿತಿಗಳು ಮದಿಪುದ ಬಲಗೆ ಎನ್ನ ಭಕ್ತಿಗೆ ವಾರೀತಿದ ಸಂಬಂಧ ಬೇರೆ ನೀರಿಗೆ ವಾರೀತಿದ ಸಂಬಂಧ ಮಾಯಾಮತಿ ಹೋಗಿ ಸಂಬಂಧ ಲೆಕ್ಕಾಚಾರ ಸತ್ಯ ಸ್ವಾಮಿ ಸತ್ತ ಮಂತ್ರವಾದ ಇಂಥ ದೃಢಕರವಾದ ಭಕ್ತಿ ಚಿತ್ರಗಳಿಗೆ ವಿಶೇಷ ಚಿತ್ರ ಕೊಟ್ಟು ಮಾದೇವಿಗೆ ಕೈಗಾರಿಕೆ ಕಟ್ಟಿ ಚಿತ್ರ ಕೊಟ್ಟೆಗಳ ವಿಷಮತ ಏನು ಮಾಹಿತಿ ಪುಟದ ಎಲ್ಲ ಮರಣ ಚಿತ್ರ ಮಾನವೀರು ಮರಣದಾಂತನ ಸತ್ಯ ಈ ರಾಜ್ಯದ ಕೊಳಕು ಬೈದ ಈ ರಾಜ್ಯದಿಂದ ನಕ್ಷಪಟ್ಟದ ಕುಟುಂಬ ದುರುಣ ಮಾತ್ರೆಗೆ ಗಳಿಗೆನ ದಲಕ್ಕೆ ಮಾಯ ಭಕ್ತಿನ ಪಟ್ಟುಡಾಡು ಮಾದೇವಿಗೆ ಕೈಗಾರಿಕೆ ಕಟ್ಟು ಚಿತ್ರ ಪುಟ್ಟದಲ ವಿಷಮತ ಸಾಧುತ್ತಲ ಜರಿಜರಿದು ಬೋರ್ನಂತ ನಮ್ಮ ರಾಜ್ಯದ ರಾಜ್ಯವಾರ ಮತ್ತು ಮೈದಿ ಚಿತ್ರ ವಿಷ್ಣುಮೂರ್ತಿ ದೇವರಲ್ಲಿ ಧರ್ಮನು ಬರ್ತನ ಗ್ರಾಮ ಕಟ್ಟಕೋದು ಮೈದಿ ಚಿತ್ರಪ್ಪ ಮುಂಬೈ ಮುಂಜೆ ಆಧಾರಣ ಬರ್ತನ ರಾಜ್ಯ ಕೊರಮನಿಸೆ ಬ್ರಹ್ಮರ ಬೈದರು ಕುಕ್ಕಿನಂತ ಧರ್ಮ ಬರ್ತನ ಅಷ್ಟಕುಲ ನಾಗಬರ್ಗನ ಪಂಥ ಬರ್ತನ ನಷ್ಟವಟ್ಟದ ಅಧಿಕಾರ ಬಂದ ಮೈದಿ ಚಿತ್ರ ಕಾಂಚೇರಿ ಮಾದಿ ಮಂತ್ರದಲ್ಲಿ ಧರ್ಮ ಬರ್ತನ ಕುಟುಂಬದ ಅಧಿಕಾರದ ಪ್ರಕಾರವಾದ ಸಗಾತ ಗಿಡುಗುಜಿ ಮಾಯದ ಬೇದಿ ಬರಲ ಮಣ್ಣಲ್ಲಿ ಬಿಟ್ಟದು ಭೂಮಿಗೆ ದಾನಾದ ಗೊತ್ತಿನ ಬೂದಿ ಹಿಡಿ ಕೈಗುಜಿ ಭಾರಿ ಬರಲ ಗಿರಿಯಾಕನ ಭಕ್ತಿ ಮನೆ ಮೆಚ್ಚಾಲ ವಿಶ್ವನ ಅಲಿತದ ಅಮೂರ್ತನು ಗ್ರಾಮಗಳ ಭಗತ್ವಸ್ಥರಿಗಳ ಪಟ್ಟಾದು ಕೊಟ್ಟೋಡಾದ ಮುಂತ ತೀರ್ಮಾನ ಅದೇ ಈಗ ಆತ್ಮಲ್ಲ ಒಂದು ಭಯಭಕ್ತಿದ ವರ್ತನ ತಂದ ವಿಶ್ವನು ಅಲಿತದು ಅಮೂರ್ತನು ಗ್ರಾಮಗಳ ಎನ್ನ ಕುಟುಂಬಗಳ ಸಪ್ತಮಂತ್ರ ದೇವದ ಪಟ್ಟಾದು ಮತ್ತಸರ ನಮಕಾಪುಜಿ ನಮಕಾಪು ಚಿತ್ರ ಬೇಡಗಳಿಗೆ ಮಾದರಿ ಮತ್ತು ಒಳಗಾದ್ರೆ ಮಾದರಿ ಕೈ ಬಿಡುತ್ತೆ ನನಗೆ ಬೇರೆ
ನಮ್ಮೊಂದು ಬತ್ತಿನ ಕೊಟ್ಟಲ ಬಲೋ ಸಂತೋಷದ ಪುಟ್ಟು ನಮಗೂ ಸಮಾರಂಭದ ಗಳಿಕೆ ಹೋಗದ ಮೂಲಕ ಕಾಡು ಕತ್ತಲಾದ ಊರುಗೊಳ್ಪ ಮುಂಚಿತ್ರ ಸಮಯ ತನ್ನ ಪಕ್ಷಿಗಳು ತನ್ನ ಮೂರು ಸಂಚಾರ ಮುಂಚಿತ್ರ ಗಳಿಗೆ ರೊಟ್ಟುಕಾರದ ನರಮಾನಿ ಸಂಚಾರವು ಗಿದಡು ಚಿತ್ರ ಗಳಿಗೆ ಈ ಪೊತ್ತು ಬರಡು ಬಂಡ ಬರ್ಪುನ ಭೂತತ್ತು ತಿರುಗೋ ಬಂಡ ತಿರುಪುನ ಭೂತತ್ತು ರಾಮನಿಗೂ ಗುರುಡು ಬಂಡ ಗುರುನವನ್ನು ಗಳಿಗೆ ಐದೇ ಬಂದಿರೋ ಯೋಗಕ್ಕಲ್ಲ ಕುಟುಂಬ ಭಾಗ್ಯಕ್ಕೊಂಡ ದೈವ ಮನವಂಜಿ ಸಹಿತ ತಾನೇ ಒಪ್ಪುವ ಕಾಪುನ ಗಳಿಗೆ ಬಂದಿರಲ್ಲ ಈ ವರ್ಷದ ಗಳಿಗೆ ತುಂಬ ದಿನ ಮಾಸಿದ ಮೆಚ್ಚ ಮಾಯವುತ್ತದೆ ಜಾಗ ಪುಣ್ಯ ಮುಂಚೆ ಮಾತಲ್ಲಿಟ್ಟುಕೊಂಡ ಆಟ ಬರ್ತಿಲ್ಲ ಕಾಣು ಇನ್ನು ಆಡು ಮಾದೇವರಿಗೆ ಮೈಕಾಲಿಕೆನೆ ಕಟ್ಟೊಂದು ಬರ್ತಿಲ್ಲ ಕಾಣು ಮುತ್ತೋಡಬೇಕಾದ ಬರ್ತಿನ ಚಿತ್ರಗಳಿಗೆ ವಿಷಮೃತ ಪಾಲನೆ ಮದ್ದು ತೋತಿಲ್ಲ ಕಾಣು ಈ ಮುಹೂರ್ತದ ಗಳಿಗೆ ರಾಜಸ್ಥಾನ ಮಾನ್ಯಸ್ಥಾನ ನ್ಯಾಯಾಮೃತ ಸಾಯುಗಳಿಗೆ ಚಿತ್ರಗಳಿಗೆ ಮಧ್ಯೆ ಹೆಚ್ಚ ಆಯನ್ನ ಪುರಾಣದ ಕಟ್ಟಿನ ಉತ್ತರ ಮೆಚ್ಚುಗೆನೆ ಆಶೀರ್ವಾದಕ್ಕೆ ಕತ್ತಲ ಹೆಚ್ಚ ಆಯನ್ನ ಪುರಾಣದ ಕಟ್ಟಿನ ಸ್ವಾಮಿ ಸತ್ತ ಮಂತ್ರದೇವತೆ ಎನ್ನ ಕಟ್ಟಿನ ಪಡಂದ ಕಂಡ ಏರಿಯಲ್ಲಿ ಏನ ಬಗ್ಗೆ ನಾವು ನಮಗ ಒಟ್ಟು ಮುಖ್ಯ ನಮಗೆ ಕಟ್ಟು ಮುಖ್ಯ ಮಾಹಿತಿ ಎನ್ನ ಕುಟುಂಬ ಭಗತ್ತ ಬರ್ತಲ್ಲ ಎಂದಲ್ಲ ಅಪ್ಪೆ ಮಂತ್ರದೇವತೆ ಒಂದಿರ ಗಂಧ ಎದಗ ಕೊಡ್ಪೆ ಸ್ವಲ್ಪ ಅಪೇಕ್ಷೆ ರಾಮಚಂದ್ರ ನನ್ನ ಅಪೇಕ್ಷೆ ಗೊತ್ತಂಗ ಮಲ್ಪ ಬಂದೆ ಕೆಲವಾರ ಕೋಟಿಬೋದು ಕೆಲ ಮುಂಚೆ ಮಾತೆ ನಿರ್ಮಾಣ ಮಾಡ್ಬೋದು ಮಲ್ಲಾಡ ವೆಚ್ಚಾದ ಬಡವನ ಕೆಟ್ಟು ಕೊಟ್ಪತ್ತೆ ಕಾಲಗೆಲ್ಲ ಗೆದ್ದದೆ ಬೇರೆ ಮಾಯವರ್ಗನು ವೈದ್ಯ ಕೊಟ್ಟು ತೂನಗ ಸೋಜನ ಮುಂದನಿ ಯಾವ ಕಾಲದ ಮಣ್ಣ ಯಾವ ಕಾಲದ ಮಾಯನ ಯಾವ ಕಾಲದ ಕುಟುಂಬನ ನಷ್ಟಪಟ್ಟದ ಮನ್ನಡು ಹಂಗಾಯ್ದಾದ ಜಾಗ ಗ್ರಾಮ ದೇವಟ ಕೇಂದ್ರ ಕುಟುಂಬದ ಸತ್ಯಟ ಕೇಂದ್ರ ಯಾವ ವರ್ತಮಾನ ಕಾಲುಡಿಗೆ ಬಲಗಾದ ಪಾತ್ರ ಭಕ್ತಿಪೂರ್ವಕಾದ ವೈದ್ಯನ ದೈವ ಪಡೆದ ಆರಾಧನೆ ಮಾಡ್ಕೊಂಡು ಬರ್ತೀರಿ ವರ್ಷ ಪೂರ್ವಕ ಕಾಲ ಬರ್ತದೆ ಕಾಲ ವರ್ಷ ಬರ್ತದೆ ವರ್ಷ ಪದಾರ್ಥಗಳು ಆಂಗಮೋಗ ವರ್ಷ ಬರುವ ಸಂಕ್ರಾಂತ ಚಟ್ಟೆ ಆಟಿದ ಸೇವೆಯನ್ನು ಮಾಯ ಒಳಗೊಂಡು ಸಾಧನೆ ಕಾಲೊಳಗೆ ಯೋಗ ಮಾಯೋಗಿ ಭಾಗ್ಯ ರಾಜ್ಯದ ಕರ್ತಮಕರ ಮತ್ತು ವಿಚಾರ ಮಾಡುತ್ತೆ ಸೇವೆ ಪ್ರಕಾರವಾದ ಸಂಸ್ಥಾನಿದ್ದರು ಯುತವೈದ್ಯರು ಗ್ರಾಮೈದ್ಯರು ಸಂಘಾತ ದೇವರ ಮೆಚ್ಚುಲಕ ಭಾರವೇರು ಪ್ರಕಾರವಾದ ಅನ್ನಬೋಧನ ಮಕ್ಕಳು ದೊಡ್ಡ ಪ್ರಕಾರವಾದ ಈ ಮತದ ಗಂಧ ಪ್ರಸಾದಗಳು ಗೆದ್ದಲು ಬೈದ ಕಾಣ ರಾಜ್ಯದ ಕಲೆಗೂ ಇದುವರೆಗೆ ಮುಟ್ಟ ಲೋಪ ಬರಂದ ದೇವೆಲ್ಲ ಮಾಯಲ್ಲ ಜುಮಾದಿಲ ಕುಟುಂಬದ ಸತ್ಯಲ್ಲ ಮತ್ತೊಂದು ರಾಜ್ಯಗಳ ಅವನಾಯಿ ಮುಹೂರ್ತದ ಕಲಿಕೆರೆ ರಾಜ್ಯದ ಕಲಿಕೆ ಪ್ರತಿಷ್ಠಿತ ಮೊದಲು ನಿಖಲೇವಕರವಾದ ಬಾಲ್ಯಯವನ ಮುಖೋರ್ಪ ಲೆಕ್ಕಾಚಲು ಹೊರಬಾರ ಪ್ರಕಾರವಾದ ಬಾಲ್ಯ ರೂಪಡೆಯನ್ನು ನಿಗಾದಿಚ್ಚಲು ಬರ್ತೊಂಡ ಇರೋರು ಬತ್ತೊಂಡನ್ನ ಅಧಿಕಾರ ಪ್ರಕಾರವಾದ ಅಗ್ನಿ ಕೊಟ್ಟೊಂಡ ಮುತ್ತೋರು ಪ್ರಕಾರವಾದ ತರಕತರೆ ಮುಂದಿನ ಎರವನ್ನು ರಾಜ್ಯಾಂಗದ ಕೊರಕು ವೈದ್ಯ ಕ್ಷೇತ್ರ ಕೊಟ್ಟು ಬತ್ತಿನ ಬರ್ತುಡಿಯೇ ಗಡಿಪಾಡು ಕ್ಷೇತ್ರ ಗಳಿಕೆ ಸಂಸಾದ ಭಕ್ತಿಯನ್ನು ಏನು ಸಂಸಾರದ ಮಾಯದ ಜಡಿಗೆ ಜೋಗದ ಗಂಡ ಮತ್ತು ಪೂರ್ವಗಟ್ಟಿ ಅವು ಭಕ್ತರಾತ್ಮಲ್ಲಿ ಕನ್ನ ಭಯಭಕ್ತಿ ವಾರ್ತನತ್ತನ ರಾಜ್ಯದಲ್ಲಿ ಮುಡಿ ಮಾಡಯಾಗದಲ್ಲಿ ಬಾಗಿನ ಗಡಿಗೆ ಚೈತನ್ಯ ಗಂಡ ಭಕ್ತರ ರಾಜ್ಯದ ಮಡಿಗೆ ನಮಗೆ ನಮ್ಮ ರಾಜ್ಯದ ಗ್ರಾಮ ದೇವನ ನಡೆಸಿಕೊಂಡು ನನ್ನ ಅಷ್ಟಪ್ರಭದ ಗಂಟೆಗೆ ಭೂತಾಲ ಮಠನಂತರ ಕಟ್ಟಿ ಪಟ್ಟಾದ ಅವು ಸತ್ತ ಅಧಿಕಾರ ಪ್ರಕಾರವಾದ ಚಾವಟ್ಟು ಪ್ರಕಾರವಾದ ಭಕ್ತ ಗ್ರಾಮವು ಭಕ್ತರಿಗೆ ಮಾತ್ರ ಚಿತ್ರ ದೈವ ಒಂದು ಹೊತ್ತು ಕಾಡತ್ತನ ಕಾಡಬಹುದು ನಾಡಾಡ ನಾಡುವುದು ಕ್ಷೇತ್ರ ಮಲ್ಪಾದ ಸಪ್ತ ಸಾನ್ನಿಧ್ಯಗಳು ಜಾಗ ಜಾಗಕ್ಕೆ ಸಂಬಂಧಿಸಿದ ಗಂಗನು ಸಪ್ತ ಸಾನ್ನಿಧ್ಯಗಳು ಮತ್ತು ದೇವತ ಏನು ಉಳ್ಳೇಕೆ ನಮಗೆ ಅವು ಏನಕ್ಕೆ ಎಲ್ಲ ಶತಾಕಾಲ ಮಟ್ಟ ಮೂರು ಶಕ್ತಿ
ಔಷಾನ ಕಾಲುಂಡ ದೇವರ ದಯಾದೈವದ ಅನುಗ್ರಹಕ್ಕೆ ಮುಂದ ಹೊತ್ತು ಗಂಧ ಪಾತ್ರದೊಳಗೆ ಮಲ್ಪುನ ಕರ್ತವ್ಯಗಳು ಉಪದೋಷಗಳನ್ನು ಮಲ್ಪುನ ದೇವರ ದಯಾದೈವದ ಅನುಗ್ರಹಕ್ಕೆ ಯಥೇಮಲ್ಲ ದೋಷಗಳು ಪರಿಹಾರ ಗಂಧದೆತ್ತ ನಗಲ್ಬಲೆ ಅಪ್ಪಡ ಗಂಧದೆತ್ತ ನಗಲ್ಬಲೆ ಅವು ಸತ್ತ ಸಾನ್ನಿಧ್ಯದ ವಿಜಿತ ದುರ್ಗಕರವಾದ ಕೆಟ್ಟದಾದ ಆವಡ ಈ ಮಣ್ಣಿಗೆ ಮಾತ ಸಮರ್ಪಣವಾಗಿನ ವಾಲಿಡು ನಳಮೆತ್ತಗೊಂಡು ದಾದ ಮಾತ ಎನ್ನುವ ಸತ್ತ ಸಾನ್ನಿಧ್ಯದ ಮುಂದಿನ ಗಂಗಬದು ಮೊದೇ ದೋಷಕ್ಕೆ ದೇವರ ದಯಾದೈವದ ಅನುಗ್ರಹಕ್ಕೆ ಭವಿಷ್ಯತ್ತಿಗೆ ಎಟ್ಟು ಮಾಡ್ಬಾರ ಅನುಗ್ರಹ ಮಾಡ್ಬಾರ ಧರ್ಮರಕ್ಷಣೆ ಮಾಡ್ಬಾರ ಹರಿಗನ್ನ ಅನುಗ್ರಹ ಮಾಡ್ಬಾರ ಎಟ್ಟೆ ಮಾಡ್ಬಾರ ಅನುಗ್ರಹ ಮಾಡ್ಬಾರ ಎಟ್ಟೆ ಮಾಡ್ಬಾರ ಅನುಗ್ರಹ ಮಾಡ್ಬಾರ ಊರಿನ ಗಂಧ ಪೌರುಷಕ್ಕೆ ಗೆದ್ದು ಮಾಡ್ಬಾರ ದೇವರ ದಯದೈವದ ಧರ್ಮರಕ್ಷಣೆ ಮಾಡ್ಬಾರ ಎಟ್ಟೆ ಮಾಡ್ಬಾರ ಮುಂದರದ್ಯತೆ ಊರಿನ ಸುತ್ತಲೂ ಮಾಯವನ್ನು ಸ್ವೀಕಾರ ಮತ್ತು ನಷ್ಟಪಟ್ಟಿದ ಹೊಂದಿರ ಸತ್ಯವಂತ ದೇವತನ ಸಾರಳಪಟ್ಟ ಬರಗಜ್ಜನ ಗಂಗವತಿ ಹೇಳಿದ ಕೈಗಳಿಗೆ ಮುಂದಮರ್ತದ ಗಟ್ಟಪಾಡು ಪಾದು ಕಾಣಿಯನ್ನು ಹೊಚ್ಚಾದ ಕುರಿಯದ ಬಂಪಾದ ಊರಿನ ಸುತ್ತಲೂ ಮಾಯವನ್ನು ಸ್ವೀಕಾರ ಮತ್ತು ತಾಲ ಪಂಡ್ರಟ್ಟೆ ನಿಜತೆ ಭೂಮಿಯಾದ ದಿಶಾಕ ಅವು ನಿಖಿಲ ಜ್ಞಾನ ಮತ್ತು ಆದಿತ್ಯನ ಗಂಧಲ ಸಹಿತ ಕಾಜಿನ ಅವು ಭವಿಷ್ಯಕ್ಕೆ ಗಟ್ಟೆ ಮಾಡ್ತಾರೆ ದೋಷ ಪರಿಹಾರ ಮಾಡ್ತಾರೆ ಅನುಗ್ರಹ ಮಾಡ್ತಾರೆ
ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯದ ಗುಡಿ ಸಾಯುನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಪ್ರದಿ ಜನತಾನಿ ಸುತ್ತನಾಲೊರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊಟ್ಟು ಮೇರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೇರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ರಸ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡಿ ಅಂಗರೆ ಶುಕ್ರವಾರ ನಡಪುಂದು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗು ಮಲ್ಲಿಗೆದಾಯ್ತ ಆಟಿಡು ಸಿರಿ ಗದ್ದರುಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಬತ್ತೆ ಕೊಡು ಬದುಕುವ ಕೊಡು ಬದುಕುವ ಬಯದಾಂತೆ ಅಪ್ಪೆ ನಿನ್ನ ಬಯಲು ಕಾರ್ಮಿಕ ಮೇರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಪುಣ್ಯದ ಗುಡಿ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಸಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಭಟ್ ಪರಟೆ ಓ ಭಕ್ತಿನ ಮಂದ ಕುಟದು ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣಿಪುಂಡು ಅಪ್ಪೆನ ಸುಗಿತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮೀ ನಿಲಯದ ಪುದರು ಮೆಂತುಂಡು ಮಹಾಲಕ್ಷ್ಮೀ ನಿಲಯದ ಪುದರು ಮೆಂತುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ತಪ್ಪು ಕೊಲ್ಲು ಕೊಡು ನಿರತಗೆ ಬೂಲು ಕೊಡು ಬದುಕುವ ಬಯದಾಂತೆ ಅಪ್ಪೆ ನಿನ್ನ ಬಯಲು ಕಾರ್ಮಿಕ ಮೇರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಪುಣ್ಯದ ಗುಡಿ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡಿ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನೆ ಸುತ್ತ ನಾಲ್ವರು ಬರ್ತೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧು ಗೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊಟ್ಟು ಮೇರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ತಪ್ಪು ಕೊಡು ಬೆಳಕಗೆ ಬೂಲು ಕೊಡು ಬದುಕುವ ಭಯ
मेरे तुंदु पुल्द कल्ल पीटोडे अपे रसबೆಟ್ಟುದ ಪುಣ್ಯ ಜಾಗುಡಿ ಸಾಯುನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೇರೆ ಪಾಯ ಪುಣ್ಯ ಚವಾಡಿದ ಮೈನೇನು ತುಳುನಾಡ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೇರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ರಸಬೆಟ್ಟುದ ಪುಣ್ಯ ಜಾಗುಡಿ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಕದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿಗಟ್ಟರೊಡು ಅಪ್ಪೆನ ನಲಿಕೆನು ತೂವಡು ಬೇನೆ ಬೆಸರುಡು ಬೆಂದು ಸೋತಿ ಬತ್ತೆರು ಪಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ತೇರ ಮನಸ್ಸು ದಪ್ಪೆ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ಕಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ಕಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಂದು ಕೊಡು ಮೆರೆತಗೆ ಪೂನೋ ಕೊಡು ಬದುಕುವ ಭಯಗಾಂತೆ ಅಪ್ಪೆ ನಿನ್ನ ಬಯಲು ಕಾರ್ಮಿಕ ಮೇರು ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ರಸಬೆಟ್ಟುದ ಪುಣ್ಯ ಜಾಗುಡಿ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರದೆ ಓ ಭಕ್ತಿನ ಭಕ್ತ ಪುಟದು ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನಿತಿ ಕಾರ್ಯ ಕೈಸರಿಂಡು ಮುರ್ಪುನ ಪುರ್ತುಗು ಮಾಯುಗ ಸಾಯ ಉದಗುಂಡು ಮಹಾಲಕ್ಷ್ಮೀ ನಿಲಯದ ಪುದರ್ ಮೆಂತುಂಡು ಮಹಾಲಕ್ಷ್ಮೀ ನಿಲಯದ ಪುದರ್ ಮೆಂತುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಂದು ಕೊಡು ನಿರತಗೆ ಬೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಲು ಕಾರ್ಮಿಕ ಮೇರು ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ರಸಬೆಟ್ಟುದ ಪುಣ್ಯ ಜಾಗುಡಿ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಸುತ್ತನಾಲೋದು ಬರ್ತೇನೆ ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡ ಕೀರ್ತಿ ಅಪ್ಪೆ ಮಂಜು ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬಂದು ಕೊಡು ಬೆಳೆತಗೆ ಬೀಳೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಮೇರೆ ತುಂಡು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ರಸ ಪೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯುನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತನಾಲೋರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡುದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೇರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ರಸ ಕೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೋನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆನು ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡುದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೇರು ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡಿ
ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ಲು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಳು ಕಾರ್ಮಿಕ ಮೆರೆತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಳು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಅಪ್ಪೆಗ ಮಲ್ಲಿಗೆದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕುಟಗು ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರೆತುಂದು ಕೊಂದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರೊಂದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು
ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋಗು ಬೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡೆ ಅಂಗಾರ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ತೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡಿ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋಗು ಬೋಡಾದ ಕೈ ನೀಟ್ಟು ಕೇಂಡಿ
ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿನ ಕೀರ್ತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪುಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು. ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ
ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ಲು ರೂಪೊಡು ನಿರತಗೆ ಬೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯೊಡು ಕಾರ್ಮಿಕ ಮೆರೆತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನೇ ಸುತ್ತ ನಾಲೋರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಬೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಎರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದಿರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡುದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗೊಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡುದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನಿಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡುದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು
ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತುಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವೊಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರು ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿನ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ಕೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು. ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡೆ ಅಂಗಾರ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕದು ನಿನ್ನ ನಿರೆಲ್ ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಣಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ
ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯುದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂದ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಂದು ರೂಪೊಡು ನೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯುಡು ಕಾರ್ಮಿಕ ಮೆರೆತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟದ ಪುಣ್ಯ ಜಾಗಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟದ ಪುಣ್ಯ ಜಾಗಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನೆ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು
ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಗೋಡದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿನ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದುರು ಕೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲೋರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ತೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಣಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ
ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟದು ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ಲು ರೂಪೊಡು ನಿರತಗೆ ಮೂಲು ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನಿಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನಿಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ
ಮುಡಿತಿ ಅಪ್ಪೆಗ ಮಲ್ಲಿಗೆದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗೊಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿ ರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗೊಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರೊಡ್ದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು
ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯುನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುಗು ಬೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯೋನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡೆ ಅಂಗಾರ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕದು ನಿನ್ನ ನಿರೆಲ್ ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಣಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡಿ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ
ಅಪ್ಪೆ ನಿನ್ನ ಅಭಯುಡು ಕಾರ್ಮಿಕ ಮೆರೆತುಂದು ಕೊಲ್ಲ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸಬೆಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪುಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಮಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ತೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ
ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೇಟೊಡೆ ಅಪ್ಪೆ ನರ್ಸ ಬಿಟ್ಟದ ಪುಣ್ಯ ಜಾಗಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂದ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಬೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತಂದು ಕುಲ್ದ ಕಲ್ಲ ಪೇಟೊಡೆ ಅಪ್ಪೆ ನರ್ಸ ಬಿಟ್ಟದ ಪುಣ್ಯ ಜಾಗಡೆ ಸಾಯನು ನಟ್ಟಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪಣಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನೆ ಸುತ್ತ ನಾಲ್ವರದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಬೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯುನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬರ್ಪೇರು ತೂಯೆ
ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋಗು ಬೋಡಾದ ಕೈ ನೀಟ್ಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹರ್ಸ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲ್ಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲಿಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರು ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಈ ಪುಣ್ಯ ಮಣ್ಣದ ಕಂಪು ರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡಪುಂಡು ಅಪ್ಪೆನ ಪುರ್ಸದು ದೆತ್ತೊಂದು ಭಕ್ತಿರುಡಲು ತಣ್ಣಿಪುಂಡು ಅಪ್ಪೆನು ಸುಗಿ ತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ಮಹಾಲಕ್ಷ್ಮಿ ನಿಲಯದ ಪುದರ್ ಮೆನ್ಕುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ನಿರತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯಡು ಕಾರ್ಮಿಕ ಮೆರೆ ತುಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ನರ್ಸ ಬಿಟ್ಟುದ ಪುಣ್ಯ ಜಾಗುಡೆ ಸಾಯನು ನಟ್ಟಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋಗು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿ
ಉಸುಲುದಾರತಿ ಕಪ್ಪು ಬೊಲ್ದುರು ಕೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು. ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇರೆ ಬೆಸರಿದು ಬೆನ್ನು ಸೋಲು ಭಯವು ನಿಗನಿದೆನು ಎದುರು ಬೆಲೆ ಅಮ್ಮ ತುಂಬಾರೆ ಬೆಲೆ Canto, per da per.
ಬೇರೆ ಪರ ಬಿಡ್ತದೆ ಬೆಲೆ ಧರ್ಮಚಾರಿದ ಬೈದೆ ಒಂಜಿನದ ಬೇರೆ ಉಂಡು ಭಗವಂತ ಮತ್ತೆ ಮಾತ ಸೇರಿದು ಕೊಡ್ಕೊಂಡು ಒಂದು ಬೇರೆ ಮೂಲಂಚೂರು ಕುಟುಂಬದ ಗುರಿಕೆಯಲ್ಲಿ ಭಗತ್ತೆ ಮಾತ ಸೇರಿದ ನಿಂತ ಕೊಡ್ಕೊಂಡು ಚಿತ್ತನ ಸೇವೆ ಅತ್ತಾಪುರ ಕುಟುಂಬದ ಕಡೆಗೆ ಈ ಧರ್ಮಚಾವುಡು ಕುಟುಂಬ ಸಹಿತ ಜಿಮ್ಮಾದೊಂದಿಗೆ ಬೇರೆ ಕೇಳಿ ಮುಂದೆ ದಾದ ಮಾಡ್ಬಾರ್ದು పేరు పోతున్నారు. ಸುತ್ತನಾಲೂರುದು ಬರ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದು ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದುರು ಕೊಡು ಮೆರೆತಗೆ ಭೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಅಭಯಡು. ಕಾರ್ಣಿಕ ಮೆರೆ ತೊಂದು ಕುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬೆಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತನಾಲೂರದು ಬಪ್ಪೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧುವು ಬೋಡಾದ ಕೈ ನೀಟು ಕೇಂಡಿನ ಇಂಬೂನು ಭಕ್ತರೆಗೂ ಕೊರ್ದು ಮೆರೆಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರ್ತಿ ಅಪ್ಪೆ ಮಂತ್ರ ಮೂರ್ತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಾರ್ಣಿಕ ಮೆರೆ ತೊಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ವರ್ಷ ಬಿಟ್ಟುದ ಆ ಪುಣ್ಯ ಜಾಗುಡೆ ಸಾಯೊನು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗ ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು
ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಬಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ತಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಬೊಲ್ದು ರೂಪೊಡು ಮೆರೆತಗೆ ಪೂಲೋ ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಡು ಕಾರ್ಮಿಕ ಮೆರು ತಂದು ಕುಲ್ದ ಕಲ್ಲ ಪೀಠೊಡೆ ಅಪ್ಪೆ ನರ್ಸ ಬಿಟ್ಟದ ಪುಣ್ಯ ಜಾಗೊಡೆ ಈ ಪುಣ್ಯ ಮಣ್ಣದ ಕಂಪು ಊರೊಟ್ಟು ಬೀಜಿಂಡು ಕಲ್ಜಿಗದ ಶಕ್ತಿನ ತೂಯರೆ ಜನ ಜಾತ್ರೆ ಸೇರುಂಡು ನಿರ್ಮಲ ಭಕ್ತಿದ ಚಿತ್ತುಡೆ ಸಂದಯರು ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟಗ ಅನ್ನ ಸೇವೆ ನಡೆದು ಪುರುಷನು ನೆತ್ತನು ಈ ಕಾರಣ ಪ್ರಕಾರವಾದ ಮಟ್ಟ ನಿರಂತರವಾದ ಪ್ರಕಾರವಾದ ದಿನ ಚಿತ್ರ ಪ್ರಕಾರವಾದ ನಿಯಮನ ಹೊರಳುಡೆ ನೆಟ್ಟು ಹೊರತ ಬರಂದೆ ಒಂದೇ ಅಧಿಕಾರ ಮಾಡೋದು ಮಾಯ ಜೊತೆಲಕ್ಕದ ಯೋಗ ನಿಂಗಳು ಹೊರಪಂದತ್ತ ಯಾನ ನಿಕಲ ಕೈಟಿ ಯಾನ ಗ್ರಾಮಡ್ಲ ಇತ್ತೆತ್ತಿನ ಬಾಲ್ಯದ ಮಾತಾಡ ಸೇರಿ ಮನದಲ್ಲಿ ಜೊತೆಲಕ್ಕದ ಯೋಗ ನಿಕಲ ಕೈಟಿ ಮಾಯ ಮಾಡ್ತಾರೆ ಬೇರೆ ಬಣ್ಣ ಚಾವಡಿಗೂ ಕಾಸು ಬನ್ನಿ ಸ್ವಲ್ಪ ಮಕ್ಕಳಿಗೆ ಮಾತಾಡಿದ್ರೆ ಸ್ವಲ್ಪ ಕುಡಿಯುತ್ತೆ ಒಟ್ಟುಗಾರು ಕಟ್ಟ ಚಿತ್ರ ಮಾಲಿಗೆ ಮಾತು ಕುಡಿಯುತ್ತೆ ಕಟ್ಟಲ ಸರಿ ಮತ್ತೆ ಅವು ಸೇವೆಯಲ್ಲಿ ಪ್ರಕಾರವಾದ ಮಾಯ ಬಂಡಾರ ಬಂಡಿಗಿಂತಲೇ ಬೇರೆ ಪ್ರಕಾರವಾದ ಒಳಕೊಂಡ ಈ ಕೊಟ್ಟು ಧರ್ಮದಲ್ಲಿ ಚಾಮಟ ಬಂಡೆ ನೆಟ್ಟು ಪ್ರಕಾರವಾದ ಹದಿನಾರು ಪ್ರಕಾರವಾದ ಊದಿ ಕಾಲದ ನಿರ್ಧಾರ ಕಂಪನಿಗಳಿಗೆ ಊದಿ ಕಾಲದ ಉಲಾಯಿನ ಕುಟುಂಬ ಸೇರಿದ ಅಧಿಕಾರ ಪ್ರಕಾರವಾದ ತನ್ನ ಮಟ್ಟಿಗೆ ಕುಟುಂಬ ಸೇರಿದ ಊದಿ ಕಾಲದ ನಿಕಲ ಕೈಟಿ ಗೆತ್ತನ ಲೆಕ್ಕದಲ್ಲಿ ಯೋಗಯಾನ ಮಲ್ಪವೆ ನಿಗುಡು ಕೊರಡೆ ಆಯ್ತು ತತ್ತರ ನಂದ ಎಲ್ಲ ಸಮಸ್ಯೆ ಬರ್ತವೆ ಅಂದರೆ ಮಾಯ ಪ್ರಕಾರವಾದ ನಿಕಲ ಕೈ ಕೊಟ್ಟು ಯೋಗಯಾನ ಮಲ್ಪವೆ ಮಲ್ಪವೆ
ಚಿತ್ರಮಂಚಾಮುತ್ರಾತಿಪೂರ್ಣಮಾಯ ಬಂಡಲ್ ಸಂತೋಷ ಶ್ರೀಕರ್ಮಲ್ಪದ ಮಾಯದ ಬಂದಿದ್ದಿನ ಮಿಕ್ಕೆಲ್ಲ ಬಂಗಾರ ಬದಲನ್ನ ಬಂದಿದ್ದ ಲೆಕ್ಕತ್ತೆ ಯೋಗನ ಮಾಯ ಮಲ್ಪ ಆಗ್ಬೇಕು ದೊಡ್ಡ ಬಚ್ಚ ಒಂದು ಸಂತೋಷ పద్మాసనుడు మీకు వెళ్తాను ఈ కాలం చిత్ర సేవరాతి పూర్ణమాయ బండ సంతోషుడు మొత్తుండే సంతోషుడు ಆತ್ಮೇಲೆ ಕೊಂಡ ಒಂದೆಲ್ಲ ಬರ್ತದೆ ಎಕ್ಕಡಾಕ ನಾಲ್ಕೈದು ನಂಬಿಕೆ ಬಂತೆ ಇಟ್ಟಾಗ ನಾಲ್ಕೈದು ನಂಬಿಕಲ್ಲ ಉಂಟು ಬಂತ ಲೆಕ್ಕ ತಿಂಡಿ ಎತ್ತಿದ್ರೆ ತಿಂಡುಗೌಡ
ವಯೋದ ಪನಿದಿ ಜಯ ನಿನ್ನ ಮಾಯುಡೆ ಅಂಗಾರೆ ಶುಕ್ರಾರ ನಡಪುಂಡು ಅಭಿಷೇಕ ಗದುಗಿಡು ಉದಿತಿ ಅಪ್ಪೆಗು ಮಲ್ಲಿಗೆ ದಾಯ್ತ ಆಟಿಡು ಸಿರಿ ಗಗ್ಗರೊಡು ಅಪ್ಪೆನ ನಲಿಕೆನು ತೂವಡು ಓ ಬೇನೆ ಬೆಸರುಡು ಬೆಂದು ಸೋತಿ ಭಕ್ತರು ಪಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮಟ್ಟಿಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ಪಿ ದುರಿತೋನು ಕಣ್ಣ ಕಿಟ್ಟಿಡೆ ಪಾರಯ ಬರ್ಪಿ ದುರಿತೋನು ಕಣ್ಣ ಕಿಟ್ಟಿಡೆ ಪಾರಯ ತುಳುನಾಡಿದ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲುದಾರತಿ ಕಪ್ಪು ಕೊಲ್ದು ರೂಪಡು ಮೆರೆತಗೆ ಪೂಲು ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಬಯಲು
ಪಂಡಿ ಪಟ್ಟು ಪರಕೆ ಓ ಭಕ್ತಿನ ಭಕ್ತ ಕುಟದು ಅನ್ನ ಸೇವೆ ನಡಪುಡು ಅಪ್ಪೆನ ಪುರುಷರು ನೆತ್ತೊಂದು ಭಕ್ತಿರುಡಲು ಕಣ್ಣಿಕೊಂಡು ಅಪ್ಪೆನು ಸುಗಿತುಂಡ ನೆನೆತಿ ಕಾರ್ಯ ಕೈಸೆರುಂಡು ಮುರ್ಕುನ ಪುರ್ತುಗು ಮಾಯದ ಸಾಯ ಉದಗುಂಡು ಮಹಾಲಕ್ಷ್ಮೀ ನಿಲಯದ ಪುದರು ಮೆಂತುಂಡು ಮಹಾಲಕ್ಷ್ಮೀ ನಿಲಯದ ಪುದರು ಮೆಂತುಂಡು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂದ ಮೂರುತಿ ಭಕ್ತರೆ ಉಡಲಿದ ಭಕ್ತಿದ ಉಸುಲು ಭಾರತಿ ತಪ್ಪುಕೊಂಡು ಕೊಡು ಮೇಘಗೆ ಬಯಲು ಕೊಡು ಬದುಕುವ ಭಯದಾಂತೆ ಅಪ್ಪೆ ನಿನ್ನ ಭಯ ಮೇರೆ ತೊಂದು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹೊಸ ಬೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯೊಡೆ ದರ್ಶನ ಸೇವೆನೆ ಅಪ್ಪೆ ನಿನ್ನ ಸಂಕ್ರಾಂತಿ ದಿನ ತಾನಿ ಸುತ್ತ ನಾಲ್ವರದು ಬತ್ತೇರು ತೂಯರೆ ಜನಮಾನಿ ಓ ಗಂಗಾಪುರು ಸಾಧೋದು ಗೋಡದ ಕೈ ನೀಟ್ಟು ಕೆಂಡಿನ ಇಂಬೂನು ಭಕ್ತರೆಗೂ ಕೊಟ್ಟು ಮೇರೆ ಪಾಯ ಪುಣ್ಯ ಚವಾಡಿದ ಮೈಮೇನು ತುಳುನಾಡಿದ ಕೀರುತಿ ಅಪ್ಪೆ ಮಂದ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿಗ ಉಸುಲು ದಾರತಿ ಕಾರ್ಮಿಕ ಮೇರೆ ತುಂಡು ಪುಲ್ದ ಕಲ್ಲ ಪೀಟೊಡೆ ಅಪ್ಪೆ ಹೊಸ ಬೆಟ್ಟುದ ಆ ಪುಣ್ಯ ಜಾಗುಡಿ ಸಾಯಲು ನಟ್ಟೊಂದು ಬರ್ಪಿ ಜನಮಾನಿಗೆ ಅಪ್ಪೆ ಅಭಯದ ಪನಿ ಬೀಜಯ ನಿನ್ನ ಮಾಯುಡಿ ಅಂಗರ ಶುಕ್ರರ ನಡಪುಂದು ಅಭಿಷೇಕ
ಅಪ್ಪೆನ ನಲಿಕೆನು ತೂವಡು ಬೇನೆ ಬೆಸರಿಡು ಬೆಂದು ಸೋತಿ ಬತ್ತೆರು ಪಯಕುದು ನಿನ್ನ ನಿರೆಲು ನಮ್ಮೊಂದು ಬೈದೆರು ನಿನ್ನ ಮತ್ತೆಲುಡು ಪಾಡುದು ಕಷ್ಟಮ ಜಯ ಪೇರ ಮನಸ್ಸು ದಪ್ಪಿ ಸುಖದ ಸಾಧಿತೋ ಜಯ ಬರ್ತಿ ದುರಿತೋನು ಕಣ್ಣಾಗಿಟ್ಟಿಡೆ ಪಾರಯ ಬರ್ತಿ ದುರಿತೋನು ಕಣ್ಣಾಗಿಟ್ಟಿಡೆ ಪಾರಯ ತುಳುನಾಡ ಕೀರುತಿ ಅಪ್ಪೆ ಮಂತ್ರ ಮೂರುತಿ ಭಕ್ತರೆ ಉಡಲದ ಭಕ್ತಿದ ಉಸುಲುದಾರತಿ ಕಪ್ಪುಗೊಳ್ದು ರೂಪಡು ಮೆರೆತಗೆ ಪೂಲು ಕೊಡು ಬದುಕುವ ಬಯರಾಂತೆ ಅಪ್ಪೆ ನಿನ್ನ ಬಯಲು. ಒಂಜಿ ರಾಜ್ಯ ನಂಕು ಬ್ರಹ್ಮತ್ವ ನೂಲುಪಾಲು ಗುತ್ತು ಮಣಸ್ಥಾನ ವರ್ಕೆ ನಂಬುವೊಂದು ವರ್ತಿನ ಚಿತ್ತ ಬಂಟಾದೇಕಿದ ಕುಲಾಪುಟವನ್ನು ತುಂಬತ್ತ ದೀಪ ಒಂದು ಗ್ರಾಮೋಡ ವೈಭವಗಡ ರಾಜವಾರ ಮಂತೊಂಬತ್ತಿನ ಚಿತ್ತ ವರ್ಮಲೋಕದ ಒಡೆ ವಿಷ್ಣುಮೂರ್ತಿ ದೇವಿಯನ್ನ ಅಷ್ಟಬಂಧ ಪೀಠಕ್ಕೂ ತರೆಬಗ್ಗ ಒಂದು ಗ್ರಾಮೋಡ ರಾಜ್ಯೋಡ ರಾಜವಾರ ಮಂತೊಂಬತ್ತಿನ ಚಿತ್ತ ಬಂಡಾಡಿ ದುಗ್ಗಲಾಯ ರಾಜ್ಯ ಕೊಡ ಮಂದಾಯ ಕುಕ್ಕಿನಂದಾಯನ ಕಟ್ಸಾಲದ ಬಾಬುಗೂ ತರತಕ್ಕ ಒಂದು ಕಲಿಯುಗದ ಕಾರ್ಣಿಕ ಪುರುಷರು ನಿಜವಂಟೇರ್ ಬ್ರಹ್ಮೇರ್ ವೈದ್ಯರ್ಲೆನ ಸೂರ್ಯದ ಮನಿತ ಧರ್ಮನು ತುಂಬತ್ತ ದೀಪ ಒಂದು ಬ್ರಹ್ಮಲಿಂಗೇಶ್ವರ ದೇವರನ್ನ ಆಧಾರನು ಮತ್ತೊಂದು ಗಡುಪಾಡಿಸಲೊಟ್ಟು ಕುಲ್ದಿನ ಚಿತ್ತ ಅಪ್ಪಮಮ್ಮಯ್ಯನ ಆಧಾರನು ಮತ್ತೊಂದು ಈ ನರ್ಸಬಟ್ಟದ ಪಂಚವರ್ಣದ ಮಣ್ಣಡ ಆರಾಧನೆ ಕರ್ತೊಂಬತ್ತಿನ ಸರ್ವ ದೈವ ದೇವರನ್ನು ತುಂಬತ್ತ ದೀಪ ಒಂದು ಈ ನರ್ಸಬಟ್ಟದ ಪಂಚವರ್ಣದ ಮಣ್ಣಡ ಅಹಂಕಾರದ ಮಣ್ಣಡಿ ಚೀಂಕೃತ ದೈವಾದ ಮೇರೆ ಮತ್ತಿನ ಚಿತ್ತ ಸತ್ಯಸಾಲ ಮಟ್ಟದ ಹೊರಗಜ್ಜನ ಸನ್ನಿಧಾನಡು ತರತಕ್ಕಾದ ಪ್ರಾರ್ಥನೆ ಸ್ವಾಮಿ ಸತ್ಯಸಾಲ ಮಟ್ಟದ ಹೊರಗಜ್ಜ ಧರ್ಮದ ರಾಜ್ಯಡು ಕರ್ಮದ ಬಿಂಡರು ತರೆದೆರ್ತು ಮೆರಗು ನಂಚಿತ್ತ ಕಾಲ ಧರ್ಮನು ಒರಿಪಡು ಅಧರ್ಮನು ಅಲಿಪರೆಗೆ ಬೋಡಾದು ಮಿತ್ತು ಮೇಗಿ ಮಂಡಳು ಈಶ್ವರ ದೇವರನ್ನ ಅಪ್ಪಣೆನು ಭಕ್ತೊಂದು ತಿತ್ತುವು ಮಂಡಲ ಅಪ್ಪೆ ಕೊರಪುಲ್ಲ ಪುಣ್ಯದ ಗರ್ಭಡು ಜನನು ಬತ್ತಿನ ಬಾಲನ್ನ ಅಂಡಲ ಕಾಲಡದಾನೆ ಅಪ್ಪೆ ಮೈಲಕ್ಕೆ ಬೈದಿನ ಬೆರಿಗೊಂಡೊಂದು ಎನ್ಸೂರ ಬರ್ಕೆಡು ಬಾಲದ ಎಲ್ಲಾಯ್ಬೋದು ಮಲ್ಲಾಯ ನೆಂಚಿದ್ದ ಬಾಲನ್ನ ಅಂಡಲ ಕಾಲಕ್ರಮೇಣದ ಕಟ್ಟು ಪ್ರಕಾರವಾದ ಮಾಡಿಪತ್ತು ಮೈಸಂದಾಯ ಜಾಲಪತ್ತಿ ಲಕ್ಕೇಸಿನ ನಡೆಟ್ಟು ಕಾಯನು ಉಡ್ದು ಮಾಯನ್ ಸೇರೊಂದು ಕುತ್ತಾರದ ಮನ್ನಡಿ ಏಳು ಕಲ್ಲಡು ಆರಾಧನೆ ಕರ್ತೊಂಬತ್ತಿನ ಚಿತ್ತ ಮಾಯಮಾತ್ಮದ ಕಲೆ ಹೌದಪ್ಪನ ಚಿತ್ತ ಕಾಲ ಜಾಗೇಡ ಜಾಗೆ ತಾವು ತಾವು ಜತ್ತು ಬಿದ್ದಾಡ್ದು ಬರ್ಪನ ಚಿತ್ತ ಕಾಲ ತೂನಗದೋದು ನೀಯೊಂಜಿ ಪಂಚವರ್ಣದ ಮಣ್ಣು ಈ ನರ್ಸಪಟ್ಟದ ಪಂಚವರ್ಣದ ಮಣ್ಣು ಸರ್ವ ದೈವ ದೇವರಿದ್ದರನ್ನ ಅಂಡಲ ಎಂಕಲೊಂಜಿ ಸ್ಥಾನ ಬೋಡು ಮಾನ ಬೋಡು ಪಂಪಿನಂಚಿನ ಲೆಕ್ಕಾಚಾರ ದೀಪ ಒಂದು ಈ ನರ್ಸಪಟ್ಟದ ಪಂಚವರ್ಣದ ಮಣ್ಣು ಸೂತ್ರಗೊಂಜಿ ಬೇರಿಯಾದ ಕಾತರಕ್ಷಣ ಮತ್ತು ಮಾಯಮಾತ್ಮದ ಕಲೆ ಮಾಯಗಾರ ಅಂಚಾದಿತ್ನಾಗ ಇಂಚದನೆ ಮಾನದಾನೆ ರಾಜ್ಯ ಕೂಡಿ ಕಲಟು ಮಾಯ ಉಂಟಾಪನ ಚಿತ್ತ ಕೊಟ್ಟು ಕುಂಚಡಿತ್ತಿನ ಮರಿ ರಾಜ್ಯದ ಕಲಕ ಬರ್ತಿನ ಕೊಟ್ಟು ಈ ಬರ್ತಿದ್ದಾರ ಅಂಚಿನ ನಿಜಗಳಿಗೆ ಬಂದಿನ ಬಾಧಿನ ಅವೇ ತಟ್ಟು ಬಾರ್ಬರ ಅಮೋಂತಗಳಿಗೆ ಕೈಗೂಡ ಆಗ್ತಲ್ಲ ಯಾರು ಮನ್ಸನ ಬಾಯಿ ಹತ್ತಂದೆ ನರ್ಸಪಟ್ಟದ ಕಲಿಗೆ ಕೊಟ್ಟಿನ ಕೂಡ ಗುರು ಬಂದಿನ ಬಾರಿ ಮಾಡ್ತಲ್ಲ ಹಿರಿಯದಾಗಿ ಸಂಸಾರ ಬಂದಿನ ಬಾರಿ ಮಾಡ್ತಲ್ಲ ಗ್ರಾಮ ದೇವರನ್ನ ಮಾಡ ಮಾಡ್ತಲ್ಲ ನಾಗವೇರ್ನ ಚಿತ್ತಾನ್ನು ಮಾಡ್ತಲ್ಲ ಆಕಾಶ ಬಿಡಲ್ಲ ಭೂಮಂಡಲ ಅಲ್ಲ ಭೂಮಂಡಲ ಇಲ್ಲ
ದೀಪಾಯ ಸುತ್ತಿಗಳವಲ್ಲ ದೀಪಾಯ ಸುತ್ತಿಗಳ ಪತಿಪೂರ್ಣ ಪಟ್ಟಾದಿಗಳಲ್ಲಿ ಗಟ್ಟಾಯ
ಎನ್ನ ಏರಿಕೊಂತ ಮುದುಗಡು ಸಾವಿರ ಸಾರ ಬರಸಾರ ಗಂಟ ಕಟ್ಟುದು ಸದು ಸಾರವನ್ನ ಕಾಡು ಮುಜಿ ಕಟ್ಟ ಪಕ್ಕನದಲ್ಲಿ ಕಳಾಂಡೆ ಕಟ್ಟಿನ ಮನ ಮಾಡಿ ಅಂತೆ ಇತ್ತಿನ ರಾಜ್ಯಗಳ ಗ್ರಾಮಗಳ ಪಾಠಕರಂತ ಲೆಕ್ಕಾಚಾರ ಮಾಡ್ಕೊಂಡು ಗೊತ್ತೆ ಕೊಂಡಿ ಬಿಡ್ತಾರೆ ಉಳ್ಳಯ್ಯ ಸಂತೋಷ ನರಸ ಬೆಟ್ಟದ ಮಂದ ಅಧಿಕಾರ ಸತ್ಯ ಬತ್ತಿನ ಹರಿಗೆ ಉಳ್ಳಾಡ ಈ ಪುರ್ತರು ರಾಜ್ಯದ ಕಲಪಿತ ಉಂಟು ಉಳ್ಳಾಯ ಬರ್ಪಿನ ಗುರ್ತಾನೆ ಉಳ್ಳಯ್ಯ ಇದು ಕಾಂಕುನ ಕೊಡಪ್ಪನ ಕೋರಿ ಹುಚ್ಚುನ ನಾಯಿ ಬರಪ್ಪನ ಪಿಕ್ಕಿ ನಿಂಗೆ ಅಡ್ಡ ಬರುವೆ ಅಪ್ಪನ ಕೋಡಂತ ಅಂಚಿತನ ವೇದನೆ ಮನ್ನನ ಮಲ್ಪಾರ ಬಿಡ್ತೀನಿ ಸತ್ಯ ಅಪ್ಪ ನಿಮ್ಮನ್ನಂತರದ ಬಾಳು ನನ್ನಂತ ಅಂಚಿನ ವೇದನ ಮಲ್ಪಾರ ಗುಡರ ಬಂತು ಲೆಕ್ಕಾಚಾರ ಉಳ್ಳಾಡ ಬ್ರಹ್ಮದೇವರ ದೈಗತ್ತನ್ಬೆ ಗಣ ಭಕ್ತಿನ ತುಂಬಿತ್ತದಿ ಓನ್ವೆ ಗಣ ಮದಿಪ್ಪು ಮಾನಿಸ್ತ ಗೊರ್ಪೆ ಅಮೃತ ಕಲ್ಕೆ ರಾಜ್ಯದ ಕಲ್ಕೆ ಬಲಸ್ತು ಓಡುವ ಅವ್ರ ತಕ್ಕ ಕಾರ್ಯ ಮಲ್ಪಾರ ಈ ಗ್ರಾಮದ ರಾಜ್ಯಪಾಲ ಗ್ರಾಮದ ಗ್ರಾಮದೇವರು ಗ್ರಾಮ ಪರಿವಾರ ಶಕ್ತಿಗೆ ನಾಗರಿಕರಿಗೆ ಇತರ ಸರ್ವ ಶಕ್ತಿಗೆ ಅಪ್ಪನಿಗೆ ಗ್ರಾಮದ ರಾಜ್ಯಪಾಲ
ಸಮಸ್ತ ಭಕ್ತವರ್ಗ